ಅನಿಲ್ ಕುಮಾರ್ ಬೂಮರೆಡ್ಡಿ ಅವರು. ಅನಿಲ್ ಕುಮಾರ್ ಬೂಮರೆಡ್ಡಿ ಅವರು ನಮ್ಮ ಕಂಬಳದ ಬಗ್ಗೆ ಭಾರಿ ಒಂದು ಅಭಿಮಾನ ಹೊಂದಿರುವವರು. ನಮ್ಮ ಈ ಕೂಟದಲ್ಲಿ ಪಾಲ್ಗೊಳ್ಳಬೇಕು ಅಂತ ಅವರಲ್ಲಿ ವಿನಂತಿಸಿದಾಗ ಅತ್ಯಂತ ಅವರು ನಮ್ಮ ಒಂದು ವಿನಂತಿಯ ಮೇರೆಗೆ ನಮ್ಮ ಈ ಕೂಟದಲ್ಲಿ ಅತಿಥಿಯಾಗಿ ಪಾಲ್ಗೊಳ್ತಾ ಇದ್ದಾರೆ. ಅವರು ನಮ್ಮ ಈ ಕಂಬಳ ಕೂಟವನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಎಲ್ರಿಗೂ ನಮಸ್ಕಾರ. ನಮಗೆ ತುಳು ಮಾತನಾಡೋಕ್ಕೆ ಬರೋದಿಲ್ಲ, ಆದರೆ ಇಲ್ಲಿಂದ ಹೊರಡೋಕ್ಕಿಂತ ಮುಂಚೆ ಅಂದರೆ ಈ ಜಿಲ್ಲೆಯಲ್ಲಿ ಎಷ್ಟು ದಿವಸ ಕೆಲಸ ಮಾಡ್ತೀನಿ ಏನೋ ಗೊತ್ತಿಲ್ಲ, ಬಟ್ ಈ ಜಿಲ್ಲೆ ಬಿಟ್ಟು ಹೋಗೋದರಲ್ಲಿ ತುಳುನ ಕಲಿತೀನಿ. ನಾನು ಅರ್ಥ ಆಗುತ್ತೆ ನೀವು ಸುಮಾರು ಜನ ಮಾತನಾಡಿದ್ದು, ಬಟ್ ನನಗೆ ಈಗ ತಾನೇ ಹೊಸದಾಗಿ ಶಿವಮೊಗ್ಗದಿಂದ ಬಂದಿರೋದರಿಂದ ಒಂದು 3 ತಿಂಗಳಾಗಿದೆ ಅಷ್ಟೇ. ಹಾಗಾಗಿ ಮುಂಬರೋ ದಿನಗಳಲ್ಲಿ ತುಳುನ ಕಲಿತೇನೆ. ವೇದಿಕೆ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಗಣ್ಯಮಾನ್ಯರೇ ಮತ್ತು ಈ ವೀರ ವಿಕ್ರಮ ಜೋಡಕೆರೆ ಕಂಬಳ ಸಮಿತಿ ವತಿಯಿಂದ ಆಯೋಜನೆ ಮಾಡಿರ್ತಕ್ಕಂಥ ಈ ಬೃಹತ್ ವೇದಿಕೆಯ ಮುಂಭಾಗದಲ್ಲಿ ಈ ಕಂಬಳವನ್ನು ನೋಡಲು ಬಂದಿರತಕ್ಕಂಥ ಎಲ್ಲ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗಿನಲ್ಲಿ ವಿಕ್ರಮ ಕರೆಟ್ಟೆ ಎಳಂಜಪಟ್ಟೆ ಲೋಕನಾಥ್ ಶೆಟ್ಟನಗಳು ವೀರ ಕರೆಟ್ಟೆ. ಈ ಕಂಬಳದಲ್ಲಿ ನೆರೆದಿರ್ತಕ್ಕಂಥ ಎಲ್ಲ ಗಣ್ಯಮಾನ್ಯರೇ ಹಾಗೂ ನಾಗರಿಕರು ಬಹಳ ಸಂತೋಷ. ವಿಕ್ರಮ ಕರೆತ್ತ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗಿನರ್ಲು 13.11 ಇದರಲ್ಲಿ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರ್ನ 13.11 13.87 ವೀರ ಕಾರ್ಯಕ್ರಮಕ್ಕೆ ಬರಬೇಕು ಅಂತ ಹೇಳಿದ್ರು. ನಿನ್ನೆನು ಮೊನ್ನೆ ತಾನೇ ನಮ್ಮ ಪೊಲೀಸ್ ಅಧೀಕ್ಷಕರ ಕಚೇರಿಗೂ ಕೂಡ ಆಹ್ವಾನ ಕೊಡೋಕ್ಕೆ ಬಂದಿದ್ದರು. ಭಾಳ ಅಚ್ಚುಕಟ್ಟಾಗಿ ಏರ್ಪಡಿಸಿರ್ತಕ್ಕಂಥ ಈ ಒಂದು ಕಂಬಳ, ನಾನು ಇಲ್ಲಿ ಬಂದ ನಂತರದಲ್ಲಿ ಈ ತುಳುನಾಡಿನ ಇತಿಹಾಸವನ್ನು ಒಂದು ರಸವತ್ತಾದಂಥ ಬಹಳ ಅನೇಕ ವಿಚಾರಗಳನ್ನು ತಿಳ್ಕೊಳ್ಳೋದಕ್ಕೆ ಒಂದು ಕಾಲಾವಕಾಶ ಸಿಕ್ಕಾಗ ಆಯಿತು ನನಗೆ. ನಿಮ್ಮ ಅವಿಭಾಜ್ಯ ಕರ್ನಾಟಕದ ಭಾಗವಾಗಿರ್ತಕ್ಕಂಥ ಕಾಸರಗೋಡು, ನಂತರ ಉಡುಪಿ, ಮಂಗಳೂರು, ಈ 3 ಏರಿಯಾ, ಕೆಲವು ಸತಿ ಕಾರವಾರ ಪ್ರದೇಶಗಳಲ್ಲೂ ಕೂಡ ಕೆಲವು ಭಾಗ ಈ ಕಂಬಳ ನಡಿಬೇಕಾದ್ರೆ ಈ ತುಳುನಾಡಿನ ವ್ಯಾಪ್ತಿಯಲ್ಲಿ ಅಲ್ಲೂ ಕೂಡ ಜರುಗ್ತಾ ಇತ್ತು ಅಂತ ನಾವು ಐತಿಹ್ಯ ಹೇಳ್ತದೆ. ಹಿಂದೆ ಇದು ಒಂದು ಕೃಷಿ ಕುಟುಂಬದಲ್ಲಿ ಒಂದು ಒಳ್ಳೆಯ ಒಂದು ಕಾರ್ಯಕ್ರಮವನ್ನು ಮಾಡುವಂಥದ್ದಿತ್ತು. ಸ್ಪರ್ಧೆ ಅಂತ ಏನೂ ಇರಲಿಲ್ಲ. ಇತ್ತೀಚಿನ ದಿನಮಾನಗಳಲ್ಲಿ ಆ ಸ್ಪರ್ಧೆ ಏರ್ಪಡಿಸುತ್ತಾ ಒಂದು ಕಂಬಳ ಒಂದು ಸಮಿತಿ ಆಯಿತು, ಅಸೋಸಿಯೇಷನ್ ರಾಜ್ಯ ಮಟ್ಟದಲ್ಲಿ ಆಯಿತು, ದೇಶ ಮಟ್ಟದಲ್ಲಿ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಬಹಳ ದೊಡ್ಡ ಪ್ರಮಾಣದಲ್ಲಿ ಇದು ಬೆಳೆದು ಸಾರ್ವಜನಿಕರ ಒಂದು ಮನ್ನಣೆಗೆ ಪಾತ್ರವಾಗಿದೆ. ಸರ್ಕಾರ ಕೂಡ ಇದನ್ನು ಗಮನಿಸಿ ಇದನ್ನು ಮನ್ನಣೆ ನೀಡಿದ್ದಾರೆ. ಉಚ್ಚ ನ್ಯಾಯಾಲಯದಲ್ಲೂ ಕೂಡ ಈ ಬಗ್ಗೆ ಆದೇಶಗಳು ಬಂದಿದೆ. ಈ ಹಿನ್ನೆಲೆಯಲ್ಲಿ ಈ ಬಹಳ ಒಂದು ವಿಶೇಷವಾದಂಥ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಇದನ್ನ ಸಿಕ್ಕಿರ್ತಕ್ಕಂಥದ್ದು ಇದು ಹೀಗೆ ಬೆಳೀತಾ ಹೆಚ್ಚು ಹೆಚ್ಚು ಜನರಿಗೆ ಇದು ತಲುಪಲಿ, ಒಂದು ದೊಡ್ಡ ಮಟ್ಟದಲ್ಲಿ ಬೆಳೀಲಿ. ಈ ಸಮಿತಿ ಕೂಡ ಇನ್ನೂ ಅಚ್ಚುಕಟ್ಟಾಗಿ ಮುಂಬರೋ ದಿನಗಳಲ್ಲಿ ಹೆಚ್ಚು ಕಾರ್ಯಕ್ರಮವನ್ನು ಮಾಡಿ ಯಶಸ್ವಿಗೊಳಿಸಲಿ, ಅವರಿಗೆ ಶುಭವಾಗಲಿ ಅಂತ ನಾನು ವ್ಯಕ್ತಿಗತವಾಗಿ ಹಾರೈಸ್ತಾ ನನಗೆ ಅವಕಾಶ ಕೊಟ್ಟದಕ್ಕಾಗಿ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಕರಾವಳಿ ಭಾಗಕ್ಕೆ ಬಂದು ಕೇವಲ 3 ತಿಂಗಳಾದರೂ ಕೂಡ ಕರಾವಳಿಯ ಇತಿಹಾಸ, ಸಂಸ್ಕೃತಿ, ಕಂಬಳ ಕ್ಷೇತ್ರದ ಬಗ್ಗೆ ಬಹಳಷ್ಟು ವಿಚಾರಗಳನ್ನು ತಿಳಿದುಕೊಂಡು ಶುಭ ಹಾರೈಕೆಯ ಮಾತುಗಳೊಂದಿಗೆ ಇಲ್ಲಿಯ ಸಂಸ್ಕೃತಿಯ ಬಗ್ಗೆ ನಿಮ್ಮ ಅಭಿಪ್ರಾಯವನ್ನು ತಿಳಿಸಿದ ನಿಮಗೆ ನಮ್ಮ ಹೃದಯಪೂರ್ವಕ ಧನ್ಯವಾದಗಳು ಸರ್. ದುಂಬುಗು ನಮ್ಮನೆ ಉದ್ದೇಶಿಸಾದ ಪಾತ್ರ ಒಳ್ಳೆರಿ ಲೋಕೇಶ್ ಶೆಟ್ಟಿ ಮುಚ್ಚು
ಇನಿ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿ ಆತಿತ್ತು ಬೂರ್ತೆರೆ ನಮ್ಮ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ಬೇರೆ ಕರೆಕ್ಟ್ ಪೆರ್ನಾಡಾಲಿ ಶಿನಪ್ಪ ಬುಜಾರ್ನೆಲ್ಲೋ ವಿಕ್ರಮ ಕರೆಕ್ಟ್ ಮುಟ್ಟಲ ಮಾತ ಸಂದರ್ಭದಲ್ಲಿ ನಮಕ್ ಬೆರಿ ಸಹಾಯ ಪುನಾರು ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಇರೆ ಇರ್ನ ಪಾತ್ರಗೂ ಅವಕಾಶನ ವೀರ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ದ 13.18 14.94 ವಿಕ್ರಮ ಕರೆಕ್ಟ್ ಬಾರಿ ಸಂತೋಷ ಒಂದುಂಡು ಇನ್ನಿತ ಈ ಕೂಟನು ತೂದು ಈ ಕೂಟದ ಭಾಗವಹಿಸಿದಿನ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಐಕಲ ಭಾವ ಕಾಂತಬಾರೆ ಬುಧಬಾರೆ ಜೋಡುಕರ ಕಂಬಳದ ಅಧ್ಯಕ್ಷರು KMF ರಾಜ್ಯದ ನಿರ್ದೇಶಕರು ಅಂಚನೆ ವ್ಯಾಪಾರ ಕರ್ನಾಟಕ ರಾಜ್ಯದ ನಿರ್ದೇಶಕರು ಅಂಚನೆ ಬೆಳಪು ಗ್ರಾಮ ಪಂಚಾಯತಿದ ಇನಿ ಇಡೀ ದೇಶೋಡೆ ಒಂಜನೆ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ಅಂಚನೆ ಇನಿ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ನಮ್ಮೊಟ್ಟಿಗೆ ಬೆಳಪು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟರ್ ಅಂಚನೆ ವೀರವಿಕ್ರಮ ಜೋಡುಕೆರೆ ಕಂಬಳದ ಅಧ್ಯಕ್ಷರು ಎನ್ನ ಪ್ರೀತಿದ ಸಂದೀಪ್ ಶೆಟ್ರೆ ಅಂಚನೆ ಆರ್ನ ಅಮ್ಮ ಸರೋಜಿನಿ ಸಂಜೀವ ಶೆಟ್ರೆ ಇರ್ನ ಕಾರ್ಗೆ ಪುಡ್ಡಿಯರೊಂದು ಯಾನಿರೆಗೆ ನಮಸ್ತೆ ಮಲ್ತೊಂದಿಲ್ಲ ಅಂಚನೆ ವೇದಿಕೆ ಉಡುಪಿನ ಎನ್ನ ಕೊಡೂರಿಗಳೇ ಕಿಶೋರ್ ಆಳ್ವೇರೆ ಅಂಚನೆ ಸಂತೋಷ್ ಕುಮಾರ್ ಬೊಳ್ಳಿಯಾಳ್ರೆ ಅಂಚನೆ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಕಾರ್ಯದರ್ಶಿಗಳು ವಿಜಯ್ ಕುಮಾರ್ ಕಂಗಿನ ಮನೆ ಪ್ರಮಾಣ ಹಂದಾಡಿ ಶೇಖರ ಪೂಜಾರಣ್ಣ ನಾವಡದಲ್ಲಿ ಭಾಗದ ವಕ್ತಾರರು ಕಿರಣ್ ಮಂಜುಲಾ ಅಂಚನೆ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಣ್ಣ ನಾವಡದಲ್ಲಿ ಭಾಗದ ವಕ್ತಾರರು ರಾಘವೇಂದ್ರ ಭಟ್ರೆ ಅಂಚನೆ ಪೂರ ಸಂದೀಪ್ ಶೆಟ್ಟರೊಟ್ಟಿಗೆ ಇತ್ತೊಂದು ಈ ಕಂಬಳನು ಬಾರಿ ಪೊರ್ಲು ಮಲ್ತು ಕೊಡ್ತಿನ ಮಾತ ಸಂದೀಪ್ ಶೆಟ್ಟರ್ನ ಈ ಕೂಟದ ಮಾತ ಸ್ನೇಹಿತರನಕ್ಲ ಇನಿ ಈ ಕೂಟ ನಡಪೊಡೊಂದಂಡ ಸಾಕ್ಷ್ಯವಾದ ಪರೋಕ್ಷವಾದ ಕೆಲವೇರೆ ನಮಕ್ ಸಹಾಯ ಮಲ್ದೇರು ನಮ್ಮ ಒಂತೆ ದಿನೋಡ್ ದುಂಬು ಬಾರಿ ಕಷ್ಟಕರ ಸಂಗತಿ ನಮ್ಮ ಇತ್ತ ಅವೇನೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು ಬೇರೆ ಕರೆಕ್ಟ್ ಕಾರಿಂಜ ಕಾವಲಕಟ್ಟೆ ಸತೀಶ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಕ್ಟ್ ಅಸೋಸಿಯೇಷನ್ ಕಾರ್ಯದರ್ಶಿಲು ಅಂಚನೆ ಐತ ನಿರ್ದೇಶಕರ ನೆಂಚಿನ PR ಶೆಟ್ರೆ ಅಂಚನೆ ಅರುಣ್ ಶೆಟ್ಟಿ ಬಜ್ಪೆ ಪ್ರಶಾಂತ್ ಕಾಚವೇರೆ ಮಾತೆಲ್ಲ ಸೇರಿದು ಅಧ್ಯಕ್ಷರೊಟ್ಟಿಗೆ ಇತ್ತೊಂದು ಮುಂದೇನು ಬಾರಿ ಒಂಜಿ ನೈಪುಣ್ಯ ಸೋಲ ಮಲ್ತೇರೆ ಇನಿ ಕಂಬಳ ಎಂಚ ಎರ್ಲು ಕರೆಕ್ಟ್ ಪಾರ್ವನ ಅಂಚನೆ ಕಂಬಳದ ಅಧ್ಯಕ್ಷರು ಇಡೀ ಮಿತ್ತಿಡು ಪಾರದ ಈ ವ್ಯವಸ್ಥೆನೊಂಜಿ ಪರಿಪೂರ್ಣವಾದ ಮಲ್ತೇರೆ ಇನಿ ಯಾನೊಂಜಿ ಸೂಕ್ಷ್ಮವಾದ ವಿಷಯ ಪಂಡ್ರ ಬಯಸುವೆ ಇನಿ ನಮ್ಮ ಕಂಬಳದ ಎಕ್ಸಾಮ್ ಇನಿ ಬರೆಯೊಂದಿಲ್ಲ ಕೊಡಂಗೆಡೆ ದೇಪನ್ನಗ ಈ ಪರೀಕ್ಷೆಡೆ ನಮ್ಮ ಇನಿ ಪಾಸ್ ಆಯಡ ದುಂಬುದ ಕಂಬಳೋಡು ನಮ್ಮ ಮಲ್ಪೋಲಿಯಿಂದ ಆಪುಂಡು ಈ ಪರೀಕ್ಷೆಡೆ ನಮ್ಮ ಇನಿ ಫೈಲ್ ಅಂದು ಆಂಡ ನನದ ಕಂಬಳೋಗು ಬಾರಿ ತೊಂದರೆ ಉಂಡು ದಯಮಲ್ತು ಎನ್ನ ಮೋಕ್ಯದ ಇರುತ್ತೆ ಯಜಮಾನರಕಲೆ ಗೊಂಜಿಯಾನು ಪಂಡ್ರೆ ಬಯಸುವೆ ಅನ್ನ ಈ ಕಂಬಳನು ಒರ್ಪವನಲ್ಲ ಅಂಚನೆ ದುಂಬುಗು ಬುಲೆಪವನಲ್ಲ ನಮ್ಮ ಕೈಟುಂಡು ಯಜಮಾನರನ ಕೈಟುಂಡು ದಯಪಂಡ ಇಂಕುಲಿನಿ 15 ದಿನೊಟ್ಟು ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಂಚನೆ ಈ ನಮ್ಮ ಮಾತ ಜನಪ್ರತಿನಿಧಿ ನಕಲು ಬತ್ತಿನ ಬಂಗೋನು ಇನಿ ಈ ಪಂಡ್ರೆ ಸಾಧ್ಯಜ್ಜಿ ಮುಂದೇನು 12 ಅಂಡ ಖಂಡಿತವಾದ್ಲ ನಿಖಲೆಗೆ ಒಂದು ಮನವರಿಕೆ ಅವು ದಯಪಂಡ ಇನಿ 15 ದಿನೋಡ್ದಿ ಚಿಂಕಲು ಕಾಂಡೆ ಎನ್ಮ ಗಂಟೆ ಹಿಡ್ದು 16 ಗಂಟೆ ಮುಟ್ಟ ನೆತ್ತ ಬಿರೋಡು ಬೆಂದ ಇನಿ ಇನಿ ಎನ್ನ ಆತ್ಮೀಯ ತೀರ್ಪುಗಾರನಕಲು ಮಾತ ವಿದೊಟ್ಲ ನಿಖಲೇನೆ ಪನೊಂದುಲೇರ ಅನ್ನ ಈಚ ಮಲ್ಪೊಚ್ಚಿ ಎಂದು ತುಲೆ ಇನಿ ನಮ್ಮ ಕೋಡೆದ ಒಂಜಿ ವಿಷಯ ಬೇತೆತ್ತಂಡು ಇನಿತ ಒಂಜಿ ಬೇಷ ಉಂಡು ಇನಿ ಪಶು ಸಂಗೋಪನಾ ಇಲಾಖೆದಕಲು ಅಂಚನೆ ಪೊಲೀಸ್ ಅಧಿಕಾರಿನಕಲು ನಮನ್ ಸೂಕ್ಷ್ಮವಾದ ತೂವೊಂದುಲ್ಲೇರು ಒಂದು ಗಮನೊಡುಪ್ಪಡೆ ಇನಿ ನಮಕ್ ಬಾರಿ ಈಸಿಯಿಂದ ತೋಜು ದುಂಬು ಮಲ್ದ ನನ್ನ ಮಲ್ಪ ಒಂದು ನಮ್ಮ ಎನ್ನೊಂದಿತ್ತು ನಿಂದಾಂಡ ಮುಂದೇನು ದಯ ಮಲ್ತದ ನಿಕಲು ನಿಕೆಲ್ಲ ಮನಸ್ಥಿತಿನ ಚೇಂಜ್ ಮಲ್ಪಲೆ ಕಂಬಳನು ನಮ್ಮ ಹಿರಿಯ ನಕಲು ಬಾರಿ ಬಂಗೋಡು ನಮಕ್ ಹೊರ್ತು ಕೊಡ್ತೇರೆ ನಮ್ಮ ಕಿರಿಯ ನಕಲಿಗೆ ಮುಂದೇನು ಬುಡ್ದು ಬೋಡುಂದಂಡ ನಮ್ಮ
ನೆತ್ತ ಪಿರವಡು ನಮ್ಮ ಸ್ವಪ್ರತಿಷ್ಠೆಯನ್ನು ಬುಡ್ದು ನಮ್ಮ ಕಂಬಳದ ಪ್ರತಿಷ್ಠೆಯನ್ನು ಒರ್ಪೊಡುಂದಾಂಡ ನಮ್ಮ ಕಂಬಳಗುದಾಲ ಸಹಾಯ ಮಲ್ಪೊಡೊಂದಿತ್ತಿನಿಂದಾಂಡ ನಿಕುಲು ದಯಮಲ್ತದೆ ಇನಿ ತೀರ್ಪುಗಾರರು ಕೆಲವು ಸೂಚನೆಗಳನ್ನು ಕೊಡ್ತಾರೆ ಅವನ್ನು ದಯಮಲ್ತ ಪಾಲಿಸಾಲೆ. ಸೋಲು ಗೆಲುವು ಮುಖ್ಯತ್ತೆ, ಇನಿ ಕಂಬಳದ ಉಳಿವು ಮುಖ್ಯ ನಮಗೆ. ಇನಿ ಕಂಬಳ ಉರಿಂಡತ್ತೆ ನಮಗೆಂದು ಸೋಪುನು. ಇನಿ ಕಂಬಳ ದಾದಾತನ ಪಂಡ ಒಂತ ಪೊರ್ತುಡಿನ ಕೆಲೆ ಗೊತ್ತಾಪುನು. ಇನ್ನು ನಮ್ಮ ವಾ ಪರಿಸ್ಥಿತಿ ನೀ ಕಂಬಳ ನಮ್ಮ ಮಲ್ಪೊಡು. ಇನಿ ಯಾನು ಹೆಚ್ಚ ಪಾತ್ರೆ ಪೋಪುಜಿ ಒಂದು ಹೆಚ್ಚ ಪಾತ್ರೆನ ಸಮಯ ಲತ್ತೆ. ಇನಿ ನಮ್ಮ ಗೌರವಾನ್ವಿತ ಕಂಬಳದ ಬಗ್ಗೆ ಮಸ್ತ್ ಚಿಂತನೆ ಮಲ್ತದೆ. ಕಂಬಳನೊಂಜಿ ದಾದನಾ ಒಂಜಿ ಮಲ್ಪೊಡು, ಕಂಬಳಗೊಂಜಿ ಎಡ್ಡೆ ಪುದರ್ನಿಕ ನೋಡು, ಕಂಬಳದ ಉಳಿವಿಗಾಗಿ ಎನ್ನ ಈ ಅವಧಿಡ್ ಯಾನ್ ಎಂಚಿನಾಂಡಲ್ಲಿ ಈ ಕಂಬಳ ಕೊರೋಡು ಒಂದು ಪಂಪಿನ ಉದ್ದೇಶೋಡಿನಿ ನಮ್ಮ ಕರ್ನಾಟಕ ರಾಜ್ಯ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲ ವೀರ ಕರೆಟ್, ಕಾರಂಜೆ ಕಾವಳಕಟ್ಟೆ ಸತೀಶ್ ಶೆಟ್ಟರ್ನೆಲ್ಲೋ ವಿಕ್ರಮ ಕರೆಟ್. ವೀರಕರೆತ್ತ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲ 12.99 ಅರೆಗೆ ಧನ್ಯವಾದ 15.27 ವಿಕ್ರಮ ಕರೆತ್ತ ಆಯೋಜನೆ ಮಲ್ಪಡುಂದಾಂಡ ಆಶೀರ್ವಾದ ಮಲ್ಪದೆ ಕಡಪುರ್ ನಂಚಿನ ಆರ್ನ ಅಮ್ಮ ಒಳ್ಳೆರಾರ್ನ ಇಲ್ಲಡೆ ಅಂಚನೆ ಈ ಕರೆಕ್ಕೆ ಬನ್ನಗ ಸಂದೀಪನ್ನ ಇಂಕಲ್ನೊಟ್ಟಿಗೆ ಉಲ್ಲಾ ಪನ್ಪಿನ ಮಾತಾರ್ನ ದೋಸ್ತಿ ಅಲ್ಲುಲ್ಲೇರೆ ಮೊಕ್ಕಲಿಗೆ ಮಾತ ಕುಡೋರ ಯಾನು ಧನ್ಯವಾದ ಪನ್ನೊಂದು ಇಜೆನೆ ಈ ಕೂಟ ಸೂರ್ಯಚಂದ್ರನ ಕಾಲಮುಟ್ಟ ನಡಪಡೆ ಈ ಕೊಡಂಗೆ ಇನಿ ಕಂಬಳದ ಇತಿಹಾಸೊಡೆ ಒಂಜಿ ಪ್ರಸಿದ್ಧ ಕಂಬಳ ಆಡು ಪನ್ಪಿನ ಅಂಚಿನ ಒಂಜಿ ಎನ್ನ ಶುಭ ಆರೈಕೆಯನ್ನು ಮಲ್ತೊಂದು ಈ ಸನ್ನಿವೇಶವು ಯಾನು ಎನ್ನ ತರೇನ್ ಬಗ್ಗೆ ನಿಖಲಿಗೆ ಧನ್ಯವಾದ ಕೊಡೊಂದಿಲ್ಲ. ನಮಸ್ತೆ. ಜೈ ಕಂಬಳ ನಮ್ಮ ಕಂಬಳ. ಕಂಬಳ ನನ್ಲ ಒರಿಯೋಡು ನನ್ಲ ಬುಳೆಯೋಡು ಅಂದಾಂಡ ನಮ್ಮ ವಾರೀತಿ ಇಪ್ಪೊಡೊಂದು ಸೂಚ್ಯವಾದ ಪನೊಂದು ನಮ್ಮ ಕಂಬಳಗೆ ಶುಭ ಹಾರೈಕೆ ಲೋಕೇಶ್ ಶೆಟ್ರಿಗೆ ಉಡದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತು ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಯಾಗಿ ಪಾಲ್ಗೊಂಡಂತಹ ಅಡಿಷನಲ್ SP ಅವರು ಸುಧಾಕರ್ ಶೆಟ್ರೆ ಕಂಬಳವನ್ನ ನೋಡಬೇಕು ಅಂತ ಉದ್ದೇಶ ಹೊಂದಿದ್ದಾರೆ. ಅಲ್ಲಿ ಕೋನಗಳನ್ನು ಯಾವ ರೀತಿಯಲ್ಲಿ ಬಿಡ್ತಾರೆ, ಇಲ್ಲಿ ತೀರ್ಪು ಹೇಗೆ ಕೊಡ್ತಾರೆ ಎನ್ನುವ ಬಗ್ಗೆ ಅವರಿಗೆ ನೋಡುವ ಒಂದು ಆಶೆ ಇದೆ. ಆದ್ರಿಂದಾಗಿ ಅವರು ನಮ್ಮ ವೇದಿಕೆಯಿಂದ ನಿರ್ಗಮಿಸಲು ಅನುವು ಕೇಳ್ತಾ ಇದ್ದಾರೆ. ಸರ್, ನೀವು ಎಲ್ಲ ಕಡೆ ವೀಕ್ಷಣೆ ಮಾಡಿ ನಮ್ಮ ಕಂಬಳದ ಬಗ್ಗೆ ಅಭಿಮಾನ ಹೊಂದಿ ನಿಮ್ಮ ಮುಂದಿನ ದಿನಗಳಲ್ಲಿ ಕಂಬಳ ನಡೆಸುವ ಬಗ್ಗೆ ಯಾವುದೇ ರೀತಿ ತೊಂದರೆ ಆಗದಂತೆ ನೀವು ಕೂಡ ನಿಮ್ಮ ಮೇಲಾಧಿಕಾರಿಗಳಿಗೆ ತಿಳಿಸಿ ಅಂತ ನಿಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇವೆ ಸರ್. ಅಲ್ಪ ಇವರು ಬಿಡ್ಪುಣ ಅಲ್ಪ ದಯದಿ ತೀರ್ಪುಗಾರನಕ್ಕಲ್ಲ ಒಂಚೂರು ತಗೊಂಡ್ಲಿ ಅಂಚೆನೆ ಮೂಲ ಇಮೇಟ್ಲ ಅಡಿಷನಲ್ SP ಕಂಬಳದ ಕರೆತ ಸುತ್ತ ಬರ್ಪೇರಿ ಅಲ್ಪ ಕಂಬಳ ತೂಪುನೆ ತೊಟ್ಟಿಗೆ ವ್ಯವಸ್ಥೆ ಎಲ್ಲ ತೂವೇರಿ ಒಂಚೂರು ಸೂಚ್ಯವಾದಿ ಅನ್ಪನೊಂದುಲ್ಲೆ ಒಂಚೂರು ಜಾಗ್ರತೆ ಇಡಿ ಈ ಪುಲನ ಅಡಿಷನಲ್ SP ಈ ಕಂಬಳನ್ನು ವೀಕ್ಷಣೆ ಮಲ್ಪರೆ ನಮ್ಮ ಕರೆತ ಕೈತಲ್ಲ ಬರೋಂದುಲ್ಲೇರು ಸುತ್ತಮಿಟ್ಟು ಮಾತು ಬರೋಂದುಲ್ಲೇರು ಮಾತೇನೆಲ್ಲ ಗಮನಕ್ಕೆ ಇತ್ತೆ ಸಾಲ ಸುಧನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆಲ್ಲು ಬೇರೆ ಕರೆಕ್ಟ್ ಬೈಲು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರ್ನೆಲ್ಲು ವಿಕ್ರಮ ಈ ಕಂಬಳ ಕೊಟ್ಟೋಡು ಆಳ್ವಾಸ್ ಸಂಸ್ಥೆದ ಪ್ರತಿಷ್ಠಿತ ಆರ್ಥೋ ಡಾಕ್ಟರ್ ಆಯ್ನಂಚಿನ ಡಾಕ್ಟರ್ ಸಚಿನ್ ಶೆಟ್ಟಿನ ಮಟ್ಟಿಗೊಲ್ಲರೆ ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲ. ಅರೇನೆ ನಮ್ಮ ಕಂಬಳದ ಸದಸ್ಯರು ಶಾಲೆ ಪಾರ್ದು ಗೌರವಿಸೋಡು ಬಂದಕ್ಕೆ ಅನ್ನೋದಲ್ಲೇ ಅಂಚನೆ ಶ್ರೀ ಸಾಯಿ ಇಂಟೀರಿಯಲ್ಸ್ ದ ಮಾಲೀಕರಾಯನಂಚಿನ ಪುನೀತ್ ಬಂಟ್ವಾಳನ ಮಟ್ಟಿಗೊಳ್ಳರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸ್ತಾ ಬಂದಿದೆ. ಅಣ್ಣ ಏರುತ್ತ ಪಿರಾವಡಿತ್ತಿನ ಬಲಿ ಪರೇಜಿ ಮೊಲ ಗೀಟ್ ಮಾಡಿದರೆ ಹೇಳಿ ದುಂಪಾರೆ ಜೇರ್ಲ ಅಂಚನೆ ಕೇಶವ್ ಮಂಚಕಲ್ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತಿಸೋದು.
ಪಂಜಕಲ್ಲು ಕೇಶವ ಪೂಜಾರರಿಗೆ ಬೇರೆ ಉಮೇಶ್ ಹಿಂಗಾನಿ ಶಾಲು ಪಾಡ್ದು ಮೊಕ್ಕೆ ಹಿಡಿದುಕೊಂಡು ಇನಿತ ನಮ್ಮ ಕೂಟೋಡು ಅತಿಥಿಯಾದ ಪಾಲ್ಪಡೊಂದಿಪ್ಪನ ಪಂಜಕಲ್ಲು ಕೇಶವ ಪೂಜಾರರು ಗ್ರಾಮ ಪಂಚಾಯತ್ ಸದಸ್ಯರು ಅಂದು ನಮ್ಮ ಕೂಟೋಗ ಭಾರಿಯಾತ ಸಹಕಾರ ಮಲ್ಪನ ನಮ್ಮ ಕೂಟೋಡು ಪ್ರತಿ ವರ್ಷ ಅತಿಥಿಯಾದ ಪಾಲ್ಪಡೆ ಒಂದು ನಮಗೆ ಸಹಕಾರ ಕೊರೊಂದುಲ್ಲಿ ನಮ್ಮ ಇನಿತ ಈ ಕಂಬಳ ಕೂಟೋಡು ಮೂಜಿ ಜನ ಸಾಧಕರ ನಾಯಕರಿಗೆ ಸನ್ಮಾನ ಮಾಡ್ತಿರಲಿಲ್ಲ ನಮ್ಮ ಇನಿತ ಕೂಟೋಡು ಪಾಲ್ಪಡೊಂದಿಪ್ಪನ ಅನಿಲ್ ಶೆಟ್ಟಿ ಒಡೆಪರು ಗೊತ್ತು ದದಿದೆ ವೇದಿಕೆ ದೆಪ್ಪನ ಸನ್ಮಾನದ ಪೀಠకు ಬರಡನ್ನ ಸತತವಾದ ಮೂಜಿ ವರ್ಷದಿಂಚಿ ಮೂಲು ನಡಪುನ ಕಂಬಳ ಮಾಮಲ್ಲ ಸಹಕಾರ ಕೊರೊಂದು ಇನಿ ಕಂಬಳ ಕ್ಷೇತ್ರ ತಂದೆ ಧಾರ್ಮಿಕ ಕ್ಷೇತ್ರಡ್ಲ ಬಾರಿಯಾತ್ ಪುದರ್ ಪಡೆಯಿನಾರು ಅನಿಲ್ ಶೆಟ್ಟಿ ಒಡಿಪರ ಗೊತ್ತು ಅರೆಗೆ ಅಂಚನೆ ನಮ್ಮ ಕಂಬಳ ಕೂಟೋಗು ದಿನೇಶ್ ಭಂಡಾರ್ ವಿಕ್ರಮ ಕರೆಕ್ಟ್ ಅರೆಗೆ ಶಾಲ್ ಪಾಡ್ದು ಕಂಬಳದ ಗೌರವದ ಸಂಕೇತ ಐನ ವೀರಕರೆತ್ತ ಕೊಡ್ದು ವೀರಕರೆತ್ತ ನಲ್ಲೂರು ಪದ್ಯಗೋಳಿ ಶಿವಪ್ರಸಾದ ನಿಲೆ ದಿನೇಶ್ ಭಂಡಾರನರು ನಲ್ಲೂರು ಪದ್ಯಗೋಳಿ ಶಿವಪ್ರಸಾದ ನಿಲೆ ದಿನೇಶ್ ಭಂಡಾರನ 12.10 12.37 ವಿಕ್ರಮ ಕರೆತ್ತ ಅನಿಲ್ ಶೆಟ್ಟಿ ಈ ಕಂಬಳದ ಮಹಾ ಪೋಷಕರು ಅರ್ನ ಕಂಬಳ ನಮ್ಮ ಕಂಬಳ ಕೂಟೋಗು ಅರ್ ಕೊರ್ಪಿನ ಸಹಕಾರನು ಪರಿಗಣಿಸಾದ್ ಅಂಚನೆ ಅರ್ ಬೇತೆ ಬೇತೆ ಕ್ಷೇತ್ರದ ಮಲ್ತಿನ ಸಾಧನೆಯನ್ನು ಪರಿಗಣಿಸಾದ್ ನಮ್ಮ ಈ ಕೂಟದ ಉಪ್ಪಿನ ಗಣ್ಯರನ್ನ ಸಮಕ್ಷಮ ಅರೆಗೆ ಮನಾದಿಗೆ ಮಲ್ತೊಂದಿಲ್ಲ ಏತೆ ಸಾಲಾಗಲೇ ಸನ್ಮಾನ ಸ್ವೀಕಾರ ಮಲ್ತಿನ ಅನಿಲ್ ಶೆಟ್ರಿಗೆ ಸುಧಾನ ಅಂಚನೆ ದುಂಬುಗು ಸಾಲಾಗಲ ಸೂ ಫ್ರಮ್ ಸೋ ಪಿಕ್ಚರ್ ಮರ್ಯಾತ್ ಹುಗರ್ತ ಬಡೈನ ಏನೆ ಕಡೆ ಪನ್ಲೆಕನೆ ಭಾವೆ ಬತ್ತೇರು ಪಂಪಿನ ಒಂಜಿ ಪದಕು ಸಾವಿರಾರು ಜನ ಆ ಒಂಜಿ ಪದ್ಯ ಒಂಜಿ ರೀಲ್ಸ್ ಮಲ್ತದ್ದು ಒಂಜಿ ಪಾರಿ ಪುಗರ್ತೆ ಇಡೀ ನಮ್ಮ ಕರ್ನಾಟಕ ರಾಜ್ಯದ ಮಾತ ಸಿನಿಮಾ ವೀಕ್ಷಕರನಕುಲು ಒಂಜಿ ಸರ್ತಿ ನಮ್ಮ ದಕ್ಷಿಣ ಕನ್ನಡ ಅಂಚಿ ತೂಪು ಲೆಕ್ಕ ಮಲ್ತಿನಾರಿ ನಮ್ಮ ಪುಷ್ಪರಾಜ್ ಬೋಳಾರ್ ಇರೆಗೆ ನಮ್ಮ ಕಂಬಳ ಕೂಟದ ಪರವಾದ ಮಲ್ಪುನ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ವೇದಿಕೆ ಡಿಪುನ ಗಣ್ಯರ್ ಪುಷ್ಪರಾಜ್ ಬೋಳಾರ್ ಮಲ್ಪಿನ ಈ ಸಾಧನೆಗೆ ಒಂಜಿ ಸನ್ಮಾನ ಮಲ್ಪಡುಂದು ವಿನಂತಿ ಮಲ್ತೊಂದುಲ್ಲೆ ವೇದಿಕೆ ಪೂರ್ಣ ಗಣ್ಯರು ನಮ್ಮ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಬೆಳಪು ದೇವಪ್ರಸಾದ್ ಶೆಟ್ರು ಲೋಕೇಶ್ ಶೆಟ್ರು ಅಂಚನೆ ವೇದಿಕೆ ಮಾತ ಗಣ್ಯರು ಅರೆಗೆ ಒಂಜಿ ಮಾಲೆ ಪಾಡ್ದು ಶಾಲು ಪೊದಪಾದು ಬಂದರೋ ಬಂದರೋ ಬಾವ ಬಂದರೋ ಅವರ ಪಣ್ಲೆಗೆ ಮಾತಿರಲ್ಲ ಮಾತಿರ್ಲಾರ ಪಣ್ಲೆಗೆ ಅಲ್ಲಿ ರಾಜವಣ್ಣ ಹೇಳಿದೆ ಬಾವ ಬಂದರು ಬಂದರೋ ಬಂದರೋ ಬಾವ ಬಂದರೋ ಬಂದರು ಬರ್ಸವತ್ತನ ಇಜಿನ ಪಂಟುವೇರು ಅದೇ ರಾಜವಣ್ಣ ಬರ್ಸವತ್ತದ ಚಂಡೆ ಆಯ್ರಿ ಇಜಿನ ಪಂಟುವೇರು ಅಂದಂದು ಅವಳ ಸಡನ್ನ ಬತ್ತಿನ ಬರ್ಸ ಅವೇ ಬೊಕ್ಕ ಈ ಕೊಡಂಗೆದ ಕಂಬಳಗಳ ಬರ್ಸೋಗಳ ಬಾರಿ ಸಂಬಂಧ ಬಾರಿ ಸಂಬಂಧ ಅಂದಂದ ಸುಧಾನ ಓ ರಾಜವಣ್ಣ ಬಂದಿರು ಬಂದವರು ಬಾವ ಬಂದವರು ಏರ್ಲ ಬಂದಿದ್ದೀರು ಅಗ್ಲ ಮನಸ್ಸಲ್ಲಿ ಏನಾರ ಯಾವಿತ್ತೆ ಅದ ಬಂತು ಬಂತು ಮಳೆ ಬಂತೊಂದು ಅಂದು ಒಂದು
ಅಣ್ಣವರೇ ಎಲೆಕ್ಟ್ರಿಷಿಯನ್ ಬಲೆನ ನಿಖಿಲ್ನ ಆಂಪ್ ಮಾತ ಮುಲ್ಪ ಚಂಡ್ಯ ಒಂದುಂಡು ಎಂಗ್ಲ ಕಟ್ಟಿ ಮೈಕೊಂಡು ದಾನಕ ದಾನ ಅವು ಯಾನ್ ಬಂದರು ಅನ್ನಗ ಅಡಿಷನಲ್ SP ಬಂದರು ಮಂಡಾರದ ಕಡೆ ಅಂದ ಒಲ್ಲ 66 ಚಂಡಿ ಅದಿಪ್ಪೇರಿತೆ ಬಲ್ತಿಪ್ಪೇರ ಪುಲಾಯ್ ಆರ್ಬೋಡಿತಿನ ವ್ಯವಸ್ಥೆ ಇತ್ತು ಏತನೇ ಸಾಲಾಗಲು ಉಲ್ಲೇರಿ ಸುಧನ 15ನೇ ಸಾಲ್ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಬಿಪಿನ್ ಉದಯ್ ಶೆಟ್ಟನೆಲ್ಲು ವಿಕ್ರಮ ಕರೆಟ್ಟೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ರಡ ನಂಬರ್ ದಿರ್ಲು ಬೀರ ಕರೆಟ್ ಮನದಿಗೆ ಮಲ್ತಿನ ಮಾತ ಅಣ್ಣ ಇರು ಮತ್ತೆ ಮಕ್ಕಳು ಬಲೆ ಜಪ್ಪಲೆ ಕಾತ್ಕೊಂಡು ಬಲೆ ಮಲ್ತಿನ ಪುಷ್ಪರಾಜ್ ಬೋಳ ಬಲೆ ನಿಗ್ಲೆಗೆ ಚಂಡಿ ಅಂದ ಎಡ್ಡ ಬುಲ್ ನಿಗ್ಲೆಗೆ ಆತಜಿ ಫೋಟೋಜಿ ಒನ್ ಪರಿಜಿನ ಬಲೆ ಇತ್ತೆ ನಮ್ಮನ್ನು ಉದ್ದೇಶಿಸಾದ ಪಾತೆರೊಳ್ಳೆರೆ ಸೂ ಫ್ರಮ್ ಸೋ ಬಲೆ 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 ನಮಸ್ಕಾರ ಕರೆಕ್ಟ್ ದಾರ ಸಿದ್ದಗಟ್ಟ ಹೊಂಗಾರ ತುಲ್ದಕ್ಕಳು ವಿಕ್ರಮ ಕರೆಕ್ಟ್ ಎರ್ಮಾಳ್ಪು ಚೊಟ್ಟುಬೇಡಿ ಬಿ ವೀರ ಕರೆಕ್ಟ್ ಬುಡ್ಪಾವಲಿ ಅತ್ತ ಹಲೋ ಹಲೋ ಬುಡ್ಪಾಬ ಓ ಬುಡ್ಪಾಬ ರಂದು ಆವಾ 15ನೇ ಸಾಲತ್ತೆ 15ನೇ ಸಾಲತ್ತೆ ಸುಧನ ಹನ್ನೊಂದು ಆವಾ ಉಂತಲೆ ಅನ್ನೊಂದು ಜಾಲಿ ಬಂಡ ಕತೆ ಗುಟ್ಟು ಬಿಡೋಡ್ ಚೇರಲ್ಲ ಪನ್ಪುಡ್ ಬಿಡ್ ಚೈನು ಸರ್ಕಾರಿ ಡೈಟ್ಲ ಜಾಲಿ ಹಿಡಿತದೆ और पात ಆರು ಪಾತಿರದ ಜೊತೆ ಒಂಜಿ ಭಾಗವತಿಕೆಲ್ಲ ಒಂಜಿ ಎಲ್ಲಿ ಪದ ಬನ್ನೋಡಾರ್
ಇನ್ನಿರೆಗಳ ಸೊಲ್ಮೆ ಸಂದ ಒಂದು ಅಂಚನೆ ಈ ಸಮಿತಿದ ಮಾತ ಪದಾಧಿಕಾರಿಗಳ ನಮಸ್ಕಾರ ಪನೊಂದು ಮೂಳು ಬತ್ತ ಸೇರಿದಿನಂಚಿನ ಕಂಬಳ ಅಭಿಮಾನಿ ನಮ್ಮ ಜನಕಲು ಅಕ್ಲು ಇಜ್ಜಂದೆ ಆ ಕಾರ್ಯಕ್ರಮಲ ಸುಸಾಂಗವಾದ ನಡಪುಜಿ ಅಕ್ಲ ಸಪೋರ್ಟ್ ನಂಗೆ ಮುಖ್ಯ ಮಾತೆಲ್ಲ ಪಾಪ ಇದು ವರ್ಷ ಬತ್ತಲ್ಲ ಮೂಲು ಉಂತದು ಇಂಟ್ರೆಸ್ಟೆಡ್ ತೊಗೊಂದುಲ್ಲೇರು ಅಕ್ಲಿಗೆಲ್ಲ ನಮಸ್ಕಾರ ಪನೊಂದು ರಡ್ಡು ಪಾತೆರ ಪನ್ಪೆ ಪಂಡ ಇಂಕ್ ಭಾಷಣ ಮಲ್ತು ಗೊತ್ತುಜ್ಜಿ ಪದ್ಯ ಪನೊಳಿ ಬೂಡಿತನ ಅವೇ ಪನೋಡು ಬನ್ನಿ ಒಂಜಿ ಪದ್ಯ ಪನ್ಪನ ಪ್ರಯತ್ನ ಮಲ್ಪೆ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಿಕೆ ಗೌರಿ ನಾರಾಯಣಿ ನಮೋ ವಿಕ್ರಮಕ್ಕರತ್ತ ನಾರಾಯಣಿ ನಮೋಸ್ತುತೇ ಐಕೊಂಜಿ ಚಪ್ಪಾಲೆ ಬೊಟ್ಟಳು ಪುರ್ಲುದ ಪದಸ್ವರ ತುಳುನಾಡದ ಬಗ್ಗೆ ಒಂಜಿ ಬರೆತಿನ ಪದ್ಯ ಉಂಡ ಇನ್ನು ಪಂಡ್ರೆ ಪ್ರಯತ್ನ ಮಲ್ಪೆ ಪಂಚವರ್ಣದ ಮಣ್ಣು ಪುಂಚದೇವಿರ ಕಣ್ಣು ಪಂಚಜೀಟಿ ಗಿಡ ಮೇರೆ ಪಿನಂಚಿ ಸತ್ಯೋಲು ಸಾರದೇವಿರಿ ನಾಡು ಪರಶುರಾಮಿರಿ ಬೂಡು ಸಾರದೇವಿರಿ ನಾಡು ಪರಶುರಾಮಿರಿ ಬೂಡು ಪಾರಕಾಪು ನಲ್ಚಿ ಗುಳ್ಡ ಬೀರರಿ ನಾಡು ಪಾರಕಾಪು ನಲ್ಚಿ ಗುಳ್ಡ ಬೀರರಿ ನಾಡು ಪಕ್ಕಿಲೆ ಮಿನೆದನ ಕೂಗಿಲೆ ಬುಲಿಪುನ ಕೋರಿಯೆ ಕೆಲೆಪುನ ಕಂಜಿಲು ಬಲಿಪುನ ಪಕ್ಕಿಲೆ ಮಿನೆದನ ಕೂಗಿಲೆ ಬುಲಿಪುನ ಕೋರಿಯೆ ಕೆಲೆಪುನ ಕಂಜಿಲು ಬಲಿಪುನ ಪದರದಿ ಮಲ್ಲಿಗೆ ಕಮ್ಮೆನ ಕೇದಗೆ ಪದರದಿ ಮಲ್ಲಿಗೆ ಕಮ್ಮೆನ ಕೇದಗೆ ಅರಳದಿ ಸಂಪಿಗೆ ನಿರೆಲಿಗೆ ದುಂಪಗೆ ಅಲತೂಲಾಟೊಗೆ ಬಲ ತುಳುವೆರೆ ಕೂಟಗೆ ಅಲತೂಲಾಟೊಗೆ ಬಲ ತುಳುವೆರೆ ಕೂಟಗೆ ಕೋಲ ಕಂಬುಲ ತುಳುವೆರೆ ಬಿರ್ದುಗೆ ತುಳುವೆರೆ ನಾಡು ಒಂದು ಸತ್ಯದ ಬೂಡು ತುಳುವೆರೆ ನಾಡು ಒಂದು ಸತ್ಯದ ಬೂಡು ಒಂದು ಸತ್ಯದ ಬೂಡು ಒಂದು ಸತ್ಯದ ಬೂಡು. ಮಾತ್ರಿಗಳ ನಮಸ್ಕಾರ ಏನನಿಡೆ ಬರಡು ಪಂದು ಏನೊಂದಿನ ಉಮೇಶ್ ಶೆಟ್ರ್ ಅವಡು ಹರಿಪ್ರಸಾದ್ ಶೆಟ್ರ್ ಅಂಚನೆ ಸಂದೀಪ್ ಶೆಟ್ರ್ ಅವಡು ಮಾತ್ರೆಗಳ ನಮಸ್ಕಾರ ಪಣ್ಣೊಂದು ಎಂಕ್ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಯರುಂಡು ಮಾತ್ರ ತುಂಬ ಅಗಪ್ಪೆ ಕ್ಷಮೆಕೇನೊಂದು ಧನ್ಯವಾದ. ದೂರದ ಸಂಪಾಜೆಡ್ದು ಒಂಜಿ ಲೆಪ್ಪೋಲೆಗೆ ಒಕ್ಕೊಂದು ನಮ್ಮ ಮಿತ್ತ ಪ್ರೀತಿದಿ ಇದೆ ಉಮೇಶ್ ಶೆಟ್ಟಿ ಕೊನರೊಟ್ಟು ಅಂಚೆನೆ ಹರಿಪ್ರಸಾದ್ ಶೆಟ್ಟಿ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಭಜನ ನಂಬರದಲ್ಲಿ ವಿಕ್ರಮ ಕರೆಟ್ಟಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ನೆರಳು ಬೀರ ಕರೆಟ್ಟಿ ಒಂದು ಹೊರ್ಲುದ ರಡ್ಡೆ ಪದ ಪಂಡದು ಈ ಕಂಬಳ ಅಂಚೆನೆ ಯಕ್ಷಗಾನ ನಮ್ಮ ತುಳುನಾಡದ ರಡ್ಡೆ ಮಮಲ್ಲ ಕ್ಷೇತ್ರ ಐಟ ಯಕ್ಷಗಾನ ಕ್ಷೇತ್ರ ಮಮಲ್ಲ ಪುದರ್ ಪಡೆಯಿನ ಸಂಪಾಜೆ ಧೀರಜ್ ರೈಕ್ಲೆಗೆ ನಮ್ಮ ಊಟದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನೆಯವರೆಗೆ ಕಂಬಳದ ದ್ಯೋತಕವಾಯಿನ ಬೆತ್ತ ಅಂಚೆನೆ
ನಮ್ಮ ಕೂಟದ ಸ್ಮರಣಿಕೆನೆ ಖುದ್ದು ಗೌರವ ಸಂದಾಯಿತ ಮಲ್ತೆ. ಉಂತಲೇಡಿ ಕೊಡ್ತಾರೆ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಭಜನ್ ನಂಬರದಲ್ಲಿ ವಿಕ್ರಮ ಕರೆಟ್ಟೆ. ಉಡುಪಿ ನಿಟಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರನಲ್ಲೂ ವೀರ ಕರೆಟ್. ವಿಕ್ರಮ ಕರೆತ್ತ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಭಜನೆ ನಂಬರದಲ್ಲೂ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಭಜನೆ ನಂಬರ್ದ 13.07 13.53 ವೀರ ಕರೆತ. ಪಣೋಲಿ ಬೈಲು ಭಂಡಾರದ ಮನೆದಕ್ಕಳು ವಿಕ್ರಮ ಕರೆಟ್. ಕಡಬ SCS ನರಡ ನಂಬರದಲ್ಲೂ ವೀರ ಕರೆಟ್. ಬಲೆ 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 ನಾಯರ್ ಪಗರ್ಲೆ. ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆರಳು ವಿಕ್ರಮ ಕರೆಟ್. ಕಡಬ SCS ರಡ ನಂಬರದಲ್ಲೂ ವೀರ ಕರೆಟ್. ಇನ್ನಿತ ಈ ಕಂಬಳ ಕೊಟ್ಟೋಡು ಧೀರಜ್ ಶೆಟ್ರು ಪಾಲ್ಪಡೊಂದಿಲ್ಲ ಅರೇನೆ ಈ ಕೊಟ್ಟರು ಮೊಕೆಡು ಎದುಕೊಂಡೊಂದಿಲ್ಲ. ಪ್ರೆಸ್ಟೀಜ್ ವ್ಯಾಲ್ಯೂ ಹೋಟೆಲ್ದ ಮಾಲೀಕರು ಅರೆಲ್ಲ ಈ ಕೊಟ್ಟೋಗು ಮೊಕೆಡು ಎದುಕೊಂಡೊಂದಿಲ್ಲ. ಅಂಚನೆ ಸತ್ಯೇಂದ್ರ ಮಲ್ಲಿ ನಮ್ಮೊಟ್ಟಿಗೆ ಹುಲಿಯರು ಅರೆಲ್ಲ ಮೊಕೆಡು ಎದುಕೊಂಡೊಂದಿಲ್ಲ. ಪ್ರೆಸ್ಟೀಜ್ ವ್ಯಾಲ್ಯೂ ಹೋಟೆಲ್ದ ಅಧ್ಯಕ್ಷರಾಯನಂಚಿನ ಧೀರಜ್ ಶೆಟ್ಟಿ ನಮ್ಮಟ್ಟಿಗುಲ್ಲೇರ ಅರಣ್ಯ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲೇ ಅಂಚನೆ ಪ್ರೆಸ್ಟೇಜ್ ವ್ಯಾಲ್ಯೂ ಟ್ರಸ್ಟ್ದ ಸದಸ್ಯರಾಯನಂಚಿನ ಸುರೇಶ್ ಕಿಣಿ ಉಲ್ಲೇರು, ಗಣೇಶ್ ಶೆಟ್ಟಿ ಉಲ್ಲೇರು, ಸತ್ಯೇಂದ್ರ ಮಲ್ಲೆ ಉಲ್ಲೇರು, ಗಿರೀಶ್ ಶೆಟ್ಟಿ ಉಲ್ಲೇರು, ಪಾಣಿ ಕೃಷ್ಣ ಉಲ್ಲೇರು ಮಕ್ಕಳು ಮಾತಾಡಿನ ಅತ್ಯಂತ ಆತ್ಮೀಯವಾದ ಸ್ವಾಗತಿಸುವಂದಲ್ಲೇ ಅಂಚನೆ ಪ್ರೆಸ್ಟೇಜ್ ವ್ಯಾಲ್ಯೂದ ಸದಸ್ಯರಾಯನಂಚಿನ ಮೈಕಲ್ ಲೋಬೋ ಉಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲೇ ಅಂಚನೆ ಪುಷ್ಪರಾಜ್ ಶೆಟ್ಟಿ ಪ್ರೆಸ್ಟೇಜ್ ವ್ಯಾಲ್ಯೂದ ಸದಸ್ಯರ ಆಯನಂಚಿನ ಪುಷ್ಪರಾಜ್ ಶೆಟ್ಟಿ ಉಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲೇ ಪ್ರೆಸ್ಟೇಜ್ ವ್ಯಾಲ್ಯೂದ ಸದಸ್ಯರ ಆಯನಂಚಿನ ಸುಧೀರ್ ರೈ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲೇ ವಾಲ್ಪಾಡಿ ಪ್ರಕಾಶಿ ಇನ್ನಿತ ಕೂಟೋಡು ಮುಖ್ಯ ಅತಿಥಿಲಾಯ್ದು ಪಾಲ್ಪಡೊಂದಿಪ್ಪನ ರವಿ ರೈಕ್ಲ ಕೆಲಸ ಮೇರೆಗೆ ನಮ್ಮ ಕೂಟದ ಪರವಾದ ಅರೇನೆ ಗುರುತಿಸಾವಿನ ಕೆಲಸ ಮಲ್ಪಡೊಂದು ನಮ್ಮ ಸಮಿತಿ ಪ್ರೆಸ್ಟೇಜ್ ವ್ಯಾಲ್ಯೂದ ಸದಸ್ಯರಾಯನಂಚಿನ ಪುಷ್ಪರಾಜ್ ಶೆಟ್ಟಿ ಉಲ್ಲೇರು, ಸುಧೀಂದ್ರ ರೈ ಉಲ್ಲೇರು ಅರಣ್ಯ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಲ್ಲೇ ಪನೋಲಿ ಬೈಲು ಭಂಡಾರದ ಮನೆ ತಗಲೆ ವಿಕ್ರಮ ಕರೆಟ್. ಕಡಪ ತಗಲೆ ವೀರ ಕರೆಟ್. ಸುಧಾನ ಮಕ್ಕಳು ಒಂಚೂರು ಪೊರ್ತು ಮಲ್ತಾರ ಅಂದ ಬಲೆ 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 ಅವಳೆ ಉಂತಲೆ
ಬಂಟ್ವಾಳ ಕಂಬಳದ ಅಧ್ಯಕ್ಷರಾಯನಂಚಿನ ಪಿಯೂಷ್ ರೋಡ್ರಿಗಸ್ ಬೈದರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ಅವರ ವೇದಿಕೆಗೆ ಬತ್ತ ತನ್ನ ಆಸನ ಸ್ವೀಕಾರ ಮಲ್ಪಡುವಂತ ಕೇಳೋದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ದಿನೇಶ್ ಬೈದರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂತಲ್ಲೇ ಇನ್ನಿತ ನಮ್ಮ ಕೂಟೋಡು ಚಲನಚಿತ್ರ ನಿರ್ಮಾಪಕರು ಸೂ ಫ್ರಮ್ ಸೋ ಪಿಕ್ಚರ್ ತುವಂದನಕುಲು ಏರ್ಲೈಚಿ ಅಂಚಿನ ಒಂಜಿ ಫಿಲಮ್ ಅನ್ನು ತಯಾರು ಮಲ್ತಿದ ಆಯ್ತಾ ಪನೋಲಿ ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ ವಿಕ್ರಮ ಕರೆಕ್ಟೆ ಗಡಬ ಎಸ್ ನ ರಡ ನಮರದಲ್ಲಿ ಬೇರೆ ಕರೆಕ್ಟೆ ವಿಕ್ರಮ ಕರೆತ ಇನಿ ವಿಕ್ರಮ ಕರೆತ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ನ 12.45 ರವಿ ರೈಕೋಲು ಅಂಚೆನೆ ಬೇತೆ ಬೇತೆ ಸಿನಿಮಾಲೇನು ಮಲ್ತದೆ ಇನಿ ಸೂ ಫ್ರಮ್ ಸೋ ಪಿಕ್ಚರ್ ಒಂಜಿ ನಮ್ಮ ದಕ್ಷಿಣ ಕನ್ನಡದ ಜಿಲ್ಲೆದ ಆಚರಣೆದಿಪ್ಪು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಮೌಢ್ಯಲಿಪ್ಪು ಐನ್ಲ ಒಂಜಿ ಜನಕಲೆಗೆ ತೂಪವನಂಚಿನ 14ನೇ ಸಾಲದಾಗಲೇ ಸುಧಾನ ಇನಿ 14ನೇ ಸಾಲದಾಗಲ ಬಜೆಟ್ ಇಡಿ ಕುರಿಸು ಸುರಕ ದುರ್ಲಭಣಿ ಅಲ್ಲ ಕಲಾವಿದರನಕ್ಲೆ ಪೂರ ಅವಕಾಶ ಕೊರ್ದು ಒಂಜಿ ಮಲ್ತಿನ ಮಮಲ್ಲ ಬೇಲೆ ಮಲ್ತಿನ ರವಿರೈಕರಿಗೆ ನಮ್ಮ ಕೂಟದ ಪರವಾದ ಸಂತಾಯ ಮಲ್ಪಿನ ಈ ಒಂಜಿ ಸನ್ಮಾನ ರವಿ ರೈಕುಲು ಸನ್ಮಾನ ಸ್ವೀಕರಿಸಾದ ನಮ್ಮನ್ನು ಉದ್ದೇಶಿಸಾದ ರಡ್ಡು ಪಾತೆರಡೊಂದು ಭಿನ್ನೈತೆ ಮಲ್ತಂದರು ಮಾತರಿಗಳ ನಮಸ್ಕಾರ. ಹಲೋ ಓ ಸುಧಾನ ಪ್ರೊಫೆಷನಲ್ ಪರ್ಸೆ ತೆಗೆದನ ಕೇಸರಿ ಒಂಚೂರು ಮುರುಕುದು ಹೋತರು ಒಂಚೂರು ಜೋಡಕೆರೆ ಬಯಲು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಿಗಲಿ ಸೀದ ಕಂತ ತಡೆ ಪೋಲೆ ಪರ್ಸ್ ಕಲೆ ಒಂದು ನಗಲಿ ಇಡೀ ಲೆತ್ತಿನ ಮಾತ ಪರ್ಸ್ ಅಲ್ಪ ಉಂಡು ಕಾರ್ಯಕ್ರಮದ ಆಯೋಜಕರಾಗಿರ್ತಕ್ಕ ಅಧ್ಯಕ್ಷರಿಲ್ಲ ಮಾತ ಕಾರ್ಯಕರ್ತರುಗಳನ್ನು ಎಲ್ಲ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಸಲ್ಲಿಸಾವೆ. ಅಂಚನೆ ಒಂಜಿ ಸಂಬಂಧ ಉಂಡು ಈ ಊರಿಗೆ ಎಂಕ್ ಎನ್ನ ಅಮ್ಮ ಪೂಂಜಲ್ ಕಟ್ಟಿದಾರು ಎಂಕ್ಲು ದುಂಬು ಮಾತ ಈ ಘಟ್ಟ ಪ್ರದೇಶ ಕಂಡ ಕಳಸದಂಚಿ ಮಾತ ಮುಲ್ಪಡ್ದೊಂಜಿ ಒಂಜಿ 10 ಜನ ಬದುಕು ಕಟ್ಟೊಂದು ಅಂಚಿ ಪೋತೇರಿ ಅಂಚನೆ ಎನ್ನ ಪಪ್ಪ ಈ ಪುತ್ತೂರುಡ್ದು ಅಡೆಗೆ ಪೋತನಾರು ಕಳಸಗೆ ಯಾನ್ ಮೂಲತಃ ದಕ್ಷಿಣ ಕನ್ನಡ ಜಿಲ್ಲೆದ ಏನೇ ಎನ್ನ ಎರ್ತೂರು ರಾಜಣ್ಣ ಎಂಕ್ ಸಂಬಂಧಿಕರು ಕೂಡ ಎನ್ನ ಈ ಬಾಗೋಡು ಮಸ್ತ್ ಜನ ಸಂಬಂಧಿಕರು ಇಲ್ಲರು ಎಂಕ್ ಅಂಚಾದು ಒಂಜಿ ಭಾವನಾತ್ಮಕವಾಯಿನ ಒಂಜಿ ಸಂಬಂಧ ಈ ಊರಿಗೂ ಉಂಡು ಪಂಡ್ರೆ ಅನ್ನು ಮಸ್ತ್ ಖುಷಿ ಆಪುಂಡು. ಈ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಗಣ್ಯಾತಿ ಗಣ್ಯರು ಈ ವೇದಿಕೆ ಡುಲ್ಲರಿ ಅನ್ನು ಪ್ರತಿವರಿಯರ್ನ ಪುದರ್ ಪಂಡ್ರಲ್ಲ ಸೂರ್ಯಕುದೂರು ರಾಜಪ್ಪ ಗೌಡ್ರ ನೆಲ ವಿಕ್ರಮ ಕರೆಕ್ಟೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ಬೇರೆ ಕರೆಕ್ಟೆ ಯಶಸ್ವಿಯಾದ ನಡಪಡು ಪನ್ಪನ ಪಾತೆರ ಪನೊಂದು ಮಾತರಿಗಳ ಮತ್ತೊಮ್ಮೆ ಯಾನು ಈ ಮಾತರಿಗಳೊಂದು ಸೊಲ್ಮೆನ್ ಸಲ್ಲಿಸಾದಿಯನ್ನ ರಡ್ಡು ಪಾತೆರ ಮುಗಿಪವೆ. ನಮಸ್ಕಾರ. ದೂರದ ವೀರ ಕರೆಕ್ಟ
ಕಲಸುಗು ಬದುಕು ವೀರಕರತ್ತ ಪೋಣುಂದಾಂಡ್ಲ ವೀರಕರತ್ತ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ರಡನೆ ನಂಬರ್ದಲು ಮೂಲು ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ರಡನೆ ನಂಬರ್ದ 12.95 ರಾಜ್ಯಗಳು ಪುಗತ್ತೆ ಪಡೆಯನ ರವಿ ರೈಕ್ಲೆ ಇರ್ನ ಉಡಲ್ ದಿಂಜಿನ ಪಾತೆರಗು ಸುಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ನಮ್ಮ ಈ ಕಾರ್ಯಕ್ರಮ ಕಂಬಳ ಸಂಘಟಕರಾಯನಂಚಿನ ಗಿರೀಶ್ ಮೋರ್ಲ ನಮ್ಮೊಟ್ಟಿಗೆ ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಅವರಿಗೆ ಕಂಬಳದ ಸದಸ್ಯರಿರ್ಬೋದು ಶಾಲ್ಬಾರ್ದು ಗೌರವಿಸಿ ಅವಳು ಬಂದು ಕೇಳೋದಿಲ್ಲ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮ ಮಹಾವೀರ್ ಜೈನ್ ನಡಿಯೋಡಿ ಗೊತ್ತು ನಮ್ಮೊಟ್ಟಿಗೆ ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಅಂಚೆನೆ ಬಂಟ್ವಾಳ ಕಂಬಳದ ಅಧ್ಯಕ್ಷರ ಆಯ್ನಂಚಿನ ಪಿಯೂಷ್ ರೋಡ್ರಿಗಸ್ ನಮ್ಮೊಟ್ಟಿಗೆ ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಅವರಿಗೆ ನಮ್ಮ ಕಂಬಳದ ಸದಸ್ಯರು ಶಾಲ್ಪಾಡು ಗೌರವಿಸೋಡು ಬಂದು ಕೇಳಿದ್ದಾರೆ ಸಿಎ ಬ್ಯಾಂಕ್ ನ ನಿರ್ದೇಶಕರ ಆಯ್ನಂಚಿನ ಶೇಖರ್ ಶೆಟ್ಟಿ ಯಾರಲ್ಲ ನಮ್ಮೊಟ್ಟಿಗೆ ಅರಣ್ಯ ಈ ಒಂದು ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಅರಳ ಕನ್ಸ್ಟ್ರಕ್ಷನ್ ಮಾಲೀಕರು ಆಯ್ನಂಚಿನ ರಂಜನ್ ಕುಮಾರ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರಣ್ಯ ಈ ಒಂದು ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಗ್ರಾಮ ಪಂಚಾಯತಿನ ಸದಸ್ಯರ ಆಯ್ನಂಚಿನ ಲಕ್ಷ್ಮೀಧರ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರಣ್ಯ ಕಾರ್ಯಕ್ರಮದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ರಾಯ್ ಗ್ರಾಮ ಪಂಚಾಯತಿ ಅಧ್ಯಕ್ಷರ ಆಯ್ನಂಚಿನ ಸಂತೋಷ್ ರಾಯ್ ನಮ್ಮೊಟ್ಟಿಗೆ ಅರಣ್ಯ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಬಂಗಾಡಿ ಕಿಲ್ಲೂರು ಹಮೀದರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಉಡುಪಿ ಕಾಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ನೆತಬರಿಗೆ ಉಳಿಪಾಡಿ ಪುಲ್ಲೋಡಿ ಬಿಡಿದಕ್ಕಲ್ಲ ಲೊರೆಟ್ಟೋ ಕೂರಿಯಾಳದಕ್ಕೂ ಬರೋಡು K20 P 3955 K20 P ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ನಮ್ಮ ಕಂಬಳದ ಸಹಕಾರ ಕೊರ್ಪಿನ ಕಂಬಳಡು ಯೋಗೇಶ್ ಆಚಾರ್ಯ ನಮ್ಮೊಟ್ಟಿಗೆ ಅರಣ್ಯ ಮೋಕೇಡು ಈ ಕೂಟಕ್ಕೆ ಎದುಕೊಂಡೋದಿಲ್ಲ ಅಂಚೆನೆ ಲಿಂಗಪ್ಪ ಪೂಜಾರರು ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತಿದ ಸದಸ್ಯರು ನಮ್ಮ ಕೂಟಕ್ಕೆ ಬಾರಿ ಆತು ಸಹಕಾರ ಕೊರ್ಪಿನ ಅರಣ್ಯ ಈ ಕೂಟಗೂ ಮೋಕೇಡು ಎದುಕೊಂಡೋದಿಲ್ಲ ಹಲೋ ಪುಷ್ಪರಾಜ್ ಶೆಟ್ಟಿ ನಮ್ಮ ಈ ಕೂಟೋಡು ಮುಖ್ಯ ಅತಿಥಿ ಅದು ಪಾಲ್ಪಡೋದಿಲ್ಲ ಮೋಕೇಡು ಎದುಕೊಂಡೋದಿಲ್ಲ ಕಣಪಲಾಯ್ದ ಮೂಜಿ ವಿಭಾಗದ ನಿಗಲೆ ರಡ್ನೆ ಸುತ್ತುಗಡಿ ಅವರ ಗೆಡ್ದಡೆ ಬೋರ್ಡ್ ಮೂಜಿನೇ ಸುತ್ತ ಅಂದತ್ತೆ ರಡ್ನೆ ಪಾಸ್ ಮೂಜಿನ ಸುತ್ತು ದುಂಬುಗು ನಮ್ಮ ಈ ಸಮಾರೋಪ ಈ ಕೂಟದ ಕಾರ್ಯಕ್ರಮದ ಅಧ್ಯಕ್ಷರಾದಿಪ್ಪನ ಬೆಳಪು ದೇವಿ ಪ್ರಸಾದ್ ಶೆಟ್ರು ಇನಿ ನಮ್ಮ ಕೂಟನು ಉದ್ದೇಶಿಸಾದ ಪಾತ್ರೆರಡೊಂದು ಆಡ ವಿನಂತಿ ಮಲ್ತೊಂದುಲ್ಲ KMF ದ ನಿರ್ದೇಶಕರಾದಿತ್ತೊಂದು ರಾಜ್ಯ ಕಂಬಳ ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತದೆ ಇನಿ ಕಂಬಳ ಯಶಸ್ವಿಯಾದ ಮಾತ ಕಡೆಟ್ಲ ನಡಪಡೊಂದಂಡ ಮಮಲ್ಲ ಸಹಕಾರ ಕೊರ್ಪನಾರ ಐತೊಟ್ಟಿಗೆ ನಮ್ಮ ಈ ಕೂಟಗಳ ಬಾರಿಯಾತ ಸಹಕಾರ ಕೊಡ್ತಿನಾರ ಸತತ 3 ವರ್ಷದಿಂಚಿಲ್ಲ ನಮ್ಮೊಟ್ಟಿಗೆ ಇತ್ತದೆ ನಮ್ಮ ಒವೇ ಒಂಜಿ ಕೂಟೋಡು ಅಡೆತಡೆ ಬಂದಾಗ ಐ ನಿವಾರಣೆ ಮಲ್ಪನೆದ್ದು ದುಂಬತ್ತ ಇಪ್ಪುನಾರು ನಮ್ಮ ಇನ್ನಿತ ಸಭಾಧ್ಯಕ್ಷರು ರೆಡ್ಡು ಪಾತೆರಡೊಂದು ವಿನಂತಿ ಹಲೋ ನಮ್ಮ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿ ಕೊಡಂಗೆ ಈ ಕಂಬಳದ ಈ ಒಂಜಿ ಬಾರಿ ಪೊರ್ಲುದ ಈ ಕಂಬಳ ಕೂಟದ ಈ ಕಾರ್ಯಕ್ರಮ ಎಂಕುಲು ಪೂರ ಕಂಬಳದ ಒಂಜಿ ಕಂಬಳದ ಅಭಿಮಾನಿಲಾದ ಇದು ಕಂಬಳ ನಮ್ಮ ಖಾಲಿ ಒಂಜಿ ಊರ್ದ ಒಂಜಿ ಜಿಲ್ಲೆದ ಒಂಜಿ ರಾಜ್ಯದ ಕ್ರೀಡೆ ಆವಂದ ಇನಿ ದೇಶ ವಿದೇಶಡ್ಲ ಈ ಕಂಬಳನು ತೂದು ಸಂತಸ ಪಡೆಯುವಂಚಿದ ಲಕ್ಷಾಂತರ ಜನಗಳನ್ನ ಮನಸ್ಸನ್ನು ಗೆಂದಿನಂಚಿನ ಏಕೈಕ ತುಳುನಾಡದ ಕ್ರೀಡೆ ಇತ್ತಂಡ ಅವು ಕಂಬಳ ಅಂತ ಪಂಡ್ರೆ ಯಾನು ಬಾರಿ ಸಂತೋಷ ಪಡುವೆ ಇಂಚಿನ ಒಂಜಿ ಮಲ್ಲ ಕಂಬಳದ ವೇದಿಕೆ ವೀರ ವಿಕ್ರಮ ನಮ್ಮ ಕೊಡಂಗೆ ಕಂಬಳ
ನೆತ್ತ ವೇದಿಕೆ ಉಪ್ಪುನಂಚಿನ ಎನ್ನ ಆತ್ಮೀಯರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಸದಸ್ಯರು ಬಂಟ್ವಾಳ ಕಂಬಳದ ಅಧ್ಯಕ್ಷರು ಆಯ್ನಂಚಿನ ಪೀಯೂಷ್ ರೋಡಿಗಸ್ರೆ ಅಂಚನೆ ಎಂಗಲ್ನ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿ ಆಯ್ನಂಚಿನ ಲೋಕೇಶ್ ಶೆಟ್ರೆ ಕಾರ್ಯದರ್ಶಿ ಆಯ್ನಂಚಿನ ವಿಜಯಕುಮಾರ್ ಕಂಗಿನ ಮನೆ ಅಂಚನೆ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ದಿನಂಚಿನ ಮಹಿಳಾ ಸಾಧಕಿ ಕಂಬಳದ ಪೋಷಣೆ ಮಲ್ತದು ಸ್ವತಃ ಎರುಕುಲ್ನ ಯಜಮಾನರಾದ ಒಂಜಿ ಕಂಬಳದ ವ್ಯವಸ್ಥಾಪಕ ಆದ ಇದು ರಾಜ್ಯ ದೇಶೋಡ್ಲ ಒಂಜಿ ಮಹಿಳೆಲ ಕಂಬಳ ಮಲ್ಪರ ಸಾಧ್ಯ ಉಂಡು ಬಂದು ತೋಜಾ ಕೊಡ್ತೀನಂಚಿನ ಎಂಗ್ಲ ಸಹೋದರಿ ನಂಚಿನ ಮಲ್ಲಿಕಕ್ಕ ಅಂಚನೆ ವೇದಿಕೆಡು ಉಪ್ಪುನಂಚಿನ ಗಣ್ಯಾತಿ ಗಣ್ಯರೇ ಕಂಬಳದ ಎರುತ್ತ ಯಜಮಾನನ ಕುಲೆ ನಮ್ಮ ಪೂರ ಎರುತ್ತ ಗಿಡಪ್ಪನ ಕುಲೆ ತೀರ್ಪುಗಾರನ ಕುಲೆ ಪೂರ ಚಾಕ್ರಿ ವರ್ಗದ ಸರ್ವೇರೆಲ್ಲ ಯಾನ್ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು ವಿಶೇಷವಾದ ಈ ಕೊಡಂಗೆ ಕಂಬಳದ ಅಧ್ಯಕ್ಷರು ಸಂದೀಪ್ ಶೆಟ್ರು ಎನ್ನ ಆತ್ಮೀಯ ಮಿತ್ರ ಅಂಜನೆ ರಾಘವೇಂದ್ರ ಭಟ್ರು ವಕೀಲರು ಸುರೇಶರು ಇಡೀ ಆಗಲ್ನ ತಂಡ ಇದು ಭಾರಿ ಭಂಗ ಬುಡ್ದು 3 ವರ್ಷದ ಪಿರಾಕಡು ಈ ಕಂಬಳನು ಸ್ಥಾಪನೆ ಒಂಜಿ ಆವಡು ಈ ಒಂಜಿ ಕೊಡಂಗೇಡು ಪಣದು ಭಾರಿ ರೀತಿದ ಕೆಲಸ ಮಲ್ತದೆ ಈ ಕೊಡಂಗೆ ಕಂಬಳನು ಪ್ರಾರಂಭ ಮಲ್ತೇರಿ ಭಾರಿ ವಿಜೃಂಭಣೆ ಈ ಕಂಬಳ ನಿರಂತರವಾದ ಬಂಗಾರಿಕಿಲ್ಲೂರು ಹಮೀದಣ್ಣ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟೆ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ರಡ ನಂಬರ್ದಲ್ಲಿ ಬೀರ ಕರೆಟ್ಟೆ ವಿಕ್ರಮ ಕರೆತ್ತ ಒಂಜಿ ಬಯಕೆ ವಿಕ್ರಮ ಕರೆತ್ತ ಬಂಗಾರಿಕಿಲ್ಲೂರು ಹಮೀದಣ್ಣ ರಡ ಮಾನ್ಯತೆ ಕೊರಡು ಬಂಗಾಡಿ ಈ ಬಗ್ಗೆ ಭಾರಿ ವರ್ಷದಿಂದ ನಮ್ಮ ಹೋರಾಟ ಈ ಕಂಬಳಗು ನಾನಾ ರೀತಿಯ ಕಾಪಿನಂಚಿನ ಸಂದರ್ಭ ಇದು ಪೇಟದಗಳು ಕಂಬಳನು ಉಂತಾವಡೆ ಪಂಪಿನಂಚಿನ ಒಂಜಿ ವಿಚಾರ ಮಲ್ಪನಂಚಿನ ಸಂದರ್ಭ ಇದು ನ್ಯಾಯಾಲಯಲ ಕಂಬಳದ ವಿರುದ್ಧ ಉಪ್ಪುನಂಚಿನ ಸಂದರ್ಭ ಇದು ನಮ್ಮ ಕಂಬಳದ ಹಿರಿಯರು ಮಾಜಿ ಅಧ್ಯಕ್ಷರ ಅಂಚಿನ ರೋಹಿತ್ ಹೆಗಡ್ರು PR ಶೆಟ್ರು ಶಾಂತರಾಮ್ ಶೆಟ್ರು ಭಾಸ್ಕರ್ ಕೋಟೆ ನಿರ್ವತ್ತೂರು ಮೊಕಲ್ನಪುರ ಮಲ್ಲ ರೀತಿದ ಒಂದು ಹೋರಾಟ ಬಾರಿ ಮಲ್ಲ ಒಂಜಿ ಆಯ್ತ ಪಿರಾವುಡು ಮಲ್ಲ ಕೆಲಸ ಮಲ್ತದು ಇದು ಕಂಬಳ ನಿರ್ಗಳವಾದ ನಡಪು ಲೆಕ್ಕ ಒವ್ವೇ ರೀತಿದ ತೊಂದರೆ ಆವಂದಿ ಲೆಕ್ಕ ಇದು ಕಂಬಳನು ನಡಪವನಂಚಿನ ಕೆಲಸನು ಮಲ್ದೇರಿ ಕಂಬಳ ನಮ್ಮ ಪೇಟದಗಳು ಅದಗದಗ ಏನು ಕಂಬಳದ ಪ್ರತಿ ಒಂಜಿ ಕಂಬಳಗುಲ ಅಕಲ್ನ ಜನಕಲನ್ನು ಬುರ್ದು ಛಾಯಾಚಿತ್ರವನ್ನು ಮಲ್ತದು ಅವೇನು ಕೋರ್ಟು ಕಡಪುಣನೆ ಅಗ್ರ ಒಂದು ಕೆಲಸ ನ್ಯಾಯಾಲಯದು ಬೇತೆ ಬೇತೆ ರೀತಿಡು ಇದು ಕಂಬಳಗು ಹಿಂಸೆ ಕೊರ್ಪೇರು ಪ್ರಾಣಿಗೆ ತೊಂದರೆ ಆವೊಂದುಂಡು ಇದು ಭಾರಿ ರೀತಿದ ಹಿಂಸೆ ಆವೊಂದುಂಡು ಪಂಪಿನ ವಿಚಾರನು ಮುರಣಿ ಮುಟ್ಟಲ ಕೋರ್ಟುಗೂ ತೆರಪವನಂಚಿನ ಕೆಲಸವನ್ನು ನಿರಂತರವಾದ ಪ್ರತಿ ಕಂಬಳದ ವಿಡಿಯೋ ಮಲ್ತದ ಕಡಪಡೊಂದಿತ್ತೇರಿ ಕರ್ನಾಟಕ ರಾಜ್ಯ ಸರ್ಕಾರ ಕಂಬಳಗು ರಾಜ್ಯ ಕ್ರೀಡಾ ಪ್ರಾಧಿಕಾರಡು ಮಾನ್ಯತೆ ಕೊರಪಿನ ಮೂಲಕ ಕಂಬಳ ರಾಜ್ಯ ಕ್ರೀಡೆ ಅದು ಇದು ಆಯ್ಕೆ ಗೌರವಿಸುವ ಮೂಲಕ ಕಂಬಳ ಇದು ಇಡೀ ರಾಜ್ಯದ ಕ್ರೀಡೆ ಆತಂಡು ಇಡೀ ಸರ್ಕಾರ ಆಯ್ಕೆ ಮಾನ್ಯತೆ ಕೊಡ್ತುಂಡು ಕಂಬಳಗೊಂಜಿ ಶಕ್ತಿ ಬೈತಂಡು ಕಂಬಳದ ಪಿರವಡು ಇಡೀ ಸರ್ಕಾರನೇ ಬೆರಿಸಾಯದ ಉಂತಿನಂಚಿನ ಅವಕಾಶ ಆತಂಡು ಇದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆಗಲು ನೇಮಕ ಮಲ್ದೇರಿ ಇದು ಕಂಬಳ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ನೇಮಕ ಮಲ್ತಿ ಪಕ್ಕ ಮಾನ್ಯ ಉಚ್ಚ ನ್ಯಾಯಾಲಯ ಒಂದು ಆದೇಶ ಮಲ್ತಂಡು ಇದು ಪೇಟದಕಲು ಕಂಬಳ ಖಾಲಿ ಮೂಜಿ ಜಿಲ್ಲೆಡು ಮಾತ್ರ ಮಲ್ಪೋಡು ಬೇತೆ ಜಿಲ್ಲೆಡು ಮಲ್ಪರೆ ಬೆಲ್ಲಿ ಪನ್ಪಿದಂಚಿನ ವಿಚಾರದ ಬಗ್ಗೆ ಅನೇಕ ರೀತಿಯ ವಾದವನ್ನು ಮಂಡನೆ ಮಲ್ದೇರಿ ಅಂಡ ಕೋರ್ಟು ನಮ್ಮ ರಾಜ್ಯ ಮಾನ್ಯತೆ ಕೊಡ್ತು ಕಂಬಳಗೂ ಅದಕ್ಕೋಸ್ಕರ ಇದು ಕಂಬಳ ರಾಜ್ಯದ ಕ್ರೀಡೆ ಆತನು ಓಲ್ಲ ರಾಜ್ಯದ ವಾ ಮೂಲೆಡ್ಲ ಕಂಬಳ ಮಲ್ಪೋಲಿ ಪನ್ಪಿದಂಚಿನ ಒಂದು ಆದೇಶದ ಮಲ್ಪದ ಮೂಲಕ ಇದು ರಾಜ್ಯ ಮಾನ್ಯತೆ ಕೊಡ್ತಿದಂಚಿನ ಈ ಕಂಬಳ ಕ್ರೀಡೆಗೆ ಕೋರ್ಟುಲ ಪುರಸ್ಕಾರ ಮಲ್ಪದಂಚಿನ ಒಂಜಿ ಬೇಲೆ ಆತಂಡಿ ಇದು ನಮ್ಮ ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಈ ರಾಜ್ಯ ಮಾನ್ಯತೆ ಕೊಡ್ತಾರೆ ಇಡೀ ಯಾರ್ದ ಸಂಪುಟ ಆ ಸಂಪುಟದ ದರ್ಜದ ಮಾತ ಮಂತ್ರಿ ನಕಲಿಗೆ ನಮ್ಮ ಮೂಲಕ ಸ್ಪೀಕರ್ ಆಯ್ನಂಚಿನ UT ಖಾದರ್ರಿಗೆ
ಮೂಲತ ಸಂಸದರಾಯನಂಚಿನ ಬ್ರಿಜೇಶ್ ಚೌಟರಿಗೆ ಈ ಭಾಗದ ಮಾತ ಶಾಸಕರನಕಲಿಗುಲ ಯಾನ್ ಈ ಒಂಜಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮಲ್ಪರೆ ಅಗಲ ಸಹಕಾರ ಮಲ್ಲ ಮಟ್ಟದ ತಿಗದಲ್ಲಿ ಅಗಲಿನ ಈ ಸಂದರ್ಭಡು ಯಾನ್ ಅಗಲಿಗ ಕಂಬಳದ ಅಭಿಮಾನಿಗಳ ಪರವಾದ ಯಾನ್ ಅಭಿನಂದಿಸ್ತಾ ಒಂದುಲ್ಲೆ ಬಂದುಲೆ ಇದು ಕಂಬಳ ನಂಗೆ ನಿರಾಗಳವಾದ ನಡಪೋಡು ಕಂಬಳ ಗೌಲ ಚ್ಯುತಿಯಾರ ಬಲ್ಲಿ ಅಣ್ಣ ನಮಲ ಒಂಚೂರು ಮಾತೆರ್ಲ ಬದಲಾವಣೆ ಆವಡಾಪುಂಡು ಇದು ಕಂಬಳ ಸಮಯ ಪಾಲನೆಗೂ ಕಂಬಳ ನಡಪೋಡು ಇದು ಕಂಬಳದ ಇರುತ್ತ ಯಜಮಾನಗಳನ್ನ ಬಾರಿ ಮಲ್ಲ ಕೊಡುಗೆ ಕಂಬಳಗುಂಡು ಇದು ಈ ಕಂಬಳ ಈತ ವ್ಯವಸ್ಥಿತವಾದ ನಡಪೊಟ್ಟ ಇದು ಆ ಯಜಮಾನಗಳನ್ನ ಸಹಕಾರ ಇತ್ತನ ಮಾತ್ರ ಈ ಕಂಬಳ ನಡಪರೆ ಸಾಧ್ಯ ಉಂಡು ಐತೊಟ್ಟಿಗೂ ಕಂಬಳದ ವ್ಯವಸ್ಥಾಪಕರನಕಲು ಈ ಕಂಬಳ ಮಲ್ಪೊಡುದ್ನಾಂಡ ಭಾರಿ ಮಲ್ಲ ಹೋರಾಟ ಆ ವ್ಯವಸ್ಥಾಪಕರನಕಲ ಉಂಡು ಇದು ಮಲ್ಲ ಮಟ್ಟದ ವೆಚ್ಚ ಆಪುಂಡು ಕಂಬಳಗೂ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ಪೇರಿ ಈ ಕಂಬಳನು ಮಲ್ತದ ಜನಕಲಿಗೆ ಒಂಜಿ ಆಕರ್ಷಣೆ ಆಪಿಲಕ್ಕೆ ಒಂಜಿ ಉತ್ಸವನೇ ಮಲ್ತೊಂದುಲ್ಲೇರಿ ಐಕೆ ಆ ವ್ಯವಸ್ಥಾಪಕರನಕಲೆಲ್ಲ ಮಲ್ಲ ಕೆಲಸ ಉಂಡು ಐತೊಟ್ಟಿಗೂ ತೀರ್ಪುಗಾರನಕಲು ಕಂಬಳನು ವ್ಯವಸ್ಥಿತವಾದ ಮಲ್ಪೊಡುಂದಾಂಡ ಆ ತೀರ್ಪುಗಾರನಕಲಿನ ಕೊಡುಗೆಲ್ಲ ಮಲ್ಲ ಉಂಡು ಕಂಬಳೋಡು ಇರು ಗಿಡವನಕಲು ಅಕಲು ಸಮಯಕ್ಕೂ ಸರಿಯಾದ ಆ ಒಂಜಿ ಅಕಲ್ನ ಚಾಕಚಕ್ಯತೆಡು ಬಾರಿ ಮಲ್ಲ ಸಾಸೋಡು ಇದು ಎರು ಗಿಡವನಕಲು ಆ ಓಟಗಾರನಕಲು ಆ ಯುವಕರು ಅಕಲೆಗಳ ಪ್ರೋತ್ಸಾಹ ಮಲ್ಪದಂಚಿನ ಕೆಲಸ ಅವಡು ಐತೊಟ್ಟಿಗೂ ನಮ್ಮ ಎರುನು ಮಾದಾದ ಬುಡುಪಿನಕಲು ಎರುನು ಧ್ವಜ ಬುಡ್ದು ಫ್ಲಾಗ್ ಬತ್ತನಕಲು ಚಾಕ್ರಿ ವರ್ಗದಕಲು ಮಾತೆರೆಲ್ಲ ಇದು ಈ ಕಂಬಳ ಅಸೋಸಿಯೇಷನ್ ಮೂಲಕ ಸಹಕಾರ ಅವಡು ಪಂಪಿನ ಉದ್ದೇಶವನ್ನು ದೀವೊಂದು ಇದು ಐಕೋಸ್ಕರನೇ ನಮ್ಮ ಈ ಅಸೋಸಿಯೇಷನ್ ಮೂಲಕ ಇದು ಕಂಬಳಗೆ 10 ಕಂಬಳಗ 5 ಲಕ್ಷ ಬತ್ತುಪ್ಪು ಅಂಡ ಕ್ರೀಡಾ ಇಲಾಖೆ ಮಾತ ಕಂಬಳಗುಲ 2 ಲಕ್ಷ ಮಂಜೂರಾತಿ ಆತನೆ 10 ಕಂಬಳ ಬೈದಿನ 5 ಲಕ್ಷನಲ್ಲ ಮಾತ ಕಂಬಳಗುಲ ಅವೇನು ವಿಂಗಡಣೆ ಮಲ್ತು ಕೊರಪಿನಂಚಿನ ಕೆಲಸನು ಎಂಕಲು ಸಮಿತಿದಗಳು ಮಲ್ಪೋಡು ಒಂದು ತೀರ್ಮಾನ ಮಲ್ದ ಎಂಕಲ್ನ ಕೂಟೋಡು ಒವ್ವೇ ರೀತಿದ ವ್ಯತ್ಯಾಸ ಉಪ್ಪರೆ ಬಲ್ಲಿ ನಮ್ಮ ಮಾತೆಲ್ಲ ಸೇರ್ದು ಕಂಬಳ ಮಲ್ಪೋಡು ಕಂಬಳಗೊಂಜಿ ಶಕ್ತಿನ ಕೊರಡು ಇದು ಕಂಬಳನು ಕ್ರೀಡಾ ಇಲಾಖೆ ಮಾನ್ಯತೆ ಕೊರಪಿನ ಮೂಲಕ ಈ ಸರಿ ಸರ್ಕಾರಡು ಮಾತ ಶಾಸಕರ ನಕಲೆಗಳ ಪತ್ರ ಬರುತ್ತಾ ವಿಧಾನ ಪರಿಷತ್ ಸದಸ್ಯರ ನಕಲೆ ಬರುತ್ತಾ ಮುಖ್ಯಮಂತ್ರಿಗೆ ಮನವಿ ಕೊಡ್ತಾ ಎಂಗಳಿಗೆ 5 ಕೋಟಿ ರೂಪಾಯಿ ಬಜೆಟ್ ಕಂಬಳಗೋಸ್ಕರನೇ ಮೀಸಲ್ದಿಯೋಡು ಆ ಮೂಲಕ ಕಂಬಳಗೊಂಜಿ ಮಲ್ಲ ಕೊಡುಗೆ ಇದು ಕೊರಡು ಒಂದು ಐತೊಟ್ಟಿಗೂ ನಮ್ಮ ಕಾರ್ಮಿಕ ಇಲಾಖೆ ನಮ್ಮ ಕಾರ್ಮಿಕ ಸಚಿವರಿಗೆ ಮನವಿ ಮಲ್ತೊಂದು ಈ ಮಾತ ಕಂಬಳದ ಏರ್ ಕಾರ್ಮಿಕ ವರ್ಗ ಉಂಡ ಇದು ಗಿಡಪನಗಳು ತೀರ್ಪುಗಾರನಗಳು ಇದು ಎರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಲೋರಟ ಕುರಿಯಾಳ ಸಂತೋಷ್ ಪರ್ಬೋಜನರ್ಲು ಬೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಅಗಲೆಗೆ ಕಾರ್ಮಿಕ ಕಾರ್ಡ್ ಕೊರಬೇಡು ಪಂಪಿನ ವಿಚಾರ ಪಂತ ಇದು ಐಕೋಸ್ಕರ ನಮ್ಮ ಶಿಸ್ತುಡು ಈ ಕಂಬಳನು ಮಲ್ಪೋಡು ಕಂಬಳಡು ಸರ್ಕಾರದ ಸಹಕಾರ ದೇತುನಡು ಕಂಬಳನು ಯಶಸ್ವಿಯಾದ ಮಲ್ಪೋಡು ಕಂಬಳ ಇದು ದೇಶ ವಿದೇಶಡು ತೂಂದುಲ್ಲೇರಿ ಆ ಕಂಬಳ ಶಿಸ್ತುಡು ನಡಪಲೆಕ್ಕ ಆವಡು ಪಂಪಿನ ಉದ್ದೇಶ ಇದು ನಮ್ಮ ಮಾತೆರ್ನಲ್ಲ ಉಂಡು ಮಂಜೊಟ್ಟಿದ ಮಿತ್ತು ಎರುಕುಲೇನು ಹಾಕುನಂಚಿನ ಕೆಲಸನು ಕಡಿಮೆ ಮಲ್ಪೋಡು ನಾವರ್ತ ಮಲ್ಲ ಸಾಲಗಳನ್ನ ತಯಾರಾದ ಕೂಡಲೇ ಪೋಡು ಸುರುತ ಸಾಲಗ ಮಾನಿಸಿದ ಕುಲ್ಲ ಕಕ್ಕಬದ ಹೋಗಲೆತ್ಯಾರು ಕಕ್ಕಬದ ಬೆರಂಗಲ್ದ ಕುಲ್ಲ ಎರ್ಮಾಲದ ಕುಲ್ಲ ಹೊಸ್ಮಾರದ ಕುಲ್ಲ ಗುತ್ತುಬ್ಬಿ ಕಟೀಲ್ ಕೊಡತು ನಾರಿಯ ನಡಿಗುತ್ತು ಪಶು ಸಂಗೋಪನಾ ಇಲಾಖೆದ ಕುಲ್ಲ ಒಂದು ಸುತ್ತೋಲ ಕೊಡ್ತೇರಿ ಎರುಕುಲನ್ನು ದಂಡಿ ಸವನ ಕಡಿಮೆ ಮಲ್ಪೋಡು ಅವು ನಿಗಲಿಗೆ ಮಾತೆರೆಗಳ ಮಾಹಿತಿ ಬೈದಲ್ಲಿ ಇನ್ನು ಅವೇನು ನಮ್ಮ ಕೆಲವೇನು ಪೂರ ಪರಿಪಾಲನೆ ಮಲ್ತೊಂದು ಎರು ಬುಡುಪಿನಲ್ಪಲ ಅನಗತ್ಯ ವಿಳಂಬನು ಮಲ್ಪಂದೆ ಇರುತ್ತ ಯಜಮಾನರಗಳು ಎರು ಬುಡುಪಿನಗಳು ಮಾದಾ ಬುಡುಪಿನಗಳು ಮಾತೆರ್ಲ ಸಹಕಾರ ಮಲ್ತದೆ ವ್ಯವಸ್ಥಿತವಾದ ಕಂಬಳ ಮಲ್ಪಾಲೆ ಮಾತೆರೆಗಳ ಕಾನೂನು ಒಂಜಿ ನಮ್ಮ ಒಂಜಿ ಎರು ಗಂತಗೆ ಜತ್ತಿ ಬೊಕ್ಕ ಮಾತೆರ್ಲ ಇದ್ದ ಎರುತ್ತ ಯಜಮಾನರಗಳು ಅಂಚೆ ಮೋನ ತೂವರೆಜ್ಜಿ ಎರುನು ತೂದು ನಮ್ಮ ಸಮಯನು ಪಾಲನೆ ಮಲ್ತೊಂದು ಈ ಕಂಬಳನು ಮಲ್ಪೋಡು ಐತೊಟ್ಟಿಗೂ ನಮ್ಮ ಇದು ಸಮಯದ ಈ ನಮ್ಮ ಪೊಲೀಸ್ SP ಬಂತೇರಿ 10 ಗಂಟೆ ಹಿಡಿದು ಬೊಕ್ಕ ನಮ್ಮ ವೇದಿಕೆದ ಅಂಚನೆ ಗಂತದ ಓಲ್ಲ ಮೈಕೊಪ್ಪರ ಬಲ್ಲಿಂದು ಅಂಡ ಕಂಬಳ ಇದಕ್ಕೆ ಇತಿಹಾಸ ಉಂಡು ಕಂಬಳಗೂ ಚರಿತ್ರೆ ಉಂಡು ಇದು ಕಂಬಳ ಒವ್ವೇ ಜಾತಿ ಮತ ಭೇದ ಪಕ್ಷ
ರಾಜಕೀಯ ಧರ್ಮ ಬುಡುಬುದಿಂಚಿನ ಒಂಜಿ ಏಕೈಕ ಈ ನಾಡ್ದ ಕ್ರೀಡೆ ಇತ್ತು ನಾವು ಕಂಬಳ ಕ್ರೀಡೆ ಎಂಗ್ಲು ಕೂಡ SP ಗೆ ಭೇಟಿ ಅನ್ನಾಗ ಪಂಡ ಓಲ ಕಂಬಳೋಡಿ ನಿಮ್ಮಟ ಘರ್ಷಣೆ ಆತಿನಜ್ಜಿ ಕಂಬಳೋಡಿ ಓಲ ಶಾತಿಭಂಗ ಆತಿನಜ್ಜಿ ಕಂಬಳ ಒಂಜಿ ಸಾಮರಸ್ಯದ ಕ್ರೀಡೆ ಅಂಚಾದ ಈ ಕಂಬಳಗೂ ತೊಂದರೆ ಆರೆ ಬಲ್ಲಿ ಕಂಬಳದ ಮೈಕೈಜಿನ ಕಂಬಳ ನಂಗೆ ಮಲ್ತದಿಲ್ಲ ಪ್ರಯೋಜನ ಅಂತಿಲ್ಲ ಕಾಪುಂಡು ಅದಕ್ಕೋಸ್ಕರ ಒಂಜಿ ವಿಚಾರಗೂ ಪೋರೆ ಬಲ್ಲಿ ನಮ್ಮ ಕಂಬಳಗೂ ಎಲ್ಲ ತೊಂದರೆ ಅಂಡ ಇಡೀ ತುಳುನಾಡೆ ಮಲ್ಲ ರೀತಿದ ಒಂಜಿ ಆಂದೋಲನ ಅವರ ಸಾಧ್ಯತೆ ಉಂಟು ಅದಕ್ಕೋಸ್ಕರ ನಿಮಗೆ ಮಾತಿರಲ್ಲ ಎಂಗ್ಲಿಗೆ ಸಹಕಾರ ಮಾಡ್ಬೋದು ವಿಚಾರಲ್ಲ ಕೂಡ ತೆರಪಾದ ಇದು ಮಾತ ವೀರಕರೆತ್ತ ದರಗೊಂಡೆ ಪುಣ್ಕದಡಿ ಮ್ಯಾಟಲಿನ್ ಫೆಲಿಕ್ಸ್ ಮೆಂಡೌಸನ್ನರು ಇದು ಅಂಚಾದು ಕಂಬಳದ ನಮ್ಮ ವೇದಿಕೆದ ಮೈಕ ಮಾತ್ರ 10-12 ಗಂಟೆಗೆ ಬಂದು ಮಲ್ತದೆ ಕರೆತ ಮೈಕ ಒವ್ವೇ ರೀತಿಯ ಅಡಚಣೆದ ಅಂತ 24 ಗಂಟೆಲ ನಿರ್ಗಳವಾದ ನಡಪರೆ ಉಂಡು ಅದಕ್ಕೆ ಅವಕಾಶನು ಮಲ್ತು ಕೊಡ್ತೇವೆ ಅಂಚನೆ ನನ್ನ ಎಲ್ಲಂಜಿದ ಕಕ್ಕೆ ಪದವದ ಕಂಬಳ ಉಂಡು ಬರ್ಪಿನ ವಾರ ಐಕಲ ಮಾತೆಲ್ಲ ಸಹಕಾರ ಮಲ್ಪೊಂದು ಪನೊಂದು ವಿಶೇಷವಾದ ಸಂದೀಪ್ ಶೆಟ್ಟರಿಗೆ ಅಂಜನೆ ಆಗಲ ತಂಡದಗಳಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಕಂಬಳಗೊಂಜಿ ಧ್ವಜ ವ್ಯವಸ್ಥೆ ಮಲ್ದನು ಇದು ಕ್ರೀಡಾ ಪ್ರಾಧಿಕಾರ ಇದು ಸರ್ಕಾರದ ಮಾನ್ಯತೆದ ಕಂಬಳ ಇದು ಆಯ್ನೆರ್ದೋಸ್ಕರ ಕಂಬಳಗೊಂಜಿ ಧ್ವಜ ತುಳುನಾಡದ ಸಂಸ್ಕಾರವನ್ನು ದೆರ್ತು ಪತ್ತು ನಂಚಿನ ಧ್ವಜನು ನಮ್ಮ ಇದು ಮೂಲು ಧ್ವಜವಂತನೆ ಮಲ್ಪನಂಚಿನ ಕಾರ್ಯಕ್ರಮ ಆಗ್ತದೆ ಪ್ರತಿ ಒಂಜಿ ಕಂಬಳ ಕ್ರೀಡಾ ಇಲಾಖೆದ ಬ್ಯಾನರ್ ಅನ್ನು ಪಾಡೋಡೊಂದು ಸರ್ಕಾರ ಒಂಜಿ ವಿಚಾರವನ್ನು ತೆರಪಾದಂಡೆ ಮಾತಾ ರೀತಿಡ್ಲ ಸರ್ಕಾರ ಕಂಬಳದೊಟ್ಟಿಗೆ ಉಂಡು ಪಂಪಿನ ವಿಚಾರನು ತೆರಪ ಒಂದು ನೆಕ್ ಸಹಕಾರ ಮಲ್ದಿನ ಸರ್ವೇರೆಗಳ ಯಾನ್ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಂಬಳ ಯಶಸ್ವಿ ಆಡಿ ನನಾತ್ ವಿಜೃಂಭಣೆ ನಡಪಡೆಂದು ಪನೊಂದು ಎನ್ನರಡು ಪಾತ್ರನು ಮುಕ್ತಾಯ ಮಲ್ಪ ಜೈ ಕಂಬಳ ಕಡಪಲ ನೀರು ತುಪ್ಪನಾಗ್ಲಿ ಮೂಜಿ ಜನ ಅಲ್ಪ ನಿಶಾಂತ ಕೈ ತಲಿಪೊಂಡು ಕಂಬಳ ಶಿಸ್ತುಬದ್ಧವಾದ ನಡಪಡು ಅಂಚೆನೆ ಕಂಬಳ ಯಶಸ್ವಿಯಾದ ನಡಪಡೆಂದು ಶುಭ ಹಾರೈಕೆ ಮಲ್ತಿನ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟರಿಗೆ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನಮ್ಮ ಇನ್ನಿತ ಈ ಕೂಟೋಡು ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಥಮ ಅಧ್ಯಕ್ಷರಾದ ನೇಮಕಾಯಿನ ಬೆಳಪು ದೇವಿಪ್ರಸಾದ್ ಶೆಟ್ರಿಗೆ ಈ ಸಂದರ್ಭಡು ಮನಾದಿಗೆ ಮಲ್ತೊಂದುಲ್ಲ ಬೆಳಪು ದೇವಿಪ್ರಸಾದ್ ಶೆಟ್ರು ಬೆಳಪು ಗ್ರಾಮದ ಅಭಿವೃದ್ಧಿದ ಅಧಿಕಾರಿ ಆದಿತ್ತದೆ ರಾಜ್ಯ KMF ದ ನಿರ್ದೇಶಕರಾದಿತ್ತಂದು ಇನಿ SCDCC ಬ್ಯಾಂಕ್ ಆಯ್ತ ನಿರ್ದೇಶಕರಾಗಿತ್ತೊಂದು ಬೇತೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಕಾರ್ಯಡು ಮುಂದಾಳತ್ವ ವಹಿಸೊಂದು ಇನಿ ನಮ್ಮ ಕೊಡಂಗೇಡಿ ಒಂಜಿ ಕಂಬಳ ಅವಡುಂದಂಡ ನಮ್ಮ ಸಮಿತಿಗೆ ಬಾರಿ ಆತ ಸಹಕಾರ ಕೊತ್ತಿನಾರ್ ಆಯ್ತೊಟ್ಟಿಗೆ ಯಾರನ್ನ ಒಂಜಿ ಸಾಧನೆನೊಂಜಿ ಪರಿಗಣಿಸದ ಈ ಕೂಟೋಡು ಅರೇನೆ ಈ ವೇದಿಕೆಡಿ ಸನ್ಮಾನ ಮಲ್ತೊಂದುಲ್ಲ ಅಭಿನಂದನೆ ಸ್ವೀಕಾರ ಮಲ್ತಿನ ಬೆಳಪು ದೇವಿಪ್ರಸಾದ್ ಶೆಟ್ರಿಗೆ ಸೊಲ್ಮೇಲೆ ಅಂಚೆನೆ ವೇದಿಕೆ ಹಿಡಿತಿನ ಗಣ್ಯರು ಸನ್ಮಾನ ಮಲ್ತಿನ ಗಣ್ಯರಿಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚೆನೆ ಸನ್ಮಾನ ಪೀಠಗೂ ಬರಡೊಂದು ಮುಚ್ಚೂರು ಲೋಕೇಶ್ ಶೆಟ್ಟರ ವಿನಂತಿ ಮಲ್ತೊಂದುಲ್ಲ ಮುಚ್ಚೂರು ಲೋಕೇಶ್ ಶೆಟ್ರು ನಮ್ಮ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಥಮ ಕೋಶಾಧಿಕಾರಿಲಾದ ಕಾರ್ಯ ನಿರ್ವಹಣೆ ಮಲ್ತೊಂದುಲ್ಲೇರಿ ಅಂಚೆನೆ ನಮ್ಮ ಈ ಕೂಟ ಕಂಬಳ ಮುಲ್ಪ ಕಾರ್ಯ ಆಪುನ ಸಂದರ್ಭ ಸಮೇತ ನಮ್ಮೊಟ್ಟಿಗೆ ಭಾರಿ ಆತ ಸಹಕಾರ ಕೊರ್ನ್ಯಾರು ಈರ್ನ
ನಮ್ಮ ಈ ಕಂಬಳಗು ಇರ್ಕೊನ್ಯ ಸೇವೆ ಅಂಚೆನೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿಯಾದ ನೇಮಕಾಯಿನ ಈ ಸಂದರ್ಭೋಡು ಇರಿಗೆ ಎಂಕಲ್ನ ಈ ಕಂಬಳ ಸಮಿತಿ ಪರವಾದ ಮಲ್ಪನ ಸನ್ಮಾನ ವೇದಿಕೆ ಇಪ್ಪನ ಮಾತ ಗಣ್ಯರ್ನಕಲು ಕೈಸೇರವಡು ಶಾಲಪಾಡ್ದು ಕಂಬಳದ ಗೌರವದ ದ್ಯೋತಕಾಯಿನ ಬೆತ್ತನ್ನು ಕೊಡ್ದು ಫಲ ಪುಷ್ಪ ಸಮರ್ಪಣೆ ಮಲ್ತದೆ ಅರೆನೆ ಅರೆಗೆ ಗೌರವ ಸಂದಾಯ್ತ ಮಲ್ತೊಂದಿಲ್ಲ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಸೊಲ್ಮೇಲು ಸನ್ಮಾನ ಸ್ವೀಕಾರ ಮಲ್ತಿನ ಲೋಕೇಶ್ ಶೆಟ್ರೆ ಹಲೋ, ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ರಾಜ್ಯ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರು, ಅಣ್ಣಪ್ಪ ಪಂಜುರ್ಲಿ ಕ್ಷೇತ್ರದ ಧಾರ್ಮಿಕ ದರ್ಶಿಗಳು, ಬಡಾಜೆ ಗುತ್ತು ರವಿಶಂಕರ್ ಶೆಟ್ಟಿ ನಮ್ಮೊಟ್ಟಿಗಿದ್ದಾರೆ. ಶ್ರೀಯುತರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ನಮ್ಮ ಕಂಬಳದ ಸದಸ್ಯರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ನಾರಾಯಣಗುರು ವಿಚಾರಧಾರ ವೇದಿಕೆಯ ಅಧ್ಯಕ್ಷರು ಆದಂತಹ ನವೀನ್ ಕೋಟ್ಯಾನ್ ಬಿಸಿ ರೋಡ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೂ ಕೂಡ ನಮ್ಮ ಕಂಬಳದ ಸದಸ್ಯರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ರೋಟರಿ ಜಿಲ್ಲೆ 3181ನ ಅಸಿಸ್ಟೆಂಟ್ ಗವರ್ನರ್ ಆದಂತಹ ಪದ್ಮನಾಭರೈ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೂ ಕೂಡ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಪ್ರೆಸ್ಟೇಜ್ ವ್ಯಾಲಿನ ಸದಸ್ಯರು ಆದಂತಹ ಅಶ್ವಥ್ ಶೆಟ್ಟಿ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೂ ಕೂಡ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಬ್ರಿಜೇಶ್ ಮಂಗಳೂರು ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅವರನ್ನು ಕೂಡ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪಾರಂಪರಿಕವಾದ ವಿಷಯಗಳು ಬಂದಾಗ ಇಲ್ಲಿನ ಕಲೆ ಮತ್ತು ಸಂಸ್ಕೃತಿಗಳನ್ನು ಗುರುತಿಸುವಂತಹ ಕ್ರೀಡೆಗಳಲ್ಲಿ ಒಂದು ಪಿಲಿನಲಿಕೆ. ಅಂತಹ ಪಿಲಿನಲಿಕೆಯಲ್ಲಿ ಪೊಳಲಿ ಪಿಲಿ ಹೇಳಿದರೆ ಅತ್ಯಂತ ಮಹತ್ವವಾದದ್ದು. ಅಂತಹ ಪೊಳಲಿ ಪಿಲಿಯ ಸಂಸ್ಥಾಪಕರು ಆದಂತಹ ಸಂತೋಷ್ ಪೊಳಲಿ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೂ ಕೂಡ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಸಿಎ ಬ್ಯಾಂಕಿನ ಕಾರ್ಯನಿರ್ವಾಹಕರು ಆದಂತಹ ಆರತಿ ಶೆಟ್ಟಿ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ನಮ್ಮ ಕಂಬಳದ ಸದಸ್ಯರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಭಾರತೀಯ ಜನತಾ ಪಕ್ಷದ ಕಾರ್ಯದರ್ಶಿಯಾದಂತಹ ಸಂಪತ್ ಪೂಜಾರಿ ನಮ್ಮೊಟ್ಟಿಗೆ ಅವರನ್ನು ಕೂಡ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲಾಯದರು. ಏರ್ ಬರ್ತೀರ ಮಾವೀರ ಹಾಗೆ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರತಕ್ಕಂಥವರು ತನ್ನ ಕಂಚಿನ ಕಂಠದ ಸ್ವರ ನಾದನದಿಂದ ರಾಜ್ಯ, ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ತನ್ನದೇ ಆದ ಹೆಸರು ಮತ್ತು ಛಾಪು ಮೂಡಿಸಿದವರು ದಿನೇಶ್ ರಾಯ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಕಂಬಳದ ಸದಸ್ಯರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ.
ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಸಾಲದಕ್ಲಿ ನಿಟ್ಟೋಡಿ ಕಾಣ ರಾಮಸ್ವರ್ಣರ್ನ ಕಣಬಲಾಜರು ವಿಕ್ರಮ ಕರೆಕ್ಟ್ ಬರೆದು ಬಿಡ ನಿಟ್ಟೋಡಿ ಕಾಣ ರಾಮಸ್ವರ್ಣರ್ನ ಕಣಪ್ಪಲಾಯ್ದ ಏರ್ಲು. ಹಲೋ ನಾವಡದಲ್ಲಿ ಭಾಗ ನಿಂತುಕೊಟ್ಟು ಆಸ್ಪತ್ರೆ ಜೊತೆ ಭಾಗವಹಿಸದಿದ್ದಾರೆ ಸರ್ಕಲ್ ಇನ್ಸ್ಪೆಕ್ಟರ್ ಶುಭಾ ಪೂರ್ಮಠ ಇದ್ದಾರೆ. ಅವರ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಈ ಒಂದು ಕಾರ್ಯಕ್ರಮಕ್ಕೆ ನಾವು ಸ್ವಾಗತಿಸ್ತಾ ಇದ್ದೇವೆ. ಶ್ರೀಯುತರಿಗೆ ಕಂಬಳದ ಅಧ್ಯಕ್ಷರಾದಂತಹ ಸಂದೀಪ್ ಶೆಟ್ಟಿ ಅವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಒಂದು ನಿಮಿಷ. ಹಲೋ ಮಾವೀರ ನಾವರದಲ್ಲಿ ಭಾಗ ನಿಂತುಕೊಟ್ಟು ಆಸ್ಪತ್ರೆ ಜೊತೆ ಕೂಟೋಡ ಭಾಗವಹಿಸಿದರೆ 15 ಜೊತೆ ಕೂಟೋಡ ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ಬೊಕ್ಕ ಕರೆನಿಂದ ಮಲ್ಪರ ಸ್ವಾಗತಿಸ್ತಾ ಇದ್ದೇನೆ. ಬ್ರಹ್ಮಾವರ ಅಂದಾಡಿ ಶೇಖರ ಬಜಾರ್ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿ ಎ ಬೊಕ್ಕ ಬೀರ್ಲಿನ ಪರವಾದ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿ ನಚ್ಚಕೊಡಂಗೆನ್ನ ರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟಿ ಉಳೆಪಾಡಿ ಪೊಲ್ಲೋಡಿ ಬೇಡಿ ಉದಯ ಶೆಟ್ಟಿನ ಎ ಬೊಕ್ಕ ಬೀರ್ಲಿನ ಪರವಾದೆ ಉಳೆಪಾಡಿ ಪೊಲ್ಲೋಡಿ ಬೇಡಿ ಉದಯ ಶೆಟ್ಟಿ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟಿ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗಿರಿ ಎರಮಾಲ್ ಪುಚ್ಚಟ್ಟಿ ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಏರ್ಲೈನ್ ಬರಬಾದೆ ಎರಮಾಲ್ ಪುಚ್ಚಟ್ಟಿ ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ರಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರಿ ಉಡುಪಿ ಕಕ್ಕುಂಜಿ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ಏರ್ಲೈನ್ ಬರಬಾದೆ ಉಡುಪಿ ಕಕ್ಕುಂಜಿದಾರ್ರಿ ಪನೋಲಿ ಬೆಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ ಬಂಗಾಡಿ ಕಿಲ್ಲೂರು ಹಮೀದಿರಿ ದರಗೋಟೆ ಪುಣಿಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರಿ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಬಿಪಿನ್ ಉದಯ್ ಶೆಟ್ಟಿ 14 ಜೊತೆ ಇರ್ಲಿನ ಯಜಮಾನರಾಗಲಿ ದೊಡ್ಡಣ್ಣ ಪ್ರಸಿದ್ಧ ಉದ್ಯಮಿಗಳು ಆದಂತಹ ಪ್ರಶಾಂತ್ ಶೆಟ್ಟಿ ಅವರ ಮಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಕಂಬಳದ ಅಧ್ಯಕ್ಷರಾದಂತಹ ಸಂದೀಪ್ ಶೆಟ್ಟಿ ಅವರು ಅವರಿಗೆ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಲೋ ನಿಟ್ಟೋಡಿದ್ದಾರೆ ಗಿಡವನರೆಗೆ ಈತ ಮಾತ್ರ ಜನ ವೇದಿಕೆ ಬಂಡೇರಿ ಎಂಕುಲ್ಲ ಎಕಡೆ ಬೊಕ್ಕ ಪನೊಂದುಲ್ಲ ರಾಜವಣ್ಣ ಮೂಲ ಒಂಜಿ ಬೆಟ್ಟ ಹಾಕಡತಿ ಐದು ಬೊಕ್ಕ ಅಲ್ಪ ಟಾಂಕಿದಲ್ಪ ನೇನ ಮುಚ್ಚೂರು ಲೋಕೇಶ್ ಶೆಟ್ಟಿ ಪಂಟೇರಿ ಕಂಬಳ ಒರಿಪ್ಪವನ ಇತ್ತನ ನಮ್ಮನೆ ಒರಿಪವಡು ಮುಗಿಪುನ ಇತ್ತನ ನಿಖಿಲೆಡ್ದ ಒರಿಯೊರೆಡ್ದಾದ ಈ ಕಂಬಳ ಉಂತೆರ ಚಾನ್ಸಸ್ ಉಂಡು ನನೊಂಜಿ ಪೊಲೀಸ್ ಇಲಾಖೆ ಮಫ್ತಿಡು ಏರ್ ಹಾಕೋರ ನಿಖಲ್ನ ಫೋಟೋಗೆ ತೊಂದುಲ್ಲೇರು ದಯನೀರು ಒಂಜಿ 30 ದಿನ ಪುನಕಲ್ ಲೆಕ್ಕ ಮಲ್ಪುಲಿ ಕಣಬಳ ತಗ್ಲತೆ. ಹಲೋ ಸುಧನ ಓ ಕಣಪಲ ತಗ್ಲ ಕಣಪಲ ಇದಕ್ಕಲು ಏರಿ ಇತ್ತ ಗಿಡವನ್ನು போயினார் ಬರೋಡಿ ತಾರೀಕು ಅಂಜ ಐಗುದು ಮುಂಜಿ ನಾಯರ್ದ ಮಲ್ಲ ಸುರುತ ಸಾಲ್ ಬಿಡ್ಪವ ಹೌ ಮಾಣಿಶ್ರೀ ವೀರ ಕರೆಟ್ ಕಕ್ಕ ಬೆದವ ಕಲೆತ್ಯಾರು ವಿಕ್ರಮ ಕರೆಟ್ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟಿನ ರೆಡ್ಡ ನಂಬರ್ದಲ್ಲಿ ಬೀರ ಕರೆಟ್ಟಿ ಕಕ್ಕೆಬದ ಕಲೆತ್ಯಾರು ಭವಾನಿ ದೇಜನ್ ಶೆಟ್ಟಿನಲ್ಲೂ ವಿಕ್ರಮ ಧಾರ್ಮಿಕ ಪರಿಸ್ಥಿತಿ ಅಣ್ಣಪ್ಪ ಪಂಜುರ್ಲಿ ಕ್ಷೇತ್ರದ ಧರ್ಮದರ್ಶಿಗಳು ಬಡಾಜಿ ಶಂಕರ್ ರವಿಶಂಕರ್ ಶೆಟ್ಟಿ ಅವರು ಈ ಕಂಬಳವನ್ನು ಉದ್ದೇಶಿಸಿ ಎರಡು ಮಾತಾಡಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಶಾಮಿಯಾನದಾಗಲೂ ಒಂಚಿపోతారు ಅಣ್ಣೆ ಒಂಚಿಪಾರ ಇದು ಹಲೋ ఏంటది ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಎತ್ತಲೆಕ್ಕೋಡು ಅಣ್ಣ ಈ ಸಾಲ ಬರೀಕ ಕನಪಲ ಇದಾಕೊಳ್ತಾರ ಅವಡು ನೀರು ದೊಪ್ಪನಕ್ಲಾವು ಲೆಪ್ಪಲೆ ಈ ಸಾಲ ಪಡಕ್ಕ ಬಿಡು ಪಾಪ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ದಕಲು ಸಿದ್ದಗಟ್ಟೆಡು ಕೊಡಂಗೇಡು ಈ ಮಲ್ತಿನಂಚಿನ ನಮ್ಮ ಮಲ್ಪವಂಚಿನ ಕಂಬಳ ಕಾರ್ಯಕ್ರಮಗೂ ಬೈದಿನಂಚಿನ ನಮ್ಮ ಎನ್ನ ಭಾರಿ ಆತ್ಮೀಯರು ಎನ್ನ ಕಂಬಳದ ರಾಜ್ಯದ ಸಮಿತಿ ಅಧ್ಯಕ್ಷರಾಯನಂಚಿನ ಅಂಚನೆ ಆಯೋಜಕರಾಯನ ಹಲೋ ಹಲೋ ఇక్కడ బర్స బన్నగా ఈ మూలు గంధుడు ఒంజే ఒంజినార మనిజ్జాను 24 ಜನ ಬುಂಡ ಇತರ ರಾಶಿಲ್ಲ ಈ ಆಯೋಜನೆ ಮಲ್ತಿನಂಚಿನ ಈ ಕಂಬಳದ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಎನ್ನ ಆತ್ಮೀಯ ಮಿತ್ರರಾಯನ ದೇವಿಪ್ರಸಾದ್ ಶೆಟ್ಟಿ ಅಂಚನೆ ಆಯೋಜಕರಾಯನ ಸಂದೀಪ್ ಶೆಟ್ರೆ
ಎನ್ನ ಆತ್ಮೀಯ ಮಿತ್ರರಾಯನ ಪತ್ರಕರ್ತರ ಶ್ರೀ ಮೋಹನ್ ಶ್ರೀಯಾನ್ರೆ ಸುರೇಶ್ ಶೆಟ್ರೆ ಎನ್ನ ಬೊಕ್ಕ ಜೊತೆ ಬೈದ ನವೀನ ನಮ್ಮ ಮುಲ್ದ ಗಡಿಕಾರಂಜಿನ ಅಂಚಿನ ಎಂಗಲ್ನ ದುರ್ಗಾದಾಸ್ ಶೆಟ್ರು ಅಂಚನೆ ವೇದಿಕೆ ನಮ್ಮ ರೈಗಲ ಮೊಕ್ಕ ಮಾತ ಪದ್ಮನಾಭ ರೈಗಲ ಮಾತ ಅಂಚಿನ ಮಿತ್ರ ಮಾತಿರಲ್ಲ ನಾನು ಅಕಲ್ನ ಎದುರುಡು ಈ ಕಂಬಳದ ನೆಕ್ಕೆರಣಿಗೆ ಎತ್ತಿರಿ ಯಾನಿತ್ತೆ ಇತ್ತೆ ಬ್ಯಾಂಗ್ಳೂರ್ದು ಬತ್ತನೆ ಸೀದಾ ಇಲ್ಲಾಗಲ ಬೋತಿಜಿ ಫ್ಲೈಟ್ ಲೇಟ್ ಆಗ್ತಾನೆ ಸೀದಾ ಎಡೆಗೆ ಬತ್ತೆ ಬಾರಿ ಪ್ರೀತಿ ಇಡ್ಲಿ ಇದ್ನಾಕ್ಲಿಗೆ ಮತ್ತೆ ಇಂಚಿನ ಕಾರ್ಯಕ್ರಮ ಅಪ್ಪ ಅಲ್ಪ ಮತ್ತೆ ದೇವರಾಜ ದ್ವೀಪೈರ್ ಒಂಜಿ ಕ್ಯಾಲೆಂಡರ್ ಏಪ್ರಿಲ್ ಮಿಟ್ಟ ಉಂಡು ಒಂದು ನನ್ನೆಲ್ಲ ಜಾಸ್ತಿ ಆವೊಂದು ಇಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಮ್ಮ ಜಿಲ್ಲೆಡು ಐನಾಥ ಆವೊಂದು ಪಾಡು ನನ್ನ ಮೈಸೂರು ಬೆಂಗಳೂರು ಗಾಂಡು ಮೈಸೂರು ಶಿವಮೊಗ್ಗ ಅವಡುಂಡು ಅಂಚನೆ ಪೂರದ ಕಡೆ ಆವೊಂದು ಮಾತೆರೆಗಳ ನಮ್ಮ ಊರ್ದ ಸಂಸ್ಕೃತಿಲು ಈ ನಮ್ಮ ರಾಜ್ಯಡು ದೇಶಡು ಪೂರ ನೆತ್ತ ಪ್ರತಿಭೆಲು ಹಾಗೆ ಕಂಬಲದ ಗಿಡಪ್ಪನ ಅಂಚಿನ ಗಿಡಪ್ಪನ ಆ ಜವಣ್ಯರನ್ನ ಅಕಲೆಗೆ ಒಂಜಿ ಸ್ಫೂರ್ತಿದಾಯಕ ನಮ್ಮ ಒಂಜಿ ಸೂತಿ ಕೊರ್ಪಂಚಿನ ಕಾರ್ಯಕ್ರಮ ಅಂಚನೆ ಆ ಎರ್ಲೇನು ಸಾಂಕನು ಹಾಕಲು ಅಕಲ್ನಕಲು ಪೊರ್ಲು ಮಾತೆರೆಗಳ ಶುಭ ಹಾರೈಸಿದು ಮಾತೆರೆಲ್ಲ ದೇವರೆಡ್ಡೆ ಮಲ್ಪಡಂದು ಪಾತಿರದು ಎನ್ನ ಪಾತಿರ ಮುಗಿಪ್ಪೆ ಪುರ್ಲ ಪಾತೆರಡು ಶುಭ ಹಾರೈಕೆ ಮಲ್ತಿನ ರವಿಯನ್ನಗೆ ಉಡಲ್ದಿಂಜಿನ ಸೋಲ್ಮೇಲು ಮಾನಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಕಕ್ಕೆಪದ ಕಲಿತಾರು ಭವಾನಿ ದೇಜನ್ ಶೆಟ್ಟನೆಲ್ಲೋ ವಿಕ್ರಮ ಕರೆಕ್ಟ್ ನಾವರದ ಮಲ ವಿಭಾಗದ ಫ್ರೇ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಉಲೆಪಾಡಿ ಪೊಲ್ಲೋಡಿ ಬಿಟ್ಟು ತಗಲ್ಬಾರ್ಡನ ಶ್ರೀಶಂಕರ ಮೂಡುಪೆರಾರ ತಗಲ್ಬಾರ್ಡನ ಮಾಣಿಶ್ರೀ ನಾಗು ರಾಜೀವಿ ಸಂಜೀವ್ ಶೆಟ್ಟಿ ರೆಂಡೇ ನಂಬರ್ ವೀರ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಬದ ಕಲೆತ್ಯಾರ ಭವಾನಿ ದೇಜನ್ನ ಶೆಟ್ಟನೇರ್ಲು ವೀರ ಕರೆತ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ರೆಡ್ನೇ ನಂಬರ್ 12-18 14-80 ವಿಕ್ರಮ ಕರೆತ ಹಲೋ ಒಂದು ಜನ ಇಲ್ಲಲ್ದು ಪಿದಾಡ ಒಂದಿತ್ತೀರಿ ಕಂಬಳಗ್ ಪೋಪಿ ನಿಂದು ಕಂಬಳಗ್ ಪೋಪಿ ನೀನು ಒಂದು ಜನ ಪಿದಾಡ ಒಂದಿತ್ತೀರಿ ಈರ್ನ ಬರ್ಸ ಬತ್ತಿನತೆ ಅಂಚ ಅಡೆಗೆ ಕೈದ್ ಮಲ್ತೀರಿ ಬರ್ಪಿ ನೀನು ಇತ್ತೆ ಭತ್ತದ ತಿಕ್ಕದ ಬೂರ್ದಿರತ್ತ ಅಕುಲ್ದಾದ ಮಲ್ಪಣ ಒಂದು ಮೂಲು ಹಲೋ 1 ಮಿನಿಟ್ ಆಡತ್ತ
ಮಲ್ಲಾಪು ಶಶಿಧರ್ ಶೆಟ್ರು ಒಂಚು ಬಾರಿ ಕನಪ್ಪಲ ಇದೆ ಎಲ್ಲ ಬಿಡು ಒಂದು ಒಂಚು ಬಾಬು ಹಕ್ಕೇರಿ ಸುರೇಶ್ ಶೆಟ್ರು. ಹಲೋ ಓ ಈ ಬರ್ಸೋಗದಲ್ಲ ಶ್ರೇಖಾನೇರ ಅಪ್ಪಡ ಎಂಚ ಎಂಚ ಅನ್ಲೊಂದು ಉಂತು ಲೆಕ್ಕ ಬರ್ಸ ಬರೋದು ನಾಮೇಟ್ ಇಜ್ಜಪ್ಪ ಎಂಕಲು ಉಂತದ ಅಂದ ಎಂಕುಲ ಉಂತಾಯ ನಿಕಲ ಮೇಟಲ್ಲಿ ಎಂಚಿದಕ್ಕೊಂದುಂಡು ಬಲ್ಲೆ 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 ಕನಪಲ ಇದೆ ಬಲ್ಲೆ ಹಲೋ ಓ ನರಿಂಗಾನ ಕಮ್ಮಲಡು ಹಾ LED ಕುಲ್ದಿರಲ್ಲ ಅಕ್ಕಲೆ ಎಣ್ಣ ಎನ್ಮ ಲಕ್ಷದ ಸಾಮಾನು ಬಂದಿರತ್ತಿ ಅಂದ ಮೂಲು ಕುಲ್ದು ಜೀರು ಉಂತೊಂದಿರು ಆಯ್ತಾ LED ಎದುರುಡು ಎದುರ ಅವಂತೆ ಅಲ್ಪ ಒಂತೆ ಸೌಖ್ಯ ಹಾಪುಂಡು ಬಂಡ ಬರ್ಸ ಬುರುಜಿ ತಗಡು ಸಿಟ್ಟು ಮಾಡಿದನತಿ ಅವು ಬೂರ್ನೊಂದು ಬಲ್ಲೆ ಅಪಗಾಲ ಕೊಂಡು ಅಂಡ ಒಂತೆ ಬರ್ತು ಉಂತಾಡು ತೊಂದರೆ ಅದ ಬೆಚ್ಚಾಪಣ ಅಂದ ಒಂಚೂರು ಒಂತೆ ಜನ ಬರೀಕ್ ಹೋಯ್ರ ನಡುಟು ತೊಂದರೆ ಪೋಜಿನದಾನೆ ಪುಣ ಉಂತು ಲೆಕ್ಕ ಉಂತುಂದೆ ಆತ ಚದಿ ಅರೆ ಕೊಂಚ ಹಟ್ರಾನೆ ಅಂದ ಹಲೋ ಓ ಬಿಡ್ತಾರೆ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಆದಿತ್ಯ ಎಸ್ಟೇಟ್ನ ಗಣಪರಾಜಲ್ಲೂ ಕುಂಡೋಳಿ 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 ಶ್ರೀ ದುರ್ಗಾ ನಿಲಯ ಕಕ್ಕಪದ ಬರಂಗಾಲ್ ಬಾಬು ತನೆಪ್ಪಗೌಡ ವೀರ ಕರೆಟ್ ವಿಕ್ರಮ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಂಬರ್ ನಾಯರ್ ಪಗರ್ಲೆ ತುಕಾರಟ್ ಬಾಲ್ದಕುಲೆ ನಾಯರ್ ಪಗರ್ಲೆ नायर पकड़ले तो कर अटबल को नायर पकड़ ले तड़ा मालपुने करता जी ಹಲೋ ಬರ್ಸಂದು ಬರ್ಪುನ ಒಂದು ಲಕ್ಷಣವೇ ಉಲ್ಲ ನನ್ನಲ್ಲ ಉಂಡು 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 ಹೆಡ್ಲು ಗುದ್ದುಂಡು ಚಂಡ ಮಾರುತ ಅಂದು
ನೆಕ್ಕೊಂಜಿ ಸೋಮವಾರ ಹಂಗಾರೆ ಬರ್ರಿದಾನೆ ಎಂಚ ಸೋಮವಾರ ಹಂಗಾರೆ ಬತ್ತಂದಾನೆ ಶನಿವಾರ ಐತಾರನೇ ಇದೆ ಕಾತುಗುಲು ಆತಾ ಹಾ ಅಲೇ ನಿತ್ಯ ಮೈಕಲ್ಲ ಕೈಟ್ ಬತ್ತೊಂಡ್ಲೆ ಕೈಜಿ ಮಾರ ಹಲೋ ಆ ನೀರು ತುಪ್ಪಣಕ್ಲು ಒಂಚೂರು ಬರೀಕ್ ಬೋಲೆ ತುಕ್ಕ ಐತೆ ಕಣಪರ ಇದೆ ಹೊರದಾಂಡ್ ಹಲೋ ಓ ನಾವೆರ್ದ ಮಲ್ಲೆಲ್ಲ ನನ್ನೊಂಜಿ 5 ಸಾಲು ಉಂಡು ಆಯ್ತಾ ಬೇರೆ ಕಣಪಲ ಇದಾಗ್ಲು ಕೂಡ ಹೊರಡು ಕಣಪಲ ಏತ್ ಪಾಸ್ ಅಂಡ್ ರಡ್ಡ ಮುಜ ರೆಡ್ ಪಾಸ್ ಆಯ್ನ್ ನನ್ನ ಒಂದೊಂಜಿ ಪಾಸ್ ಉಂಡು ಉಂಡು ಅಕೇರ್ದ ಪಾಸ್ ಬರೋಡ ಕುಳಿತೆ ಅಣ್ಣ ಕಣಪಲ ವಿಭಾಗದ ಯಜಮಾನರು ಧೈರ್ಯದ ಗಮನಿಸಲೇ ನಾಯರದ ಮಲ್ಲ 5 ಸಾಲದ ಬೇರೆ ಕಣಪಲ ತಗೊಳ್ ತಯಾರಾವಡು ರಾಜವನ್ ಅಲ್ಪ ಆಮೇಲೆ ಶಾಮ್ಯಾನದಾಗ್ಲು ಉಳ್ಳರ ತೊಲೆ ಒಂಜಿ ಉಳ್ಳೇರ್ದಾಯಿ ಮೂಲೊಂಜಿ ಅರ್ಧ ತುಂಡ ಅದು ಹೊರಿ ತಿಗೊಂದು ಮಾರೆ ನನ್ನ ಏರ್ನಲ್ಲ ಮೇಲೆ ಬೋರ್ದು ಅಂಚನ ಯಾನಲ್ಲ ಅರ್ಧ ಮಾಡುವರಂದು ಒಂದಿಂಚಿ ಕಡೆ ಪಟ್ಲೆ నేను ಶಾಮ್ಯಾನ ದಕ್ಕಲ್ ಪೋಲೆ ಅಲ್ಪ ಅರ್ಧ ತಿಕೊಂದುನಿಗೆ ಐನು ಒಂಜ ಅಲಕ್ಕದೆ ಪುಲಿ ಇತ್ತೆ ನನ್ನ ಶಾಮ್ಯಾನ ಇತ್ತಿನಲ್ಲ ಸುಖ ಜೆಟ್ ನೀರು ಅರಿಯೊಂದು ದೆಪ್ಪುಂಡು ಐಟ್ ದೆಪ್ಪುನ ಇಟ್ಟೇತ ಅಂಡಾಕುಲ್ ದೆಪ್ಪುಜಿರಿ ಎಲ್ಲ ದುಂಬುಗು ನುಂಗಡ ಅಡೆಗೆ ಅಂತ ಪಿರಮಲ್ಪಿ ತುಕ ರೆಡ್ ಮಲ್ಲಗಳು ಪಿರಮಲ್ಪಿ ಬಿಟ್ರಾಗೆ ಈತ ಮತ್ತು ಈತ ಜಲ್ಸ ಒಂದಿತ್ರಿ ಇತ್ತದ ತಡ ಮಾಡ್ಕೊಂಡಮ್ಮ ಬರ್ಸಬತ್ತಿನತಿ ಅಡೇಗೆ ಒಂಜಿ ನಮ್ಮನೆ ಕೂರಂಟೆ ಕಟ್ಟು ಚಲಿವತ್ತನ ಅಂತ ಯಾಕಡೆ ಮುಟ್ಟ ಸೆಕೆ ಅವಂತನು ಅದ ಯಾನಕಡೆ ಮಧ್ಯಾಹ್ನ ಪಂಡೆ ಎಂಕಲು ಶೇಡ್ ನೆಟ್ ಮಿತ್ತೆ ಪಾಡ್ದ ಅಲಕ್ಕ ದುಂಬು ಇಜ್ಜಿ ನೀನು ಐತೆ ಬಡ್ಡಿ ಅಸಲು ಪೂರ ಬತ್ತನಿತ್ತೆ ಅದೇ ಕಕ್ಕೆ ಪದವು ಪೆರಂಗಾಲ್ದಕ್ಲು ವೀರ ಕರೆಕ್ಟ್ ಎರ್ಮಾಳ್ ಬಿ ವಿಕ್ರಮ ಕರೆಕ್ಟ್ ಕಕ್ಕೆಪತ್ತು ಪೆರಂಗಾಲು ಬಾಬುತ್ತ ನೆಪ್ಪಗೌಡ್ರನ ನಾಯಕದ ಮಲ್ಲೇರ್ಲು ವೀರ ಕರೆಕ್ಟ್ ಉಲ್ಲ ವಿಕ್ರಮ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಗಡ್ರನ 2ನೇ ನಂಬರ್ ದೇರ್ಲುಲ್ಲ ನಾಯರದ ಮಲ್ಲ ವಿಭಾಗದ ಸಾಲ್ದೇರ್ಲು ಕರೆಕ್ಟ್ ತಯಾರ ಒಂದುಲ್ಲ ಹಲೋ ಓ ದಾನೆ ತಯಾರಾಯಿರು ಬರ್ಪೇರಿ ಬಿಟ್ರಾಗೆ भले रेड बॉल लग लो बुढ़े भले ಹಲೋ ಓ ದಾನೆ ಒಂಜಿ ಬಾಲ್ ಲಗ್ಲು ಪಿರಪನ ಒಂಜಿ ಬಾಲ್ ಲಗ್ಲು ಎದುರು ಒಂಜಿ ಬಾಲ್ ಅಂಚ ಆಪುಡೆ ಅವು ಆಪುಜೆ ಅಕ್ಲೇ ಗೊತ್ತಾಪುಜೆ ಒರಿ ಪಿರ ಒರಿ ಎದುರು ಬತ್ತನ ಬಿಡುಪಾರ ಆಪುಡ ಆಪುನವು ಒಟ್ಟು ಬಲೆ ಗಂಧು ಅಂತ ರೆಡ್ ಬಾಲ್ ಲಗ್ಲು ಬಲೆ
ಅಣ್ಣ ನೆಟ್ಟ ಬೆರೀಕ್ ಬೋಳದ ಉತ್ತಾಕ್ಲು ಉಳ್ಳೇರು ಕರೆಕ್ಟ್ ಹೊಸ್ಮಾರ್ದಾಕ್ಲು ಬಲೆ ಕರೆಕ್ ಬಲೆ ಮಕ್ಕಳು ಇತ್ತೆಲ್ಲ ಬುಡ್ರೆ ಬರ್ಪಿನತ್ತ ಬುಡ್ರೆಗೆ ಬರ್ಪುನು ನಮ್ಮನ ಇನಿತ ಕಂಬಳ ಉಂಟಲೆ ಕೊರಗಪ್ಪ ಪೂಜಾರಿ ಸಕಲೇಶ್ಪುರ ಇಮೇರೆ ಬೈದರಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಕಕ್ಕೆಬಲು ಪೆರಂಗಾಲ್ದಕ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಎರ್ಮಾಳದಕ್ಲು ಹಾಸನ ಇಮೇರ್ಲ ಉಪಸ್ಥಿತರಿದ್ದಾರೆ ಇಮೇರೆಲ್ಲ ಎಗ್ಲು ಆತ್ಮೀಯವಾದ ಸಂಗಲ ಸಮೇತ ಪರವಾದ ಸ್ವಾಗತ ಮಾಡ್ತಾರೆ ವೀರ ಕರೆತ ಕಕ್ಕೆಬಲು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆರ್ಲು 11:68 12:50 ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲೂ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ವೀರ ಕರೆಕ್ಟ್ ನಾಯರ್ ಪಕರ್ಲೆ ತುಕರಟ್ಟು ಪಾಲ್ದಕ್ರೆ ನಾಯರ್ ಪಕರ್ಲೆ ವೀರ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲು ವಿಕ್ರಮ ಕರೆಟ್ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲು ನನ್ನ ನೆತ್ತ ಬೆಳೀತಾ ಸಾಲ ಕಟೀಲ್ ಕೊಡೆ ತೋರ್ದಕ್ಕಲ್ಲ ನಾರೇನು ಅಡುಗುತ್ತದಕ್ಕಲ್ಲ ಬಲೆ ಕರೆಕ್ ಬಲೆ ಇಡಿಕಲ್ಲ ಹಲೋ ಪಲ್ಲೆ ನಾನೇ ಮಲ್ತೊಂದುಲ್ಲೇರು ತಯಾರ ಒಂದು ಉಳ್ಳೇರು ನಾಯರ್ ಪಗಾರನ ಅಂದಾಜು ಮಲ್ತೊಂದು ಉಳ್ಳೇರು ನನ್ನ ನಾಯರ್ ಪಗಾರ್ದು ಜರ ಪಗಾರ ಇರ್ಲು ಬರ್ತದ ಈ ಕಾರ್ಯಕ್ರಮ ಒಂಜಿ ಕ್ರಮ ಉಂಡತ್ತ ಅವ್ವ ನೋಡಿ ಬರ್ಸ ಬರ್ಪುಣ ಉಂತುಣ ಇರ್ ದಾದ ಮಾಡ್ಬಾರು ತೂಕ ಎಟೆಂತ ಕುಳುಲ್ಲತ್ತ ಸುಮಾರು ಜನ ಉಂದವರ ಬರಂದು ಉಂತ ಅಲಕ್ಕ ಉಂತ ಅವಡನ್ನ ಫೋನ್ ನಂಬರ್ ಬಿಡೋಕಲ್ಲ ಹಲೋ ಓ ಮೂಜನೇ ವರ್ಷದ ಸಿದ್ಧಗಟ್ಟೆ ಕೊಡಂಗೆದ ವೀರವಿಕ್ರಮ ಜೋಡುಕರ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು 22 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ 16 ಜೊತೆ ಇರಲು ಕೂಟೋಡು ಹೊರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 1 ನಂಬರ್ ದರ್ಲೆಗ್ಲ ಉಳೆಪಾಡಿ ಮಲ್ಲು ಪುಲ್ಲೋಡಿ ಬೀಡು ಉದಯ್ ಬಿ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರೆಗ್ಲ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ 2ನೇ ನಂಬರ್ ದರ್ಲೆಗ್ಲ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗೆರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರೆಗ್ಲ
ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರೆಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರು 1 ನಂಬರ್ದಲ್ಲೆಗಳ ದರೆಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೆರೆಗಳ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರು 1 ನಂಬರ್ದಲ್ಲೆಗಳ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿನ 1 ನಂಬರ್ದಲ್ಲೆಗಳ ಸಿದ್ದಕಟ್ಟೆ ಹೊಂಗಾರಾಯ್ತಲು ಬಿಪಿನ್ ಉದಯ ಶೆಟ್ಟರೆಗಳ ಪಣೋಲಿ ಬೈಲು ಬಂಡಾರದ ಮನೆ ಮನೀಶ್ ಕುಮಾರ್ ರೆಗ್ಲ ನಚ್ಚಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರೆಗ್ಲ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ ರೆಗ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನಂಬರ್ ತೆರಲೆಗ್ಲ ಮುನಿಯಾಲು ಏಗ ವಿಕ್ರಮಕರೆ ವೀರಕರೆ ಉಳಿಪಾಡಿ ಪುಲ್ಲುಡಿ ಬಿಡು ಬೀಗ್ ವಿಕ್ರಮಕರೆ ಬಂಗಾಡಿ ಕಿಲ್ಲೂರು ಬೀಗ್ ವೀರಕರೆ ಶ್ರೀಶಂಕರ ಮೂಡು ಪೆರಾರದಕ್ಲೆಗ್ ವಿಕ್ರಮಕರೆ ನಲ್ಲೂರು ಬಜಗೋಳಿಗ್ ವೀರಕರೆ ಈದು ಹರಿಪ್ರಿಯ ನಿಲಯಗ್ ವಿಕ್ರಮಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಏಗ್ ವೀರಕರೆ ಬಳ್ಳೂರು ಮಠಕ್ ವಿಕ್ರಮಕರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಏಗ್ ವೀರಕರೆ ದರೆಗುಡ್ಡೆ ಪುಣ್ಗೆದಡಿಕ್ ವಿಕ್ರಮಕರೆ ಸಿದ್ದಕಟ್ಟೆ ಪೊಂಗಾರೈತ್ಲಗು ವೀರಕರೆ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯಗ್ ವಿಕ್ರಮಕರೆ ನಚ್ಚಕೊಡಂಗೆ ನರಿಂಗಾನಗ್ ವೀರಕರೆ ಪಣೋಲಿ ಬೈಲು ಬಂಡಾರದ ಮನೆಕ್ ವಿಕ್ರಮಕರೆ ಮುನಿಯಾಲು ಬೀಗ್ ವೀರಕರೆ ಬ್ರಹ್ಮಾವರ ಹಂದಾಡಿಗ್ ಬಲ್ಲದ ಮಲ್ಲೇರಿನ ಸಾಲದ ಬೆರೀಕ್ ಮೇಕ್ಲಿಗೆ ಸಾಲ್ ಆತ ಆತ ಹನ್ನೊಂದು భలే లెత్తోని ఉంత తెరకులు భలే ಹಲೋ ಉಡುಪೇರ ಭಲೆ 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 ಎರಡು ಬಾಲ್ದಾಗಲು ಬಿಡ್ದಾಗೈತೆ ಸುಮಾರು ಜನ ವೇದಿಕೆಗೆ ಲೆತ್ತಿನ ಬರ್ಪುಜೇರು ನಾನೇ ಒಂಜಿ ನಾಚಿಕೆ ಲೆಕ್ಕ ಬರ್ಸ ಬರೋಡಿಗೆ ಲೆತ್ತು ಜಿನ್ಲ ಬೋಪಿರತ್ತೆ ವೇದಿಕೆ ಲೆಪ್ಪೊಡು ನೆಚ್ಚಿ ಏತು ಜನ ತುಲಿ ವೇದಿಕೆ ಎಂಗೆಲ್ಲ ಕೊಟ್ಟಿರ್ಲಿ ಕಡ್ಮುಟ್ಟ ಜನ ಜಾಲಿ ಇತ್ತ ನಿಲ್ಕೊಂಡು ಅಂದ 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 ಈ ಬರ್ಸ ಬತ್ತನಾತ್ ಒಂಜಿ ಕೊಂಡಾಟದ ಜೀವನ ಒಂಜಿ ಕೊಡೆ ಒರಿಯೇ ಪತ್ತೊಂದು ಬೋಪೆಂಡು ಬೊಕ್ಕರಿ ನನೆ ಉಂಟು ಅಣ್ಣ ಅಬ್ಬಾ ಅಣ್ಣೆಂದು ಬಂಡ ದೊಂಡೆಡು ಜಪ್ಪ ಅಂದು ತಿರ್ತು ಅಂಚ ಅಂಚ ಬಲೆ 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 ಒಂದು ಬರ್ಸ ಬರೋಡೊಂದು ಬರ್ಪಿನ ಹತ್ತಿ ಒಂಜಿ ನಮ್ಮನೆ ಅಣ್ಣ ಕರೆಕ್ ಬಲೆ ಏರು ಬೆರಿದ ಸಾಲದಾಕ್ಳು ನಾರೇದಾಕ್ಳು ಇಲ್ಲರ ಕಟೀಲ್ದಾಕ್ಳು ಬಲೆ ನಮ್ಮ ಈ ಕಾರ್ಯಕ್ರಮ ರವಿ ಪೂಜಾರಿ ವೇಣೂರು ಪಾಲ್ದಲ್ ಕೇವಲೇರು ಅರೇನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ಮೇರೆಗೆ ನಮ್ಮ ಸ್ಥಳದಾನಿಲು ಶಾಲ್ಪಾರ್ದ ಗೌರವಿಸೋ ಬಂದು ಕೇನದಲ್ಲಿ
ಬುಡ್ರೆ ಬರ್ಪಿನ ಹತ್ತತ್ತ ಬುಡ್ರೆ ಬರ್ಪಿನ ಹತ್ತತ್ತ ಬುಡ್ರೆಗೆ ಸರಿ ಮಲ್ತು ಉಂತಲೆ ತಡೆ ತಂಡು ಓ దానికి ఎంకలేకి ముల్ప నికలేకి ಜಾಗ್ರತೆ ಮಲ್ಪ ರೆಡ್ ಬಾಲ್ ಲಕ್ಕಲ್ಲ ಏನಂದು ಒಂಜಿ ಬಾಲ್ ಲಕ್ಕಲೆ ಒಂಜಿ ನಮ್ನೆ ಪುಡ ಕೊಡ್ತಾರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ವಿಕ್ರಮ ಕರೆಟ್ ವೀರ ಕರೆಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲು 11:68 12:50 ಬಲೆ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲ್ ದಕ್ಕಲು ವಿಕ್ರಮ ಕರೆಟ್ ನಾರಿಯ ನಡುಗಿತ್ತು ದಕ್ಕಲು ವೀರ ಕರೆಟ್ ಅಣ್ಣ ಕನಪಲಾಯ್ದಲ್ಲಿ ನಕಲು ದಯದೀರ್ಘ ಮನಸಲೆ 4 ಸಾಲ ಬಾಕಿ ಇರಿದು ತಯಾರು ಅದ್ಬಾರ ಉಂಟು ಕುಲ್ಲ
ಕಟೀಲ್ ಕೊಡೆತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಸೆಟ್ ನೆರಲು ವಿಕ್ರಮ ಕರೆಟ್ ನಾರೇ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ್ ನೆರಲು ವೀರ ಕರೆಟ್ ಬಲೆ ಬಲೆ ತುಕ ಬಲೆ ರೆಡ್ ಬಾಲ್ ತಗೊಳ್ಳ ಬಿಟ್ಟಾಗ ಬಲೆ ನಮ್ಮ ಇನ್ನಿತ ಕಂಬಳ ಕೋಟಕು ವೇಣೂರು ಕಂಬಳದ ಅಧ್ಯಕ್ಷರಾಯನಂಚಿನ ನಿತೀಶ್ ಹೆಚ್ಚಿನ ಮಟ್ಟಿಗೊಲ್ಲರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ನಮ್ಮ ಕಂಬಳದ ಅಧ್ಯಕ್ಷರಾಯನಂಚಿನ ಸಂದೀಪ್ ಶೆಟ್ಟರ್ ಅವರಿಗೆ ಶಾಲ್ಬಾರ್ದು ಗೌರವಿಸೋಡು ಬಂದು ಕೇಳದಲ್ಲಿ ಅಂಚನೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯನಂಚಿನ ಶೇಖರ್ ಕುಕ್ಕೇಡಿಗಳು ನಮ್ಮೊಟ್ಟಿಗೊಲ್ಲರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ಮೇರೆಗಳ ನಮ್ಮ ಸಂದೀಪ್ ಶೆಟ್ಟರ್ ಶಾಲ್ಬಾರ್ದು ಗೌರವಿಸೋಡು ಬಂದು ಕೇಳದಲ್ಲಿ
ಕಟೀಲ್ ಕೊಡೆತ್ತೂರು ಜಿಲ್ಲಾ ಜಿಲ್ಲಾ ಪ್ರಸಾದ್ ಸೆಟ್ನಲ್ಲಿ ವಿಕ್ರಮ ಕರೆಟ್, ನಾರ್ಯ ನಡಿಗಿತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ್ನಲ್ಲಿ ವೀರ ಕರೆಟ್. ವೀರ ಕರೆತ್ತ ನಾರ್ಯ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ವೀರ ಕರೆಟ್ ಬತ್ತನ 12-10 12:38. ಅಣ್ಣ ಕೆಂತಲೆ ಪೌಳಿ ಕೋಸರ್ನರ್ಲು ದಾನೆ ಕರೆಕ್ ಬತ್ತ ಜಾರಿಕ್ಲು ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ರ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಕೆಂತಲೆ ಪೌಲ್ ಡಿಕೋಸರ್ನಲ್ಲಿ ವೀರ ಕರೆಕ್ ಬತ್ತಜಾರ. ಕೆಂತಲೆ ದಗುಲು ದಾನಿ ಬತ್ತಜಾರು ಕಟ್ಪಾಡಿ ರವಿ ಒಲೆ ಬರೋಡು ಶಿವರೂರ್ದ ಯಾರೆಲ್ಲ ಕಾಯ್ತಾರೆ ಬೋರ್ಡ್ಗೆ. ನಾವೇರ್ದ ಮಲ್ಲ ವಿಭಾಗದ ಸಾಲದ ಬೇರೆ ಬಲ್ಲುದಲ್ಲಿ ವಿಭಾಗದ ಮೂಜಿ ಸಾಲು. ಹಲೋ ಓ ಆಯ್ತಣ್ಣ ರೂಟ್ ನಾವೇರ್ದ ಮಲ್ಲ ಸಾಲದ ಬೇರೆ ಮುಜ್ಜತೆ ಕನಪಲ ಇದಾಕಲ್ಲ ಆತಾಯ್ ಮುಜಿದೆ ಪಾಸ್ ಒಂಜಿ ಬಾಕಿ ಉಂಡು. ಹಾ ಒಂದಂತೆ ಮೆಂಚಿ ಒಂದಂತೆ ಬರ್ಸ ಒಂದಂತೆ ತೆಡಿಲಿ ಎತ್ತ ಮಧ್ಯೊಳಂಜಿ ಕಮಲ ಎಕಡೆ ಕಾಂಡೆ ಬಾರಿ ಸೆಕೆ ಇತ್ತಂಡು ಇತ್ತು ಅಂತ ತಂಪು ಆತಂಡು ತುಂತುರು ಮಳೆ ನನ್ನ ಬತ್ತಿ ಗಿಡ ಯಾವು ಇತ್ತೆ ಬತ್ತನ ಯಾವು ಮತ್ತೆ ಬಿಟ್ರೆ ಬರ್ಸ ಇವತ್ತು. ವೀರ ಕರೆಟ್ ಕೆಂತಲೆ ಪೌಲ್ ಡಿಕೋಸನ್ ನೆರಲ ವಿಕ್ರಮ ಕರೆಟ್ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ರ 1 ನಂಬರ್ದೆಲ್ಲ ಆಯ್ತಾ ಬೆರೀತ ಸಾಲು ಬೋಳದ ಗುತ್ತು ಜಗದೀಶ್ ಶೆಟ್ರನ 1 ನಂಬರ್ದೆಲ್ಲಗಲ ಆತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 1 ನಂಬರ್ದೆಲ್ಲಗಲ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರ್ದೆಗಲ ಆಯ್ತಾ ಬೆರಿ ಕೌಡೂರು ಬೀಡದಾಗ್ಲೆಲ್ಲ ಬಿಜಾರು ಹರಿಮಿನಾಕ್ಷಿ ತೋಟದಾಗ್ಲಿಗೆ ಆಯ್ತಾ ಬೆರಿಕ್ ಬೋಳದ ಗುತ್ತುಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡೆರಗಲ ಅಣ್ಣ ನೆತ್ತಪೆರಿಗೆ ಬೋಳದ ಗುತ್ತದ ಕುಳ ಬರೋಡು ನೂಜಿಪಾಡಿದ ಕುಲ ಮಹಮ್ಮಾಯಿದ ಕುಲ ಬರೋಡು
ಹಲೋ ಎಂಚಿನ ಎನಿಕಲು ನಾರಕ್ಕ ಹಲೋ ಹಲೋ ಓ ಕಮಲ ಕ್ಷೇತ್ರ ಸುಮಾರಾತ್ ಇರ್ಲು ಪಾಲ್ ಪಡೆದು ಪ್ರಸಿದ್ಧಿ ಗಳಿಸೈನ ಇರ್ಲು ಮಸ್ತ್ ಇನಿ ಮಿಜಾರ್ ಶಕ್ತಿ ಪ್ರಸಾದ್ ನಿಲಯದ ಹಣ್ಣು ಏರು ಕಮಲ ಕ್ಷೇತ್ರ ಬಿಡುದು ಅಗಲ್ದು ಪೋತುಂಡು ಅಂಚ ಅದು ಮಿಜಾರ್ದ ಕುಲ್ಲ ಎರ್ಮಾಳ್ದ ಕುಲ್ಲ ಸ್ಪರ್ಧೆ ಹಿಡಿದು ನಿವೃತ್ತಿ ಅಪೇರನ್ ಪಣ್ತೀರಿ ಚಾಯರ ಬಲ್ಲಿಂದ ನಮ್ಮ ಏನು ನಾಯನಿಕ ದಾಲ ಮಲ್ಪೆರಕ್ ಲಾಪುಜಿ ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಬೆಸ್ಟ್ ಫೌಂಡೇಶನ್ನ ಅಧ್ಯಕ್ಷರು ಸಮಾಜ ಸೇವಕರು ಆದಂಥ ರಕ್ಷಿತ್ ಶಿವರಾಮ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ನಮ್ಮ ಕಂಬಳದ ಪದಾಧಿಕಾರಿಗಳು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಅಲ್ಪಸಂಖ್ಯಾತರ ಘಟಕದ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಆಯ್ಕೆಯಾದಂಥ ಪ್ರವೀಣ್ ಫೆರ್ನಾಂಡಿಸ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೂ ಕೂಡ ನಮ್ಮ ಕಮಲ ಸಮಿತಿಯ ಸದಸ್ಯರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಉದ್ಯಮಿಗಳು ಆದಂತಹ ಮಾವೀರ್ ಜೈನ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೂ ಕೂಡ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಲೋ, ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ.
ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕೆಂತಲೆ ಪೌಲ್ ಡಿಕೋಸರ್ನರು ವೀರ ಕರೆಟ್ ವಿಕ್ರಮ ಕರೆತ್ತ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದ 1187 1294 ಅಣ್ಣ ಬೋಳದ ಗಿಡ ಬರ್ನ ಬಲ್ಲಿ ನೂಜಿಪಾಡಿ ದಕುಲ್ಲ ಮಹಮ್ಮಾಯಿ ಕಲ್ಲೇರಿ ದಕುಲ್ಲ ಬಲೆ ಕರೆಕ್ ಬಲೆ ಮಾರೇದೆ ದಾದ ಕಾನೂನು ಮಾತ ಮಲ್ದೊಂದು ಏರೆ ಗೊರ ಪನ್ಪರ ದಾದೊಂದು ಎರಡಕ್ಕೆ ಕರೆಕ್ ಬರಲ್ಲ ಅಪ್ಪಜ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಶ್ರೀ ಮಹಮ್ಮಾಯಿ ಕಳ್ಳೇರಿ ಪಂಜಿಕುಡಿಯಲು ಗುತ್ತು ನಾರಾಯಣ ಪೂಜಾನೆಲು ವೀರ ಕರೆಟುಲ್ಲ. ನಮ್ಮ ಈ ಕಂಬಳಕ್ಕೆ ಬಂದ ಮುಖ್ಯ ಅತಿಥಿಗಳು 6 ಬಾರಿ ಶಾಸಕರಾಗಿದ್ದುಕೊಂಡು 3 ಬಾರಿ ಸಚಿವರಾಗಿದ್ದುಕೊಂಡು ಕರ್ನಾಟಕ ರಾಜ್ಯ ಸರ್ಕಾರದ ಅರಣ್ಯ ಇಲಾಖೆ, ಸಾರಿಗೆ ಇಲಾಖೆ, ಕರ್ನಾಟಕ ಘನ ಸರ್ಕಾರದ ಅತ್ಯಂತ ಗೌರವಾನ್ವಿತವಾದಂತಹ ಗೃಹ ಇಲಾಖೆಯನ್ನು ಅತ್ಯಂತ ಯಶಸ್ವಿಯಾಗಿ ನಿಭಾಯಿಸಿದವರು. ಬಂಟ್ವಾಳ ಕ್ಷೇತ್ರದಲ್ಲಿ, ರಾಜಕೀಯ ಕ್ಷೇತ್ರದಲ್ಲಿ ತನ್ನದೇ ಆದ ಹೆಸರು ಮತ್ತು ಛಾಪುವನ್ನು ಮೂಡಿಸಿದವರು. ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಯನ್ನು ಕೂಡ ಕಡೆಗಣಿಸದೆ ಪರಿಗಣಿಸಿಕೊಂಡು ಯಾವುದೇ ಪಕ್ಷ ಭೇದವನ್ನು ಬಿಟ್ಟು ನಿಷ್ಪಕ್ಷಪಾತವಾಗಿ ಕೆಲಸ ಮಾಡಿದವರು. ಬಂಟ್ವಾಳ ಕ್ಷೇತ್ರದ ಸರ್ವತೋಮುಖ ಅಭಿವೃದ್ಧಿಯ ಹರಿಕಾರರು. ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಆಯೋಜನೆಯಲ್ಲಿ ಅಸಂಖ್ಯಾತ ರೀತಿಯಲ್ಲಿ ಸಹಕಾರ ನೀಡಿದವರು. ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಕಾರಣಕರ್ತರು, ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಗೌರವಾಧ್ಯಕ್ಷರು, ಇವತ್ತಿನ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ಆದಂತಹ ಶ್ರೀ ಬಿ ರಮಾನಾಥ ರೈ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ನಮ್ಮ ಕಂಬಳದ ಅಧ್ಯಕ್ಷರಾದಂತ ಸಂದೀಪ್ ಶೆಟ್ಟಿ ಅವರು ಶಾಲ್ ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪಂಜಿಗುಡಿಯಲ್ಲಿ ಗೊತ್ತದ ವೀರ ಕರೆಕ್ಟ್ ಅಣ್ಣ ನೆತ್ತ ಬೆರೀಕ ಕೌಡೂರು ಬಿಡಿದೊಕ್ಕಲ ಮಿಜಾರ್ ತಗೊಲ್ಲ ಬಲೆ ಕರೆಕ್ಟ್ ಬಲೆ ಮುಂದಕ್ಕೆ ನಮ್ಮ ಕಂಬಳದ ಗೌರವಾಧ್ಯಕ್ಷರು ಇವತ್ತಿನ ಸಭಾ ಕಾರ್ಯಕ್ರಮದ ಬೆಸ್ಟ್ ಫೌಂಡೇಶನ್ನ ಅಧ್ಯಕ್ಷರಾದಂಥ ರಶೀದ್ ಶಿವರಾಮ್ ಅವರು ಮುಂದಕ್ಕೆ ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಹಲೋ ಮಾತರಿಗಳ ನಮಸ್ಕಾರ.
ಹಲೋ ಮಾತರೆಗ್ಲ ನಮಸ್ಕಾರ. ವೀರ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಆಯೋಜನೆ ಮಂಚಿತ್ನಂಚಿನ ಈ ಒಂಜಿ ಅದ್ಭುತವಾಯಿನಂಚಿತ್ನ ಕಂಬಳ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನಂಚಿತ್ನ ನಮ್ಮ ಮಾತೆರ್ನಲ ಪ್ರೀತಿದ ನಾಯಕಿಯರು ಖಾಲಿ ತುಳುನಾಡತ್ತು ಇಡೀ ರಾಜ್ಯಡು ಓಲೆ ಪೋಂಡಲ ಸರಳತೆಯ ಸಾಕಾರ ಮೂರ್ತಿಯಿಂದೆ ಪುದರಾಯಿನಂಚಿತ್ನ ಒವ್ವೇ ಒಂಜಿ ಗ್ರಾಮೀಣ ಭಾಗಕ್ಕೆ ಪೋಂಡಲ ಏರಾಂಡಲ ಅವರು ವ್ಯಕ್ತಿಗೆ ಒವ್ವ ರೀತಿಡ್ ಸಾಯಮಂತುಪ್ಪು ನಂಚಿತ್ನ ನಮ್ಮ ಮಾತೆರ್ನಲ್ಲ ಪ್ರೀತಿದ ರಮನಾಥ್ ರೈಕುಲೆ ಈ ಕಂಬಳದ ವಿಚಾರಡ್ ಹೋರಾಟನ ಮಂತೊಂದು ಕಂಬಳಲೇನು ಆಯೋಜನೆ ಮಂತೊಂದು ಒವ್ವೇ ಸಮಸ್ಯೆ ಬತ್ತನಲ್ಲ ಪಂಡದು ಎದುರಂತದು ಇನಿ ಇದು ಪೊರ್ಲದ ಕಂಬಳ ಅವರೇ ಕಾರಣೀಭೂತರಾಯನಂಚಿತ್ನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರೆ ಈ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸಾದ ಬಾರಿ ಪೊರ್ಲದ ಒಂಜಿ ಕರೆ ಅದುಪ್ಪು ಅತನ ಇಡೀ ವ್ಯವಸ್ಥೆ ಅತ್ಯಂತ ಅಚ್ಚುಕಟ್ಟಾದ ಒಂದು ಯಶಸ್ವಿ ಮಂತ್ರಿರಂಚಿತ್ನ ಸಂದೀಪ್ ಶೆಟ್ರೆ ವೇದಿಕೆಡ್ ಉಪ್ಪುನಂಚಿತ್ನ ಮಾತ ಕಂಬಳದ ಅಭಿಮಾನಿಲೆ ಬೇತೆ ಬೇತೆ ಕಂಬಳದ ಸಮಿತಿದ ಅಧ್ಯಕ್ಷರನಕಲು ಪದಾಧಿಕಾರನಕಲು ಕಂಬಳದ ಯಜಮಾನರನಕಲು ಕಂಬಳದ ಚಾಕ್ರಿ ವರ್ಗದ ಮಲ್ಲ ಮಟ್ಟದ ಕಂಬಳನ ಪ್ರೀತಿ ಮನ್ಪುನ ಈ ಒಂದು ಕ್ರೀಡೆನ ಈತ ಮಾತ ಪ್ರೀತಿ ಹಿಡಿದು ಇಡೀ ರಾಜ್ಯಕ್ಕೆ ಪುದರಾಯನಂಚಿತ್ನ ಕ್ರೀಡೆ ಮನ್ಪರೆ ನಿನ್ನ ಪ್ರೀತಿ ಮನ್ಪುನಕಲು ಕಾರಣ ಈತ ಬರ್ಸ ಬತ್ತನಲ್ಲ ಇಲ್ಲಡೆ ಪೋಂದೆ ಅತನ ಓಲ್ನ ಮರೆಕ್ ಪೋಂದೆ ಈ ಕಂಬಳಗ್ ಸಾಕಾರ ಕೊರೊಂದುಪ್ಪುನಂಚಿತ್ನ ಮಲ್ಲ ಪ್ರೇಕ್ಷಕ ವರ್ಗದ ಕುಲುಲ್ಲೇರು ಅಕ್ಲೆಗ್ಲ ಯಾನು ಈ ವೇದಿಕೆದ ಮುಖಾಂತರ ಒಂದು ಮಲ್ಲ ಅಭಿನಂದನೆಯನ್ನು ಕೊಡ್ರೆ ಇಷ್ಟಪಡತೊಂದುಲ್ಲೆ ಈ ಕಂಬಳದ ತೀರ್ಪುಗಾರನ ಕುಲು ಅವು ಒವ್ವೇ ಚಳಿ ಆವಡು ಗಾಳಿ ಆವಡು ಬರ್ಸ ಆವಡು ಒವ್ವೇ ಸಂದರ್ಭಡ್ಲ ನಿರಂತರವಾದ ತೀರ್ಪುಗಾರಿಕೆ ಕೊರೊಂದು ಈ ಇಡೀ ಕಂಬಳವನ್ನು ಈ ಕಂಬಳನ ಜೀವಂತಿಕೆ ದಿದುಪು ನಂಚಿತ್ನ ತೀರ್ಪುಗಾರ ವರ್ಗದ ಕುಲೆ ఒక ಮಾತ ಬಂದುಲೆ ಇನಿ ಕಂಬಳ ಒಂದಿನಂಚಿತ್ನ ಸಮಸ್ಯೆಲಿಜ್ಜಿ ಕಂಬಳನ ಉಂತುಂಡು ಪನ್ಪುನಂಚಿತ್ನ ಸಮಸ್ಯೆ ಇತ್ತನಲ್ಲ ತುಳುನಾಡದ ಕುಲು ಐತ ವಿರುದ್ಧ ಹೋರಾಟ ಮಂತದು ಕಂಬಳಗ ಜೀವಂತಿಕೆ ಅದೀನಿ ಒರಿಪಾದೇರು ಇನಿಕ್ಲ ಧ್ವನಿ ವರ್ಧಕದ ದುಪ್ಪು ಬೇತೆ ಬೇತೆ ಸಮಸ್ಯೆ ಬರ್ತನಲ್ಲ ನಮ್ಮ ಮಾತೆರ್ಲ ಸೇರ್ದು ಈ ವ್ಯವಸ್ಥೆ ಕಲ್ಪಿಸೋಣ್ರೆ ಜಾಸ್ತಿ ಜನ ಐತ ಪಿರಾವು ಬೆಂತಿರಕ್ಲೆ ಒಂಜಿ ಜೋರಾಯಿನ ಏನೊಂದುಲ್ಲೆ ಒಂದು ಸುಲಭದ ಬೇಲೆ ಇತ್ತು ಐಟ್ ನಮ್ಮ ದೇವಿಪ್ರಸಾದ್ ಶೆಟ್ರ್ ಬೆಳಪು ಮೇರೊಂಜಿ ಮಲ್ಲ ಪಾತ್ರ ಉಂಡು ಒಂಜಿ ಮಲ್ಲ ನಿಯೋಗನ ಕೊನೋದು ಐಕ್ ಬೋಡಾಯಿನಂಚಿತ್ನ ವ್ಯವಸ್ಥೆ ಮಂತದು ನನ್ನ ಕಂಬಳಗೊಂತೆ ಸಮಸ್ಯೆ ಆಪುಂಡು ಒಂದು ಓಲೋ ಮನಸ್ಸುಡು ಆನಗ ಐಕ್ ಯಾನುಲ್ಲೆ ನಿಖಲ ಅಧ್ಯಕ್ಷ ಯಾನುಲ್ಲೆ ನಿಖಲು ಧೈರ್ಯಡು ಮನ್ಪುಲೆ ಪಂಡದ ಎಂಕ್ಲೆಗೆ ಮಾತೆರೆಗ್ಲ ಬೆರಿಸಾಯಕ ಕೊರ್ದು ಇನ್ನು ಈತು ಪೊರ್ಲುಡು ಆವಡೊಂದು ಪಂಡ ಐಟ್ ದೇವಿಪ್ರಸಾದ್ ಶೆಟ್ರ್ ಮಲ್ಲ ಪಾತ್ರ ವಹಿಸಾದೇರು ಅವೇ ರೀತಿಡು ಅರೆಗ್ ಬೆರಿಸಾಯದ ಉಂತಿನಂಚಿತ್ನ ಎಂಕ್ಲ ಮಾತೆರ್ನಲ ಪ್ರೀತಿದ ನಾಯಕರಾಯನಂಚಿತ್ನ ರಮನಾಥ್ ರೈಕಲು ಐತೊಟ್ಟುಗು ಬೆರಿಸಾಯದ ಉಂತುದೇರು ಬಂಟ್ವಾಳ ಕ್ಷೇತ್ರಡು ಬೇತೆ ಬೇತೆ ಕೋಲ್ಡ್ ಕಂಬಳ ಅಂಡಲ್ಲ ಮುಲ್ಪದ ನಮ್ಮ ವೀರ ವಿಕ್ರಮ ಜೋಡುಕೆರೆ ಕಂಬಳಗ ಐತ್ ಮುಲ್ಪದನೇ ಒಂಜಿ ವಿಶೇಷತೆ ಉಂಡು ಎಂಕ್ಲ ಇಡೀ ಅವಿಭಾಜ್ಯ ಜಿಲ್ಲೆಡ್ ಒವ್ವಾಂಡ ಒಂಜಿ ಕರೆಕ್ಟ್ ಮೂಜಿ ಕಂಬಳ ಹಾಪುಂಡು ಪಂಡ ಅವು ಬಾರಿ ಹೆಮ್ಮೆಡೆ ಪನೋಲಿ ಅವು ವೀರ ವಿಕ್ರಮ ಜೋಡುಕೆರೆ ಕಂಬಳದ ಈ ಕರೆ ಅಂದ್ ಬಾರಿ ಪೆರ್ಮೆಡ್ ಪನೋಲಿ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗುತ್ತು ನಾರಾಯಣ ಪೂಜಾರಿಯಲ್ಲೂ ವೀರ ಕರೆಕ್ಟ್ ವೀರ ಕರೆತ್ತ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗುತ್ತು ನಾರಾಯಣ ಪೂಜಾರನ ವೀರ ಕರೆಕ್ಟ್ ಬತ್ತನ 12-10 12-29 ಇನಿ ಬರ್ಸ ಬತ್ತದ ಎಂಕ್ಲೆಗ್ ಸಮಸ್ಯೆ ಅಂಡಲ್ಲ ಎರುಕ್ಲೆಗ್ ಬಾರಿ ಸಂತೋಷ ಆಡು ಈ ಬರ್ಸನ ಅನುಭವಿಸೋ ಒಂದುಪ್ಪು ಅಂಚನೆ ನನ್ನ ದುಂಬುಗು ಬೆತೆ ಬೇತೆ ಕೂಡಿಡು ಕಂಬಳ ಉಂಡು ಆ ಕಂಬಳದ ಒಂಜಿ ಇಡೀ ಈ ಒಂಜಿ
ಪರ್ವಕಾಲ ಪೂರ ಕೊಡಿಡ್ಲ ಕಂಬಳ ನಗ ನಿಖಿಲ ಮಾತಿರ್ನಲ್ಲ ಸಹಾಯ ಇಂಚನೆ ಒಪ್ಪಡು ನಾನು ದುಂಬುಗು ಬರ್ಪುನ ಚಿತ್ನ ಕಂಬಳ ಇಂಚನೆ ಮಾತಾ ಕಂಬಳಲ್ಲ ಯಶಸ್ವಿ ಅವಾರ್ಡ್ ಪಂಡದಕ್ಕೆ ಏನೊಂದು ಏನಾರಡ್ಡು ಪಾತ್ರ ಮುಗಿಪೆ ನಮಸ್ಕಾರ. ಹಲೋ ಓ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ವಂಜನೆ ನಂಬರ್ದಲ್ಲೂ ಸಾಲನ್ನು ಪತನ ನಡೆದವರ ಕರ್ನಾಟಕ ರಾಜ್ಯ ಕೆಪಿಸಿಸಿಯ ಪ್ರಧಾನ ಕಾರ್ಯದರ್ಶಿಯಾಗಿದ್ದು ಹೈಕೋರ್ಟ್ನ ನ್ಯಾಯಾಧೀಶರಾಗಿದ್ದು ಬೆಸ್ಟ್ ಫೌಂಡೇಶನ್ ಅಧ್ಯಕ್ಷರಾದಂತ ರಕ್ಷಿತ್ ಶಿವರಾಮರವರಿಗೆ ಧನ್ಯವಾದಗಳನ್ನು ಹೇಳುತ್ತಾ ಮುಂದಕ್ಕೆ ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಇವತ್ತಿನ ಸಭಾ ಕಾರ್ಯಕ್ರಮದ ಉದ್ಘಾಟಕರಾಗಿರಬೇಕಾದಂತ ಶ್ರೀ ಬಿ ರಮನಾಥ ರೈ ಅವರಿಂದ ಕಂಬಳದ ಬಗ್ಗೆ ಶುಭಾಶಯದ ಮಾತುಗಳು. ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಈ ಕಂಬಳ ಕೂಟಗೂ ಉಪಸ್ಥಿತರಾದ ಬೈದನಂಚಿನ ಉಭಯ ಜಿಲ್ಲೆದ ಮಾತಾ ಕಂಬಳದ ಕೂಟನು ಪೊರ್ಲ ಕಂಟಡ್ ಮಲ್ಪರೆ ಸಹಕಾರ ಮಲ್ಪನಂಚಿನ ಕೂಟದ ಅಧ್ಯಕ್ಷರಾಯನ ದೇವಿಪ್ರಸಾದ್ ಶೆಟ್ರೆ ಅಂಚನೆ ಎಂಗ್ಲ ಸ್ನೇಹಿತರಾದ ರಕ್ಷಿತ್ ಅಂಚನೆ ಈ ಒಂಜಿ ಕೂಟದ ಅಧ್ಯಕ್ಷರಾಯನ ಸಂದೇಶ್ ಶೆಟ್ರೆ ಕೂಟದ ಮಾತಾ ಪದಾಧಿಕಾರನಕ್ಲೆ ವೇದಿಕೆ ಪುಣ ಮಾತಾ ಆದ್ಯ ಗಣ್ಯ ಮಹಾನೀರ್ನಕ್ಲೆ ಕಂಬಳದ ಇರುತ್ತೆ ಯಜಮಾನ್ರನಕ್ಲೆ ತೀರ್ಪುಗಾರಿದೆ ಕಂಬಳದ ಮಾತಾ ಅಭಿಮಾನಕ್ಲೆ ಮಾತಾ ಬಂದು ಬಗ್ಗಿನಿದೆ ಈ ಒಂಜಿ ತುಳುನಾಡ್ ಮುಖ್ಯವಾದ ದಕ್ಷಿಣ ಜಗದೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲೂ ಎರ್ಮಾಳ್ ರೋಹಿತ್ ಹೆಗ್ಡೆನಲ್ಲೂ ಸಾಲಿಗೆ ಬರ್ತನ ಹತ್ರ ಕಂಬಳದ ಕೂಟಲು ವಿಕ್ರಮ ಕರೆಕ್ಟ್ ಬರೋದ್ರಲ್ಲಿ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ಏ ನಮ್ಮ ಜಿಲ್ಲೆಯ ರೈತಾಪಿ ವರ್ಗದ ಜನಕ್ಕೂ ನಮ್ಮ ಹಿರಿಯ ಸಮಯ ಒಂದು ಕಾಲುಡು ಓ ಸಮಯ 12:06 ಸಂದರ್ಭಡು ಕಂಬಳದ ಕೂಟನ್ನು ಮಲ್ತು ಇರ್ತೇನೆ. ಕೆಲವು ಕೂಟಲು ಸಂಪ್ರದಾಯ ಕಂಬಳ ಆದಿತ್ತೊಂದು ಅನುವಂಶಿಕವಾದ ಕೌರವಬೇಡ ತುಷಾರ ಮಾರಪ್ಪ ಬಣ್ಣಾರಣ ರಡನ ಮರ್ತೆಲ್ಲ ವಿಕ್ರಮ ಕರೆಟ್ ವಿಜಾರ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನೆಲ್ಲ ವೀರ ಕರೆಟ್ ಪರಿಸ್ಥಿತಿ ಕನಪಲಯದಕಲು ಬತ್ತರ ಜೋಡುಕರ ಕಂಬಳನು ಕನಪಲಯದಕಲು ಸುರು ಮಲ್ತದೀನಿ ಬಾರಿ ವೈಭವಡು ಕಂಬಳದ ಕೂಟ ಮಾತ ಊರೊರ್ಮೆ ಆ ಒಂದುಂಟು ನಮ್ಮ ತುಳುನಾಡದ ಒಂದು ವಿಶೇಷ ನಾವಡದಲ್ಲಿ ಸಾಲದಕಲು ಬಲಣ ಮುಲ್ಪ ಮಾತ ಪರ್ಬಲ್ ರಾತ್ರಿ ಹಲೋ ಓ ನಾವರ್ದ ಮಲ್ಲ ಸಾಲ ಬೇರೆ ಬಲ್ಲುದ ಎಲ್ಲಿರಣ ಸಾಲದೆ ಬಲ್ಲುದ ಎಲ್ಲೇ ಬರಲನಕಲು ಬರಡು ಅಣ್ಣ ಬಲ್ಲುದ ಸಾಲದಕಲು ಕನಪಲಯದಕಲು ಬರ್ತಾರಾ ನಿಗಲ್ ತಯಾರದ ಬರಡು ಅಂಜನೆ ಕನಪಲಯದಕಲು ಬರಡು ಕನಪಲಯದ ಮೋಜಿ ಜೊತೆ ಎಲ್ಲ ಒಟ್ಟು ಬರಡು ಕೋಲ ಆಯನೋಲು ನಾವರ್ದ ಮಲ್ಲ ವಿಭಾಗದ ಅಕೇರಿದ ಸಾಲದೆಲ್ಲ ಕರೆಕ್ಟಲ್ಲ ನಮ್ಮ ಜಿಲ್ಲೆ ಒಂದು ರಾತ್ರಿ ಬರೀ ಕನಪಲಯದಕಲು ಮೋಜಿ ಪಾಲದಕಲು ಒಟ್ಟು ಬರಡು ಬರಿಯಾದ ಕೊಡ್ತೋಡು ದುಂಪಂತನೆ ಬರಡು ನಮ್ಮ ಜಿಲ್ಲೆಯ ಜನ ಸಾಲದಕಲ್ಲ ತಯಾರಾವಡು ಬಿಡುವುದ ಮಧ್ವ ಚಂದ್ರಶೀಲದಕಲು ಮರಡಿ ಕೆಳಗಿನ ಮನೆ ತಕಲು ಬೆಳ್ಮಕ್ಕನ ಕೊಡದಕಲು ಲೊರಟ ಮಹಲ್ ತೋಟ ತಕಲು ಪರಂಗಿಪೇಟೆ ಬಿಟ್ಟದಕಲು ಪೋಲೆ ಅಲ್ಪ ರಾತ್ರಿಗೆ ಒಂದು ನಾಟಕ ಅಥವಾ ಕೂಡ ಇಂಚಿನ ಒಂದು ಜಿಲ್ಲೆ ಕಾರ್ಯಕ್ರಮ ಪಾಂಡ ಇಂಚಿನ ಮಾತ ಕೂಟಲು ಬೇತೆ ವಾ ಜಿಲ್ಲೆಡ್ಲ ದೇಶದ ವಾ ಜಿಲ್ಲೆಡ್ಲ ತುಯರ ಸಾಧ್ಯ ಜಂದಂಚಿನ ಒಂದು ಕಾರ್ಯಕ್ರಮ ನಮ್ಮ ಜಿಲ್ಲೆಡಿನಿ ಅವನೊಂದು ಬಹುಶಃ ರಾತ್ರಿದ ಸ್ಪೋರ್ಟ್ಸ್ ಕ್ರೀಡೆ ಬಣ್ಣವು ಬಹುಶಃ ಅವು ರಾತ್ರಿ
ಭಾರಿ ತಿಕ್ಕಟ್ಟು ನಡ್ತದುಂಡು ಈತೆ ಬೆಂಗಳೂರು ಇಂಗ್ಲಿನ ರಬ್ಬರ್ ಬಾಲ್ದ ಒಂದು ಮ್ಯಾಚ್ ಆವೊಂದುಂಡು ರಾತ್ರಿ ಇಡೀ ತೂಪನ್ನಮ್ಮ ರಾತ್ರಿ ಇಡೀ ಅವು ರಬ್ಬರ್ ಬಾಲ್ ನಮ್ಮ ರಾಜ್ಯದವಲ್ಲ ಹತ್ತಿದೆ ಹತ್ತವು ಐ ನಮ್ಮ ತೂವೊಂದುಲ್ಲ ರಾತ್ರಿ ಇಡೀ ಓವರ್ ಆ್ಯಂಡ್ ಆರ್ಮ್ದ ರಬ್ಬರ್ ಬಾಲ್ದ ಕ್ರೀಡೆ ನಿಂತು ಒಂದಿಲ್ಲ ಇಂಕ ಸ್ಪೋರ್ಟ್ಸ್ದ ಮಲ್ಲ ಏನ್ ಮಾರಲಿ ರಾತ್ರಿಗೆ ಸ್ಪೋರ್ಟ್ಸ್ ಚಾನೆಲ್ ಉಂಟು ಸೋನಿ ದಕ್ಲಿನ ಸುಮಾರು ಸ್ಪೋರ್ಟ್ಸ್ ಚಾನೆಲ್ ಹೆಂಗೆ ಭಾರಿ ಇಷ್ಟ ಕ್ರಿಕೆಟ್ ಇಪ್ಪು ಫುಟ್ಬಾಲ್ ಇಪ್ಪು ಒಂದು ಮಾತ ಲೈವ್ ತೂಪು ನಂಚಿನ ಹಿಂಗಂಜಿ ಆತುರತೆ ಬಹುಶಃ ಇಡೀ ರಾತ್ರಿ 12-1-2 ಗಂಟೆ ಮುಟ್ಟಲ್ಲ ಏನ್ ಕೆಲವು ಸರ್ತಿ ಆಸಕ್ತಿದ ಮಿತ್ತು ಈ ಕೂಟು ನಿಂತು ಒಂದು ಯಾ ದಾಯ ಪನ್ಪೆ ಬಂಡ ಐತೆ ಕೆಲವು ಅಪಸ್ವರ ಬರ್ಪನಂಚಿನ ಸಂದರ್ಭ ಯಾನು ಕ್ರೀಡೆ ಇದ್ದ ಮರ್ಯಾದೆ ಹೆಂಚಿನ ಬಂದು ಸಮಾಜ ಅರ್ಥ ಮಲ್ತೊಂಡು ಬಂಟ ರೀತಿ ಯಾನಿನ್ ಪನ್ಪುನು ಯಾನ್ 12-1 ಗಂಟೆ ಮುಟ್ಟ ಈ ದೇಶದ ಅಪ್ಪನ ಮಾತಾ ಕ್ರೀಡೆ ತೂಪುಂಡ ನಮ್ಮ ಈ ಭಾರತ ದೇಶದನ್ನೇ ಕ್ರೀಡೆ ಬಣ್ಣೋ ಕ್ರೀಡೆ ಹತ್ತು ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡೆಯಲ್ಲಿ ಮಾತಾ ಇನಿ ಒಲಿಂಪಿಕ್ಸ್ ಇಪ್ಪು ಕುಡೊಂಜಿಪ್ಪು ನನ್ನೊಂಜಿಪ್ಪು ಮಾತಾ ಆ ಒಂದಿಪ್ಪನ ಜನ ತಗೊಂಡಿಲ್ಲ ಅಂಚದಿಪ್ಪನಾಗ ಇನಿ ನಮ್ಮ ಜಿಲ್ಲೆಗೆ ಸೀಮಿತವಾಯಿನಂಚಿನ ಮಲ್ಲ ಕಾರ್ಯಕ್ರಮ ಬಂಡ ಅವು ಭಾರಿ ಮಲ್ಲ ಕಾರ್ಯಕ್ರಮ ಬಂಡ ಒಂದು ಕಂಬಳದ ಕೂಟಲ್ಲ ಕೊಂಚ ಯಕ್ಷಗಾನ ಪನ್ಪುನಲ್ಲ ಒಂದು ವೀರ ಕಲೆ ನಮ್ಮ ತುಳುನಾಡು ಈ ಜಿಲ್ಲೆ ತುಳುನಾಡತ್ತು ಅಂತ ರಾತ್ರಿ ಪೂರ್ತಿ ಈ ಒಂದು ಯಕ್ಷಗಾನ ಕೂಟವನ್ನು ಮಲ್ತೊಂದು ಜನಕ್ಕಳಿಗೆ ಮನೋರಂಜನೆ ಒಟ್ಟಿಗೆ ಪುರಾಣ ಕಥೆಗಳಲ್ಲಿ ಮಾತ್ರ ಜನಕ್ಕಳಿಗೆ ಮನಸ್ಸು ಬುಟ್ಟು ಲೆಕ್ಕ ತುಲ್ಪವನಂಚಿನ ಒಂದು ಕಾರ್ಯ ಯಕ್ಷಗಾನದ ಕೂಟ ನಮ್ಮ ಕಂಬಳ ಕೂಟಲ್ಲ ಅಂಚನೆ ಅನುವಂಶಿಕವಾಗಿ ನಡಪನಂಚಿನ ನೇಮದ ಒಂದು ಕಾರ್ಯಕ್ರಮ ಈ ಒಂದು ಜಿಲ್ಲೆಡೆ ಬೇತೆ ಬೇತೆ ಬಾಗುಡ ಒಂದೊಂದು ಬಹುಶಃ ಕ್ರೀಡೆ ಬಂದು ಅಲ್ಲ ಗೊಬ್ಬುನಿ ಮಾತ್ರ అయిన లైవ్ కమెంటరీ అయితే ఒట్టిగానే ఇప్పుడు లైవ్ కమెంటరీ జನ ಕೂಟ ಇನ್ನು ಕ್ರಿಕೆಟ್ ಆವಡು ಕ್ರಿಕೆಟ್ದ ಒಂಜಿ ಪ್ರತಿ ಬಾಲ್ದ ಇಂಚಿಂಚು ಒಂಜಿ ಬಾಲ್ ಹಿಡ್ದು ఆయన 10 ತಿರ್ಗಾವಣೆ ಹಿಡ್ದು ಬರ್ತದೆ ಬಾಲ್ ಪಾಟ್ನೇಟ ಪ್ರತಿ ಶಬ್ದಲ್ಲ ಉಲ್ಲೇಖ ಮಾಡ್ತದೆ ಏನು ಜನಕ್ಕಳಿಗೆ ఆయన ನೈಜ ಸ್ಥಿತಿ ಮುಟ್ಟವನಂಜ ಅಂಚನೆ ಒಂಜಿ ಕಂಬಳ ಕೂಡಲ್ಲ ಅಂಚನೆ ಒಂಜಿ ಮಂಜೋಟಿಡು ನಮ್ಮ ಎಂಚ ಅಲ್ಪ ಕಂಬಳದ ಕೂಟಡು ఆయన ನಮ್ಮ ಕಂಬಳದ ಕೂಟಡು ఆయన ಬಲಿಪ ರೆಡಿ ಮಲ್ಪುವ ಅಲ್ಪಡ ಶುರು ಅಪ್ಪುಡು ಪ್ರತಿಯೊಂದು ವಿಷಯ ಎಲ್ಲ ನಮ್ಮ ಜನಕ್ಕಳಿಗೆ ತಿಳಿಸೋನ ಮೂಲಕ ಈ ಒಂದು ಕಂಬಳದ ಕೂಟ ಇನಿ ಬಾರಿ ಎಡ್ಡ ರೀತಿಯ ಆ ಒಂದು ವನ್ನ ಪಾತಿರ್ನು ಯಾನು ಪಂಡೊಂದು ಎಂಕ್ಲ ಒಂಜಿ ಅಪೇಕ್ಷೆ ಬಹುಶಃ ಒಂಜಿ ಕಾಲಡು ಕಂಬಳದ ಕೂಟ ಒಂಜಿ ಕರಿನೇರಲ ಬತ್ತಿತ್ತು ಆ ಕರಿನೇರಲ್ನ ದೂರ ಮಲ್ಪರೆ ಎಂಕ್ಲು ಬಾರಿ ಪೊರುಂಬಿಯ ಒಂದು ಸಂದರ್ಭಡು ಐಕ್ ಸರ್ಕಾರ ಐಕ್ ಮಲ್ಲ ಸಹಕಾರ ಮಲ್ತಂಡು ಅವು ದೇಶ ಸರ್ಕಾರ ರಾಜ್ಯ ಸರ್ಕಾರ ಮಲ್ಲ ಸಹಾಯ ಮಲ್ತಂಡು ನೆಕ್ ತಿದ್ದುಪಡಿನ ಕೊಡಪನ ಮೂಲಕ ಒಂಜಿ ಎನಿಮಲ್ ಹಸ್ಬೆಂಡ್ರಿ ಇಲಾಖೆ ಈ ನೆಕ್ ಹಿಂಸದ ಒಂದು ವಾತಾವರಣ ಇಪ್ಪ ಸಂದರ್ಭ ಐಕಲ್ ಒಂದು ತಿದ್ದುಪಡಿ ಕೊಡತದ ಒಂದು ಕ್ರೀಡೆ ನಿನ್ನ ಮಲ್ಪುಡುವನ್ನ ಸರ್ಕಾರ ಮುಖ್ಯಮಂತ್ರಿ ಆದಿ ಸರ್ಕಾರದ ಮಾತ ಮಂತ್ರಿ ನಕ್ಲಿಗೆ ಸಹಕಾರ ಮಲ್ತೀವಿ ಅಂಚದ ಈ ಮಾತ ಈ ಒಂಜಿ ಕೂಟ ಬಂಡ ಸರ್ಕಾರದ ಪ್ರಾಯೋಗ್ಯತ್ಯದ ಕೂಟ ಅನ್ನೇ ಅನ್ಪಡ್ರೆ ಅಪೇಕ್ಷೆ ಉಂಟು ಸರ್ಕಾರದ ಪ್ರಾಯೋಗ್ಯತ್ಯದ ಕೂಟ ಸರ್ಕಾರದ ಬೆಂಬಲ ಡಿಪ್ನ ಕೂಟ ಬಹುಶಃ ಮುಖ್ಯಮಂತ್ರಿ ಕರೆಸತ್ತೆ ಉಲ್ಲಾಲಕ್ಕೆ ಬತ್ತಿರ್ತಾರೆ ಅವ್ರ ಆರೋಗ್ಯದ ಕಾರಣ ಆಯ್ದವರ ಎಂಕ್ಲಿನ ಬಂಟ್ವಾಳದ ಕೂಟವು ಬರೀ ರಾತಿ ಬಹುಶಃ ನೆಕ್ಸ್ಟ್ ಕೂಟಗೂ ಎಂಕ್ಲು ಅಲ್ಪ ತರ್ಪಡ ಪಾನ್ಪ ಪಾತಿರ್ನು ಕೂಡ ಪಣ್ಣೊಂದು ಮಾತ ಈ ಕಂಬಳದ ಕೂಟಡು ನಮ್ಮ ಮಂತ್ರಿಮಂಡಲದ ಅನೇಕ ಮಂತ್ರಿನಾಕ್ಲು ಬತ್ತದ ಶುಭ ಹಾರೈಕೆ ಮಲ್ತಿರಿ ನನ್ನ ದುಂಬುದ ಕಾರ್ಯಕ್ರಮಗಳು ಅಕ್ಕಲ್ನ ಒಂಜಿ ಬೆಂಬಲಡು ಸಹಕಾರಡು ಇವೇ ಆತಂಕ ನಿರಂತರವಾದ ನಿರಾತಂಕವಾದ ನಡಪರೆ ಅಕ್ಕಲು ಸಹಕಾರ ಮಲ್ಪಿರಿ ಬಣ್ಣ ಪಾತ್ರೆಯನ್ನು ಪಡೆದು ಕಂಬಳದ ಕೂಟದ ಮಾತ ನಿಖಿಲು ಅಭಿಮಾನಕ್ಕೆ ಇನಿ ಕಂಬಳ ಒರೆದಿತ್ತ ನಿಖಿಲಿಡ್ದವರು ಕಂಬಳ ಇನಿ ಒಂಜಿ ಅಂತೋಡು ಉಂತುರ ಸಂದರ್ಭ ಪಿರ
ಪುನರುತ್ಥಾನ ಆದಿತ್ತು ನಾವು ನಿಖಿಲ ಕಾರಣ ಮನ್ನ ಪಾತ್ರನು ಕೂಡ ಪಣ್ಣದು ಅಭಿಮಾನ ಒಂದು ಮಲ್ಲ ಬೆಂಬಲದ ಮೂಲಕ ಇನ್ನು ಆತನ ಬಂದ ಪಾತ್ರನು ಕೂಡ ಪಣ್ಣದು ಈ ಒಂಜೆ ಕಂಬಳ ಒಂಜೆ ಬಹುಶಃ ಪೊಸತ್ತಾದ ವರ್ಷದ ತುಂಬು ಈ ಕಂಬಳ ಕೂಟ ಒಂಜೆ ಪ್ರಾಥಮಿಕ ಹಂತ ಪ್ರಾರಂಭ ಆದ ಇನಿ ಒಂದು ಎಡ್ಡೆ ಕಂಬಳದ ಕೂಟದ ಪೈಕಿ ಸಿದ್ಧಕಟ್ಟೆ ಕೊಡಗೆ ಕೂಟಲ್ಲ ಒಂಜಿ ಬಣ್ಣ ರೀತಿ ವ್ಯವಸ್ಥೆ ಮಾಡ್ತಾರೆ ನಿಖಿಲೆ ಮಾತ ಕೂಟದ ಮಾತ ಸರ್ವ ಸದಸ್ಯರಿಗೆ ಅಭಿನಂದನೆ ಮಲ್ಪೊಂದು ನನ್ನ ಭವಿಷ್ಯತ್ತಿನೊಟ್ಟು ನನಾತಿ ಎಡ್ಡೆ ಮಲ್ಪಲಕ್ಕೆ ನಿಖಿಲೆ ಪ್ರಯತ್ನ ಮಲ್ಪೊಲೆ ಎಂಕಿಲ ಬೆಂಬಲ ಸಹಕಾರ ಕಷ್ಟ ಸುಕ್ಕೊಟ್ಟು ಯಾಂಕಿಲ್ ನಿಕ್ಲೆ ಒಟ್ಟಿಗೆ ಉಲ್ಲ ಯಾನ್ ನಿಕ್ಲೆಲ್ಲ ಜೊತೆಟ್ಟಿ ಏಪಲ ಉಲ್ಲೇಬಲ್ಲ ಪಾತ್ರ ಪಡೆದು ಎಂಟು ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಜೈ ಕೌಡೂರು ಬಿಡಿತು ಸರ್ ಮಾರಪ್ಪ ಬಂಡಾರನಲ್ಲಿ ನಮ್ಮದಲ್ಲಿ ವಿಕ್ರಮ ಕರೆಕ್ಟ್ ಗುಡ್ಲೆ ತಾಕ್ ನಿಜಾರು ಹರಿಮಿನ ಕೀತೋಟ ಅರಿಯಪ್ಪ ಸೆಟ್ಟಿನಲ್ಲಿ ವೀರ ಕರೆಕ್ಟುಲ್ಲ ಹಲೋ ಹಲೋ ರಣಿಗಳು ಉಂತವರ ಬರಡೆ ಉಂತಲೆ ದುಮ್ಮ ದುಮ್ಮ ಪತೊಂದು ಮಾಡ ಆಪುಣ ಹಲೋ ಕನಪಾಲದಾಗಲು ಬರ್ತಾರಾ ಒಂಜಿ ಬಾಲ್ದಾಗಲು ಎರಡು ಬಾಲ್ದಾಗಲು ಬರ್ತಾರೆ ಮೂಜಿ ಬಾಲ್ದಾಗಲು ಒಟ್ಟು ಬರೋಡು ನಾನೊಂಜಿ ಬಾಲ್ದಾಗಲು ಬರೋಡು ನೀರು ತೂಪನಾಗಲ್ಲ ಬರೋಡು ಉಳ್ಳೇರ ಉಳ್ಳೇರು ಉಳ್ಳೇರಿಗೆ ಉಳ್ಳೇರ ನೀರು ತೂಪನಾಗಲು ಬರೋಡು ಮೂಜಿ ಬಾಲ್ದಾಗಲು ಒಟ್ಟಿಗೆ ಬರ್ತಾರೆ ನೀರು ತೂಪನಾಗಲು ಅಲ್ಪ ಇದ್ದೀರಾ ಮೂಲ್ ತೋಜ್ಜೇರು ಬೊಬ್ಬೆ ಪಾಡು ಚೆನ್ನ ಇರ್ಲೇ ಉಂಟದು ಕೊರ್ಲೆ ಅಣ್ಣ ಬಲುದೆಲೆ ಸಾಲದಕೊಳ್ತಾ ಇರೋದು ಬಲಣ್ಣ ಕಡಪಾಡಿ ಎಚ್ಚಡದಕಲ್ಲ ಮಧ್ವ ಚಂದ್ರಶೀಲದಗಲು ಮರುಡಿ ಕೆಳಗಿನ ಮೆಣತಕಲ್ಲ ಬೆಳಮ ಕಡಕೋರದಗಲು ಮಹಾಲ್ ತೋಟದಕಲ್ಲ ಪರಂಗಿ ಬೆಟ್ಟಕ್ಕಿದೆ ಬೆಟ್ಟದಗಲು ಅಡೆ ಉಂತಲೆ ಕುಲ್ಲೋಡ ఆయన కూర్చుని పుర తారతమ్య తీతేరు వానమనంత కుసాలు ಜನಕಲ ತುಯ್ಯಾರ ಕುಲ್ಲೋಡ ఆయన ಕುರ್ಚಿ ಪುರ ತಾರತಮ್ಯ ತುಂಡು ಅಂದೆ ಒಂಜಿರಡ್ಡತ್ತು ಬರ್ಸ ಬರೋದನ್ನತೆ ತರೇಡ್ತಾರೆ ಐತಿ ಏತ್ ಮಾತ ನೀರ್ದ ರಕ್ಷಣೆ ತಿಕ್ಕೊಂಡ ಅತೆ ಅಣ್ಣ ಒಂಜಿ ರಡ್ಡು ಬಾಲ್ದಕಲ್ಲ ಉಂತವರ ಹನ್ನೆರಡು ಉಂತದ್ದು ಕೊರ್ಪರ ದಾಯ ತಡ ಮಲ್ಪೋರೆ ಅಕ್ಕೇರದ ಸಾಲನ್ನು ತಡ ಮಲ್ಪನ ಅಲ್ಲ ಉಂತವರ ಹನ್ನೆರಡು ಉಂತದ್ದು ಕೊರ್ಲೆ ರಡ್ಡು ಬಾಲ್ದಕಲ್ಲ ಬುಡಪ ಅಂದ್ಕೊಂಡಾರೆ ಬುಡಪನ ಅಂತ ಹೊಡಿತಾನೆ ರವೀಂದ್ರಣ್ಣ ಅಂತ ಮಾತ್ರ ಬಿಡ್ರೆ ಆಜತ ಸರಿ ಮಲ್ಪಳ ಅಡಿಗೆ ಹಲೋ ಓ ಬಾರಿ ಬರ್ತೊಂಡವಿ ಹೊರ್ತು ಬಾರಿ ಅಣ್ಣ ಏಕಾಡದ ಬೊಕ್ಕ ಬಾರಿ ಪೊರ್ಲೋಡು ಬಾರಿ ಬೇಗೋಡು ಸಾಲ ಬಿಡ್ದು ಕೊಡ್ತೇರು ಒಂದು ಆಕೇರಿದ ಸಾಲನ್ನು ಮಕ್ಕಳು ತಡ ಮಾಡ್ತೊಂದಿಲ್ಲ ಮಕ್ಕಳು ಬಾರಿ ತಡ ಮಾಡ್ತೀರಿ ಅಣ್ಣ ರಡು ಬಾಲಗಳು ಬಿಡ್ರಾನೆ ನನ್ನ ದುಮ್ಮ ಬೆರಜ್ಜಿ
ಹಲೋ ಓ ಓ ಕನಪಲ ದಗಲು ಬತ್ತೇರಾ ಬತ್ತೇರು ಮೂಜಿ ಬಾಲ್ ದಗಲ ಬತ್ತೇರಾ ರಡ್ಡು ಬಾಲ್ ದಕ್ಕುಳ್ಳೇರು ಒಂಜಿ ಬಾಲ್ ಬರಡು ಬಕ್ಕ ನೀರು ತುಪ್ಪನಾಗಲ್ಲ ಕೂಡ್ಲೆ ಆ ತಾರೀಕು ಬೋಡು ಕರಪಲದ ನೀರು ತುಪ್ಪನಾಗಲ್ಲ ಕೂಡ್ಲೆ ಬರಡು ಅಂದ್ అయితే ಬೆರಿಕೆ ಬಲ್ಲುದಲ್ಲಿ ಭಾಗದ ಸಾಲದೆಲ್ಲ ತಯಾರಾದ ಬರಡು ತಯಾರಿ ಪಡು ಬಿಡ್ರತೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರ ರಡ್ಡೆ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಸೆಟ್ಟನಲ್ಲೂ ವೀರ ಕರೆಟ್ ವೀರ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಸೆಟ್ಟನ ವೀರ ಕರೆಟ್ ಬತ್ತನ 12:26 12:62 ಅಡ್ವನಂದಿಕೂರು ಕೋಟಿ ಚೆನ್ನಯ ಜೋಡುಕರೆ ಕಮಲಕೂಟದ ವ್ಯವಸ್ಥಾಪಕರು ಕಮಲ ಕ್ಷೇತ್ರದ ಹೊಸ ಹೊಸ ಆವಿಷ್ಕಾರ ಮಲ್ಪನ ಮುಖಾಂತರ ಕಮಲ ಕ್ಷೇತ್ರ ಕೊಡುಗೆ ಕೋರಿನೆಂಚಿನ ಕೊಳತೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ಇನಿ ಸುರೂತ ಸರ್ತಿ ಹೊನಲು ಬೆಳಕದ ವ್ಯವಸ್ಥೆ ವಿಡಿಯೋ ಪ್ರಿಂಟಿಂಗ್ ವ್ಯವಸ್ಥೆ ಇಂಚಿನ ಮಾತ ಹೊಸ ಹೊಸ ಆವಿಷ್ಕಾರ ಮಲ್ಪನ ಮುಖಾಂತರ ಕಮಲ ಕ್ಷೇತ್ರಕ್ಕೆ ಹೊಸ ಕೊಡುಗೆಯನ್ನು ಕೋರಿನಾರು ರಾಜ್ಯ ಕಮಲ ಅಸೋಸಿಯೇಷನ್ದ ಸಮಿತಿ ಪುನಂಚನೆ ಕೊಳತೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ಮೂಜಿನ ವರ್ಷದ ಈ ಕಮಲ ಕುಟುಂಬದ ನಮ್ಮಡಪ್ಪ ಪಾಲ್ಪಡಲಿದ್ದಾರೆ ಗೌರವಿತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿನ ಸಮಸ್ತ ಕಮಲಾಭಿನ ಪ್ರೇಕ್ಷಕರ ಪರವಾದ ಕೊಡಂಗೆದ ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದಿ ಕಮಲ ಕೊಟ್ಟಿಗೆ ಎತ್ಕೊರೊಂದಿಲ್ಲ ಹಲೋ ರವೀಂದ್ರಣ್ಣ ಓ ಕನಪ್ಪಲ ಇದ ನೀರು ತೋಪನಾಗಲು ಬರೋಡತ್ತೆ ಬದಿಯಾರ ಒರೇ ಪಿದಾಡಿ ಮಲ್ಪಾಡ್ದು ಶಶಿಧರ್ ಶೆಟ್ರಲ್ಲಾರ ಒರಿ ಮುಲ್ತು ಪಿದಾಡಿಯರೆ ಶಶಿಧರ್ ಶೆಟ್ರ್ ಕಲ್ಲಾಪು ನಾಗುಲ್ ಬರ್ಬೇರು ಹಾಲು ಗಡಿಬಿಡಿಜಿ ಬರಡು ಭಾರಿ ಜವಾಬ್ದಾರಿ ತಗೊಳ್ಳು ಹಲೋ ನಾವಿರ್ದ ಮಲ್ಲ ವಿಭಾಗಡು ಈ ವರ್ಷದ ಕೂಟೋಡು 20 ಎಡಮ ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತಿರು ಎಡಮ ಜತೆಯಲ್ಲೂ ಕೂಟೋಡು ಓರಿದಿರು ಕರ ನಿರ್ಣಯ ಮಲ್ಪರಲ್ಲ ಸಾಲ ನಿರ್ಣಯ ಮಲ್ಪರೆ ಮಾಣಿ ಶ್ರೀ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟನ ರಡ್ಡ ನಂಬರ್ದೆಲ್ಲ ಪರವಾದ ಮಾಣಿದಗಳು ಓ ಲವಣ್ಯ ಬರಡು ಬರ್ಪೇರಿ ಹಲೋ ಉಂತಲೆ ಒಂಜಿ ಓದುವೆ ಉಂತಲೆ ಕಕ್ಕೆ ಬದ ಪೆರ್ಗಲ್ ಬಾಬು ತನಿಯಪ್ಪ ಗೌಡೇರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ನಾರ್ಯ ನಡಿಗುತ್ತು ವಿಜಯಸ್ ವೇಣುಗೋಪಾಲ್ ನಾಯ್ಕರು ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ ಪರವಾದ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ರು ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ ಪರವಾದ ಬೋಳದಗುತ್ತಾಗಲು ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲು ಗುತ್ತು ನಾರಾಯಣ ಪೂಜಾರನ ಇಲ್ಲದ ಪರವಾದ ಪಂಜಿಕುಡಿಯಲು ಗುತ್ತದಾಗಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರು ಎಡಮ ಜೊತೆ ನಾವಿರ್ದ ಮಲ್ಲ ಈ ಭಾಗದ ಎರಲೆ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಕೂಡಲೇ ಈ ತಾರೀಕು ಬರಡು ರವೀಂದ್ರಣ್ಣ ಓ ಬಲ್ಲುದೆಲ್ಲ ಸಾಲದ ಬೆರಿಕೆ ಏರಕ್ಕೆ ಸಾಲ್ ಬಲ್ಲುದೆಲ್ಲ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಸಾಲ ಬಲ್ಲುದೆಲ್ಲ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲತೆ ಅಂದೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲ ಎಕಡೆ ಪಂತನಾಗಲಿ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಕ್ಕೆ ಗಮನಿಸಲಿ ಬಲ್ಲುದ ಎಲ್ಲೇ ಸಾಲದ ಬೆರಿಕೆ ಮೋಜಿ ಸಾಲದ ಬೆರಿಕೆ ನಿಗ್ಲಿಕ್ಕೆ ಸಾಲ್ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಗಣಪಲ ತೆರಲು ಕುಯ್ರ ಕರೆಕ್ಟ್ ಅಣ್ಣ ಲವಣ್ಯ ಬರಡು ಲವಣ್ಯ ಹಲೋ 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 ಈರೇಗೆ ಎನ್ನ ಮೈಕ ಕೇನೋಡು ಈರ್ನ ಮೈಕ ಹಿಂಗೆ ಕೇನೋಡು ಬಾರಿ ದೂರ ಉಳಿತನಗ್ಲಿಗೆ ಮೈಕದ ವ್ಯವಸ್ಥೆ ಅಂತ ಕಮ್ಮಿಂಡು ಎರ್ಲೆನಗಳ ನಮ್ಮ ಪಂತ ಈ ವ್ಯವಸ್ಥೆ ದೊಡ್ಡಾಗಲು ಸಹಕಾರ ಮಲ್ಪಡು ಏರ್ ಮಾತ ಕೂಟೋಡು ಸ್ಪರ್ಧೆಡಿ ಎರ್ಲು ಉಲ್ಲೇರ
ಅಕಲ ಒಂಜೊಂಜಿ ಜನಕಲು ಕರೆತ ಕೈತಾಲ್ ಬತ್ತ ಉಂತು ತಿಪ್ಪೋಡು ಅತೆ ದಾನೆ ಮಾತ ಮುಳ್ಳ ಪನ್ಪ ಎದಗ ಎರೆಲೆಪ್ಪುವ ಅಕಲು ಮಾತ ಬರೋ ನಿಪ್ಪೋಡು ಖಂಡಿತ ಬೊಕ್ಕ ಎಂಗ್ಲೆ ಕೇಂದ್ರಜಿ ಎಂಗ್ಲೆ ಗೊತ್ತಿಜ್ಜಿ ಎಂಗ್ಲು ಆಕಾರ ಎತ್ತ ಮಣಿಯರಜ್ಜಿ ಸಾಲಿಗೆ ಬರ್ತಗೂ ಸರಿಯಾದ ಅಕಲಂಕ ಟೀಮುದ ಏರಣ್ಣ ಒರಿ ಕರೆತ ಕೈತಾಲ್ ಇತ್ತೊಂದು ಕೇನೊಂದು ಪೋದು ಎಲ್ಲೆಂದೇರೋ ಬರೋಡು ಸಾಲ್ಗಾವೆ ಯಾಕಡೆ ಬಂತ ಆಗಲ್ಡ ಕುಡರ್ ನೆನಪಲ್ತನು ಅತೆ ನಂದು ಓ ಕಡಪಾಡಿ ಅಚ್ಚಡದ ಕೊಲ್ಲ ಮಧ್ವ ಚಂದ್ರಶೀಲದ ಕೊಲ್ಲ ಬಲೆ ಕರೆಕ ಬಲೆ ಕಡಪಾಡಿ ಅಚ್ಚಡದಗಳು ಬರ್ತಾರೆ ಅಣ್ಣ ಮಧ್ವ ಚಂದ್ರಶೀಲದಗಳು ಕರೆಕ ಬಲ್ಲಣ್ಣ ಮಧ್ವ ಚಂದ್ರಶೀಲ ರಿಷಿ ತನಿಷ್ ಶೆಟ್ಟರ್ನೆರ್ಲು ಬಳುದೆಲೆ ವಿಭಾಗದ ಸುರೂತ ಸಾಲಗನ್ನ ನಿಗಳು ಕರೆಕ ಬಲೆ ಐತ ಬರಿಕ ಮರುಡು ಕೆಳಗಿನ ಮನೆ ತಕ್ಕಲ ಬೆಳಮ ಕಣಕೂರದಕ್ಕಲು ತಯಾರಿಪಡು ಐತ ಬರಿಕ ಲೊರೆಟ್ಟೋ ಮಹಲ್ ತೋಟದಕ್ಕಲ್ಲ ಪರಂಗಿ ಬೆಟ್ಟ ಕಿದ್ದೆ ಬಿಟ್ಟದಕ್ಕಲು ತಯಾರಿಪಡು ಬಲ್ಲುದೆಲೆ ಸಾಲದ ಬರಿಕ ಬಲ್ಲದ ಮಲೆರನ ಸಾಲು ಸುರತ ಸಾಲಿಗೆ ನಂದಳಕ್ಕೆ ಶ್ರೀಕಾಂತ ಭಟ್ರನ ವಂಜನೆ ಮಾಡ್ತಿರಲ್ಲ ಮುಡರ ಬಜಗೊಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನೆರಲು ಬಲದಮಲ ವಿಭಾಗದ ಸುರತ ಸಾಲಿಗೆ ತಯಾರಿಪಡು ಅಣ್ಣ ಕನಪಾಲದಲ್ಲಿ ಬಾರಿ ಪಡ್ತು ಮಲ್ಪರಜ್ಜಿ ಹಲೋ ಓ ಓ ರವೀಂದ್ರಣ್ಣ ಓ ಬಲ್ಲುದ ಇಲ್ಯ ವಿಭಾಗದ ಒತ್ತೆ ಗಿಡವರ ಅವಕಾಶ ಉಂಡ ಇಜ್ಜಿ ಇಜ್ಜತೆ ಈ ನಮನಿ ಬರ್ಸ ಬರೋದುಂಡು ಕಂಬಳ ತಡ ಆತಂಡು ಧ್ವನಿವರ್ಧಕದ ವಿಸ್ತಾರತ ಕಮ್ಮಿ ಆತಂಡು ನಾನಾ ನಮ್ಮಂದ ಮತ್ತ ವ್ಯವಸ್ಥೆಲು ಇಲ್ಲ ಅಂಚ ಅದು ಒತ್ತೆದ ವಿಷಯ ಇಜ್ಜಿ ಆಯ್ನ ಆತ ಬೇಗ ಕಂಬಳ ಮುಗಿಪೋಡು ಅಂತ ಮಗಳು ಸಹಕಾರ ಕೊಡು ಹಲೋ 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 ಓ ಟೆಸ್ಟ್ ಮೈಕ್ ಟೆಸ್ಟ್ ನೀರು ಬರು ಮೈಕಾಗ ಕೇನುಡೆ ಒಂದೊಂದಕ್ಕೆ ಕೇನುಡು ಯಾವ ಜೋರು ಕೇನುಡೆ ಮೆಲ್ಲ ಕೇನುಡೆ ಈತ ಕೇನುಂಡ ಯಾವ ಯಾವ ಓ ಎಂಕ್ಲೆ ಯಾವ ಯಾವಗೆ ಹಾ ಅಣ್ಣ ಕಣಪಾಲದಲ್ಲಿ ಬಾರಿ ಬರ್ತಾ ಇದ್ಯಾ ಕಣಪಾಲದಕ್ಕಲು ಬಾರಿ ತಡ ಮಲ್ಪರಜ್ಜಿ ಪಲ್ಲೆ ಪಲ್ಲೆ ಪುದಾರಂಜ್ ಮನ್ಲೆ ಯಾವ ಓ ಬುಡ್ನಗಂಜ್ ಪುದಾರ್ ಬನ್ಲಿ ಯಾವ ಏರ್ಲೇರ್ ಕರೆಕ್ಟನಾ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಬರ್ತಾರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಬಲ ಇದ ಪಾತಿಲ ಹೊಸಮನೆ
ರವಿರಾಜ್ ಶೆಟ್ಟನ ಕರಪಲಾದ ವಿಭಾಗ ತೆರಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ನಿಡೋಡಿಕಾನ ರಾಮಸ್ವರ್ಣನ ಕನಪಲದಿರಲು ವೀರ ಕರೆಟ್ ಹಾ ಒಂದು ಪುರ ಅಕೇರಿದ ಬಾಸ್ ಅತಿ ಅಕೇರಿದ ಬಾಸ್ ಹಾ 9 ಗಂಟೆ ಮುಗಿ ಹೊಡಿತೀನಿ 11 ಗಂಟೆ ಅಂಡು ಕನಪಲಯದ ಸ್ಪರ್ಧೆ ಅತಿ ಬಲ್ಲುದಲ್ಲೇ ಸಾಲ್ದಾಗಲು ತೋಜುವರನ ಅಕುಲ್ ತಯಾರುಳ್ಳೇರು ಉಲ್ಲರಾ ಅನಾನಂದ್ ಹಾವಲಿ ದೊಡ್ಡ ವಿಷಯ ಅತ್ತೆ ಸಹಕಾರ ಬಣ್ಣಾಂಚ ನಾನು ಬರ್ಸ ಬತ್ತಂಡಲ್ಲ ಪುರ್ಲುದು ಸಹಕಾರ ಪೋಂಡತ್ತ ಬರ್ಸ ಓ ಬರ್ಸ ಪೋಂಡು ಮೂಲ್ ಪೋಂಡು ಬರ್ಸ పోతుండు ಅವಳುಂಡಾ ಕರೆಕ್ಟ್ ಒಂಜಿ ಪನಿ ಪನಿ ಬೂರ್ಲೆ ಕಾವನುಂಡು ಅವು ಪನಿ ಪನಿ ಇಪ್ಪಾಡು ಮಲ್ಲತ್ತು ಅವು ಎಕಾಡ್ ಬೋಟ್ನ ಇತ್ತ ಜಪ್ಪುನತ್ ಓಹೋ ಇತ್ತ ಬರೋದು ಜೀವ್ ಅಂದ ಅವು ಎಕಾಡ್ ಫಿದಾರ್ನ ಇತ್ತ ಬೂರ್ನು ನಾವೇರ್ದ ಮಲ್ಲ ವಿಭಾಗದ ಕರ ನೀರಿನ ಮಲ್ಪರ್ಲ ಜತೆ ನೀರಿನ ಮಲ್ಪರ ಪೆರ್ಗಾಲ್ ದಕಲ್ ಬರಡು ಹೊಸ್ಮಾರ್ ದಕಲ್ಲ ಬರಡು ನಾರ್ಯ ನಡಿಗುತ್ತಗುಲ್ ಬರಡು ಪಲ್ಲಣ್ಣ ಪಲ್ಲೆ ಪಲ್ಲೆ ಒಂದು ತಡಾಜ ಸಂದರ್ಭ ಅಂದ ಹಾ ಅಣ್ಣ ಕನಪಾಲ ಇರಲು ಬಾರಿ ತಡ ನಿಜ ಬಿಡ್ಪಾಲೆ ಬಿಡ್ಪಾಲೆ
ಆಯ್ತಾ ಓ ಅವು ಆತನೆ ಹೋಗದಾನೆ ಅಣ್ಣ ಮಕ್ಳಿಗೆ ಆಪಜೆ ಅಂದ ಅಣ್ಣ ನಿಡ್ಡೋಡಿ ಕಾರಣದಾಗಲು ಅಂತ ಜಲ್ದಿ ಮಾಡ್ಬೋಡು ಭಾರಿ ಗುರ್ತು ಮಲ್ಪರಿದ್ದಿ ಸಾಲ್ದೇರ್ಲು ಬತ್ತು ಕಾತೊಂದುಲ್ಲೇರೆ ಒಂಚೂರು ಸಾಕಾರ ಕೊಡ್ಲೇನ ಅಣ್ಣ ಕನಪಲದಾಗಲು ಭಾರಿ ತಡ ಮಲ್ಪರಿದ್ದಿ ಸಾಲ್ದೇರ್ಲು ಕಾತೋದಿಲ್ಲ ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಕನಪಲಾಯದ ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಕನಪಲಾಯದರ್ಲು ನಿಡ್ಡೋಡಿ ಕಾನ ಹಲೋ ಓ ಒಂಜಿ ಸಾಲದೆಲ್ಲ ಮುಡ್ಪಾವ ಅಂದ ಆಕಳು ಬತ್ತಿದ್ದೀರಾ ಕನಪಲಾಯದರ ಮುಗಿತಲ್ಲ ಇದಕ್ಕೆರಾ ಅಕಲ್ ಒಳ್ಳೆ ಗಿಡವನ್ನ ಬೋದು ಬರೋಣ ಬತ್ತಾರ ಅಣ್ಣ ನೋಡ್ಬಾಳೆ ಅಣ್ಣ ಬಲದಲ್ಲಿ ಒಂಚೂರು ಉಂಟಲ್ಲ ಅಣ್ಣ ಪೆರಂಗಾಲ್ದಾಗಲು ಬತ್ತಿದ್ದಾರೆ ಪೆರಂಗಾಲ್ದಾಗಲು ಬರಡು ಬಿಡೋಣ ಕಕ್ಕೆ ಬದಾವ್ ಪೆರಂಗಾಲ್ ನಾವಿರ್ದ ಮಲ್ಲ ವಿಭಾಗದ ಕಾರಣ ನೀನೆ ಮಲ್ಪರ ಬಲಿ ಬಲೆ ಬಲೆ ಅಣ್ಣ ಕನಪಲಾಯದಾಗಲು ಎದುರು ಬಲೆ ಅಣ್ಣ ನೀರು ತೊಬ್ಬಳಗಳು ಉಂಟಲೆ ಒಂಜಿ ಬಿಡ್ಪೇರು ಕಣಬಲದ ಒಂಜಿ ಬಿಡ್ಪೇರು ಉಲ್ಲ ಇರದ ಬಿಡ್ಬಲೆ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಆದಿತ್ಯ ಎಸ್ ಶೆಟ್ಟರ್ನ ಕನಪಲಾಯದಲ್ಲೂ ವೀರಕ್ಕ ರೇಟ್ ಅಣ್ಣ ಕಲ್ಲಡ್ಕ ದೇವದಾಸ್ ಯಾನೆ ಡೇಸು ಈ ತರಕ್ಕೆ ಬರೋಡಿರು ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಆದಿತ್ಯ ಎಸ್ ಶೆಟ್ಟರ್ನ ಕನಪಲಾಯದ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಆದಿತ್ಯ ಎಸ್ ಶೆಟ್ಟರ್ನ ಕನಪಲಾಯದರ್ಲು ಕುಂಡೋಳಿ ಹಣದ ಅಡೆಗೆ ಕನಪಲಾಯದ ವಿಭಾಗದ ಸ್ಪರ್ಧೆ ಮುಗಿನ್ ಅದಾ ಅನ್ನಂದು ಬಲ್ಲುದಲ್ಲಿ ವಿಭಾಗದ ಕರೆಕ್ಟ್ ತಯಾರವನ್ನಲ್ಲ ಕರೆಕ್ಟ್ ತಾರಾಪ್ರತ ಫಟಾ ಫಟಾ ಫಟ ಬಿಡುತ್ತೆ ಅನ್ನಂದು ತಡವತ ಮಲ್ಪರಜ್ಜಿ ಎಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ ನೆರಳು ವೀರ ಕರೆಕ್ಟ್ ಮಧ್ವ ಚಂದ್ರಶೀಲ ಋಷಿ ತನಿಷ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಕ್ಟ್ ಈ ಸಾಲದ ಬರಿಕ ಮರೋಡಿ ಕೆಳಗಿನ ಮನೆ ಕೃತಿಶಾನ್ಯ ಪೂಜಾರ ನೆರಳುಳ ಬೆಳಮಕ್ಕಣಕರು ನಜೀರ್ ಸಾಹೇಬರ್ ನೆರಳು ತಯಾರಾದ ಬರಡು ಬಲ್ಲು ಮಲ್ಲ ವಿಭಾಗದ ಇರ್ಲೇನ ಜಮಾನ್ ರಗುಲ್ ದಯದಿದ್ದು ಗಮನಿಸೋರು ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೇನ ಮೂಜಿ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನ 4 ಸಾಲು ದಯದಿದ್ದು ನಿಗುಲ್ ತಯಾರಾದ ಇಪ್ಪಡು ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ಒಂಜಿ ನಂಬರ್ ತೆಲೆಗಲ ಮುಡಾರ್ ಪದಗಳು ರಮ್ಯ ರತ್ನಾಕರ ಮಡಿವಾಳ್ರೆಗಲ ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ಮೂಜಿ ನಂಬರ್ ತೆಲೆಗಲ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಅಳವೆರೆಗಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ 2 ನಂಬರ್ ತೆಲೆಗಲ ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ 2 ನಂಬರ್ ತೆಲೆಗಲ ಹಲೋ ಓ ಕಣಪಲಾಯದ ಸ್ಪರ್ಧೆ ಇಡೀ ಮುಕ್ತಾಯ ಆಪಡು ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ನಾನು ಎಕ್ಸ್ಟ್ರಾ ಪಾಸ್ ಕೊರತು ಗಿಡಪಾಯ ರೆಜ್ಜಿ ಇಡಗೆ ಕಣಪಲಾಯದ ಸ್ಪರ್ಧೆ ಮುಕ್ತಾಯ ಆತನು ನಿಶಾನಿಗೆ ಇರಲ ನೀರು ಪಾಡ್ದು ಜೀರು ಅಣ್ಣ ಬೆಳ್ಮ ಕಣಕೋರ್ ತಗೊಳ್ ಕರೆಕ ಬಲಣ್ಣ ಮರೋಡಿ ಕೆಳಗಿನ ಮನೆ ತಗೊಳ್ ಕರೆಕ್ಟ್ ಒಳ್ಳೆ ಬೆಳ್ಮ ಕಣಕೋರ್ ತಗೊಳ್ ಕರೆಕ ಬಲೆ ಅಂಚನೆ ಲೊರೆಟೋ ಮಹಲ್ ತೋಟ ಬಿ
ಪರಂಗಿಪೇಟೆ ಕಿದ್ದಪೇಟೆದಗಲು ನಿಗಲ ತಯಾರಿಪಡು ಐತ ಬರೀಕ್ ಬಲದ ಮಲ್ಲ ವಿಭಾಗದ ಸಾಲಗಳು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದಲ್ಲ ಮುಡಾರು ಬಜಗೋಡಿದಕ್ಕೆಲ್ಲ ತಯಾರಿಪಡು ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಸೆಟ್ನೆಲ್ಲು ವೀರ ಕರೆಟುಲ ಮಧ್ವ ಚಂದ್ರಶೀಲ ಋಷಿ ತನಿಷ್ ಶೆಟ್ನೆಲ್ಲು ವಿಕ್ರಮ ಕರೆಟುಲ అయితే ಬೆರೀತ ಸಾಲ ಮರೋಡಿ ಕೆಳಗೆ ಕಿತ್ತೇಶ್ ಅಣ್ಣಿ ಪೂಜಾರಿಗಳ ಬೆಳ್ಮಕನ ಕೋರು ನಜೀರ್ ಸಾವೇರಿಕ್ అయితే ಬೆರೀಕ್ ಲೋರಟ ಮಹಲ್ ತೋಟ ಅನ್ಯ ಅವಿಲ್ ಮೆನಸ್ ರಡ್ಡ ನಂಬರ್ ತೆರಲ್ಲ ಪರಂಗಿಪೇಟೆ ಕಿದಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ರಲ್ಲ ಬೆರೀಕ್ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಸಾಲು ಬಲೆ ಬಿಡ್ರೋಣ ಬಲೆ ಬಿಡ್ಬಾರ ಬಿಡ್ರೋಣ ನಾವೇರ್ದ ಮಲ್ಲ ವಿಭಾಗದಲ್ಲ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಕಕ್ಕೆಪದ ಬೆಂಗಲ್ ಬಾಬು ತನಿಯಪ್ಪ ಗೌಡರಿಗಳ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಿಗಳ ವೀರಕರೆ ಹೊಸಮಾರ್ದಾಗ್ಲೆಗು ವಿಕ್ರಮಕರ ಕಕ್ಕೆಪದವ್ದಾಗ್ಲೆಗು ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಿಗಳ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ರಡ್ಡ ನಂಬರ್ದಲ್ಲೇ ವೀರಕರ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಇರ್ಲೆಗೆ ವಿಕ್ರಮಕರ ನಾರ್ಯ ನಡಿಗುತ್ತದಾಗ್ಲೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ ಗುತ್ತು ನಾರಾಯಣ ಪೂಜಾರಿಗಳ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರೆಗೆ ವೀರಕರ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗ್ಲೆಗೆ ವಿಕ್ರಮಕರ ಶ್ರೀ ಮಹಾಮಾಯಿ ಕಲ್ಲೇರಿದಾಗ್ಲೆಗೆ ಬೊಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೆಗಳ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಇರ್ಲೆಗೆ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟನಲ್ಲೂ ವೀರ ಕರೆಟ್ ಮಧ್ವ ಚಂದ್ರಶೀಲ ಋಷಿ ತನಿಷ್ ಶೆಟ್ಟನಲ್ಲೂ ವಿಕ್ರಮ ಕರೆಟ್ ವೀರ ಕರೆತ್ತ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟನ ವೀರ ಕರೆಟ್ ಬತ್ತನ 14-0-0 15-05 14-08 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನೆಲ್ಲೂ ವೀರ ಕರೆಟ್ ಬೆಳ್ಮಕಡಕರು ನಜೀರ್ ಸಾಹೇಬರ್ನೆಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಲೊರಟ ಮಹಲ್ ತೋಟದಕ್ಕೆಲ್ಲ ಪರಂಗಿಪೇಟೆ ಕಿದ್ದಬೇಟದಕ್ಕೆಲ್ಲ ಕರೆಕಬಲೆ ಅಣ್ಣ ಬಲದ ಬಲ ಸಾಲಗಳು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದಲ್ಲ ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆಲ್ಲೂ ಅಣ್ಣ ಬಲದ ಮಲ್ಲ ವಿಭಾಗದ ಸುರೂತ ಸಾಲಿಗೆ ನಿಗುಲ್ತಾ ಇರೋದು ಬಲೆ ಐತೆ ಬರೀಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ದಲ್ಲ ಮೊದಲ ಪ್ರಾಪ್ತಿ ಗಿರೀಶ್ ಆಳ್ವರೆಗಳ ಮರೋಡಿ ಕೆಳಗಿನ ಮೆನಕತೆ ಸಣ್ಣಿ ಪೂಜಾರಿಗಳ ಬೆಳ್ಮಕನ ಕೂರು ನಜೀರ್ ಸಾಹೇಬರಿಗಳ ಐತ ಬೆರೀತ ಸಾಲು ಲೋಲಟ್ಟ ಮಹಲ್ ತೋಟದಗುಲ್ಲ ಪರಂಗಿಪೇಟೆ ಕಿದ್ದಬೆಟ್ಟದಗುಲ್ಲ ತಯಾರಾದ ಬರೋಡು ಬಲ್ಲುದ ಮಲ್ಲ ವಿಭಾಗದ ಎರಡನೇ ಜಮಂಟಗುಲ್ತಾ ಇದ್ದಿದ್ದು ಗಮನಿಸೋಡು ನನ್ನ ಒಂಜಿ ಸಾಲ್ ಮಾತ್ರ ಬಲ್ಲುದ ಎಲ್ಲಿ ವಿಭಾಗಡಿಪ್ಪನ ಐತೆ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಎರಡನೇ ಸಾಲೆ ಸುರುತ ಸಾಲು ಅಣ್ಣ ಬಲ್ಲುದ ಮಲ್ಲ
ಸುರೂತ ಸಾಲ್ಗು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ಲ ಮುಡಾರ್ ಬಜಗುಳಿ ರಮ್ಯ ರತ್ನಾಕರ್ ಮಡಿವಾಳ ತಯಾರಾದ ಬರಡು. ಬಲೆ ಬಲೆ ಬಿಡೋಣ ಬಲೆ. ಬಲೆ ಬಲೆ ಒಂತ ಗಟ್ಟಿ ಮಾಡ್ತಲ್ಲ ಬಲೆ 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 ಗಟ್ಟಿ ಮಾಡ್ತಾರೆ ಬಲೆ ಬಲೆ. ಹಣ ಬಲದ ಬಲ ಸಾಲಗಳು ನಂದಳಿಕೆ ಮುಡಾರ ಬಜಗೋಳಿ ನಂದಳಿಕೆ ಸಿ ಮೋರ್ಲಾ ಮಾಳ ಆನಂದ ನಿಲಯ ಬಿ ನಂದಳಿಕೆ ಬಿ ಬರಡೋಣ ಅಂಚನೆ ಕೊಲಕ್ಕೆ 20 ಬರಡು. ಬಲೆ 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 ಮರೋಡಿ ಕೆಳಗಿನ ಮನೆ ಕೃತ್ಯ ಶಣ್ಣಿ ಪೂಜಾರ್ನಲು ವೀರ ಕರೆಟುಲ್ಲ ಬೆಳ್ಮಕನಕೂರು ನಜೀರ್ ಸಾಹಿಬರ್ನಲು ವಿಕ್ರಮ ಕರೆಟುಲ್ಲ. ಓ ದಾನೆ ಮಾತಾಡೋಣ. ಅದೇ
ಅಣ್ಣ ಒಂಜಿ ಮುಂದವನ ವ್ಯವಸ್ಥೆ ಮಾಡವೇನು ಒಂತ ಗಟ್ಟಿ ಮಾಡಿ ತುತ್ತಲೆ. ಹಲೋ ಓ ಬೆರಿತ ಸಾಲದಾಗ ಬರ್ತಾರಾ ತಯಾರು ಉಲ್ಲರಾ ಈ ಎರಲು ಒಂತರಗೆ ಏನ್ ಜೊತೆ ರವೀಂದ್ರ ಅಂತ ಬೆರಿಕೆ ಬಲ್ಲದ ಮಲ್ಲಕ್ಕಳು ಬರಡು ಬಲದ ಮಲ್ಲ ಸಾಲಗಳು ಬರಡು ಅಣ್ಣ ನಿಗುಲ್ ನಡಪ ಬರ್ತೀನಿ ನಿಗುಲ್ ಉಂಟಲೆ ಬುಡಿಯಾರ ಹಲೋ ಓ ಓ ಪತೊಂದು ಬತ್ತೀರ ಅಂಚಿ ಪತೊಂದು ಬತ್ತೀರ ಅಣ್ಣ ಪತೊಂಡೇರು ಓ ಅಡೆಬಿಟ್ಟ ಪತೊಂದು ಬತ್ತೀರು ದುಂಬತ್ತಾರ ಓ ಏರ್ ಬತ್ತಾತ್ತೀರಿ ದಾದ ಬತ್ತಾತ್ತೀರಿ ಅಣ್ಣ ಮೊಡಾರು ಸಸ್ಯರು ಈ ತರಕ್ಕೆ ಬರೋಡು ಮೊಡಾರು ಸತೀಶ್ ಬಾರಿ ತಡ ಮಲ್ತಾರ ಮಗಳು ಎರಲು ಉಂಟು ಜಾತಿ ರವೀಂದ್ರಣ್ಣ ಉಂಟ ಎರಲು ಮಕ್ಕಳು ಏನ ಮಲ್ತಾನಲ್ಲ ಅವು ಒಂಥರಗೆ ರುಚಿ ಮತ್ತೆ ಉತ್ತು ಒಂದು ಬಿಡ್ರಜ್ಜ ಹಾಗಿದ್ದಲ್ಲ ವ್ಯವಸ್ಥೆ ಐತೆ ಅಲ್ಪ ಓ ಓ ಶಾ ದಾದೆ ಒಂತ ಗಟ್ಟಿ ಮಾಲ್ ತುತ್ತಾಲೆ ಮಾರ ಅಣ್ಣ ರಡ್ಡು ಬಾಲ್ ತಗೊಳ್ಳ ಜಾಗ್ರತೆ ಆಗ್ಬಿಡುತ್ತೆ ಬಾರಿ ಬರ್ತಾ ನಿಗಳು ಬರ್ತದೆ ಒಂಜಿ ಪಾಲ್ ತಗೊಳ್ಳ ಬಾರಿ ಬರಲು ಉಂಟು ರವೀಂದ್ರ ಅಣ್ಣ ಒಂಜಿ ಪಾಲ್ ದೇರು ಒಂತರಗೆ ನೊಂದಜ್ಜಿ ಅಟ್ ಏರ್ಲ ಇದ್ದಾರೆ ಉಂಟವನಗಳು ಒಂತವನಗಳು ಬಾರಿ ಪ್ರಯತ್ನ ನಡುಲೇರು ಹಣ ಹಾಕ್ಲೇನೆ ಪದೊಂದು ಒಂದುಂಡವು ಓ ಬಿಟ್ರನೆ ಒಂಚೂರು ಗಟ್ಟಿ ಮಲ್ತೋಲ್ಲ ಗಂತಕ್ಕೆ ಬಂದಾಗ ಅಡೆಗೆ ಉಂತಲೆ ಅಣ್ಣ ನಿಕುಲ್ ನಡಪವರ್ಚನ ವೀರಕರ ತಗೊಳ್ಳಿ ನಡಪವರ್ಚು ನಿಕುಲ್ ಅಡೆಗೆ ಉಂತಲೆ ಬಿಡ್ಪರು ಜಾಗ್ರತೆ ಮಾಡ್ಕೊಳ್ಳಿ ಜಾಗ್ರತೆ ಅಡಿಪಲೆ ಬರ್ತಾರೆ ಮರೋಡಿ ಕೆಳಗೆ ಮನೆ ಕೃತ್ಯ ಸಣ್ಣಿ ಪೂಜಾನರಲ್ಲೂ ವೀರ ಕರೆಟ್ ಬೆಳ್ಮ ಕಣಕರು ನಜೀರ್ ಸಾಹೇಬರಲ್ಲೂ ವಿಕ್ರಮ ಕರೆಟ್
ವೀರಕರೆತ್ತ ಮರೋಡಿ ಕೆಳಗಿನ ಮಿನಕೃತ್ಯ ಸಣ್ಣಿ ಪೂಜಾರನ ವೀರಕರೆತ್ತ ಬತ್ತನ 13-19 13-80 ಲೊರಟ್ಟ ಮಹಾಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ಸ್ ಅನ್ನು ರಡ ನಂಬರ್ದಲ್ಲೂ ವೀರ ಕರೆಟ್ ಪರಂಗಿಪೇಟ ಕಿದೆ ಬಿಟ್ಟು ಧನುಷ ಧರ್ಮಣ ಮಡಿವಾಳನೆಲ್ಲೂ ವಿಕ್ರಮ ಕರೆಟ್ ವೀರಕರ ಲೊರಟ್ಟೋ ಮಹಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ಸ್ ರಡ್ಡ ನಂಬರ್ದಲ್ಲಿಗೆ ವಿಕ್ರಮಕರ ಪರಂಗಿಪೇಟ ಕಿದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳನೆಲ್ಲಕ್ಕೆ ಹಣ ಬಲದ ಮಲ್ಲ ಸಾಲದಗಳು ಕರೆಗೆ ಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದಲ್ಲ ಮುಡರು ಬಜಗೋಳಿ ರಮ್ಯ ರತ್ನಕರ ಮಡಿವಾಳನೆಲ್ಲೂ ಹಣ ಕರೆಗೆ ಬಲೆ ಬಲದ ಮಲ್ಲ ಸಾಲದಗಳು ಬಲ್ಲುದ ಮಲ್ಲ ವಿಭಾಗದ 2ನೇ ಜಮಾಂಡ್ರ ಗುಲ್ದಾಯಿಸಿ ಗಮನಿಸೋಡು ಬಲ್ಲುದೆಯಲ್ಲಿ ಆಕೇರಿದ ಸಾಲದಲ್ಲೂ ಕರೆಕ್ಟುಲ್ಲ ಬಲ್ಲುದ ಮಲ್ಲ ವಿಭಾಗದ ಸುರುತ್ತ ಸಾಲ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಿರಲಿಲ್ಲ ಮುಡಾರ್ ಬಜೆಗಳು ರಮ್ಯ ರತ್ನಾಕರ ಮಡಿ ಹರಳೆಲ್ಲೂ ತಯಾರಾದ ಬರಡು ಆಯ್ತಾ ಬೆರಿಕ್ ಓ ಬಲ್ಲುದೆಲ್ಲಿ ಒತ್ತ ಕೊಡ್ತಾರ ಕೊಡ್ತುಜ ಗಿಡ ಒಂದು ಬರ ಬತ್ತಿರತ್ತೆ ಮೂಲ ಗಿಡ ಒಂದು ಬೋದಾಣ್ ಹಣ ಬಲೆ ಮುಡಾರ ಬಜೆಗಳು ತಗೊಳ್ಳ ನಂದಲಿಕೆ ತಗೊಳ್ಳ ಕರೆಗೆ ಬಲೆ ಅಣ್ಣ ಮುಡಾರು ಬಜಗೋಳಿ ತಗಲು ಅಣ್ಣ ಕರೆಗೆ ಬಲಣ್ಣ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನೆಲ್ಲೂ ಬಲದ ಮಲ್ಲ ವಿಭಾಗದ ಸುರುತ್ತ ಸಾಲಗನ ನಿಗಲು ಕರೆಗೆ ಬಲೆ ನಂದಲಿಕೆ ತಗೊಳ್ಳು ಬತ್ತೇರು ಲೋರಟ್ಟ ಮಹಲ್ ತೋಟದ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ರಡ್ಡೆ ನಂಬರ್ದಲ್ಲೂ ವೀರ ಕರೆಕ್ಟುಲ್ಲ ಪರಂಗಿಪೇಟ ಕಿದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳನೆಲ್ಲೂ ವಿಕ್ರಮ ಕರೆಕ್ಟುಲ್ಲ ಲೊರಟ್ಟ ಮಹಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ರಡ್ಡೆ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಪರಂಗಿಪೇಟ ಕಿದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳನೆಲ್ಲೂ ವಿಕ್ರಮ ಕರೆಕ್ಟ್ ವೀರಕರೆತ್ತ ಲೊರಟ್ಟ ಮಹಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ರಡ್ಡೆ ನಂಬರ್ದಲ್ಲೂ 13-54 14-11
ಅಣ್ಣ ಮುಡಾರು ಬಜೆ ಹೊಡೆದಾಗಲು ಬರ್ತಾರ ಮುಡಾರು ಬಜೆ ಹೊಡೆದಾಗಲು ಹಲೋ ಓ ಓ ನಂದಳಿಕೆ ತಗೊಳ್ಳು ಕರೆಕ್ಟ್ ಒಳ್ಳೆ ರವೀಂದ್ರಣ್ಣ ಮುಡಾರ್ ದಗಲು ಬರೋಡು ಮುಡಾರು ಬಜೆ ಹೊಡೆದಾಗಲು ಕರೆಕ್ಟ್ ಬರ್ತಿದ್ದಾರೆ ಬರೋಡತ್ತ ತಡ ಮಲ್ಪರಜೆ ಕೂಡ್ಲೆ ಬರೋಡಾಗಲು ವೀರಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿ ನಂಬರ್ದಲ್ಲಿಗೆ ವಿಕ್ರಮಕರ ಮುಡಾರ್ ಬಜೆಗುಳಿ ರಮ್ಯ ರತ್ನಾಕರ್ ಮಡಿವಾಳ್ರೆ ಎಲ್ಲ ಅಣ್ಣ ಮುಡಾರು ಬಜೆ ಹೊಡೆದಾಗಲು ಅಣ್ಣ ಸಾಲ 10 ವರ್ಷ ನಾಣ್ಯಗಳು ಕೂಡ್ಲೆ ಕರೆಕ್ಟ್ ಬರೋಡು ನಾವೆರ್ದ ಎಲ್ಲಿ ವಿಭಾಗದ ಎರಲಿನ ಯಜಮಾನ ಗುಲ್ದಾಜಿ ಗಮನಿಸೋಡು ಬಲ್ಲುದ ಮಲ್ಲ ವಿಭಾಗೋಡು ಮೂಜಿ ಸಾಲ್ ಮಾತ್ರ ಮೂಜಿ ಸಾಲ್ದ ಬೆರಿಕ್ ನಾವೆರ್ದ ಎಲ್ಲಿ ವಿಭಾಗದ ಸಾಲ್ದೇರು ತಯಾರಾದ ಬರೋಡು ಸುನೂತ ಸಾಲ್ಗ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಿರಲ್ಲ ಉಳಿಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟಿನ 2ನೇ ನಂಬರ್ದಿರ್ಲು 2ನೇ ಸಾಲ್ಗ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ ಒಂಜಿ ನಂಬರ್ದಿರ್ಲು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ಲ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ 2ನೇ ನಂಬರ್ದಿರ್ಲು ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಡಿಗೆರ್ಲ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರು ದರಗುಡ್ಡೆ ಪೆರಿಕೆ ದಾಟಿ ಮ್ಯಾಗ್ದಾಲಿನ ಫೆಲಿಕ್ಸ್ ಮೆಂಡೋನ್ ಸೇರ್ಲ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟಿನ ಒಂಜಿ ನಂಬರ್ದಿರ್ಲು ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ಲ ಸಿದ್ದಕಟ್ಟೆ ಹೊಂಗಾರೆತ್ಲು ಬಿಪಿನ್ ಉದಯ್ ಶೆಟ್ರ್ ಪನೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ಲ ನಚ್ಚಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ ಶೆಟ್ರೆ ಬ್ರಹ್ಮವರ ಹಂದಾಡಿ ಶೇಖರ್ ಪೂಜಾರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ನಾವೆದ್ದ ಎಲ್ಲಿ ವಿಭಾಗದಲ್ಲೂ ಬಲ್ಲುದ ಮಲ್ಲ ವಿಭಾಗದ ಮೂಜಿ ಸಾಲದ ಬೆರಿಕೆ ತಯಾರಾದಿ ಪೋಡು ಅಣ್ಣ ಮುಡಾರು ಬಜೆ ಹೊಡೆದಾಗಲು ಹಲೋ ಓ ನಂದಳಿಕೆ ತಗೊಳ್ಳು ಬಲ್ಲು ಬಿಚ್ಚದ ಗೊರ ತಯಾರಾತೇರಿ ಮುಡಾರು ಬಜೆ ಹೊಡೆದಾಗಲು ನನ್ನೆಲ್ಲ ಕರೆಗೆ ಬರ್ತಿದ್ದಾರೆ ರವೀಂದ್ರಣ್ಣ ಅಣ್ಣ ಮುಡಾರ್ ಬಜೆಗೊಳಿ ರಮ್ಯ ರತ್ನಾಕರ್ ಮಾಡಿವಲ್ರಿ ಅಲ್ಲೂ ದಯದೀದ್ ಬರೋಡು ದೂರೋಗು ಮೈಕಕ್ಕೆ ರುಜಡ ಒರಿ ಏರಂಡಲ ವ್ಯಕ್ತಿ ಕಂಬಳ ಕರೆತ ಕೈತಲ್ಲಿ ಪೊಂದು ಎಕಡೆ ಬಂತ ಕರಣಿರ್ನ ಮಲ್ಪುಗಲ ಬಂತಾನ ಏರಾಂಡ ಒರಿ ಮುಲ್ಪ ಇತ್ತಂಡ ಬಹುಶಃ ಎಂಕುಲ್ಲೆಪ್ಪುನ ಕೇನುಡು ಇರ್ಲೇನು ದೂರ ಕಡೆ ಇತ್ತಂಡ ಕೇನುಜಿಂದ ಎಕಡೆ ಬಂತ ದಯದೀದ್ ಸಾಲ್ದೇರ್ಲು ಪೊರ್ತುಗು ಸರಿಯಾದ ಬರೋಡು ಬಲ್ಲುದ ಎಲ್ಲಿ ವಿಭಾಗೋಡು 19 ಜತೆಯರ್ಲು ಕೂಟೋಡು ಪಾಲ್ಪಡೆಯಿತ್ತ 14 ಜತೆಯರ್ಲು ಕೂಟೋಡು ಒರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಬೆಳುವಾಯಿ ಪೆರೋಡಿ ಪಿತ್ತಿಗಿತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಬೊಮ್ಮರಬೆಟ್ಟು ಯೋಬಾಂಧವೇರಿ ಲೊರೆಟ್ಟ ಮಹಲ್ ತೋಟ ಅನ್ಯ ಅವೀಲ್ ಮ್ಯಾನೇಜರ್ಸ್ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ರು ಬೆಳುವಾಯಿ ಪೆರೋಡಿ ಪಿತ್ತಿಗಿತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಪರವಾದ ಬೆಳುವಾಯಿ ದಾಖಲು ಮೀಯಾರು ಮಂಜಿ ಮನೆ ಆನಂದ ಶೆಟ್ರೆ ಶಿಬಿರೂರ್ ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಫಾಣಾರ್ರೆ ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲು ವಿಲ್ಪ್ರಟ್ ಡಿ ಕುನ್ನೆರೆ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರಿನ 2ನೇ ನಂಬರ್ದಲ್ಲಿ ಬರವಾದ ಬಲ್ಕುಂಜೆ ತಗಲು ಬಲ್ಕುಂಜೆ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರಿನ ಒಂಜಿ ನಂಬರ್ದಲ್ಲಿ ಬರವಾದ ಬಲ್ಕುಂಜೆ ತಗಲು ಕುದ್ರಿಪದ ಭಂಡಾರ ಮನೆ ಪ್ರೇಮ ಸೀನಗುರಿಕಾರ್ ಬೊಮ್ಮರಬೆಟ್ಟು ಯೋಬಾಂಧವೇರ್ನ 2ನೇ ನಂಬರ್ದಲ್ಲಿ ಬರವಾದ ಬೊಮ್ಮರಬೆಟ್ಟು ತಗಲು ಕಟಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ರೆ ಮರೋಡಿ ಕೆಳಗೆ ಮೇಲೆ ಕಿತೇಶ್ ಹಣ್ಣಿ ಪೂಜಾರರು ಲೋರೆಟ್ಟೋ ಮಹಲ್ ತೋಟ ಅನ್ಯ ಅವೀಲ್ ಮ್ಯಾನೇಜರ್ ಸೇರ್ನ 2ನೇ ನಂಬರ್ದಲ್ಲಿ ಪರವಾದ ಲೋರೆಟ್ಟೋ ಮಹಲ್ ತೋಟದಾಗಲು 14 ಜತೆ ಬಲ್ಲುದ ಎಲ್ಲೇ ವಿಭಾಗದ ಏರ್ಲಿನ ಯಜಮಾನದಾಗಲು ಕರ ನಿರ್ಣಯ ಮಲ್ಪರೆ ಜತೆ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಡು ಹಲೋ ಓ ಮುಡಾರು ಬಜೆಗೋಳಿದಾಗಲು ಬರ್ತಿದ್ದಾರೆ ರವೀಂದ್ರಣ್ಣ ಅಣ್ಣ ಮುಡಾರು ಬಜೆಗೋಳಿದಾಗಲು ಸಮಸ್ಯೆ ದಾಲೈತನ ಮುಲ್ಪತ್ ನೋಡು ಎರ್ಲೇನೆ ದಯದೀದ್ ಕರೆಕ್ಟ್ ಬತ್ತಂಬರಡು ಸಾಲ್ದಿರ್ಲು ಕರೆಕ್ಟ್ ಇಲ್ಲ ನಂದಳಿಕೆ ತಗೊಳ್ಳು ಕರೆಕ್ಟ್ ಬತ್ತು ಬಾರಿ ಬರ್ತಾನೆ
ಅಣ್ಣ ಎರ್ಲೆನ ಯಜಮಾನರಾಗಲು ಅಂಚೆನೆ ಗಿಡಪ್ಪನಗಲು ದಯದಿದು ಗಮನಿಸೋಡು ಮಂಜೊಟ್ಟಿಡಿಂದ ಪಂತ ಕಡೆ ದಾದ ಮಾತ ಪ್ರಯೋಗ ಮಲ್ಪರ ಇಜ್ಜಿ ಬಣ್ಣದು ಅವು ಎರ್ಲೆನ ಅಲ್ಪ ಸಿರ್ಗಾನಗಲ ಇಜ್ಜಿ ಅವೇ ಪ್ರಯೋಗ ಮಲ್ಪರೆ ತಾಪತ್ರೆ ನಿಗ್ಲೆಗೆ ಆಪಡು ಐಕಿಂದ ಜನ ಉಳ್ಳೇರು ಬೊಕ್ಕ ಕಂಬಳ ಸಮಿತಿ ಆಡು ಜಿಲ್ಲಾ ಕಂಬಳ ಸಮಿತಿ ಬತ್ತಕ್ಕೆ ನೋಡ್ಚು ಮಲ್ಪೊಡೇನ ಮಾತ್ರ ಮಲ್ಪಲೆ ಮಲ್ಪರ ಅವನ್ನೇನೆ ಕಾನೂನು ಬಾಹಿರ ಅವೇನೆ ಚಟುವಟಿಕೆ ಓಲ ಮಲ್ಪೊಡ್ಚಿ ಹಲೋ ಓ ಬತ್ತೆರ ಬರ್ಪನಾಗಲು ಬತ್ತೆರಂದು ಪಂಡರು ಹಾ ಹಲೋ ಓ ಮೆಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೇರ್ಲು ಸಾಲನ ಪತನ ನಡೆದವರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟರ್ನೇರ್ಲೆ ವಿಕ್ರಮ ಕರಟೆ ಗಿಡವನ್ನು ಬರ್ಬೇರು ಬರ್ ಆಗಲ್ ಒತ್ತ ಗಿಡಪನ ಬರ್ತಗೂ ಮಗಲು ಮುಡಾರು ಬಜೆಗಳಿದಾಗಲು ಬತ್ತಾವಡು ಆಗಲು ಬತ್ತಾವಡು ಇದನ್ನ ನನ್ನ ನಂದಲಿಗೆ ತಗಲು ಗಿಡವನ್ನು ಬರ್ಬೇರು ಅಣ್ಣ ದಯದಿದ್ದು ಎಲ್ಲ ಯಜಮಾನಗಲಿ ಗಮನಿಸಲ್ಲ ಎಕಾಡ್ ಬಂತನಿಗಳಿಗೆ ಕರೆತ ಆ ಬಾರಿ ಬೊಕ್ಕ ಈ ಬಾರಿ ಬುಡುಂಡ ಬೊಕ್ಕ ಕಮಲದ ಸರೌಂಡಿಂಗ್ ಈ ಮೈಕದ ವ್ಯವಸ್ಥೆ ಇಜ್ಜಿ ನಿಗಿಲು ದೂರೋಡಿ ಏರು ಕಾಟದಾರಂದ ಒರಿಯಾನ ಅಂಡಲ್ಲ ಕರೆತ ಬರಿಟ್ಟು ಉತ್ತಾವಡೊಂದು ಬಂತ ಬಲ್ಲದ ಎಲ್ಲಿ ವಿಭಾಗದ 14 ಜೊತೆ ಎಲ್ಲ ಯಜಮಾನಗಲಿ ಕರೆ ಬೊಕ್ಕ ಸಾಲ ನೀರಿನ ಮಲ್ಪರಿ ತರಕ್ ಬಲ್ಲೆಣ್ಣ ಹಲೋ ಓ ಒತ್ತೇ ಇರ್ಲಿ ಜಲ್ದಿ ಮಲ್ಬಿಡು ಸಾಲದ ಇರ್ಲಿ ನೋಡು ಬಿಡ್ಬೇರು ಹಾ ಅಣ್ಣ ಬಲ್ಲದಲ್ಲಿ 14 ಜೊತೆ ನಿಜ ಮಾಡ್ರೆ ಬಲ್ಲಣ್ಣ ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬಕ್ಕ ನಿರ್ಣಯ ಮಲ್ಪರ 14 ಜೊತೆ ಯಜಮಾನಾಗಲಿ ನಿಲ್ಲತ್ತದ ಒಂತೆ ಬಾಲ್ದಾಗಲಿ ಬೌದ್ಧ ಇರ್ಬೇಕಾದಾಗಲಿ ದಾನಗತ್ತೆ
ಅಣ್ಣ ತಡಜ್ಜಿ ತಡ ಮಲ್ಪರಜ್ಜಿ. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನ ಬಲದಲ್ಲ ಬಿಜಾರ್ ಪ್ರಸಾದ್ ನಿಲೆ ಪ್ರಕಾಶ್ ಶಕ್ತಿ ಪ್ರದಾಶ್ ಶೆಟ್ಟನೇರ್ಲು ಸಾಲ್ ಪತ್ತನ್ನ ಹೇಳತ್ರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನೆ ವಿಕ್ರಮ ಕರೆಕ್ಟ್ ಬಿಡ್ತೊಂದು ಬರೋದಿಲ್ಲ ಕೊಳಕ್ಕೆ 20 11:76. ಬಲೆ ಸಾಲ ಬಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆಲ್ಲ ವಿಕ್ರಮ ಕರೆಕ್ಟ್. ಬಲ್ಲ ಮಲ್ಲಲಿನ ಸುತ್ತದ ಸಾಲೆ ವಿಕ್ರಮಕರ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆಲೆಗೆ ವೀರಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನೆಲೆಗೆ ನೆತ್ತ ಬರಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಲ್ಲಗಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರೆಗಲ ಐತ ಬರಿಕೆ ಮಾಳ ಆನಂದ ನೆಲೆ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಗಲ అయితే బరిక నావర్ద ఎల్లిరల సాల్ అందు నావర్ద ఎల్లి సాల్ కొలన నికల్ తయారావుడు ವಿಕ್ರಮಕರ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ್ ಮಡಿವಾಳ್ರನ್ನೆಲ್ಲೆಗೆ ವೀರಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲೆಗೆ ಬಲ್ಲ ಬಕರಿಯರ ರೆಡಿ ರೆಡಿ ಹಾ ಈ ಸಾಲ ಹತ್ತೊಂದು ಬಲದ ಮಲ್ಲು ವಿಭಾಗ 2 ಸಾಲ ಮಾತ್ರ ಬಾಕಿ ಯಜಮಾನ ಸಾಲು ತಯಾರಾವಡು ತಡಮಲ್ಪರ್ನೆಜ್ಜಿ ಬಲದ ಮಲ್ಲ ಈ ಸಾಲ ಬಿಡುದು 2 ಸಾಲ ಮಾತ್ರ ಬಾಕಿ ಇತ್ತ ಬರೀಕೆ ನಾವರದಲ್ಲಿ ಸಾಲ ನಿಖಲ್ ತಯಾರಾವಡು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಲ ಒಳಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಲ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಗಲ ಎರ್ಮಾಳ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಲ ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಗಲ ಬಂಗಾಡಿ ಕಿಲ್ಲೂರು ಹಮೀದಿಯರ್ನ 2ನೇ ನಂಬರ್ದಲ್ಲಿಗಲ ಏದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರಗಲ ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಗಲ ನಗರದಲ್ಲಿ ಸಾಲದ ಬರಿಕ ಬಲ್ಲದ ಎಲ್ಲಿನ ಸಾಲು ಪೂರಾ ಸಾಲು ಬೊಕ್ಕ ಕರೆ ನಿರ್ಣಯ ಮಲ್ತೊಂದುಲ್ಲೇರಿ ಬಲೆ ಬಲೆ ಬಿಟ್ರನೆ ಬಲೆ 2 ಬಾಲ್ ತಕ್ಲು ಬಿಟ್ರನೆ ವೀರಕ್ಕರ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿ ವಿಕ್ರಮಕರ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆಲೆಗೆ ಮೋರ್ಲ ತಕ್ಲು ಕರೆಕ್ಕೆ ಬತ್ತಾಣ್ ಅಂಚೆ ಬರೋಡು ಬಲೆ ಬಿಡೋಣ ಬಲೆ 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 ಬಿಡ್ರೋಣೆ ಬಿಡ್ರೋಣೆ ತಡೆಜ್ಜಿ ಬಿಡ್ರೋಣೆ ಬಲೆ
ಬಲೆ ಬಲೆ ಲೆಪ್ಪಲೆ ಬಲೆ ಬಿಡ್ರಾನೆ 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 ದುಮ್ಮ ಫಿರಾಣೆ ಮಲ್ತೋದಿ ಪುನಃ ಬಲೆ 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 ಬಿಡ್ರಾನೆ ಎಲ್ಲ ಮುಂತವರ ಪನ್ನಡೆ ಮುಂತಾಲೆ ಚೂರ್ ಸರಿ ಮಾಲ್ ತುತ್ತಲೆ ಎಡೆಗಿ ವೀರ ಕರಡಿ ನಂದಳಿಗೆ ತಗಲಿ ವಿಕ್ರಮ ಕರಡಿ ಮೂಡಾರು ಪಜಗಳಿದಾಗಲೇ ವೀರ ಕರಡಿ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜನೇ ನಂಬರ್ದಲ್ಲೂ 12-11-12-74 ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆರ್ಲು ವೀರ ಕರೆಟ್ ವೀರಕರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆರ್ಲೆಗೆ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜನೇ ನಂಬರ್ದಲ್ಲಿ ಬಹಳ ಆನಂದ ನಿಲ್ಲದಾಗಲ್ಲ ನಂದಳಿಕೆದಾಗಲ್ಲ ತಯಾರಿ ಪೋಡು ಮಾಳದಕ್ಕಲು ಬರ್ತಾರಣ ಮಾಳ ಆನಂದ ನಿಲ್ಲದಾಗಲು ಅಣ್ಣ ನಾವರದಲ್ಲಿ ಸಾಲಾಗಲು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲ ಒಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಅಣ್ಣಾಣಿಗಳು ತಯಾರಾದ ಬಲಣ ಮುನಿಯಾಲು ಎ ಒಳೆಪಾಡಿ ಪುಲ್ಲೋಡಿ ಬೇಡು ಬಿ ಬೊಳ್ಳೂರು ಮಠ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಎ ಶ್ರೀಶಂಕರ ಮೂಡುಪೆರರ ಬಂಗಾಡಿ ಕಿಲ್ಲೂರು ಬಿ ಏದು ಹರಿಪ್ರಿಯ ನಿಲಯ ನಾಲೂರು ಬಜಗೋಳಿ ಇತ ಬರಿಕೆ ದರಗುಡ್ಡೆ ಪುನ್ಕೆ ದಾಡಿ ತಕಲ್ಲ ಒಳೆಪಾಡಿ ಪುಲ್ಲೋಡಿ ಬೇಡು ಎ
ಹಲೋ ಓ ಬಲ್ಪ ಕರಿಯರಾ ಒಂಜಿ ಪಾಲ್ದಕ್ಕಲು ಕೊರವೊಂದುಲ್ಲೇರು ಒಂಜಿ ಪಾಲ್ದಕ್ಕಲು ಸಂದರ್ಭ ಓ ಬೊಕ್ಕೊಂಜಿ ಪಾಲ್ದಾಗ್ಲೇ ಸಂದರ್ಭನಾ ಸಂದರ್ಭ ಆಹಾ ತೀರ್ಥ ಪಾಡಿಯರಾನ್ ಜಾ ದಾದ ಆಸ್ಪತ್ರೆ ಪಿರಾವಡು ದಂಡದ ಬರಿಟುತ್ತದೇರು ಎರುತ್ತಗಲು ಬನ್ನಾಗ ಒಂಚೂರು ಸ್ಪೀಡ್ ಇಡು ಬತ್ತೇರು ದಂಡದ ಬರಿಟುತ್ತದ್ನಾಗಲು ತೀರ್ಥೊಂಜಿ ಊರ್ರ ಬಾಕಿ ಚೂರು ನೂಕು ಮಾಡ್ಲಿಕ್ಕೆ ಆಯ್ನೆ ಅದೇ ಹೊರ ಅಂಚ ಆತಂಡು ಒಂಚೂರು ಬ್ಯಾಲೆನ್ಸ್ ಮಲ್ತೊಂತೀರ ಅಡೆ ಆಡ್ಪ ಗಟ್ಟಿ ಸ್ವಲ್ಪ ಪೊಂಡಲ್ ನಮ್ಗೆ ಬ್ಯಾಲೆನ್ಸ್ ಮಲ್ಪರ ಗೊತ್ತುಬೋಡು ಅದೇ ಸಂದರ್ಭ ಮುಗಿಡ ಆನಾಡು ಬುಡ್ರನೆ ಆತ್ ಬೇಗ ಅಣ್ಣ ಬಲೆ ಬರುತ್ತೆ ಸಾಲ ಕರೆಗೆ ಬಲೆ ಮಾಳಯೇ ನಂದಳಿಕೆ ಮಾಳ ಬಿ ನಂದಳಿಕೆ ಬಿ ವೀರ ಕರೆಕ್ಟ್ ಮೂರದಾಗಲಿ ವಿಕ್ರಮ ಕರೆಕ್ಟ್ ನಂದಳಿಕೆದಾಗಲಿ ಬುಡ್ರನೆ Bale, pira bale. ಬಿಡ್ರಾನೆ ಉಂತವರ ಮನೆ ಉಂತದ ಕೊಡ್ಲಿ ಎರಡು ಪಾಲ್ದಕ್ಕಲ್ಲ ಅಣ್ಣ ಬಲೆ ಟಿಕಲ್ ದಾಯ ಪೆರ ಮಲ್ಪಾರು ಬಲೆ ಲೆಪ್ಪಲೆ ಬಲೆ
നടപ്പവർച്ച് ഉന്തവര പന്നണ്ട് ഉന്താലെ രണ്ട് പാലക്കുള്ള ಅಲೆ ವಿಕ್ರಮ ಕರೆಕ್ಟ್ ನಂದಲಿ ಕದಗಲೆ ವೀರ ಕರೆಕ್ಟ್ ಮೋರ್ಲದಾಗಲೆ ವೀರ ಕರೆತ್ತ ಬತ್ತನ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನರ್ಲು 12:37 13:22 ಬಲೆ ಬಲೆ ಮಾಳ ಆನಂದನಳೆಯ ಶೇಖರೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವೀರ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲದ ಮಲ್ಲ 2 ನಂಬರ್ದಲ್ಲಿಗೆ ವೀರಕರ ಮಾಳ ಆನಂದನಳೆಯ ಶೇಖರ್ ಎ ಶೆಟ್ಟರ್ನ ಬಲದ ಮಲ್ಲ 2 ನಂಬರ್ದಲ್ಲಿಗೆ ಈ ಸಾಲದ ಬರಿಕ ನಾವೇರ್ದ ಎಲ್ಲೆಲ್ಲ ಯಜಮಾನಗಳು ತಯಾರಿ ಪಡೋಣ ಅಣ್ಣ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ಒಳಪಾಡಿ ಪುಲ್ಲೋಡಿ ಬೇಡ ಉದಯ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಅಣ್ಣ ನಾವರ್ದಲ್ಲಿ ವಿಭಾಗದ ಸುರತ ಸಾಲಗೆ ನಿಕಲ್ ಬಲ್ಲಣ ಆಯ್ತು ಬರೀಕ್ ಶ್ರೀಶಂಕ್ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನಲ್ಲ ಎರ್ಮಾಳ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ತಯಾರಿ ಪಡು ಬಲೆ ಬಲೆ ಅಣ್ಣ ನಾವರದೆಲ್ಲ ಸಾಲಗಳು ಬಲಣ್ಣ ಬಲೆ ಬಲೆ ಮುನಿಯಾಲ ತಕ್ಕಲ್ಲ ಒಳೆಪಾಡಿ ಪುಲ್ಲೋಡಿ ಬೇಡ ತಕ್ಕಲು ಬೆಳ್ಳೂರು ಮಠ ತಕ್ಕಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬೇಡುಯೇ ಶ್ರೀಶಂಕರ ಮೂಡುಪೆರರ ಬಂಗಾಡಿ ಕಿಲ್ಲೂರು ಬಿ ಏದು ಹರಿಪ್ರಿಯ ನಿಲಯ ನಲ್ಲೂರು ಬಜಗೋಳಿ ದರಗುಡ್ಡಿ ಪುನ್ಕದಡಿ ಒಳೆಪಾಡಿ ಪುಲ್ಲೋಡಿ ಬೇಡಿಯೇ ಉಡುಪಿ ಕಕ್ಕುಂಜೆ ಸಿದ್ದಕಟ್ಟೆ ಹೊಂಗಾರೆತ್ಲು ಪಣೋಲಿ ಬೇಲು ಬಂಡರದ ಮನೆ ನಚ್ಚಕೊಡಂಗೆ ನರಿಂಗಾಣ ಬ್ರಹ್ಮಾವರ ಹಂದಡಿ ಮುನಿಯಾಲು ಬಿ ಬಲೆ ಪಿರಬಲೆ ಪಿರಬಲೆ ಪಿರಮಲ್ ಪ್ಲೇ ಹಲೋ ಓ ವಿದ್ಯುತ್ತರ್ರೆ ಬರದ ಮಲ್ಲ ವಿಭಾಗದಕ್ಕೆ ಒತ್ತ ಗಿಡ ಅವರ ಅವಕಾಶ ಉಂಡಾ 4 ಬಾಲ್ದಾಗಲೆಲ್ಲ ಉಂಡು ಬಂತನತೆ ಕಡೆ ಗಿಡ ಉಂಡತೆ ಐದು ಕಮ್ಮಿ ಇತ್ತಂಡ
ಒಂಜಿ ಅವಕಾಶ ಕೊರ್ಪುನ ಉಂಡು ಸಹಕಾರ ಕೊರಿಯರ್ಡ ಕಂಬಳನೆ ತಡಾದ ಬೋದಿತ್ತು ಆ ಹೊರತುಗಿಜ್ಜಿ ಸಮಯ ಸಂದರ್ಭ ತೂದು ತಡ ಮಲ್ಪನ್ನ ಗಿಡವನ್ನು ಪೋಡು ಬರಡು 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 ಹಲೋ ಓ ತರಾಯರ ಒಂಜಿ ಪಾಲ್ದಕ್ಕಲು ಬಲ್ಲು ಬಿಚ್ಚ ಕೊಡ್ತಾ ಇರತ್ತೀರಿ ಅಂದ ಬೊಕ್ಕೊಂಜಿ ಪಾಲ್ದಾಗ ನನ್ನ ಕೊರಡ ಗಿಡವನ್ನ ಅರ್ಬತ್ತಿನಾತೆ ಬಲ್ಲದಲ್ಲಿ ಒಬ್ಬಗಡೆ ಇನ್ನಿತ ಕೂಟೋಡು ಇರುವ ಜೊತೆಯಲ್ಲಿ ಕೂಟೋಡು ಪಾಲ್ ಮಾಡಿದ್ದೀರ ಅಶೋಕ್ರ 14 ಜೊತೆಯಲ್ಲಿ ಕೂಟೋಡೋರಿದ್ದಾರೆ ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ ಬೆಳವಾಯಿ ಪೆರಡು ಪುತ್ತಿಗುತ್ತು ಕೌಶಿಕ್ ದಿನಕ ಪೀಶಡ ಒಂದನೇ ನಂಬರ್ದಲ್ಲೆಗಳ ಕಡ್ಪಾಡೆ ಹತ್ತಿರ ಶಿವಪ್ರಸಾದ್ ವಸವಂಶಟ್ರೆಗಳೇ ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಶಿಬುರೂರ್ ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾನಾರೆಗಳೇ ಬಲ್ಕುಂಜಿಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರ ಒಂದನೇ ನಂಬರ್ದಲ್ಲೆಗಳ 80 ಬಡಕ ಬಿಟ್ಟು ಕಲ್ಲಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆಗಳೇ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ 2ನೇ ನಂಬರ್ದಲ್ಲೆಗಳ ಲೋರೆಟ್ ಮಹಾಲ್ ತೋಟ ಆನ್ಯ ಅವಿಲ್ ಮಿನೇಜ್ ಹೆಸರನ್ನ 2ನೇ ನಂಬರ್ದಲ್ಲೆಗಳ ಮೂಡುಬಿದ್ರೆ ತಾಕೋಡ ರಾಂಬಾಯಿಲ್ ವಿಲ್ಫ್ರೆಡ್ ಡಿಕೊಂಡರೆಗಳ ಕುದ್ರಿಪದ ಭಂಡಾರದವನ ಪ್ರೇಮ ಶ್ರೀನಗುರಿಕಾರೆಗಳ ಲೋರೆಟ್ ಮಹಾಲ್ ತೋಟ ಆನ್ಯ ಅವಿಲ್ ಮಿನೇಜ್ ಹೆಸರನ್ನ 1ನೇ ನಂಬರ್ದಲ್ಲೆಗಳ ಬೆಳವಾಯಿ ಪೆರಡು ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಟಿ ಶರ್ಟ್ನ 2ನೇ ನಂಬರ್ದಲ್ಲೆಗಳ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರ 1ನೇ ನಂಬರ್ದಲ್ಲೆಗಳ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿ ಪೂಜಾರೆಗಳ ಬಲ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರ 2ನೇ ನಂಬರ್ದಲ್ಲೆಗಳ ಮೀಯಾರ್ ಮಂಜವನೆ ಆನಂದ್ ಶೆಟ್ರಿಗಳ ನಾವೆರ್ದ ಎಲ್ಲಿ ಅಲ್ಲಿನ ಎಡಮ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲಿ ಅಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬಲ್ಲುದ ಎಲ್ಲಿನ ಯಜಮಾನರು ದಯದಿದ್ದು ಗಮನಿಸಲೇ ಕರೆಕ್ಟಿಪ್ಪನ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲ ತಂದೆ ನಾವೆರ್ದ ಎಲ್ಲಿ ವಿಭಾಗದ ಎಡಮ ಸಾಲುಂಡು ಐನ ಬೆರಿಕ ಬಲ್ಲುದ ಎಲ್ಲಿ ಸ್ಪರ್ಧೆ ದಯದಿದ್ದಿನಿಗೆ ತಯಾರಾವಡು ಹೆಚ್ಚು ಪುರ್ಸೋತಿಜ್ಜಿ ಅಣ್ಣ ನಾವಡದಲ್ಲೇ ಸಾಲ ಕರೆಕಬಲೆ ಮುನಿಯಾಲ್ದಕ್ಕಲ್ಲ ಒಳ್ಳೆಪಾಡೆ ಪಲ್ಲೋಡು ಬೇಡದಾಗಲು ಬಲೆ ಕರೆಕಬಲೆ
ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ 2ನೇ ನಂಬರ್ದಲ್ಲೂ ವೀರ ಕರೆಟುಲ. ವೀರ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ 2ನೇ ನಂಬರ್ದಿರಲ್ಲ ವಿಕ್ರಮ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಿರಲ್ಲ. ನಾವಿರ್ದ ಎಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗುಲ್ತಾ ಇದ್ದೀವಿ ಗಮನಿಸೋಡು. ಬಲದ ಮಲ್ಲ ವಿಭಾಗದ ಆಕೇರಿದ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ. ಎಲ್ಲ ವಿಭಾಗದ ಎರಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 1 ನಂಬರ್ದಲ್ಲಿಗೆ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಗುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1 ನಂಬರ್ದಲ್ಲೂ ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ 2ನೇ ನಂಬರ್ದಲ್ಲೂ ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗೆರ್ಲ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರರು ದರಗುಡ್ಡೆ ಪುನ್ಕೆತಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡನ್ ಸೇರ್ಲ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ನ 1 ನಂಬರ್ದಲ್ಲೂ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ 1 ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಹೊಂಗರೆತ್ಲು ಬಿಪಿನ್ ಉದಯ್ ಶೆಟ್ರೇಗಳ ಪನೋಳಿ ಬೈಲ್ ಭಂಡಾರಮನೆ ಪುನೀತ್ ಕುಮಾರ್ ರೇಗಲ ನತ್ಯ ಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ ಶೆಟ್ರೆ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ ರೇಗಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ನಾವೆಲ್ಲ ಇಲ್ಲಿ ವಿಭಾಗದ ಯಜಮಾನರು ದೈದಿ ತಳಮಲ್ಪಂದೆ ಸಾಲ್ದೇರ್ಲು ತಯಾರಾದ ಬರಡು ಬರೋಡೆ ಆಕೇರಿದ ಸಾಲ್ದೇರ್ಲು ಬಲ್ದು ಮಲ್ಲ ವಿಭಾಗದ ಕರೆಕ್ಟುಲ್ಲ. ನಾವಿರ್ದ ಎಲ್ಲ ವಿಭಾಗದ ಎರ್ಲಿನ ಎಡಮ ಸಾಲದ ಬೇರಿಕೆ ಬಲ್ಲುದ ಎಲ್ಲ ವಿಭಾಗದ ಎರ್ಲಿನ ಸಾಲು ಇತ್ತ ಕರಣೀರೆ ಮಲ್ತ ಪೋತೇರು ಅಂದು ಅಗುಲ್ಲ ಬಾರಿ ತಡ ಮಲ್ಪರದಲ್ಲ ಇಜ್ಜಿ ಇತ್ತೇನೆ ಬನ್ನಿದ ಗೊತ್ತುಂಡಿ ದೂರ ಪೋಯ್ಡ ಮೈಕ ಕೇನುಜಿ ಬಂದಿಡ್ಡ ಅಂದ ಆತ ಎಕ್ಕರ್ದ ಆತ ಮೈಕ ಆಕಾರ ಕೇನುಜಿಗೆ ಆತ ಅಂದ ಬಲೆ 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 ಬಿಟ್ರೆ ಬಿಟ್ರೆ ಬಲೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ 2ನೇ ನಂಬರ್ದಲ್ಲೂ ವೀರ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ 2 ಪಾಲಕಲ ಬಿಟ್ರೆ ಬೆಲೆ ಬಲೆ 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 ವೀರ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಲ್ಲೂ ಬಿಡ್ಪಾರ ಬೇಗ ಬಿಟ್ರ ಬಿಡ್ರಿ ಅಂದ ಐಟ್ಲ ವಿಶೇಷ ಗೊತ್ತುಂಡಿ ವಿಕ್ರಮ ಕರೆಟ್ ಇಪ್ಪುನ ಮಾಧವ ಬಿಡ್ಪುನಾರ್ ಮೀನ್ ತೋಜುವರ ಅಡೆಗೆ ಎಂಚ ಇದ್ದ ತೋಜುವರು ಗಣೇಶ್ ಭಟ್ರು ಗಣೇಶ್ ಪಂಡಿತೇರು ಅಂದ ಓಹೋ ವೇಣೂರು ಮೂಡುಕೋಡಿ ಗಣೇಶ್ ಪಂಡಿತರು ಆರೇ ಬಿಡ್ಪನ ಅಂದು ಓ ಅಂಚಂಡ ತಡ ಒಂದು ಓ ಅಂಚಂಡ ತಡ ದಡ ಮಲ್ಪಿಯರ್ ಅಂತೇರು ಆತಾ
ನನವರ್ ಓ ಬರ್ಸ ನನವರ್ ಜಾವೆ ಅದೇ ತಿಳಿಯಾದ ವಾತಾವರಣ ತಂಪು ತಂಪು ವಾತಾವರಣ ಅಂದು ಸೆಕೆ ಇತ್ತು ನೈಕ್ ಬತ್ತನೋ ಬರ್ಸ ಬೊಕ್ಕ ಧೂಳಿತ್ತು ನೈಕ್ ಬತ್ತನ ಬರ್ಸ ಅದೇ ಆಯ್ಜಿ ಅನ್ನಂದು ನನ್ನ ಕಂಬಳ ಮುಗ್ಗಿನ ಮುಟ್ಟಲ್ಲ ದಾಲ ಪಾಪತ್ರ ಇಜ್ಜಿ ಬಲೆ ನೆಗಲು ಉಂತಲ್ಲ ಎಡೆಗೆ ಅಣ್ಣ ನೆಗಲು ಲೆಪ್ಪಲೆ ಲೆತ್ತು ಉಂತಲ್ಲ ಬಲೆ ಲೆಪ್ಪಲೆ ಅಣ್ಣ ರಡ್ಡು ಬಾಲ್ ತಗಲ ಒಟ್ಟು ಬಾಲೆ ಒಂದು ಒಂಜಿ ಬಾಲ್ ತಗಲು ದುಂಬು ಒಂಜಿ ಬಾಲ್ ತಗಲು ಫಿರ ಅಂಜ ಬಾಲ್ ನಾಪುಂಡ ಬುಡ್ರೇಜ್ಜ ಒಂಜಿ ಬಾಲ್ ತಗಲು ದುಂಬು ಬಾನಾಗ ಒಂಜಿ ಬಾಲ್ ತಗಲು ಫಿರ ಮಾಲ್ಪೋರ ನಿಖಲು ರಡ್ಡು ಬಾಲ್ ತಗಲು ಒಟ್ಟು ಬಾಲೆ ತುಕ ಒಟ್ಟು ಲೆಪ್ಪಲೆ ರಡ್ಡು ಬಾಲ್ ತಗಲು ಒಟ್ಟು ಲೆಪ್ಪಲೆ ಬಲೆ ತಾದೆ ಬುಡ್ರೇಜ್ಜ ಬಲೆ ಒಟ್ಟು ಬಲೆ ಒಟ್ಟು ಲೆಪ್ಪಲೆ ರಡ್ಡು ಬಾಲ್ ತಗಲು ಒಟ್ಟು ಲೆಪ್ಪಲೆ ಬಲೆ ಬುಡ್ರನೆ ಬಲೆ ಉಂತವರ ಪನ್ನಡೆ ಉಂತದ ಕೊರ್ಲೆ ರಡ್ಡು ಬಾಲ್ ತಗಲ హలో ఓ ಬರ್ಸ ಬರ್ಪುಜಿ ಬಂಡಾರು ಬರ್ಸ ಬರ್ಪುಜಿ ಬಂಡಾರು ಬತ್ತನೋ ಇಂಚಿ ವೈಜಿ ಅಂದೆ ಒಲಿ ಬಲೆ ಲೆಪ್ಪಲೆ ಬಲೆ ಇಂತ ಉತೋಂಡ ಆಪುಂಡ ಬಲೆ ಉಂತವರ ಪನ್ನಡೆ ಉಂತಲೆ ರಡ್ಡು ಬಾಲ್ ತಗಲು ಉಂತವರ ಪನ್ನಡೆಗೆ ಉಂತಲೆ ದುಮ್ಮ ವೀರನೆ ಮಲ್ತೊಂದು ಪುನತ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ ರಡ್ಡನ ಬದ್ದಲು ವೀರಕರ ಟುಲ್ಲಿರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡನ ಬದ್ದಲು ವಿಕ್ರಮ ಟುಲ್ಲಿರು ತಡ ಒಂಜಿ ಮಲ್ಪೊಡ್ತಿ ಅಂದು
ಬಲಣ್ಣ ಲೆಪ್ಪಲೆ ಲೆಪ್ಪಲೆ ಬಲೆ ಬಿಡ್ಪಾರ ತಡೆ ಮಲ್ಪಾರ್ದು ಬರ್ಸಾರು ನಾವು ಚಂಡ್ಯಾಪನ ಬರೋ ತೊಟ್ಟೆ ಬಾಡಲೆ ಕೊಮ್ಮುಗ ದಾದ ಮಲ್ಮ ಗೊತ್ತು ಓ ಕೊಂಬು ಚಂಡ್ಯಾಪನ್ಗೆ ಹೇಗೆ ದಾದ ಮಲ್ಮ ಗೊತ್ತಾಗ್ಬಿಡುತ್ತೆ ಅಂದ ಮತ್ತೆ ತೊಟ್ಟೆ ಬಾಡ ಶುರು ಮಾಡ್ತೀರಿ ಓ ನಮ್ಮ ಕುಡ್ಲದಾಗುಲ್ಲ ಒಂಜಿ ತೊಟ್ಟೆ ಬತ್ತಂದಿರ್ ಅಂದ ಇತ್ತೆ ಬಟ್ಟೆನ ಲ್ಯಾಪ್ಟಾಪ್ ಒಂದು ತೊಟ್ಟೆ ಬೋಡ ಹಾ ಇತ್ತೆ 5 ವರ್ಷ ಬತ್ತ ನೋಡದೆ ಇತ್ತೆ ಬತ್ತನೆ ಅಂದೆ ಅವು ಯಾಕಡೆ ಭಟ್ರು ಬನ್ನಿ ಬರ್ಬುಜಿಂದು ಆಹಾ ಅಂಚೆ 6 ಬಂಡೆ ಯಾರಲ್ಲ ಬನ್ನಿ ಅದೇ ಭವಿಷ್ಯ ತಪ್ಪ ಅಣ್ಣದು ಹಾ ಕುರ್ಚಿಲೇನು ಪೂರ ದೇವ್ರು ತುಂಬಲೆಕ್ಕ ತುಂಬಂದುಲ್ಲೇರು ಈತ ಒಂತೆ ಬರ್ಸೋಗು ದಾದ ಆಂಡ ಚೂರು ಸೀತಾವು ಯಾಕೆ ಬಂದು ಮರ್ದಿದ್ದೆ ಪುಟ್ರಾಣಿ ಉಂತಲೆ ಎಡೆಗೆ ಉಂತಲೆ ಉಂತವರ ಬನ್ನಡ ಉಂತಲಣ್ಣ ದೊಂಬುಗಣದ ಉಂತ ನಾಪುಜಿ ಉಂತವರ ಬನ್ನಡೆಗೆ ಉಂತಲೆ ದೊಂಬು ಬದೊಂದು ಬಣ್ಣುಂಟು ಉಂತ ನಾಪುಜಿ ಅಡೆಗೆ ಉಂತಾಡು ನಿಗಲ ಎಲ್ಲ ನಾವ್ದಾಗಲು ಬರ್ತಾರಾ ಬರ್ಸೋಗರ್ಲ ಪೋಪಟ ಚಾರ್ ಪತ್ತೊಂದು ಬೋಡ್ತೇವ ಬರ್ಸೋಗ ಬಿರಿಯಾಡ ಚಾರ್ ಪತ್ತೊಂದೇ ಬೋಡ್ತೀವಿ ಅಲ್ಪ ದೀತ್ ಬೋಲಿಂದ ಅಡೆಗೆ ಉಂತಾಡು ನನ್ನ ದುಮ್ಮು ಮೊರಜ್ಜಿ ಅಡೆಗೆ ಉಂತಾಡು ರಡ್ಡು ಪಾಲಕಲಣ್ಣ ಒಂಜಿ ಉಂತಾದು ಕೊರಲೆ ಶಾ
ನಿಲಯದಾಗಲು ವೀರ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ್ ಭಟ್ ಎರಡನೇ ಮತದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ್ತ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಎರಡನೇ ನಂಬರ್ದಲ್ಲೂ 12:49 12:67. ಕುರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಒತ್ತೇರ್ಲು ವೀರ ಕರೆಕ್ಟ್. ಅಣ್ಣ ಸಾಲಗಳು ಬರ್ತಾರ ನಾವರದಲ್ಲಿ ಸಾಲಗಳು ಬರ್ತಾರಣ್ಣ. ಮುನಿಯಾಲ್ ದಕ್ಕಲ್ಲ ಒಳೆಪಾಡಿ ಪಲ್ಲೋಡಿ ಬೇಡ ದಕ್ಕಲ ಬಲೆ ಮುನಿಯಾಲು ಒಳೆಪಾಡಿ ಪಲ್ಲೋಡಿ ಬೇಡು ಬಲಣ್ಣ ಬಲೆ ಬಲೆ ಬಲೆ. ಅಣ್ಣ ನಾವರದಲ್ಲಿ ಸಾಲಗಳು ಬರ್ತಿದ್ದಾರಾ ಬರ್ತಾರ ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ಒಳೆಪಾಡಿ ಪಲ್ಲೋಡಿ ಬೇಡ ದಕ್ಕಲ. ಹಲೋ ಒತ್ತೇ ಇರ್ಲಿಲ್ಲ ಒತ್ತೆ ಬರಡು ಮಗಳು ಕುರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನೆರ್ಲು ವೀರ ಕರೆಕ್ಟಲ್ಲ ಅಂದು ಒತ್ತೆ ತಗೊಳ್ ತಡ ಮಲ್ಪರಜ್ಜಿ ಅಗಲು ಸಾಲ್ ತಗೊಳ್ ಬತ್ ತಯಾರಿ ಇಪ್ಪಡಲ್ಪ ಬತ್ತಿಜಾರ ಅಣ್ಣ ನಾವರದಲ್ಲಿ ಸಾಲಗಳು ಬಲಣ್ಣ ಬಲೆ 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 ಮುನಿಯಾಲ್ ದಕ್ಕಲ್ಲ ಒಳೆಪಾಡಿ ಪಲ್ಲೋಡಿ ಬೇಡ ದಕ್ಕಲು ಕರೆಕ ಬಲೆ ಕರೆಕ ಬಲೆ. ಬಲ್ಲುದ ಮಲ್ಲ ವಿಭಾಗಗಳು 16 ಜೊತೆ ಇರಲು ಮೂಜಿನ ವರ್ಷದ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟು ಪಾಲ್ಪಡೆದಿರು. ಎಡ್ಮ ಜೊತೆ ಇರಲು ಕೂಟೋಡು ಬರಿದೇರಿ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ಪರೆ ಜತೆ ನಿರ್ಣಯ ಮಲ್ಪರೆ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಮುಕ್ತ ಪೂಜಾರ್ ಕೂರ್ನಾಡು ಗುತ್ತು ಬಂಡಾರ ಮನೆ ಸೋಮನಾಥ ನಾಯ್ಕರ್ ಕುಳೂರುಪಯ್ಯರು PR ಶೆಟ್ರ್ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ನ ಒಂಜಿನ ಮಧ್ಯದಲ್ಲಿ ಪರವಾದ ಮಾಳದಕ್ಕಲು ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜನೇ ಬೊಕ್ಕ ಎರಡನೇ ನಂಬರ್ದಲ್ಲಿ ಪರವಾದ ನಂದಲಿಕೆ ಶ್ರೀಕಾಂತ ಭಟ್ರು. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಯಾಂಡ್ರು. ಬಲ್ಲಮಲ್ಲ ವಿಭಾಗದ ಎಡಮ ಜೊತೆ ಎರಲಿನ ಯಜಮಾನರಾಗಲೇ ಕರ ನಿರ್ಣಯ ಮಲ್ಪರಲ್ಲ ಜತೆ ನಿರ್ಣಯ ಮಲ್ಪರ ಈ ತಾರೀಕು ಕೂಡ್ಲೆ ಬರಡು. ಕುರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಒತ್ತೇ ಇರ್ಲು ಕೂರ್ನಾಡು ಗುತ್ತು ಬಂಡಾರ ಮನೆ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಮಲ್ಲ ಒತ್ತೇ ಇರ್ಲು ಕೂರ್ನಾಡು ಗುತ್ತು. ಅಣ್ಣ ನಾವರದಲ್ಲಿ ಸಾಲಗಳು ಕರೆಕ ಬಲೆ ಮುನಿಯಾಲ್ ದಕ್ಕಲ ಒಳೆಪಾಡಿ ಪಲ್ಲೋಡಿ ಬೇಡ ದಕ್ಕಲ ಅಣ್ಣ ಕರೆಕ ಬಲೆ ಅಣ್ಣ ಕರೇರಿ ಪೇದಾಗ್ಲು ಯಾರು ಉಳ್ಳಾರ ರೂಪಾಯಿ PR ಶೆಟ್ನ ಬಲದ ಮಲ್ಲ ಒತ್ತೇ ಇರ್ಲು ವೀರ ಕರೆಕ್ಟ್ ಗೋಪರಣ್ಣೆ ಬರ್ತಾರ ಕರೇರಿ ಪೇದಾರ್ ಇತ್ತಡ್ಡವರ ಬರಡು. ಅಣ್ಣ ಕರೇರಿ ಪೇರಿದ ಜವಾಬ್ದಾರಿದಾರ ಕಮಲ ಸುರಾಣಿ ಚೀರೆ ತೂತು ಜಂಕಲು ಅವರ ತೋಡಿರೆ ನಿಂಕಲು ಕೋಳೂರು ಪಯ್ಯಲು PR ಶೆಟ್ನ ಬಲದ ಮಲ್ಲ ಒತ್ತೇ ಇರ್ಲು ಕೂಳೂರು ಪೊಯ್ಯಲು PR ಶೆಟ್ನ ಕೂಳೂರು ಪೊಯ್ಯಲು PR ಶೆಟ್ನ ಒತ್ತೇ ಇರ್ಲು. ಅಣ್ಣ ಮುನಿಯಾಲ್ ದಕ್ಕಲು ಕರೆಕ ಬಲೆ
ಬಲೆ ಗಂತ ಬಲೆ ನಾರ್ಬೇಕಲ್ಲ ಎರಡು ಬಲ್ಲಗೊಲ್ಲ. ಹಲೋ ಓ ಸ್ವಲ್ಪ ಜನಾರ್ದನ್ ನಾಯ್ಕೇಟ ಕರದಿ ಪೇರ್ದಾರ ಪುದಾರ್ ಗೊತ್ತೊಂದಕೇನಿ ಹಾ ಬತ್ತೇರ್ ಬತ್ತಾರ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟಿ ಒಳಪಾಡಿ ಪುಲ್ಲೋಡು ಬೇಡ ಉದಯ್ ಶೆಟ್ಟರ್ನ 2ರ ನಂಬರ್ದಲ್ಲೂ ವೀರ ಕರೆಟಿ ನೆತ್ತ ಬರಿಕ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ಇರಲಾಗಿಲ್ಲ ಎರ್ಮಾಳ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ಒಂಜಿ 2 ನಿಮಿಷ ಕರ ರಿಪೇರಿ ಯಾವ್ದು ಅವೇ ಆವಾವು ಇನ್ನು ಕರ ರಿಪೇರಿ ಮಲ್ದನೇ ಇಜ್ಜಿ ಮುಂದೆ ಸುರೂಕ್ ಮಲ್ಪು ಸುರತ್ಕಲ್ ಸತೀಶರ್ ಬರೋಡಣ ಸುರತ್ಕಲ್ ಸತೀಶರ್ ಅಣ್ಣ ಎರಡೂ ಕರೆಕ್ಟ್ ಇಲ್ಲ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 1 ನಂಬರ್ದಿರಲು ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟು ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ 2 ನಂಬರ್ದಿರಲಿಲ್ಲ. ಅನ್ನ ನಿಂತು ಬೆಳೆಸಲ್ದಾಗಲಿ ಬಳ್ಳೂರು ಮಠದಾಗಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡೋದಾಗಲ್ಲ ಬಲೇನಾ. नार पकड़ ले राई दर्शन ये गंत गड़बड़ना
ನನ್ನ ಬೆಳೆಸಾಲ್ದಾಗಲ ಬಳ್ಳೂರು ಮಠದಾಗಲ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡುದಾಗಲ ಬಲೆ ಕರೆತ್ತಲೆ ಬಲೆ ಬ್ರೀಕ್ ಶ್ರೀಶಂಕರ ಮುಡುಪೇರೆ ಹಿಡ್ದಾಗಲ ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ನಿಖಿಲ ತಯಾರದ ಪುಡನ ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ಓ ಓ ಬಿಡಲಿ ಆವು ಆವು ಬುಡ್ರಿಗೆ ಬರಂದಲ್ಲ ರೀ ಆವ್ ವೇಣೂರು ಗುಂಡೂರಿ ದಾಖಲು ಬರ್ತಿದ್ದಾರೆ ಓ ಬಲ್ಲದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ ವೇಣೂರು ದಾಖಲು ಬರೋಡು ಮಾಳ ದಾಖಲು ಬರೋಡು ಓಕೆ ಉಂತಲೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ಟುಲ್ಲ ಉಳೆಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ನ ರಡ್ನ ನಂಬರ್ದಲ್ಲೂ ವೀರ ಕರೆಟ್ಟುಲ್ಲ Primal play. ಬಳ್ಳೂರು ಮಟ್ಟದಾಗಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗಲ್ಲ ತಯಾರಿ ಪೋಡು ಅಂತ ಬೆರಿ ಹಲೋ ಓ ಬುಡೋಲಿಂದ ಬಂತೆ ಅನ್ನಂದು ಪ್ರಯತ್ನ ನೋಡಲ್ಲ ಅಂದ ಅತ್ತಲ್ಲ ನೀನು ಕರೆ ರಿಪೇರಿ ಆತದಿಂದಲ್ಲ ರೆಕಾರ್ಡ್ ಆತ ನಾವೇ ವಾವ್ ಗಂತಿಡಂತಲ್ಲ ಎರಡು ಬಾಲ್ದಾಗಲ್ಲ ಗಂತಿಡಂತಲ್ಲ ಅಣ್ಣ ವೇಣೂರು ಗುಂಡೂರಿ ದಾಖಲು ಕರ ನಿರ್ಣಯ ಮಲ್ಪರ ನಿಗಲು ಬರಡು 2 ನಿಮಿಷ ಕಾಪುವೇರು ಬಾಕಿ ದಾಖಲು ಬತ್ತೇರು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ
ಆಪಿನ ಕಡೆ ಸರಿ ಮಾಡ್ತೊ ಬಲ್ಲೆ ತುಕ ಒಟ್ಟು ಬಲಿ ರೆಡ್ ಬಲ್ದಾಗಲ ಒಟ್ಟು ಬಲಿ ಬಲೆ ಬಲೆ ರಟಪಾಲ್ ತಗೊಳ್ಳೋದ ಪ್ರತಿ ಸರ್ತಿಲ ದುಮಪಿರ ಫೋನ್ ನೆಪ್ಪುಣದಾದ ಹಲೋ ಓ ಓ ಬಾರಿ ಬರ್ತಾಜೊಂದು ಪೊರ್ತಾನ್ ಪೊರ್ತಾನ್ ಪೊರ್ತಾಂಡ್ ಏರ್ಲೈಟ್ ಪ್ಲಾಗಡ್ ಅಜಿತ್ ಕುಮಾರ್ ಜೈನ್ ಬೊಕ ಅವು ಇಂಚೆ ಬರ್ತಾವು ಬಲೆ ಬಲೆ ಲೆತ್ತು ಲೆತ್ತುನಿ ಹಲೋ ಓ ಓ ಆ ವೇಣೂರು ಗುಂಡೂರಿದಾರ ಕಾಲ್ಪ ಉಳ್ಳರಾ ஒரு லெஃப்ட்ல ಈಜರ್ ಮುಲ್ಪಜರ್ ವೇಣೂರು ಗುಂಡೂರಿ ஒரு லெஃப்ட்ல ಇದೇ ಬರೋಡು ಅಡೆಗತ್ತಾವ ನಾನು ಈರ್ಲೆತ್ತಾರ ನಡೆ ಬಂದೇರು ಬೋರ್ತಾರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ಮತಲು ವಿಕ್ರಮ ಕರೆಟ್ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ನ ನಟನ ಮತಲು ವೀರ ಕರೆಟ್ ವಿಕ್ರಮ ಕರೆತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ಮತ 1195 1283 ಅಣ್ಣ ರಾಯಿ ದರ್ಶನ್ ಈ ಕಡೆಗೆ ಬರೋಣ ಬೊಳ್ಳೂರು ಮಠ ಸದಸ್ಯ ಬಾಬು ಶೆಟ್ಟರ್ ನೇರ್ಲು ವೀರ ಕಿರೆಟ್ಟುಲ್ಲ ವಿಕ್ರಮ ಕಿರೆಟ್ಟು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟರ ವಜ್ರಂಬರ್ದಿರ್ಲಿಲ್ಲ ವೇಣೂರು ಗುಂಡೂರಿ ವಾಮಾಜ ದಕ್ಕಲು ಏರಣ್ಣ ಒರಿಬಲೆ ಯಾವ ಲೆತ್ತು ಸಾಕಾಡ್ನಿಕ್ಲಿ ವೇಣೂರು ಗುಂಡೂರದವರು ಮೂಲರು ಆಗಲೇ ಒತ್ತೆ ಉಂಡಿಗೆ ಒತ್ತೆ ಗಿಡವ್ರೆ ಒರಿಯರ್ಲ ಬರಡಿ ಒತ್ತೆ ಗಿಡ 10 ಜನ ಬೋಡ ಮೂಲ ಕಾತೊಂದು ಇರುತ್ತೆ ಬಾಕಿದಾಗಲು
ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ನಿರ್ಲು ವೀರಕಿರೀಟುಲ್ಲ ವಿಕ್ರಮ ಕಿರೀಟ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಜನ ಮರ್ದಿರ್ಲಿಲ್ಲ. ಬಂಗಾಡಿ ಕಿಲ್ಲೂರ್ದಾಗ ಬಿಡೋಣ ಉಳ್ಳರ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಲು ವೀರ ಕರೆಟುಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ. ಬಲೆ ಬಲೆ ತಿಳಿತೀನಿ ಒಟ್ಟು ಬಲೆ ಎರಡು ಬಾಲ್ ಆಗಲ್ಲ. ಬಲೆ ಬಲೆ ಲೆತ್ತುನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ತೂ ಗಂತಿಡು ಅಂತಲ್ಲ ಎರಡು ಬಾಲ್ దగ్గర ಗಂತಿಡು ಅಂತಲ್ಲ ಅಣ್ಣ ಅಣ್ಣ ನಡು ದಂಡ ಇಡ್ತೀನಿ ಒಂಚೂರು ರೂಪಾಯಿ ಅಂತಲ್ಲ ಬಲೆ ಬಲೆ ನಿಖಿಲ್ ಬಲೆನಾ ವಿಕ್ರಮ ಕಿರೀಟ ತಗಲ್ ಬಲೆ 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 ಉಂತಲೆ ಉಂತಲೆ ಅಂಚ 11 ಪೌಂಡ್ ಆಪುಂಡ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಲು ವೀರ ಕರೆಕ್ಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ವೀರ ಕರೆಕ್ಟ್ ಬತ್ತನ 12:41 13:02. ಹಲೋ ಆ ಬಲ್ಲುದ ಎಲ್ಲೇ ಲೀಸ್ಟ್ ಇದೆ ಕಡ ಬಿಡ್ತಾ ಬಲ್ಲುದ ಎಲ್ಲೇ ವಿಭಾಗದಲ್ಲಿ ಲೀಸ್ಟ್ ಮಾತ್ರ ದೇರಿಗೆ ಅದೇ ಸುರುತ ಸಾಲೆ ಅವೇ ಬೆಳುವ ಇಲ್ಲ ಕಟ್ಪಾಡಿ ಹಚ್ಚಾಡ ಅವು ಸುರುತ ಸಾಲೆ ಅವ ಸುರುತ ಸಾಲ ಆನಂದ್ ಎತ್ತೋ ನೋಡಿತ್ತೇನೆ ಪನೋಡು
ಸುರುತ ಸಾಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಏರ್ಲುಲ ಕಟ್ಪಾಡಿ ಹತ್ತೆರಡಾಗಲೇ ಬರೋಡು ಬಲ್ಲುದ ಎಲ್ಲೆ ವಿಭಾಗದ ಸುರುತ ಸಾಲು ಅವು ನೇತಾ ಸ್ಥಿತಿ ಬೊಕ್ಕಪುರ ಅಂಚನೆ ಪುಣಿತ್ತಿತ್ಲ ಕಣಿ ಬಾಕಿದಪುರ ಅಂಚೆನತೆ ರವೀಂದ್ರಣ್ಣ ಅಂದಂದ ಬಾಕಿದ ಅಂಚೆನೆ ಒಂದು ಎರಡು ಅಂಚನೆ ಹೋಗ್ಬಿಡು ಮೊಗಲು ಸುರುಕು ಬರ್ಪೇರು ಬೆಳುವಾಯಿದಾಕುಲ್ಲ ಕಟ್ಪಾಡಿದಾಕುಲ್ಲ ಸುರುಕು ಬರೋಡು ಬಾಕಿದ ಇಂಚೆ ನಂಬರ್ ಬಡನ್ ಬೋತನ ಅಂಚನೆ ಅವೇ ಒಂದು ಅನಿವಾರ್ಯ ಕಾರಣಡು ಯಾಕಡೆ ಅಕ್ಕುಲೆ ಬದಲು ಮಲ್ದ್ರಿ ಅಗುಲೆ ಬರ್ತಿ ಬಂಡೇರು ಬೇತ ಕಾರಣಕ್ಕೋಸ್ಕರ ಅಂಚ ಸುರುತ ಸಾಲ್ಗೆ ಬೆಳುವಾಯಿ ಏರ್ಲುಲ ಕಟ್ಪಾಡಿ ಹಚ್ಚಾಡ್ದಾಗಲು ಬಲ್ಲುದ ಎಲ್ಲೇ ವಿಭಾಗಡು ಬರಡು ಶ್ರೀಶಂಕರ ಮುಡುಪೆರೇರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೇರ್ಲು ವೀರಕೆರೆಟ್ಟುಲ್ಲ ವಿಕ್ರಮಕೆರೆಟ್ಟೆ ಬಂಗಾಡಿ ಕಿಲ್ಲೂರು ಹಮೀದೇರ್ನ 2 ನಂಬರ್ ದೇರ್ಲುಲ್ಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಲು ವೀರ ಕರೆಟುಲ್ಲ ಬಂಗಾಡಿ ಕೆಲೂರು ಹಮೀದೇರ್ನ 2 ನಂಬರ್ ದೇರ್ಲು ವಿಕ್ರಮ ಕರೆಟುಲ್ಲ ಆಯ್ತ ಬೆರೀತ ಸಾಲು ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗೆರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ರೇಗಲ ಬಲಿ ರವೀಂದ್ರಣ್ಣ ಅವು ಮರಡಿ ಕೆಳಗಿನ ಮನೆಯಲ್ಲ ಶಿಬರೂರು ಮುಟ್ಟಿಕಲ್ಲ 2ನೇ ಸಾಲ 4ನೇ ಸಾಲ ಅತ್ತ ಅವು ಇತ ಒಂಜುಂಡತೆ ಸುರುತ ಸಾಲು ಸುರುಕೆ ಮಲ್ಪಲೆ ಐಡು ಬೊಕ್ಕ ಅವು ಅಂಚೆ ಒಂಜಿ 2 ಮೂಜಿ ಬೊಕ್ಕ 5 6 7 ಎಡ್ಮ ಅಂಚ ಅದಾನು ಅವೇ ಅಂಚೆ ಬಾರಿ ಬದಲಾವಣೆ ಮಲ್ಪ ಬಿಡ್ತಿ ಬಾರಿ ಬದಲಾವಣೆ ಕೊಡ ಮಲ್ಪ ಬಿಡ್ತಿ ನಾಳೆಗಿಂದ ಬರುತ್ತಾನೆ ಒಂಜಕ್ಕೆ ಬರ್ಪೇರು ಐವಕ್ಕ ಒಂಜಿ 2 ಮೂಜಿ ಬರುತ್ತಾರೆ ಅಂಚನೆ ಬಾಡು ನಡುದ ನೀಡುತ್ತೇನೆ ಒಂಚೂರು ಪೇರ ಅಂತಲೇನ ಲೆತ್ತು ನೀ ಪುರ್ತಾನ ನಾನು ರೆಡ್ ಬಾಲ್ ಆಗಲ್ಲ ತು ಗಂಟ್ರೆ ಅಂತಲ್ಲ ತು ರೆಡ್ ಬಾಲ್ ಆಗಲ್ಲ
ಮತ್ತೆ ಪೊರ್ತ ಮಲ್ತಾರ ನಿಗಲೆ ಮತ್ತೆ ಪೊರ್ತಾ ಜಾವು ಪೊರ್ತನ್ ಬೋಕ ಬುಡ್ರಿನ ಬರೋಡನ ರೆಡ್ ಬಾಲ್ ತಗಲ ಬರಡು ಪೊಲೀಸಲ್ಲ ಕತ್ತ ಕಂಬಳ ಬೋಲ್ಪಾಡು ಮುಗ್ಗೋಡು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ್ಲ ತುಂಬ ಬೇರೆ ಫೋನ್ ಎತ್ತು ನಾಪಣ ಶ್ರೀಶಂಕರ ಮೂಡುಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರಲು ವೀರ ಕರೆಟ್ ಬಂಗಾಡಿ ಗೆಲ್ಲೂರು ಹಮೀದರ್ನ ರೆಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವೀರ ಕರೆತ್ತ ಶ್ರೀಶಂಕರ ಮೂಡುಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರನ ವೀರ ಕರೆಟ್ ಬತ್ತನ 1296 ವೇಣೂರು ಗುಂಡೇರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಮುಕ್ತ ಪೂಜಾರ್ನ ಬಲದ ಮಲವತ್ತೇರ್ಲು ವಿಕ್ರಮ ಕೆರೆಟುಳ್ಳೇರು ಅಣ್ಣ ಎಲೆಕ್ಟ್ರಿಷಿಯನ್ ರಾಜಯೋಗ ಸ್ಟೇಜ್ ಬೋರ್ಡ್ ಅಲ್ಪ ಶಾರ್ಟ್ ಒಂದೊಂದು ಬೇಗ ಅಗತ್ಯವಾದ ರಾಜಯೋಗದ ಏರ್ ಕೈತಾಳುಳ್ಳರು ಕೂಡ್ಲೆ ಪೋಡು ಶಬ್ದ ಬರ್ತದೆ ಅಲ್ಪ ದಾದನು ಹಲೋ ಬಲ್ಲುದ ಮಲ್ಲ ವಿಭಾಗೋಡು 16 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡ ಇರ್ತೀರಿ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಬರೀದಿರಿ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಜೊತೆ ನಿರ್ಣಯ ಮಲ್ತೇರಿ ಎಂಚ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿಗಳ ಕೂಳೂರು ಪೊಯ್ಯಲು PR ಶೆಟ್ರಿಗಳ ವೀರಕರ ನಂದಳಿಕೆ ಹೇಗೆ ವಿಕ್ರಮಕರ ಕೂಳೂರು ಪೊಯ್ಯಲ್ ದಕ್ಲೆಗ್ ಬಿಡ್ತಾರೆ ವೇಣೂರು ಗುಂಡೇರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಮುಕ್ತ ಪೂಜಾರನ ಬಲದ ಮಲ್ಲವತ್ತೇರ್ಲು ವೇಣೂರು ಗುಂಡೂರಿ ವಾಮಾಜ ಮುಕ್ತ ಜ್ಞಾನೇಶ್ ರಮೇಶ್ ಪೂಜಾರ್ನ ಒತ್ತೇರ್ಲು ವಿಕ್ರಮಕರ ಬರಂದಲ್ಲ ವೇಣೂರು ಗುಂಡೂರಿ ವಾಮಾಜ ಮುಕ್ತ ಜ್ಞಾನೇಶ್ ರಮೇಶ್ ಪೂಜಾರ್ರೆಗಳ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ 1 ನಂಬರ್ದಲ್ಲಿಗಳ ವೀರಕರ ಮಾಳ ಆನಂದ ನಿಲಯ ಹೇಗೆ ವಿಕ್ರಮಕರ ವೇಣೂರು ಗುಂಡೂರಿ ದಾಖಲೆ ಕೂರ್ನಾಡುಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯ್ಕೆರೆಗಳ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೆರೆಗಳ ವೀರಕರ ಕೂರ್ನಾಡುಗುತ್ತು ದಾಖಲೆಗೆ ವಿಕ್ರಮಕರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೆರೆಗೆ ಕೊಳಕೇರಿ ಹೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಲ್ಲಿಗಳ ವೀರಕರ ಕೊಳಕೆ 20 ದಾಖಲೆಗೆ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಲ್ಲಿಗೆ ನಾವಿರ್ದ ಎಲ್ಲಿ ವಿಭಾಗದ ಏರ್ಲೆನ ಸ್ಪರ್ಧೆ ಅವನುಂಡು ಆಯ್ತ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೇನ ಸ್ಪರ್ಧೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೇನ ಸ್ಪರ್ಧೆದ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸ್ಪರ್ಧೆ ಆಯ್ತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನ ಸ್ಪರ್ಧೆ ಅಂಚ ಪನ್ನಗ ಲೆಪ್ಪುನಗ ತಡ ತಂಡದಲ್ಲ ಪನೇರೆಜ್ಜಿ ಸಾಲ್ದ ಬೆರಿಕೆ ಸಾಲ್ದಿರ್ಲು ತಯಾರಾದ ಬರಡು ಇದು ಹರಿಪ್ರಿಯ ನೀಲ ಗೋಪಾಲ್ ದೇವಾಡಿಗರ ನಿರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ ನಲ್ಲೂರು ಬಜುಗಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ್ ನಿರ್ಲುಲ್ಲ ನಿತ್ಯ ಬೆಳೆಸದಾಗಲ್ಲ ದರಗಡ್ಡ ಪಣಿಗೆ ತಟ್ಟದಾಗಲ್ಲ ಉಳೆಪಾಡಿ ಪುಲ್ಲಡಿ ಬಿಡದಾಗಲ್ಲ ಉಳಾಗತ್ತನ ಅದು ಬರೀಕ ಉಡುಪಿ ಕಕ್ಕುಂಜೆ ರಾಧ ನಿಲಯದಾಗಲ್ಲ ಸಿದ್ದಕಟ್ಟೆ ಹೊಂಗರೆತ್ತದಾಗಲ್ಲ ಪನೋಲಿ ಬೈಲು ಬಂಡಾರದ ಮನೆ ನಚ್ಚಕೊಡಗೆ ನರಿಂಗಾಣ ಬ್ರಹ್ಮವರ ಅಂದಾಡಿ ಮುನಿಯಾಲ್ ತಾರದು ಪಡೋಣ ಆಯ್ತು ಬರೀಕ್ ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲ್ದಿರ್ಲು ತಡ ಮಲ್ಪರ್ಣಿನಿಕಲು
132 ಜತೆಯಲ್ಲೂ ಮಾತಾ ವಿಭಾಗ ಸೇರ್ದು ಮೂಜಿನ ವರ್ಷದ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕುಟ್ಟುಡು 132 ಜತೆಯಲ್ಲೂ ಭಾಗವಹಿಸಿದ ಅಜಿಪ್ಪತ್ತ ಜತೆ ನಾವೆರ್ದ ಎಲ್ಲಿ ವಿಭಾಗಡು 22 ಜತೆ ನಾವೆರ್ದ ಮಲ್ಲ ವಿಭಾಗಡು ಇರುವ ಜತೆ ಬಲ್ಲುದ ಎಲ್ಲಿ ವಿಭಾಗಡು 12 ಜತೆ ಬಲ್ಲುದ ಮಲ್ಲ ವಿಭಾಗಡು ಅಡ್ಡಪಲಾಯ್ಡು 7 ಕನಪಲಾಯ್ಡು 3 ಜತೆ ಒಟ್ಟು 132 ಜತೆಯಲ್ಲೂ ಭಾಗವಹಿಸಿದ್ದು ಈ ವರ್ಷದ ಕಂಬಳಕೂಟ ಯಶಸ್ವಿಯಾದ ನಡತೊಂದುಂಡು ಮಧ್ಯುರಂತ ಪಿರಿ ಪಿರಿ ಬರ್ಸ ಬತ್ತಂಡಲ್ಲ ಕಂಬಳಗುದಲ್ಲ ಆಡಚನಾತಜಿ ಕರಿನ 16 ವರ್ಷ ಉಂಚಿ ಈ ಫಲಿತಾಂಶ ನಿಖರವಾದ ಗೊರ್ಪುನ ಸ್ಕೈವು ರತ್ನಾಕರನ ತಾಂತ್ರಿಕ ಅಡಚಣೆ ಊಲ ಆತಜಿ ಬರ್ಸೋಡ್ದು ಒಂಜಿ ಬಾರಿ ಕುಚಿತ ಸಂಗತಿ ಅಂತ ಆಯ್ತೊಟ್ಟಿಗೂ ಎಂಕಲ್ನ ಕಟ್ಪಾಡಿ ಜಗನ್ನಾಥ ಭಟ್ರನ ಲ್ಯಾಪ್ಟಾಪ್ ಚೂರ್ಲ ಚಂಡೆ ಆತಜಿ ಆಯ್ತ ಒಟ್ಟು ವಿಶೇಷವಾದ ಈ ಕ್ಯಾಮರಾದ ನಮ್ಮ ಕುಡ್ಲ ಟಿವಿ ದಾಖಲು ಅಲ್ಪ ಅಲ್ಪ ನೇರ ಪ್ರಸಾರ ಉಳ್ಳೇರಿ ಬರ್ಸೋಡ್ದು ಸಮಸ್ಯೆ ಆತಜಿ ಪನ್ಪುರನೇ ಮಲ್ಲ ಖುಷಿ ನನ್ನದಲ್ಲ ಆವಂದ ಕಂಬಳ ಪೊರ್ಲುಡು ಯಶಸ್ವಿಯಾದ ನಡಪಡು ಬೋಲ್ಪೋಲ್ಪನಗ ಫೈನಲ್ ಪ್ರವೇಶ ಆದ ಮೂಜಿನ ವರ್ಷದ ಕಂಬಳ ಯಶಸ್ವಿಯಾದ ನಡಪಡೆ ಪುನಃ ಹಾರೈಕೆ ಮಾತೇರ್ನಲ್ಲ ಯಾಕಂದ್ರೆ ಬಾರಿ ಬೊಬ್ಬೆ ಬಾಡಿ ಯಾಕಂಡು ಮಹಿಳೆಯರಿಗೆ ಮಾತ್ರ ಅಂದು ಅಲ್ಪ ಮಾತ ಪುರುಷರು ಕುಲ್ದೇರಿ ಮಲ್ಲಜ್ಜಿ ಮಹಿಳೆಯರು ಹೋದಾಡುದು ಜೋಡು ಬೊಲ್ಪನ ಕುಲ್ಲೆ ಬೊಲ್ಪನಗೆ ಎಲ್ಲ ಬತ್ತೆಡ್ಡ ಬಿಡ್ದು ಕೂರ್ಲೆ ಅತ್ತೆ ಈತ ಲೆಪ್ಪರೆಪ್ಪಲ್ಲ ರಾಜಯೋಗದ್ರ ಬಾರಿ ಅಡ್ಡೆ ಜನಾರು ಜನಕ್ಲೇನು ಹೊಡು ಬಿಡ್ಲಿ ಗೊತ್ತುಜಿ ಲೆತ್ತಿಗುಡ್ಲೆ ಬರೋಡು 2 ಜನ ಒಲ್ಪಲ ರಾಜಯೋಗದಾಗಲು ಎಲೆಕ್ಟ್ರಿಷಿಯನ್ ಆಗಲು ಎಚ್ಚರ ಇಪ್ಪಡು ಜಪ್ಪರೆತನ ಭಗತ್ ಬೋದು ಜಪ್ಪೋಡು ಸ್ಟೇಜಿ ಬರಡು ಆರು ಮುಲ್ಪ ಕೈತಲ್ದಾರತ್ತ ಬಾರಿ ದೂರದಾರತ್ತು ಆತ ಯೋಗಾನುಯೋಗ ರಾಜಯೋಗ ಕೈತಲ್ದಾರು ಸರ್ವಿಸ್ದಾರು ಅರ ಜನಕ್ಕೂ ಎಂಚ ಅಂದ್ ಗೊತ್ತು ಜಿಲ್ಲೆತ್ತಂಡ ಬರ್ಬಿ ದಾರಿ ಎಂದು ಗೊತ್ತು 6 ಜನ ಹೆಡ್ಡಲ್ಲಿ ಅತಿ ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ನೆಲ್ಲು ವೀರ ಕರಟು ಲೋವಿಕ್ರಮ ಕರಟು ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆಲ್ಲುಲ್ಲ ನಾವೆರ್ದ ಎಲ್ಲೇ ವಿಭಾಗಡು ನನ್ನ 4 ಸಾಲ್ ಮಾತ್ರ ಬಾಕಿ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಸಾಲ್ದೇರ್ಲು ಬರೋಡತಿ ಅಂದಂದು ತೇಬಂಡ ಕರಿ ಕಟ್ರೆ ಮತ್ತೆ ಇಪ್ಪುಡು ಇದು 4 ಸಾಲ ಏನಾದ್ರು ಬೇಗ ಮುಗಿಪುವ ಇದು ಬೆರಿಕ್ ಬಲ್ಲುದ ಎಲ್ಲಿ ಹಾಕೊಳ್ತಾರ ಅದು ಬರಡು भले निकल भले लेतो नी अड़े उंतले गंतड़े उंतले बुढ़े नन्ना रडबाल तकला
ಸರಿ ಮಲ್ಪಲೆ ಅಡಗೆ ಸರಿ ಮಲ್ಪಲೆ ತಿರ್ಗಿವ್ರೆ ಜಡಗೆ ಸರಿ ಮಲ್ಪೋಡು ಬಲೆ ಬಲೆ ರಡ್ಡು ಬಲೆಗೆ ಒಟ್ಟು ಬಲೆ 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 ಲೆತ್ತು ಲೆತ್ತುನ್ನಿ ಚೂರ್ ಜಾಗ್ರತೆ ಬಲ್ತೋಡು ಗಂಟು ಬನ್ನಾಗ ಪುಡ್ತಾನ ನಾನು ರೆಡ್ ಬಾಲ್ದಾಗಿಲ್ಲ ಬನ್ನಿ ಬನ್ನಿ ಲೆತ್ತು ನೀನ ವೀರಕರ ತಗಲು ಗಂಟೆಡು ಅಂತಲೇ ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ನಿಲು ವೀರ ಕರೆಟುಲ್ಲ ನಲ್ಲೂರು ಬಜವಳಿ ಶಿವಪ್ರಸನ್ನ ದಿನೇಶ್ ಭಂಡಾರ್ ನಿಲು ವಿಕ್ರಮ ಕರೆಟುಲ್ಲ ಬಾರಿ ಬರ್ತಾಡ ನಂದು ಹೊರತು ಬಾಳ್ತಿರ್ಬೇಕು ಅಣ್ಣ ನಡುಗಂಡು ಹಿಡಿತೀನಿ ಒಂಚೂರು ಪಿರ ಅಂತಲೇ ದಾದ ಕತ್ತಂದು ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ನೆಲ ವೀರ ಕರೆಟ್ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆಲ ವಿಕ್ರಮ ಕರೆಟ್ ವೀರ ಕರೆತ್ತ ಇದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಡಿಗೆ ವೀರ ಕರೆಟ್ ಬತ್ತನ 1269 1314 ದರಗುಡ್ಡೆ ಪುಣ್ಕದಡಿ ಮ್ಯಾಕ್ಟಿಲಿನ್ ಫಿಲೆಕ್ಸ್ ಮೆನ್ನೋಸೆರ್ನೆರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ಟು ಉಳೆಪಾಡಿ ಪುಳ್ಳೋಡಿ ಬಿಡು ಉದಯ ಶೆಟ್ರ ಉಚ್ಚರಂಬರ್ದಿರ್ಲಿಲ್ಲ ಉಡುಪಿ ಕಕ್ಕುಂಜೆ ರಾಧನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ಉಜನ ಮರದಲ್ಲೂ ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ಟು ಸಿದ್ದಕಟ್ಟೆ ಒಂಗರತ್ಲು ಬಿಪಿನ್ ಉದಯ ಶೆಟ್ರನೇ ಇರಲಿಲ್ಲ
ವೀರಕರೆಟ್ಟೆ ಉಡುಪಿ ಕಕ್ಕೊಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಒಂಜಿ ನಂಬರ್ದಿರಲ್ಲ ವಿಕ್ರಮಕರೆಟ್ಟೆ ಸಿದ್ದಕಟ್ಟೆ ಹೊಂಗಾರೈತ್ಲು ಬಿಪಿನ್ ಉದಯ್ ಶೆಟ್ಟರ್ನಿರಲಿಲ್ಲ. ವೀರಕೆರೆಟ್ಟು ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಉಚ್ಚ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ. ವಿಕ್ರಮಕೆರೆಟ್ಟು ಸಿದ್ದಕಟ್ಟೆ ಹೊಂಗರತ್ಲು ಬಿಪಿನ್ ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಇರಲಿಲ್ಲ. ಬಲೆ ಬಲೆ ಒಟ್ಟು ಬಲೆನ ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ್ಲ. ಉಡುಪಿ ಕಕ್ಕೊಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನ ಒಂಜನೇ ನಂಬರ್ದಲ್ಲಿ ವೀರಕರೆಟ್ ಸಿದ್ದಕಟ್ಟ ಹೊಂಗಾರೆತ್ತಲು ಬಿಪಿನ್ ಉದಯ್ ಶೆಟ್ಟರ್ನಲ್ಲಿ ವಿಕ್ರಮಕರೆಟ್. ಪೆರವಾಳ್ ಪ್ಲೇ ಗಂಟೆ ಅಂತಲೇ ಲೆತ್ತನಿ ಅಂಚ 11 ಪೌಂಡ್ ಆಪುಂಡ ಒಂಜಿ ಪಜ್ಜೆ ಬಡ್ಡ ಒಂಜೇ ಪಜ್ಜೆಲೆತ್ತು ನೋಡು. ಹಲೋ ಈ ಸಾಲ ಬಾರಿ ಬರ್ತಾನ್ರಿ ಬಿಡ್ಪಾಡು. ಉಂತಲೆ ಅಡೆಗೆ ಉಂತಲೆ ಗಂಟೆ ಉಂತಲೆ
ಉಡುಪಿ ಕಕ್ಕೊಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ಉಂಜನ್ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಸಿದ್ದಕಟ್ಟ ಹೊಂಗಾರ ಇತ್ತಲು ಬಿಪಿನ್ ಉದಯ ಶೆಟ್ಟರ್ ನೇರ್ಲು ವೀರಕ್ಕರೆತ್ತ ಉಡುಪಿ ಕಕ್ಕೊಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ಉಂಜನ್ ನಂಬರ್ದಿರಲು 12:53 12:95 ವಿಕ್ರಮ ಕರೆತ ದರಗುಡ್ಡ ಪುನ್ಕದಡಿ ಮೆಗ್ದಿಲಿನ್ ಪೆಲೆಕ್ಸ್ ಮೆನ್ನೋಸರ್ ನಿರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟು ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ ಉಜರಂಬರ್ದ ಇರಲಿಲ್ಲ ನಾನು ಬೇಸಲ್ದಾಗ್ಲಿ ಪೊನ್ನೋಲಿ ಬೈಲು ಬಣ್ಣಾರದ ಮನದಾಗಲ್ಲ ನಚ್ಚ ಕೊಡಂಗಿದಾಗಲ್ಲ ಬ್ರಹ್ಮೋರ ಹಂದಾಡಿ ಮುನಿಯಾಲು ತಯಾರದ ಪುಡನ ಅದೇ ಬರೀಕ ಬಲ್ಲದಲ್ಲಿ ಎರನ ಸಾಲು ಅಣ್ಣ ಬಲ್ಲದ ಎಲ್ಲೇ ಇರಲಿ ಯಜಮಾನರಾಗಲಿ ದೈದಿ ಗಮನಿಸೋಣ ಸುರುತು ಸಾಲ ಬಿಳುವೈಪಡಿ ಪುತ್ತಿ ಗುತ್ತದಾಗಲ್ಲ ಕಡಪಾಡಿ ಅಚ್ಚಡದಾಗಲ್ಲ ಬೆರಗುಡ್ಡ ಪುನ್ಕದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋಸ್ ನೇರ್ಲು ವೀರ ಕರೆಟ್ ಮುಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ ಉಂಜನ್ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಣ್ಣ ಬೇಸದಾಗ್ಲಿ ಪಣೋಲಿ ಬೈಲು ಬಣ್ಣಾರದ ಮನದಾಗಲ್ಲ ನಚ್ಚ ಕೊಡಂಗಿದಾಗಲ್ಲ ಬಲೆ ಬಲೆ ಕರುತ್ತಲ್ಲ ಬಲೆ ಬ್ರಹ್ಮವರ ಅಂದಾಡಿ ಮುನಿಯಾಲು ತಯಾರದ ಪುಡನ ವೀರ ಕೆರೆಟ್ ದರಗುಡ್ಡೆ ಪುನ್ಕದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆನ್ನೋಸರ್ ನಾವರದಲ್ಲಿ ಇರಲಿಲ್ಲ ವಿಕ್ರಮ ಕೆರೆಟ್ ಉಳ್ಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಉಜ ನಂಬರ್ದ ಇರಲಿಲ್ಲ ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ದರಗುಡ್ಡ ಪುನ್ಕದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋಸ್ ನೇರ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ ಉಂಜನೇ ನಂಬರ್ ದೇರ್ಲು ವಿಕ್ರಮ ಕರೆತ್ತ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ ಉಂಜನೇ ನಂಬರ್ ದೇರ್ಲು 12:29 13:17 ಪಡೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ನೇರ್ಲು ವೀರ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ನಚ್ಚ ಕೊಡಂಗೆ ನೆರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ ನೇರ್ಲುಲ್ಲ ಅಣ್ಣ ಎತ್ತು ಬೇಯಿಸಲಾಗ್ಲಿ ಬ್ರಹ್ಮವರ ಹನ್ನೆರಡದಾಗಲ್ಲ ಮುನಿಯಾಲ್ದಾಗಲ್ಲ ತಯಾರದ ಪುಡಣ ಅದು ಬರೀಕ್ ಬಲ್ಲದಲ್ಲಿ ಎಲ್ಲ ಸಾಲು ಅಣ್ಣ ಬಲ್ಲದ ಎಲ್ಲೇ ಇರಲ್ಲ ಯಜಮಾನರಾಗಲಿ ನಾವರದ ಇಲ್ಲಿ ಬೋಡು ಅಕ್ಕಿರದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಲ್ನ ಅದೇ ಬರಿಟನಿಗಲೇ ಸಾಲು ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ನೇರ್ಲು ವೀರ ಕೆರೆಟ್ ನಚ್ಚ ಕೊಡಂಗಿ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರನ ಇರಲು ವಿಕ್ರಮ ಕೆರೆಟ್
ಜಾಕಿರ್ ಎರ್ಲು ಕರೆಕ್ಟ್ ಅಲ್ಲಣ್ಣ ಜಾಕಿರ್ ಬೋರ್ಡು ಅಣ್ಣ ಬ್ರಹ್ಮರ ಒಂದಾಡ್ದಾಗಲ ಮುನಿಯಾಲ್ದಾಗಲ ಬಲೆ ಬಲೆ ಕರೆತಲ್ಲ ಬಲೆನ ಅದೇ ಬರೀಕ್ ಬಲ್ಲದಲ್ಲಿ ಅರ ಸಾಲು ಬಿಳುವಾಯಿ ಪೌಡು ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಉಜನ ಮರದುಲ್ಲ ಕಡ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ರಲ್ಲ ಮಾಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ಲ ಬೊಮ್ಮರ ಬಿಟ್ಟು ಯುವಬಾಂಧವರನ್ನ 2ನೇ ನಂಬರ್ದಿಲ್ಲ ಲೊರೊಟ್ಟೋ ಮಾಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ನ 2ನೇ ನಂಬರ್ದಿರಲ್ಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರನ ಉಜನ ಮರದಿಲ್ಲ 80 ಬಡಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಲ್ಲ ಮುಡುಬಿದ್ರಿ ತಾಕೊಡೆ ಲೊರೊಟ್ಟೋ ಮಾಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ನ ಉಜನ ಮರದಿಲ್ಲ ಬಿಡುವಾಯಿಪೌಡು ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದಿರಲ್ಲ ಮುಡುಬಿದ್ರಿ ತಾಕೊಡೆ ರಾಂಬೆಲ್ ವಿಲ್ಫ್ರಿಡ್ ಡಿ ಕುನ್ನೇರ್ನ ಕುದ್ರಿಪದವ ಬಣ್ಣರ ಮನೆ ಪ್ರೇಮ ಶೇನಗುರಿಕಾರ್ಲ ಬೊಮ್ಮರ ಬಿಟ್ಟು ಯುವಬಾಂಧವರ ಉಜನ ಮರದಿಲ್ಲ ಸುರತ್ ಕಲ್ಪಾಂಚಜನೆ ಯೋಗೇಶ್ ಕರಿಯ ಪೂಜಾರ್ಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರನ 2ನೇ ನಂಬರ್ದಿರಲ್ಲ ಮಿಯಾರೋ ಬಂಜಮನೆ ಆನಂದ ಶೆಟ್ರಲ್ಲ ತಯಾರ್ದು ಪಡೋಣ ಬಲೆ ಬಲೆ ಒಟ್ಟು ಬಲೆ ನರಡು ಬಲೆ ಒಟ್ಟು ಬಲೆ ಬಿಡ್ರಿ ಬಿಡ್ರಿ ಬಲೆ ಬಲೆ ಲೆತ್ತು ನೀ ಒಟ್ಟು ಬಲೆ ಹಲೋ ಓ ಬರ್ತಾ ಡನ್ ಜಲ್ದಿ ಮತ್ತೆ ನೋಡು ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ तू गंदे उंतले रेड बाल దగ్గర गंदे उंतले నీకు లెత్తని బలి బలి లెత్తని
ಸರಿ ಮಲ್ಪ್ಲೆ ಚೂರ ಆಪಿನಕ್ಕೆ ಸರಿ ಮಲ್ತೊಂಬಲ್ಲಿ ಪ್ರತಿ ಸರ್ತಿಲ್ ಆಜಾಜಿ ಬಂಡ ಆಪಂಡ ಅಡೆ ಗಂಟೆ ಅಂತ ಹೇಳುದು ಹಲೋ ಓ ಬಲ್ಲದಲ್ಲಿ ಸಾಲ ದಾಖಲೆ ಬತ್ತೇರ ಓ ಬಲ್ಲದಲ್ಲಿ ಬದ ಸಾಲ ದಾಖಲೆ ಬತ್ತೇರಾ ಉಳ್ಳೇರು ಪ್ರತಿ ಸರ್ತಿಲ್ ಆಜಾಜಿ ಬಂಡ ಆಪಂಡ ಗಂಟೆ ಉಂತಲೆ ನಿಗಲಲ್ಲಿ ಎತ್ತನೇನ ಹಲೋ ಭಾರಿ ತಡಾಣತೆ ದಾದಂದು ಸರ್ತಿಗಳ ದುಮ್ಮು ಪೀರ ಇಂಚಿನಂದು ಬರ್ತಾರೆ ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ನೆರಳು ವೀರ ಕರಟೆ ವಿಕ್ರಮ ಕರಟೆ ನಚ್ಚಕೊಡಂಗಿನ ರಿಂಗಾಣ ಜಗದೀಶ್ ಮಧುಸೂದನ ಶೆಟ್ಟರ್ ನೆರಳು ವೀರಕ್ಕರೆತ್ತ ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ನೆರಳು 12:30 12:91 ವಿಕ್ರಮ ಕರೆತ್ತ ಬ್ರಹ್ಮೋರ್ ಹಂದಾಡಿ ಶೇಖರ ಪೂಜಾರ್ ನೆರಳು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ ತೆರಳುಲ್ಲ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರ್ ನೆರಳು ವೀರ ಕೆರೆಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ ತೆರಳು ವಿಕ್ರಮ ಕೆರೆಟ್ ಆಯ್ತಾ ಬಿರಿಕ್ಕೆ ಬಲ್ಲದಲ್ಲಿ ಬಗ್ದ ಸಾಲ್ ದಾಖಲೆ ಕರೆತೊಲೆ ಬತ್ತೀರಾ ಅಣ್ಣ ಬೆಳ್ಳುವಾಯ್ಪೇಡು ಪುತ್ತಿ ಗುತ್ತದಾಗಲ್ಲ ಕಟ್ಪಾಡಿ ಹಚ್ಚಡದಾಗಲ್ಲ ಬಲೆ ಕರೆತಲೆ ಬಲೆನ ಅದೇ ಬರೀಕ್ ಮರಡು ಕೆಳಗಿನ ಮನೆ ಶಿವರವರು ಮುಟ್ಟಿಕಲ್ಲು
Primal play, primal play. Primal play, primal play. Primal play, primal play. Red ball tagla. Primal to butene. ಬಿಳುವೈಪೇಡು ಪುತ್ತು ಗುತ್ತುದಗಳ ಕಟ್ಪಾಡಿ ಅಚ್ಚಡದಗಳ ಬಲೆ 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 ಕರುತ್ತಲೆ ಬಲೆ ಅಣ್ಣ ಶಿಬರೂರು ಬಿಟ್ಟು ಕಳೆದಗಳು ಉಳ್ಳಾರ ಬಲೆ ಬಲೆ ಕರುತ್ತಲೆ ಬಲೆನ ಹಲೋ ಓ ನಾವೇರ್ದ ಇಲ್ಲಿ ಇವಾಗ ಅಕ್ಕೇರಿದ ಒಂದು ಸಾಲ ಮಾತ್ರ ಬಾಕಿ ಇಪ್ಪನು ಅಂದು ಬಲ್ಲುದ ಎಲ್ಲೇ ವಿಭಾಗ ಬರ್ತಾರಾ ಬಲ್ಲುದ ಎಲ್ಲೇ ವಿಭಾಗದ ಸಾಲದ ಇರ್ಲು ಬರಂದುಲ್ಲೇರು ಬರಂದುಲ್ಲೇರು ಬರೋಡು ಬರೋಡು ತಡ ಮಲ್ಪರಜ್ಜಿ ಅಂದು ಕರೆ ಕಾಲಿದ್ವರ ಆಪುಜಿ ಪೊರ್ತುಡು ಅಂದ್ ಜೋಡ್ಲೇರು ಉಳ್ಳೇರು ಬೆಳುವಾಯಿ ಪೇರೋಡಿ ಪತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿರ್ಶೆಟ್ನ ಒಂಜಿನ ನಂಬರ್ದಲ್ಲ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಸೆಟ್ರ್ ಅದು ಬೆರಿಕೆ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ಲ ಸಿಬ್ಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ್ಡ ನಂಬರ್ದಲ್ಲ ಲೊರೆಟ್ಟೋ ಮಹಾಲ್ ತೋಟದಾಗಲು ಬಲ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ನ ಒಂಜಿನ ನಂಬರ್ದಲ್ಲ 80 ಬಡಗಬಿಟ್ಟು ಕಲ್ಲಬಾಪು ಸಿಕ್ಕ ಸಂದೀಪ್ ಶೆಟ್ರೆ ಮಹಾಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ಒಂಜಿನ ನಂಬರ್ದಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕಬೀರ್ ಶೆಟ್ನ ರಡ್ಡ ನಂಬರ್ದಲ್ಲೂ ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲ್ ವಿಲ್ಪ್ರಡ್ ಡಿಕ್ಕುನ್ನೆರ್ಲ ಕುದ್ರಿ ಪದಾವ್ ಬಂಡಾರ ಮನೆ ಪ್ರೇಮ ಸೀನಾ ಗುರಿಕಾರ್ ಬೊಮ್ಮರಬೆಟ್ಟಿಯ ಬಾಂಧವರನ್ನ ಒಂಜಿನ ನಂಬರ್ದೆಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಬಲ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ನ ರಡ್ಡ ನಂಬರ್ದೆಲ್ಲ ಮಿಯಾರು ಮಂಜಿಮನೆ ಆನಂದ ಶೆಟ್ರ್ ಅಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು ನಾವೇರ್ದ ಎಲ್ಲೆ ವಿಭಾಗಡು ಐತ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಸಾಲ್ದಿರ್ಲು ತಯಾರಾದು ಬರೋಡೆ ಬಲೆ ಬಲೆ ಲೆತ್ತು ಒಟ್ಟು ಬಲ್ಲೆ ರೆಡ್ ಬಾಲ್ ತಗಲ tu gantiru red ball gantiru antele ಒಟ್ಟು ಬಲ್ಲೆ ರೆಡ್ ಬಾಲ್ ತಗಲ ಬರ್ತಾರೆ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನೆಲ್ಲು ವೀರಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ದೆರ್ಲು ವೀರಕರೆತ್ತ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನೆರ್ಲು 1272
13:42 ವಿಕ್ರಮ ಕಿರೀಟ. ಹಲೋ ನಾಯರ್ದಲ್ಲಿ ಈ ಭಾಗಡ್ 22 ಜತೆಯಲ್ಲೂ ಕೂಟೋಡು ಭಾಗವಹಿಸದಿತ್ತ ಹೆಣ್ಮ ಜತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ದ ಕರೆದೆಪ್ಪರ ಚಿಡಿದೆಪ್ಪರೆ ಶ್ರೀಶಂಕ್ ಮುನಿಯಾಳ ಉದಯ ಕುಮಾರ್ ಶೆಟ್ನ 1 ನಂಬರ್ ದೆರ್ಲು ನಪರವಾದ ಮುನಿಯಾಳ ಉದಯ ಕುಮಾರ್ ಶೆಟ್ರ್ ಬರಡು ಶ್ರೀಶಂಕರ ಮೂಡಿಪರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗರು ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರು ಉಳಿಪಾಡು ಪುಲ್ಲೋಡಿಪೂಡು ಉದಯ ಶೆಟ್ನ 1 ನಂಬರ್ದಲ್ಲೇ ಬರಬಹುದು ಉಳಿಪಾಡು ಪುಲ್ಲೋಡಿ ಉದಯ ಶೆಟ್ರು ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ ಪೂಜಾರನ 1 ನಂಬರ್ದಲ್ಲೇ ಬರಬಹುದು ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರ್ ನಿಮ್ಮ ಜೊತೆಯಲ್ಲಿ ನಿಜಮಂಟನಕಲೆ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರ ಚಿಡಿದೆಪ್ಪರ ಬರ್ಬಾರೆ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ರ ವಜನ ಮಡದ ಬಲದ ಮಲ್ಲ ಒತ್ತಿಯರ್ಲು ವೀರ ಕಿರೀಟುಳ್ಳಿರು ಬಲೆ ಬೆಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ್ಲ ಕರ್ಪಾಡಿ ಹಚ್ಚಡದಾಗಲ್ಲ ಬಲೆನ ಬೆಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ್ಲ ಬಲೆ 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 ಬಲ್ಲುದ ಎಲ್ಲೇ ಬರ್ತಾರಾ ಕಟ್ಪಾಡಿ ಬರ್ತಾರದ ಓಹೋ ಏರು ಕರೆಕ್ಟ್ ಅವು ಅಣ್ಣ ಬೆಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ್ಲ ನೋಡೋಣ ಬಲೆ ಬಲೆ ಕರೆಕ್ಟಲ್ಲ ಬಲೆ ನೀವು ಗೇಟ್ ತಲುಪತ್ತುಂಡು ಆಪುಜಿ ಆಪುಜಿ ಇರುವ ಜೊತೆ ಬಲ್ಲುದ ಇಲ್ಲಿ ಭಾಗವಹಿಸ್ತೀರಿ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲಡು ಸುರೂತ ಸಾಲು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಸೆಟ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಕಡ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ರಿಗೆ ವೀರಕ್ಕರೆ ಮರೋಡಿ ಕೆಳಗಿನ ಮನೆ ಕಿತ್ತೇಶ್ ಅಣಿ ಪೂಜಾರ್ರೆಗಳ ಶಿಬರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ರೆ ಒತ್ತಿ ಇರ್ಲಿಲ್ಲ ರವೀಂದ್ರಣ್ಣ ಅಂದ ಮಾಳದಾಗಲ್ಲ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ರ 1 ನಂಬರ್ದ ಬಲದ ಮಲ್ಲ ಒತ್ತಿಯರ್ಲು ವೀರ ಕಿರೀಟುಳ್ಳಿರು ಅಡೆ ಒತ್ತೆ ಆಣ ಓ ಅಡೆ ಒತ್ತೆದಾಗಲ್ಲ ಆಣತ ಆಣ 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 ಸಿದ್ದಕಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರು ಬೋರ್ಡನ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ರ 1 ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರನ ಒತ್ತೇರ್ಲು ಜನಾರ್ದನ್ ನಾಯ್ಕರು ಕರ್ಪ ಬಲೋಣ ಬೆಳುವಾಯಿ ಪೌಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ 1 ನಂಬರ್ದಲ್ಲೂ ವಿಕ್ರಮ ಕಿರೀಟುಳ್ಳ ವೀರ ಕಿರೀಟ ಕಡ್ಪಡೆ ಹಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ರನ್ನ ಇರ್ಲಿಲ್ಲ
ಬೆಳುವಾಯಿ ಪೇರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಮ್ಮದಲ್ಲಿ ವಿಕ್ರಮ ಕರೆಟುಲ್ಲ ತಡ್ಪಾಡಿ ಎತ್ತರ ಶಿವಪ್ರಸಾದ್ ವಸಂತ ಸೆಟ್ನಲ್ಲಿ ವೀರ ಕರೆಟುಲ್ಲ ಬೆರೀತ ಸಾಲ್ಕು ಬೊಮ್ಮರ ಬಿಟ್ಟು ಯುವ ಬಾಂಧವೆಲ್ಲ ಲೋರೆಟ್ಟು ಮರೋಡಿ ಕೆಳಗೆ ಮನೆ ತಗುಲ್ಲ ಸಿಬರೂರು ಮುಟ್ಟಿಗಲ್ ತಗುಲು ಆಯ್ತಾ ಬೆರೀಕ ಬೊಮ್ಮರ ಬಿಟ್ಟು ತಗುಲ್ಲ ಲೋರೆಟ್ಟೆ ಮಹಾಲ್ ತೋಟ ತಗುಲು ಬುಟ್ಟಿನ ನೆಟ್ ಬಾಲ್ ತಗಲ ಅಣ್ಣ ಬ್ರಹ್ಮಾರ ಹಂದಾಡಿದಾಕಲು ಬಲೆ ಬನ್ನಿ ಬನ್ನಿ ನೀವು ಬ್ರಹ್ಮಾರದವ್ರು ಬರ್ಕ್ ಮಾರ್ರೆ ಹಾಯ್ ಬಂದ್ರಮ್ರ ಹಾ ಬಂದ್ರು ಬನ್ನಿ ಬನ್ನಿ ಒಟ್ಟು ಬಲ್ಲ ಎರಡು ಬಲ್ಲ ಒಟ್ಟು ಬಲ್ಲನ ಬಿಡ್ರಿ ಬಲೆ ಬಲೆ ಲೆತ್ತನ್ ಉಂತಲೆ ಅಂಚ 11 ಪೌಂಡ್ ಆಪಂಡ ಮರೋಡಿ ದಾಖಲ ಸಿಬರೋಡಿ ದಾಖಲ ಬರ್ತಾರ ಯಶವಂತರ ಉಳ್ಳೇರ್ ಆ ಶಿಬರು ಮುಟ್ಟಿ ಕಲ್ತಲ್ಲ ಬಲೆ ಬಲೆ ಕರತ್ತಲೆ ಬಲೆ ಮರಡಿಯದಾಗಲ್ಲ ಬಲೆ ಬಲೆ ಒಟ್ಟು ಬಲೆ ಕರತ್ತಲೆ ಬಲೆನ दादा रट बाल दुम्म पिरा फोन చెప్పునా दादा కత్తే బత్ పొర్తానత పొర్తాన్ రట్ బాల్ తగల
ಜನಾರ್ದನ್ ನಾಯ್ಕರ್ ಪ್ಲಾಗ್ಗಳು ಇರ್ತಿ ಬಾರಿ ಜವಾಬ್ದಾರಿ ಉಂಡರಿ ಮುಳು ಕಮಲ ಪುರ್ತೂರು ಮುಗಿಪುರಂಚಿನ ಮಲ್ಲ ಜವಾಬ್ದಾರಿದಾರು ಬಾರಿ ಸರ್ವಿಸ್ದಾರು ತಡಮಲ್ ಪರಿಜ್ಜಿ ಬೆಳುವಾಯಿ ದಾಖಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಕಡ್ಪಾಡಿ ಅಚ್ಚಡ ದಾಖಲು ನಾನೇ ತಡ ಓ ಬೆಳುವಾಯಿ ಪೇರಡು ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ ಒಂಜಿ ನಂಬರ್ ದರ್ಲು ವಿಕ್ರಮ ಕರೆಕ್ಟ್ ಕಡ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ರಲು ವೀರ ಕರೆಕ್ಟ್ ಸಮ 1276 1276 ಮರುಡಿ ಕೆಳಗಿನ ಮೇಲೆ ಕೃತೇಶ್ ಅನ್ಯ ಪೂಜಾರ್ ನೇರ್ಲು ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ್ಟು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪನಾರ್ ನೇರ್ಲುಲ್ಲ ಬರೀಕ್ ಬೊಮ್ಮರ ಬಿಟ್ಟದಾಗಲ ರೋಟ ಮಾಲ್ ತೋಟದಾಗಲ ತಾರದು ಪುಡನ ಅದೇ ಬರೀಕ್ ಬಲ್ಕುಂಜ ಗೊತ್ತು 80 ಬಡಗು ಬೆಟ್ಟದಾಗಲ್ಲ ಮರೋಡಿ ಕೆಳಗಿನ ಕೃತೇಶ್ ಅಣ್ಣಿ ಪೂಜಾ ನೆಲ್ಲು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ಟು ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ ನೆಲ್ಲುಲ್ಲ ಐತ ಬೆರೀತ ಸಾಲಿಗೆ ಬೊಮ್ಮರ ಬೆಟ್ಟಿಯೋ ಬಾಂಧವ್ಯರ್ನ ರಡ್ಡೆ ನಂಬರ್ ದಿಲ್ಲ ಲೊರೆಟ್ಟೋ ಮಹಾಲ್ ತೋಟ ಅನ್ಯ ಅವಿಲ್ ಮೇರಜಸ್ಯರ್ನ ರಡ್ಡೆ ನಂಬರ್ ದಿಲ್ಲ ಹಲೋ ಓ ನಾವಿರ್ದ ಎಲ್ಲೇ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಕರಣಿರ್ನ ಜೊತೆ ಮಲ್ತೇವೆ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿಗಳ ಇದು ಹರಿಪ್ರೇನಿಲಯ ಗೋಪಾಲ ದೇವಾಡಿಗರಿಗಳ ವೀರಕರ ಬೆಳ್ಳೂರು ಮಠ ತಕ್ಲಿಗೆ ವಿಕ್ರಮಕರ ಇದು ಹರಿಪ್ರಿಯ ನಿಲಯದಕ್ಲಿಗೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟಿನ ಒಂದು ನಂಬರ್ದಲ್ಲಿಗಳ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ರೆಗಲ ವೀರಕರ ಮುನಿಯಾಲ್ ದಕ್ಲಿಗೆ ವಿಕ್ರಮಕರ ಶ್ರೀಶಂಕರ ಮೂಡುಪೆರಾರ ದಕ್ಲಿಗೆ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರೆಗಲ
ಬ್ರಹ್ಮವರ ಹಂದಾಡಿ ಶೇಖರ ಪೂಜಾರಿಗಳ ವೀರಕರ ಉಡುಪಿ ಕಕ್ಕುಂಜ ದಕ್ಲೆಗ್ ವಿಕ್ರಮಕರ ಬ್ರಹ್ಮವರ ಹಂದಾಡಿ ದಕ್ಲೆಗ್ ಉಲಪ್ಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲಿಗಳ ಪನೋಲಿ ಬೈಲು ಬಂಡಾರ ಮನೆ ಪುನೀತ್ ಕುಮಾರ್ ರೆಗ್ಲ ವೀರಕರ ಪನೋಲಿ ಬೈಲ್ ದಕ್ಲೆಗ್ ವಿಕ್ರಮಕರ ಉಲಪ್ಪಾಡಿ ಪುಲ್ಲೋಡು ಬಿಡು ದಕ್ಲೆಗ್ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲದ ಬೆರಿಕೆ ನಾವಿದ್ದ ಎಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸಾಲು ಬಲಿ ಬಲಿ ಎರಡು ಬಲ ಒಟ್ಟು ಬಲನ ಬಿಟ್ಟನೆ ಬಿಟ್ಟನೆ ಕಕ್ಕೆ ಪದವು ಗೌತಮ್ ಈ ಕರೆಗೆ ಹೊರಡೋಣ. ಬಲಿ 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 ಅಣ್ಣ ನಡುದಂಡಿ ಹಿಡಿತೀನಗಳು ಒಂಚೂರು ರೂಪಾಯಿ ಅಂತಲೇನ ನಡುದಂಡಿ ಹಿಡಿತೀನಗಳು ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಹಲೋ ಓದು ಈ ಸಮಾಸಂಬತ್ನಗಳು ಆಕೇರಿದ ಸಾಲ್ಗೆ ಬರೋಡು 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 ಬೊಕ್ಕ ಆಪುಜಿಗೆ ಪಿಚ್ಚಿ ಬಂದ್ರೆ ಅಲ್ಲಿ ದೇವಂಡ ಜಿ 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 ಈ ಸಾಲುಪುರ ಮುಗ್ಗಿನಾಗಲು ತಯಾರಾದ ಬರೋಡಿ ನಾ ಬಲ್ಲುದಲ್ಲಿ ವಿಭಾಗಗಳು ಸಮಾಸಂಬತ್ನಗಳು ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿನ ಅಂಚೆನೆ ಅಡ್ಡಪ್ಪಲಾದ ವಿಭಾಗಗಳು 7 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿರಿ ಸುತ್ತದ ಸಾಲಿಗೆ ಕರ ನೀರ್ನೆ ಮಲ್ಪರೆ ಜತ ನೀರ್ನೆ ಮಲ್ಪರೆ ನಾರ್ಯಗುತ್ತು ಕುವೆತ್ತ ಬಯಲು ಸಂತೇಶ್ ರೈ ಬೋಳ್ಯಾರ್ ಪಿತ್ತೋಡಿ ಕಲೆ ಬಯಲು ಶಿವನ್ ಚೇತನ್ ಸುವರ್ಣಿರ್ ಹೊಸ್ಮಾರು ಸೂರ್ಯ ಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರ್ ನಾರಾವಿ ಯುವರಾಜ್ ಜೈನ್ರಿ ಮೂಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರು ರಾಯಿ ಶೀತಲ ಗರಿ ರೂಪ ರಾಜು ಶೆಟ್ರು 7 ಜೊತೆ ಅಡ್ಡಪಲಾಯ್ದ ವಿಭಾಗದ ಏರ್ಲಿನ ಯಜಮಾನರುಗಳು ಆತರ ಏರಣ್ಣ ತಂಡೋಡುವರಿ ಕೂಡ್ಲೆ ಈ ತಾರೀಕು ಬರೋಡು ಕರ ನೀರ್ನೆ ಮಲ್ಪರ ಜತ ನೀರ್ನೆ ಮಲ್ಪರ ಅಡ್ಡಪಲಾಯ್ದ ವಿಭಾಗದ ಏರ್ಲಿನ ಯಜಮಾನರುಗಳು ಬರೋಡು ನಾರ್ಯಗುತ್ತು ಪಿತ್ರೋಡಿ ಕಲಾಬೈಲು ಹೊಸ್ಮಾರು ಸೂರ್ಯಶ್ರೀ ನಾರಾವಿ ಮೂಲ್ಕಿ ಅಂಗರಗುಡ್ಡೆ ಇರುವೈಲ್ ದೊಡ್ಡ ಗುತ್ತು ರಾಯಿ ಶೀತಲ ಬಲಿ ಬಲಿ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಬಿಟ್ರಿ ಮರೋಡಿ ಕೆಳಗೆ ಮೆತ್ತಗಳು ಕ್ರಮ ಕರಟಲು ವೀರ ಕರಟೆ ಶಿಬರವ್ರು ಮುಟ್ಟಿ ಕಲ್ದಕ್ಳು
ಗಂತಿರುಂತಲ್ಲ ಎರಡು ಬಲಗಳ ಗಂತಿರುಂತಲ್ಲನ ಲೆತ್ತುನಿ ಮರೋಡಿ ಕೆಳಗಿನ ಮೇಲೆ ಕೃತ್ಯ ಸಣ್ಣಿ ಪೂಜಾನಲ್ಲೂ ವಿಕ್ರಮ ಕರೆಟ್ ಶಿವರೂರು ಮುಟ್ಟಿಗಾಲ್ ಕೀರ್ತನ್ ರಾಜೇಶ್ ಪಾಂಡನಲ್ಲೂ ವೀರ ಕರೆಟ್ ವೀರ ಕರೆತ್ತ ಶಿವರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಂಡನ ವೀರ ಕರೆಟ್ ಬತ್ತನ 12:64 13:56 ಬೊಂಬರ್ ಬಿಟ್ಟು ಯುವ ಬಾಂಧವರು ರೆಡ್ಡ ನಂಬರ್ದಲ್ಲೂ ವೀರ ಕಿರೀಟುಲ ವಿಕ್ರಮ ಕಿರೀಟ ಲೊರುಟೋ ಮಾಲ್ ತೋಟ ಅನ್ಯ ಅವಿಲ್ ಮಿನೇಜೇಶ್ವರನ ರೆಡ್ಡ ನಂಬರ್ದಿರಲಿಲ್ಲ ಅನ್ನೈತೆ ಬೆಳೆಸಲಾಗಲ್ಲ ಬಲ್ಕುಂಜಿ ಗೊತ್ತದಾಗಲ್ಲ 80 ಬಡಗು ಬಿಟ್ಟು ಕಲ್ಲ ಪಾಪದಾಗಲ್ಲ ಬಲ ಬಲೆ ಕರೆತುಲೆ ಬಲನ ತಿರುಮಲ ರೆಡ್ ಬಾದಗಳು ಒಟ್ಟು ಬಲೆನ ಅನ್ನೈತೆ ಬೆಳೆಸಲ್ದಾಗಲ್ಲ ಬಲೆ ಬಲೆ ಬೆಲೆ ಬಲ್ಕುಂಜಿ ಗೊತ್ತದಾಗಲೇ 80 ಬಡಗು ಬಿಟ್ಟು ಕಲ್ಲ ಪಾಪದಾಗಲ್ಲ ಬಲೆ ಬಲೆ ಕರೆತಲೆ ಬಲೆ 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 ಕರೆತಲೆ ಬಲೆ ಬ್ರಿಕರ್ ಲೋಟೋ ಮಾಲ್ ತೋಟ ಬಿಳುವೈಪೋಡು ಪುತ್ತಿ ಗೊತ್ತು ಬಿ ಮೂಡುಬಿದೆ ತಾಕೋಡೆ ಕುದ್ರಿ ಪದವ ಬಣ್ಣಾರದ ಮನೆ ಬಲೆ ಬಲೆ ಬುಟ್ರನೆ ರೆಡ್ ಬಾಲ್ ದಾಗಲ್ಲ ಲೆತ್ತು ಒಟ್ಟು ಬಲೆ ಬೊಮ್ಮರ್ ಬೆಟ್ಟುವ ಬಾಂಧವ್ಯನ ರೆಡ್ಡ ನಂಬರ್ದಲ್ಲೂ ವೀರ ಕರೆಟುಲ್ಲ ಲೊರೆಟ್ಟ ಮಹಲ್ ತೋಟ ಅನ್ಯ ಅವಿಲ್ ಮೆನಜೆಸ್ಸೇರ್ನ ರೆಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ್ಲ ಐತ ಬೆರೀತ ಸಾಲು ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ 80 ಬಡಗು ಬೆಟ್ಟು ಕಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ರೆ ಒಟ್ಟು ಬಲ್ಲಿ ರೆಡ್ ಬಾಲ್ ದಾಗಲ್ಲ ಒಟ್ಟು ಬಲ್ಲಿ ಲೆತ್ತೊಂಡೆ
ಮೂರ್ತಿಯರೇ ಬೊಮ್ಮರಬೆಟ್ಟಿಯ ಬಾಂಧವರ ರಡ್ಡ ನಂಬರ್ದಲ್ಲಿ ವೀರ ಕರೆಟ್, ಲೊರಟ ಮಾಲ್ತೊಟ್ಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರಿನ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ವೀರ ಕರೆತ್ತ ಬೊಮ್ಮರಬೆಟ್ಟಿಯ ಬಾಂಧವರ ರಡ್ಡ ನಂಬರ್ದ 13-27 14-27. ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ವಜ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ್ಲ. ವೀರ ಕರೆಟ್ಟು 80 ಬಡುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಇರಲಿಲ್ಲ. ಅನಂತ ಬೆಳೆಸಲಾಗಲ್ಲ. ಲೊರಟೋ ಮಾಲ್ ತೋಟ ಎ ಬಿಳುವಾಯಿ ಪೇಡು ಪುತ್ತಿ ಗೊತ್ತು ಬಿ ಬಲೆ ಬಲೆ ಕರುತ್ತಲ ಬಲೆನ ಇದು ಬರೀಕ್ ಮೂಡು ಬಿದ್ರೆ ತಾಕೊಡೋದಾಗಲ್ಲ. ಕುದುರೆ ಪದವ ಬಂಡಾರ ಮಾಡತಾಗಲ್ಲ. ನಿಖಲ ತಾರದ ಪುಡಣ ಬಲ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನಲ್ಲೂ ವೀರ ಕರೆಟುಲ್ಲ. ಆಯ್ತಾ ಬೆರೀತ ಸಾಲು ಲೊರಟ್ಟ ಮಹಾಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ಒಂಜಿನ ನಂಬರ್ದಲ್ಲೆಗಳ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನವರ 2ನೇ ನಂಬರ್ದಲ್ಲೆಗಳ ಬಲ್ಬಿಚ್ಚು ಕೊರ್ಲೇನ ಬಲ್ಬಿಚ್ಚು ಕೊರ್ಲೆ ಅಣ್ಣ ಪಿತ್ತೂರಡಿ ದಾಖಲ ಬಕೇರ್ ಹೊಸ್ಮಾರ್ ಸೂರ್ಯಶ್ರೀ ದಾಖಲು ಅಡ್ಡಪಲಾಯ್ದ ವಿಭಾಗ ದಾಖಲು ಬರಡು ಬಾಕಿ ದಾಖಲು ಬರ್ತಿದ್ದೀರಿ. ಪೆರುಮಾಳ್ ಅಡ್ಡಪಲ್ ದಾಖಲು ಒಟ್ಟು ಬಲೆ ಅಣ್ಣ ಸಮ ಏನಾಗದು ಬಲದಲ್ಲಿ ಹಾಕಿರೋದು ಸಾಲು ನಿಲ್ತಾ ಇರೋದು ಬೋರ್ಡು ಉಂತಲೆ ಬಲೆ ಲೆತ್ತೊನ್ನಿ ಬೆಳೆಸೋದಾಗಲ ಲೊರಟೋ ಮಾಲ್ ತೋಟದಾಗಲ ಬಿಳುವಾಯಿ ಪೇಡು ಪುತ್ತಿ ಗೊತ್ತದಾಗಲ ಬಲೆ ಕರುತ್ತಲೆ ಬಲೆ
ಪೆರುಮಾಳ್ ಎರಡು ಬದಲು ಒಟ್ಟು ಬಲ್ಲೆನ ಉಂತವ್ರ ಅಡೆಗೆ ಉಂತವ್ರ ಬಳ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿ ನಂಬದಲ್ಲಿ ವಿಕ್ರಮ್ ಕರೆಟ್ಟುಲ್ಲ 80 ಬಡಗು ಬಿಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ಟನಲ್ಲಿ ವೀರ ಕರೆಟ್ಟುಲ್ಲ ಅಂಚ ಫತೋಂದೆ ಪೋಂಡ ಆಪಂಡ ತೂ ಉಂತಲ್ಲ ಅಡಿಗೆ ಸರಿ ಮಲ್ತು ಉಂತಲ್ಲೇನಾ ಬಲೆ ನಿಗಿಲೆತ್ತನೆ ಬುಡ್ಡನೆ ಆಪಿನ ಕಡೆ ಸರಿ ಮಲ್ತು ಬಲ್ಲೆ ಎರಡು ಬಲ್ದಾಗಲ್ಲ ದಾದಾ ದುಮ್ಮಿ ಬೇರೆ ಫೋನ್ ತೆಪ್ಪನ ಗಂಟೆ ಅಂತಲ್ಲ ಎರಡು ಬಲ್ದಾಗಲ್ಲ ಗಂಟೆ ಅಂತಲ್ಲಣ್ಣ ಬಲ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿ ನಂಬದಲ್ಲಿ ವಿಕ್ರಮ ಕರೆಟ್ 80 ಬಡಗು ಬಿಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ಟನಲ್ಲಿ ವೀರ ಕರೆಟ್ ವೀರ ಕರೆಟ್ನ
ವೀರಕರೆತ 80 ಬಡಗಬೆಟ್ಟು ಕಲ್ಲಪಾಪು ಸಿಕ್ಕ ಸಂಧಿ ಸೆಟ್ಟನ 12-80 13-37. ಲೊರಟೊ ಮಾಲ್ತೋಟದಾಗ ಬಲೆ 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 ಮೂಡುಬಿದ್ರೆ ತಾಕೋಡೆ ರಾಂಬೆಲ್ದಾಗಲ ಕುದುರೆ ಪದ ಬಂಡ ಮಾಡ್ತಾಗಲ ಬಲೆ ಬಲೆ ಕರೆತಲ ಬಲೆ ಬೊಂಬರಬಟ್ಟು ಇವು ಬಂದೇವರ ಉಜರ ಮರದಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರೆ ಪೂಜಾರ್ಲ ಅನ್ನ ತಯಾರದುಪ್ಪಡು ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಅಡ್ಡ ಮರದಲ್ಲ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ಲ ಅದು ಬರೀ ಸಮಯನಾಗಲು ಬೇಡೋಣ ಇತ್ತ ಲೊರಟೆ ತಗೊಳ್ಳ ಬೆಳುವ ಪೇರೋಡಿ ಬುತ್ತಿ ಗೊತ್ತದ ಬತ್ತರ ಆಯ್ತಾ ಬೆರೀತ ಸಾಲ ಮೂಡುಬಿದ್ರೆ ದಾಖಲೆಲ್ಲ ಕುದ್ರಿ ಪದಾವ್ ದಾಖಲೆಗ್ ಆಯ್ತಾ ಬೆರೀಕ ಬೊಮ್ಮರಬೇಟಿಯ ಬಾಂಧವರಿಗಲ ಸುರತ್ಕಲ್ ಪಾಂಚಜನ್ಯ ದಾಖಲೆಗ್ ಆಯ್ತಾ ಬೆರೀಕ ಬಲ್ಕುಂಜ ಗುತ್ತು ದಾಖಲೆಗಲ ಮೀಯಾರು ಮಂಜಿ ಮನೆ ತಗ್ಲೆಗೆ ಆಯ್ತಾ ಬೆರೀಕ ಸಮ ಬತ್ತನಗಳು ತಯಾರಾದ ಬರಡು ಲೊರಟೊ ಮಾಲ್ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ರೋಜನಂಬರದಲ್ಲೂ ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ್ ಬೆಳುವಾಯ್ಪಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಕುದುರೆ ಪದ ಬಂಡ ಮಾಡ್ತಾಗಲ್ಲ ಅಣ್ಣ ನಾವ್ರದ ಬಲ್ಲ ಇರಲಿ ಯಜಮಾನ ದಯ ಗಮನಿಸೋಣ ಬಲ್ಲದ ಎಲ್ಲಿ ಇರಲಿ ಸಾಲದ ಬೇಟಿ ನೀಗಲೇ ಸಾಲು ತಯಾರದ ಪುಡಣ ನಾವ್ರದ ಬಲ್ಲ ಇರಲಿ ಯಜಮಾನರಾಗಲಿ ಬಲಿ ಬಲಿ ಗಂತು ಬಲ್ಲಣ್ಣ ಬಲೆ ಬಲೆ ಗಂತು ಬಲ್ಲೆ ಗಂಡು ಬಲ್ಲೆ ಅಡ್ಡಬಲ ಇದು ವಿಭಾಗಡು 7 ಜತೆಯರ್ಲು
ಪಾಲ್ಪಡೈತೀರಿ ಸುರುತ ಸುತ್ತ ಸಾಲ್ಡ್ ಒಂಜಿ ಜತೆ ಒತ್ತೆ ಆಜಿ ಜತೆ ಇರ್ಲಿಕ್ಕೆ ಮೂಜಿ ಸಾಲು ಒತ್ತೆ ಏರಿಗೆ ಹೊಸ್ಮಾರ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರೆ ಸಾಲು ಎಂಚ ರಾಯಿ ಶೀತಲಾಗರಿ ರೂಪ ರಾಜ ಶೆಟ್ರೆಗಳ ಪಿತ್ರೋಡಿ ಕಲಾಬಲ್ ಶಿವನ್ ಚೇತನ್ ಸುವರ್ಣರಿ ವೀರಕರ ರಾಯಿ ಶೀತಲದಗಳಿಗೆ ವಿಕ್ರಮಕರ ಪಿತ್ರೋಡಿ ಕಲಾಬಲ್ ದಕ್ಲಿಕ್ಕೆ ನಾರಾವಿ ಯುವರಾಜ್ ಜೈನ್ರೆಗಳ ನಾರ್ಯಗುತ್ತು ಕುವಿತ ಬಯಲು ಸಂತೋಷ್ ರಾಯ್ ಬೋಳಿಯಾರಿಗೆ ವೀರಕರ ನಾರಾವಿ ದಕ್ಲೆಗೆ ವಿಕ್ರಮಕರ ನಾರ್ಯಗುತ್ತು ದಕ್ಲೆಗೆ 25 ದೊಡ್ಡ ಗುತ್ತು ಜಗದೀಶ್ ಶ್ಯಾಮ್ ಶೆಟ್ರೆಗಳ ಮೂಲ್ಕಿ ಅಂಗಾರಗುಡ್ಡೆ ಸಂಸು ಸಾಯರಿ ವೀರಕರ 20 ದೊಡ್ಡ ಗುತ್ತಗ್ಲೆ ವಿಕ್ರಮಕರ ಮೂಲ್ಕಿ ಅಂಗಾರಗುಡ್ಡೆ ದಕ್ಲೆಗೆ ಮಕ್ಕಳು ಒತ್ತೆಗಿಡೆ ಪೇರ್ನಾಂಡ ಬಲ್ಲುದ ಎಲ್ಲಿ ವಿಭಾಗದ ಮೂಜಿ 4 ಸಾಲುಂಡತ ನೆತ್ತ ಬೆರಿಕ್ ಒತ್ತೆಗಿಡ ಪೇರ್ನೊಂಜ ಅವಕಾಶ ಅಡ್ಡಪಲಾಜ ವಿಭಾಗದ ಕೊಂಡನ್ನ ಅಕ್ಲೆಗಳ ಪಂತ ಮಾತೆರ್ಲ ಒಟ್ಟುಡು ಬರುಡು ಮಾತ್ರ ಬರುಡು ಪಕ್ಕ ಸಾಲ್ದನ ಬರ ಬತ್ತಂಡ ಏರ್ಲ ಬರ್ಪನತ್ತು ಒಟ್ಟು ಬತ್ತಡ್ಡ ಮಾತ್ರ ಒತ್ತಿಗೆ ಅವಕಾಶ ಬೊಕ್ಕ ಎಂಗ್ಳು ಇತ್ತ ಬತ್ತ ಎಂಗ್ಳು ಬೊಕ್ಕ ಬತ್ತ ಸಾಲ್ದ ಇಟ್ಟು ಬತ್ತ ಮಂಡ ಇಜ್ಜಿ ಯಾವಾಪುಜಿ ಸಾಲ್ದ ಇಟ್ಟು ಅಡ್ಡ ಬಲ ಇವರ ಆವಜಿ ಗೊತ್ತಿನ ಅವಕಾಶ ಸದುಪಯೋಗ ಮಲ್ತೋರೋಡು ಬರೋಡು ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆ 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 ನಿಗಲೆತ್ತನಿ ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಕಂತಿನೊಂದಿಲ್ಲನ ಬಲೆ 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 ಬುಡ್ಡಿನ ಬುಡ್ಡಿನ ರೆಡ್ ಬಾಲ್ ತಗಲ
ಅಡಿಗೆ ಸರಿ ಮಲ್ಪಲಿ Pinapal ganti ರಂತಲ್ಲ ದುಕ ಬುಟ್ಟ ರಡಬಲ್ ತಗಲ್ಲ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಉಂತವ್ರ ನಿಗಿಲು ಉಂತವ್ರ ಅಡಿಗೆ ಉಂತಲ್ಲ ಅಡಿಗೆ ಸರಿ ಮಲ್ತು ಉಂತಲ್ಲೇನಾ ಪೊಡ್ತಾನೆ ನಾನು ಅಡ್ಬಲ್ದಾಗಲ್ಲ ಚೂರು ಗಟ್ಟಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ
ಇದ ಬಿಟ್ರೆ ನಡ್ಬಲ್ದಾಗಲ್ಲ ಪ್ರತಿ ಸರ್ತಿಲ್ಲ ದುಮ್ಮ ಬೀರ ಪೋನ್ ತೆಪ್ಪನತ್ ಬಲಿ ಬಲಿ ಲೆತ್ತು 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 ನೀ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಪ್ರತಿ ಸರ್ತಿಲ್ಲ ಆಜಾಜಿ ಬಂಡ ಆಪನ ಹೊರಾಂಡಲ್ಲ ನಿಗ್ಲಿ ಏರು ಉಂತಾಯರ ಹಲೋ ಓ ಕತೆ ಪೊರ್ತಾನ್ ನಡ್ಬಲ್ದಾಗಲ್ಲ ಅಡೆ ಉಂಟಲ್ಲೇನಾ ನಿಗಿಲೆತ್ತೋನಿ ಆಗ್ಲೂ ಉಂಟದೇ ಬರೀ ಲೆತ್ತೋನಿ ಲೆತ್ತೋನಿ ಲೊರಟೋ ಮಹಲ್ ತೋಟ ಎ ವಿಕ್ರಮ ಕರೆಕ್ಟ್ ಬಿಳುವಾಯಿ ಪೆರೋಡಿಗೆ ಬುತ್ತಿಗೆ ಹೋಗುತ್ತ ಬಿ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ಹಾಕರಿ ಜನ ಮಂಜೊಟ್ಟಾಡು ವಿಕ್ರಮ ಕರೆತ್ತ ಲೊರಟೋ ಮಹಾಲ್ ತೋಟ ಆನಿಯ ಅವಿಲ್ ಮಿನಾಜ್ ಸರ್ನ ಒಂದಿನ ನಂಬರ್ ತೆರಲು 1172 1178 ಮೂಡುಬಿದಿರೆ ತಾಕೋಡ ರಾಂಬೆಲ್ ವಿಲ್ಫ್ರೆಡ್ ಡಿ ಕುನೇರ್ ನೇರ್ಲು ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ್ ಕುದ್ರಿ ಪದವ ಬಂಡ ಮನೆ ಪ್ರೇಮ ಶೀನ ಗುರಿಕಾರ್ ನೇರ್ಲುಲ್ಲ ಇದಕ್ಕೆ ಬೊಮ್ಮರ ಬಟ್ಟು ಯೋ ಬಂದ ರೋಜನ ಮರದಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ಲಾನ ಬಲೆ ಬಲೆ ಬಲೆ
ಬಲೆ ಬಲೆ ರೆತ್ತೆ ಬೆಳೆಸಲ್ದಾಗ ಬಲೆ ಬೊಮ್ಮರ ಬಟ್ಟುಗೆ ಸುರತ್ಕಲ್ ಪಾಂಚನ್ಯ ಬಲ್ಕುಂಜೆ ಗೊತ್ತು ಮಿಯಾರ ಮಂಜಾಮನೆ ಆಯ್ತು ಬೇರೆ ಸಮ ಏನಾಗ್ಲು ಬರೋಣ ಅಣ್ಣ ಬೆಳೆಸಲ್ದಾಗಲು ಬಲೆ ಬಲೆ ಬೊಮ್ಮರ ಬಟ್ಟುಗೆ ಸುರತ್ಕಲ್ ಪಾಂಚನ್ಯ ಬಲ್ಕುಂಜೆ ಗೊತ್ತು ಮಿಯಾರ ಮಂಜಾಮನೆ ಸಮ ಏನಾಗ್ಲು ಬರೋಣ ಬಲೆ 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 ಎರಡು ಬಲೆ ಬಲೆನ ಬುಟ್ಟಿನೆ ಅಣ್ಣ ಬೊಮ್ಮರ ಒಟ್ಟು ತಗಲು ಬರೋಣ ಬುಟ್ಟಿನ ರೆಡ್ ಬಾಲ್ ತಗಲ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಮುಳುಗುದ್ರ ತಾಕೋಟದ ಕುಳು ವಿಕ್ರಮ ಕರೆಕ್ಟ್ ಕುದ್ರಪದ ಬಣ್ಣಾರದ ಮನದ ಕುಳು ವೀರ ಕರೆಕ್ಟ್ ವೀರ ಕರೆತ್ತ
ವೀರಕರೆತ ಕುದ್ರಿಬದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿ ಕಾರ್ಯನೆರಲು 13-11 13-17. ಅಣ್ಣ ಬಲ್ಕುಂಜಿ ಗೊತ್ತದಾಗಲ್ಲ ಮಿಯಾರು ಮಂಜಮನ ತಾಗಲ್ಲ ಬಲೆ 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 ಕರೆತಲೆ ಬಲೆನ ಅದೇ ಬಳಿಕ ಸಭಾ ಸಮಯನಗಳು ಬರೋಣ ಅದೇ ಬಳಿಕ ನಾವರದ ಮಲ್ಲ ಇರಲ್ಲ ಸಾಲು. ಹಲೋ K19MR0717 ಕಾರು ಒಂಜಿ ಅಡ್ಡ ಉಂಡುಗೆ ಮಾರೆ ಎರು ಬಡ್ತಾ ಇರ ಆಪುಜಿಗೆ ಹಾಕುಲ್ಲ ದೆಪ್ಪಡೈನು K19MR0717 ಸುರತ್ಕಲ್ ಸತೀಶರ್ ಅಣ್ಣ ಬರೋಣ ಎರಲು ಕರೆಕ್ಟ್ ಇಲ್ಲ. ಸುರತ್ಕಲ್ ಸತೀಶರ್ ಬೊಮ್ಮರಬಟ್ಟಿಯ ಬಾಂಧವರ ವಿಜಯ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯಪ್ಪುಜಾರ್ ನೇರ್ಲುಲ್ಲ ಬರಿಕ ಬಲ್ಕೊಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲ ಮಿಯಾರು ಬಂಜಮನೆ ಆನಂದ ಶೆಟ್ಟರ್ಲ ಅದೇ ಬರಿಕ ಸಮ ಏನಾಗ್ಲು ಬರೋಣ ಬಿಳುವೆಪ್ಪಡು ಪುತ್ತಿ ಗೊತ್ತು ಏ ಕಡ್ಪಡೆ ಅಚ್ಚಡ ಅಣ್ಣ ಬಲ್ಕುಂಜಿ ಗೊತ್ತದಾಗಲ್ಲ ಮಿಯಾರು ಮಂಜಮನೆ ತಗಲ ಬಲೆ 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 ಮುಕುಲದಾಗತ್ತೆ ಒಂಜಿ ಪಾಲ್ದಾಗಲ ಬಲ್ ಬಿಚ್ಚ ಕೊರಿಯರ್ ಕುಡಿಂಜ ಪಾಲ್ದಾಗಲ ಬಲ್ ಬಿಚ್ಚ ಕೊರೊಂದುಲ್ಲೇರ್ ಐನ ಬೆರಿಕ ಬಲ್ಕಂಜಿ ಗೊತ್ತದಾಕುಲ್ಲ ಮಿಯಾರು ದಕುಲ್ಲ ಐನ ಬೆರಿಕ ಸಮ ಏನಾಗ್ಲು ಬರಡು ಅತ್ತಬಲ ಇದಕ್ಲೆಲ್ಲ ಲೆತ್ತೊನ್ಲೆ ಒಂದ ಅಂದು ಬರಡು ಆಗಲು ಬರ್ಬೇರು ಒತ್ತೆ ಗಿಡ ಬೇರ್ನ ಬರಡು ಒಟ್ಟು ಬರಡು ಮಾತ್ರ ಬಲ್ಕುಂಜಿ ಗೊತ್ತದಾಗಲು ಬರ್ತಾರ ಬಲ್ಕುಂಜಿ ಗೊತ್ತದಾಗಲ ಮಿಯಾರು ಮಂಜಮನ ತಗಲ ಈಗ ಬರ್ಪ ಬಂದು ಪೋಯರು ಬರಡು ಪೆರುಮಾಳ್ ರೆಡ್ ಬಾಲ್ ಒಟ್ಟು ಬಲೆನ ಮಿಯಾರು ಮಂಜಮನೆ ತಗಲು ಬರೋಣ ಬಲ್ಕೊಂಜಿ ಗೊತ್ತು ತಗಲು ಬರ್ತೀರಿ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನೇ ಇರಲ್ಲ ಬರಡು ಬಲೆ ಬಲೆ ಲೆತ್ತು ನೀ ಬಿಡ್ರೆ ಅಣ್ಣ ಸಮ ಏನಾಗ್ಲು ಬರೋಣ
ಉಂತಲೆ ಅಂಚ 11 ಪೌಂಡ್ ಆಪುಂಡ ಗಂಟೆ ಉಂತಲೆ ಇಳಿತು ಒಟ್ಟು ಬಲಿ ಲಿತ್ತು ನೀ ಉತ್ತೊಂಡು ಹಾಪುಂಡಾರು ಬರೀ Permalpile gante untaleನ ಒಟ್ಟು ಬಲಿ ಉಂತಲೆ ಅಂಚ 11 ಪೌಂಡ್ ಆಪುಂಡ ಪ್ರತಿ ಸರ್ತಿಲ ಅಂಚ 11 ಪೌಂಡ್ ಆಪುಂಡ ತು ಗಂಟೆಡು ಅಂತಲೆ ತು ಕರಾಟ ಪಾದ ಗಂಟೆಡು ಅಂತಲೆ ಅಣ್ಣ K19 MR 0717 ಅಣ್ಣ ಗಾಡಿ ಮುಲ್ಪ ಇರುಮಿತ್ತು ಮುಲ್ಪ ನಮ್ಮ ಅಡ್ಡ ದೀತಾರಣ್ಣ ಕೂಡ್ಲೆ ಕೆಪ್ಪೋಡು ಕೆಂಪು ಕಲರ್ದ ಕಾರ್ K19 MR 0717 ಅಣ್ಣ ಗಾಡಿ ಕೂಡ್ಲೆ ಕೆಪ್ಪೋಡಣ್ಣ ಲೆತ್ತುನಿ
ಉಂತಲೆ ಅಂಚ 11 ಪೌಂಡ್ ಆಪುಂಡ ಬೊಮ್ಮರಬೆಟ್ಟು ಎ ವಿಕ್ರಮಡ್ ಸುರತ್ಕಲ್ ಪಾಂಚಜನ್ಯ ವೀರ ಕರೆಟ್ ವಿಕ್ರಮ ಕರೆತ್ತ ಬೊಮ್ಮರಬೆಟ್ಟು ಯುವಬಾಂಧವರನ್ನ ಒಂಜನೆ ನಂಬರ್ 12 14 12 17 ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ 2 ನಂಬರ್ ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ ಮಿಯಾರೋ ಮಂಜಮನೆ ಆನಂದ ಶೆಟ್ಟರ್ನೇ ಇರಲಿಲ್ಲ ಅಂತ ಬೆಳಿಗ್ಗೆ ಸಮ ಏನಾಗಲನ ಅಣ್ಣ ಬರಡು ಬೆಳುವಾಯ್ಪಾಡು ಪುತ್ತಿ ಗೊತ್ತದಾಗಲ್ಲ ಕಡ್ಪಡಿ ಹಚ್ಚಡದಾಗಲ್ಲ ಬಲೆ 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 ಅದು ಬೆಳಿಗ್ಗೆ ನಾವ್ರದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ನಾವ್ರದ ಮಲ್ಲ ಇರಲ್ಲ ನಿಜ ಮಾಡ್ರಾಗಲ್ಲ ಕಕ್ಕೆಬತ್ತು ಪರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ಲ ನಾರ್ಯ ನರಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕ ಇರಲ್ಲ ಮಾನಿ ಶ್ರೀ ಸಾಗು ರಾಜೀವಿ ಸಂಜೋಷ್ ಶೆಟ್ಟರ್ 2 ನಂಬರ್ ಇರಲ್ಲ ಶ್ರೀ ಮೊಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ವಜನ ಮರ್ದಿರಲ್ಲ ಮಾನಿ ಶ್ರೀ ಸಾಗು ರಾಜೀವಿ ಸಂಜೋಷ್ ಶೆಟ್ಟರ್ ವಜನ ಮರ್ದಿರಲ್ಲ ತಯಾರ್ದು ಪಡೋಣ ಅಣ್ಣ ಸಮಯದಾಗಲಿ ಬರ್ತಾರ ಬಿಳುವ ಪೈಡು ಪುತ್ತಿ ಗೊತ್ತದಾಗಲ್ಲ ಕಟ್ಪಡೆ ಹಚ್ಚಾಡದಾಗಲ್ಲ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ಪ್ರಿಮಲ್ ರೆಡ್ ಬಲ್ ಒಟ್ಟು ಬಲೆ ಅಣ್ಣ ಪ್ರಿಮಲ್ ಪ್ಲೇ ಹೇಗುಂತವ್ರ ಮಗಳು ಉಂತಾವ್ರಿಗೆ ಅಣ್ಣ ವೀರ ಕರೆದಾಗಲ್ಲ ಲೆತ್ತನೆ ನನಗೆ ಲೆತ್ತನೆ ಅಣ್ಣ ಸಮಯ ಏನಾಗಲ್ ಬರ್ತಾರ ಅಣ್ಣ ಬರುಡು ಅಣ್ಣ ಸಮ ಏನಾಗಲು ಗೇಟ್ ಸ್ವಲ್ಪ ಇಜ್ಜಾರಣ್ಣ ಬಿಳುವಾಯ್ಪಾಡು ಪುತ್ತಿ ಗೊತ್ತದಾಗಲ್ಲ ಕಡ್ಪಾಡಿ ಹಚ್ಚಾಡದಾಗಲ್ಲ ಬರ್ಡು ಪ್ಲೇನ ಬಲ್ಕುಂಜ ಗೊತ್ತದಾಗ್ಲು ವೀರ ಕರೆಟ್ ಮಿಯಾರು ಮಂಜ ಮನೆದಾಗ್ಲು ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ಟರ್ನ ಇರ್ಲು 12:57 12:72 ಅಣ್ಣ ಕಡ್ಪಾಡಿ ಹಚ್ಚಿಡ್ದಾಗ ಬೋರ್ಡು
ಬಲೆ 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 ಬಿಳುವೈಪಡು ಪುತ್ತು ಗುತ್ತುದಗಳು ಕರೆಕ್ಟ್ ಉಳ್ಳೇರಣ್ಣ ಕಡ್ಪಡೆ ಅಚ್ಚಡ ಶಿವಪ್ರಸಾದ್ ಹೊಸನ್ ಶೆಟ್ಟರ್ನೇರ್ಲು ಅಣ್ಣ ಬರಡು ಬತ್ತಾರ ಡಬಲ್ ಆಯ್ತಾ ಕುಳ್ಳೇರ ಈಜಿ ಹುಯ್ಜೇರಿ ಆಗ್ಲೇ ಒಂಜಿಲೆ ತೊಲ್ಲೆ ಒಲ್ಲ ಒಂಜಿ ಚೂರು ತಡ ಅನ್ನ ಮುಗ್ಲೇ ಬಿಡ್ಪಾಲೇತ ಅಣ್ಣ ಕಡ್ಪಡೆ ಹಚ್ಚಡದಾಗ ಬರೋಣ ಬರ್ತಾರ ಅಕಲ್ಲ ಬರೋದು ಉಳ್ಳೇರಿಗೆ ಡಬಲ್ ಐದು ಹಾಕ್ಲಿತ್ತನ್ನ ಸಮಯ ವ್ಯರ್ಥ ಇರಬಲ್ಲಿ ಅನ್ನ ಅಣ್ಣ ಬರ್ತಾರ ಅಣ್ಣ ಕಡ್ಪಡೆ ಹಚ್ಚಡದಾಗ್ಲು ಅಣ್ಣ ಬರಡು ಇದರ ಒಂದು ಉಳ್ಳೇರಿಗೆ ದನಿ ಮಂಡ್ಯರ್ ಇತ್ತ ಬರ್ಪರ್ ಬಂಡ್ಯಾರ ಅಲ್ಪ ಬತ್ತು ಬಂಡ್ಯಾರ ಅಂದ ಅಣ್ಣ ಅಡ್ಡಬಲದಾಗ್ಲುಲ್ಲಾರ ಹೊತ್ತಾಗಿಡೋರು ಬರ್ತಾರೆ ಡಬಲ್ ಐದಾಕ್ಲು ಈಜಿ ಒಂಜಿ ನಾಯರ್ದಾಕ್ಲೆಲ್ಲ ಒಂಜಿ ಎಚ್ಚರಿಕೆ ಮಲ್ತು ಬಿಡ್ಲಿ ಮಾರೆ ಪಕ್ಕ ಬರ ರಿಜಿ ನಕುಲ್ಲ ಬಂಡ ನಾವ್ರ ಮಲ್ಲ ಇರ್ಲ ಯಜಮಾನ್ರಾಗ್ಲಿ ತಯಾರ್ದಪ್ಪಡೋಣ ಕಕ್ಕಬದ ಪರಂಗಾಲು ಒಸ್ಮಾರು ಸೂರಶಿ ನಾಳೆ ನಡಿಗೊತ್ತು ಓ ಉಳ್ಳೇರ ಅಲ್ಪನೆ ಉಳ್ಳೇರು ಒಂಜಿ ಬಾಲ್ದಾಕ್ಲು ಅಲ್ಪನೆ ಉಳ್ಳೇರಿಗೆ ಉಳ್ಳೇರು ರೆಡ್ ಬಾಲ್ದಾಗ್ಲ ಉಳ್ಳೇರು ಅಗ್ಲೇನ್ಲೆ ತೊಂಡದಾನೆ ಬರ್ಪೇರ್ನ ಅಣ್ಣ ಕಡ್ಪಡೆ ಹಚ್ಚಡದಾಗ್ಲು ಚಂದ್ರ ಸಾಹಸನ್ ಹೇಳ್ರಿ ಇದೇ ಜವಾಬ್ದಾರಿ ಉಂಡು
ಸುಧನದ ಪಂದು ಪೋಯರ ಇತ್ತೆ ಬರ್ಪೆ ಒಂದು ಪಂದು ಪೋಯರ ಬರ್ಪೆ ಒಂದು ಪೋಯರು ಪಂಡ ಸುರು ಸಾಲ ಆತನತೆ ನರಮನೆಯ ಕ್ಯಾಲ್ಕುಲೇಷನ್ ಇಂಚ ಮಾತ ಉಂಟೊಂದು ಏರೇ ಗೊತ್ತು ಅಣ್ಣ ಕಡಪಾಡಿ ಆಚಾರದ ಕುಲ್ ದಾದಾ ಕಥಾ ನಿಗಲ ಬಾ ಅಣ್ಣ 2 ನಿಮಿಷ ಕಾಪುವ ಕಡ್ಪಡೆ ಹಚ್ಚಾಡ್ದಾಗ್ಲ ದಯದಿ ಗಮನಿಸೋಣ ಅಣ್ಣ ಅಡ್ಡಪಲ್ಲದ ಒತ್ತಿಗಿಡವನಾಗ್ಲು ಕೂಡ್ಲೆ ಬರೋಡಣ್ಣ ಇವಾಗ ಸಾಲದ ನೋಡು ಬತ್ತನ ಗಿಡವರೆಗೆ ಆಪುಜಿ ರೆಡಿತೇನೆ ಬಲಿ ಏಲ್ ಪಾಲ್ದಾಗ್ಲು ಒಟ್ಟು ಬಲೇನ ಅಡ್ಡಪಲ್ಲ ಒತ್ತಿಗಿಡವನಾಗ್ಲು ಬಲೆ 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 ಅಣ್ಣ ಸಾಲದ ನೋಡು ಬತ್ತನ ಗಿಡವರ ಆಪುಜಿ ಇತ್ತನೆ ಬನ್ನಿ ಇತ್ತನೆ ಬರೋಡು
ಹಲೋ ನಾನೊಂದು 2 ನಿಮಿಷ ಕಾಪಲೆ ಬೊಕ್ಕ ಕಾಪಲೆ ಬತ್ತರಿಗೆ ಓಲು ಪಂದು ಹೋಯರ್ ಮುಳ್ಳು ಬರಂದುಲ್ಲ ಅಂದ ಬರ್ತಾರಾ ಹಲೋ ಬರ್ತಾರಾ ಇಜಿ ನಾ ಬರೋಡು ನಿಮಿಷ ಮುಖ್ಯ ಒಂದು ಬರ್ತೇನೆ ಒಂದು ನಿಮಿಷ ಮುಖ್ಯ ಒಂದು ಬರ್ತೇನೆ 2 ನಿಮಿಷ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದಿ ಎಂಕುಲು ಪಾತಿರ್ನು ಮೂಲು ಒಂಜಿ ಜತೆ ಏರ್ಲು ಬತ್ತದು ಏತು ಪೊತ್ತ ಆತನಂದು ನನ್ನೊಂಜಿ ಜತೆ ಏರ್ಲು ಬರ್ಪುನಕಲು ಎಣ್ಣೋಡು 3 ಗಂಟೆ ಪೊರ್ತುಗು ರಾತ್ರಿ 3 ಗಂಟೆ ಪೊರ್ತುಗು ಒಂಜಿ ಜತೆ ಏರ್ಲು ಬತ್ತದು ಆ ಸಾಲ್ದ ನನ್ನೊಂಜಿ ಜತೆ ಏರ್ಲು ಬರಂದೆ ಒಂಜಿ 8 ಜನ ಆಮೇಲೆ ಬರ್ತಾರೆ ಅಂದು ಬರ್ತಾರೆ ಅಣ್ಣ ಬಲೆ ಬನ್ನ ತಡ ಮಲ್ದಾರ ಬಲೆ ಗಂಟು ಬಲೆ ಬಲ್ ಬಿಚ್ಚಿ ಕೊಡ್ಲಿ ಅಣ್ಣ ಅಡ್ಡಪಲದ ಒತ್ತಗಿಡವನಾಗಲು ಸಾಲ್ದ ನೋಡು ಬರ್ರಜ್ಜಿ ಅಣ್ಣ ದಯದಿ ಗಮನಿಸೋಡು ಅಣ್ಣ ನಾವು ಸಾಲ್ದಗಳು ಬಲೆ ಕರೆತುಲ ಬಲೆ ಕಕ್ಕಬದ ಪರಂಗಾಲು ಹೊಸಬಾರು ಶಿವರಶ್ರೀ ನಾರೇ ನಡುಗೊತ್ತು ಮಾನಿಶ್ರೀ ಸಾಗು ಅಣ್ಣ ಬಲೆ ಹಲೋ ಸುಧನ್ನ ಅಲ್ಲೇ ಅಲ್ಪ ಎಲೆಕ್ಟ್ರಿಷಿಯನ್ ಉಳ್ಳೇರಾ ಮುಲ್ಪ ಒಂಚೂರು ಮೈಕ್ ಆಫ್ ಮಾಡದಿತ್ತೆ ಮುಲ್ಪ ಕೇನೊಂದು ಉಳ್ಳೇರು ಎಲೆಕ್ಟ್ರಿಷಿಯನ್ ಅಲ್ಪ ಆಫ್ ಮಲ್ತಿನ ದಾದಂತ ಕೇನೊಂದು ಉಳ್ಳೇರು ಇಜ್ಜತೆ ಮುಲ್ಪಲ್ಲ ಮಲ್ತಿದ್ದೆ ಮುಲ್ಪಲ್ಲ ಮಲ್ದೇರು ಬಲಿ ಬಿಟ್ರೆ ನಟಬಲ್ದಾಗಲ್ಲ ಬಿಳುವೈಪೋಡು ಪುತ್ತು ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ಉಜ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ ಕಡ್ಪಡೆ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ರನ ಇರಲಿಲ್ಲ ಅವರ ಸಮ ಬತ್ತು ಕೊಡೋದ ಸ್ಪರ್ಧೆ ಉಳ್ಳೇರು ಬಿಳುವೈಪೋಡು ಪುತ್ತಿ ಗೊತ್ತದಾಗಲ್ಲ ಕಡ್ಪಡೆ ಅಚ್ಚಡದಾಗಲ್ಲ ಉಂತಲಿ
ನಾಡದಮಲ ಬಲೆ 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 ನಾಡದಮಲ ಸಾಲ್ದಗಳು ಕಕ್ಕೆಪುರ ಪೆರಂಗಾಲು ಒಸ್ಮಾರು ಸುರೇಶಿ ಬರಡೆ ಓ ಆಂಡ ಬುಡ್ಡೆಗೆ ಬರ್ಪುಂಡ ಸಂದರ್ಭ ರೀ ಹಾ ಅಡ್ಡಬಲ ಒತ್ತಡಗಳು ಬಲೆ ಬಲೆ ಕರೆತಲೆ ಬಲೆ ಅಡ್ಡಬಲದ ಒಂಜಿ ಪಾಲದಗಳು ಬರ್ತೀರಿ ನಾನು ಆಜು ಪಾಲದಗಳು ಬರೋಣ ಬಜುಗೋಲ್ ಶಂಕರ್ ಈ ಕರೆಕ್ಟ್ ಬಿಡೋಣ
ಸರಿ ಮಲ್ಪ್ಲೆ ನಟಕ್ಕೆ ಸರಿ ಮಲ್ಪ್ಲೆ ಲೆತ್ತು ಲೆತ್ತು ನೀ ಪ್ರಿಮಲ್ಪ್ಲೆ ಗಂಟೆ ಅಂತಲೇ ಅಡೆಗುಂತವ್ರಾ ಬಲೆ ಬಲೆ ನಿಗಿಲತ್ತು ನನ್ನ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಹಲೋ ಓ ಓ ಓ ತಡ ಆಯ್ತಾ ಬಜುಗೋಲಿ ಶಂಕರ್ ಈ ಕರ್ಗೆ ಬೋಡೋಣ ಇದ್ದೇನೆ ಬೋಡ ಇಟ್ಟೆ ಬಿಡ್ಚು ಬೊಕ್ಕದ ಈಗ ಗಂಟೆ ಉಂತಲೆ ಅಣ್ಣ ಪಿರಮಲ್ಪ್ಲೆ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಉಂತಲೆ
ಪಿರಿಮಲ್ ಪ್ಲೇ అడిగుంతలే బలి బలి లెత్తుని నిగిలెత్తుని ಬೆಳವಾಯಿ ಪರೋಡಿ ಪುತ್ತಿಗೊತ್ತು ಏ ವಿಕ್ರಮಡ್ ಕಟ್ಪಾಡಿ ಎಚ್ಚರದ ಕುಳು ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೆಳವಾಯಿ ಪರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂದಿನ ನಂಬರ್ದೆರಲು 12-18-12-24 ಬಲೆ ಸಾಲ್ ತಗಲ ಬಲೆ ಕಕ್ಕಪದ ಪೆರಂಗಾಲು ಒಸ್ಮಾರು ಸುರೇಶ್ ಬಲೆ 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 ಕರೆತ್ತಲ ಬಲೆ ಅಣ್ಣ ನಿಗಲು ಒತ್ತೆ ಗಿಡವನಾಗಲು ಹಲೋ ಅಜುಗೋಲ್ ಶಂಕರ್ ನಾ ಬರಡು ಹಲೋ ಬಲ್ಲದಲ್ಲಿ ಭಾಗಡು ಇಂತ ಕೂಟೋಡು ಇರುವ ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಓದಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಬೆಳವಾಯಿ ಪೆರಡು ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರು ಶಿವರೂರು ಮುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ 80 ಬೆಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಏ ಬೊಕ್ಕ ಬಿಎನ್ ಬರಬಹುದು ಬೊಮ್ಮರ ಬೆಟ್ಟು ದಕ್ಕಲು ಕುದ್ರಿಪದವ ಬಂಡಾರ ಮನೆ ಪ್ರೇಮ ಶೀನಗುರಿಕಾರ್ ಲೊರೆಟೋ ಮಹಲ್ ತೋಟ ಆನ್ಯ ಅವಿಲ್ ಮೀನೆ ಜಸರ್ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ರು ಬರಡು ಕಕ್ಕೆಪದ ಪರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲು ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟು ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರ ನೇರ್ಲುಲ್ಲ ಹಲೋ ಸಾಲ್ದಿರಲ್ಲ ಕಕ್ಕೆಪದ ಪರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆರಳು ವಿಕ್ರಮ ಕರಿಟ್ ವೀರ ಕರಿಟ್ ಒಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರ ನೆರಳು ಅಣ್ಣ ಬಯಸಲ್ದಾಗಲ್ಲ ನಾರೇ ನಡಿ ಗೊತ್ತದಾಗಲ್ಲ ಮಾನಿಸಿ ಸಾಗುದಾಗಲ್ಲ ತಯಾರದ ಪಡೋಣ ಕರಿನ ವರ್ಷದ ಕಂಬಳ ಲೇಡ್
ಫೈನಲ್ದ ಸ್ಪರ್ಧೆ ಹಿಡಿತನ ಅದೇ ಜಾಸ್ತಿ ಫೈನಲ್ದ ಸ್ಪರ್ಧೆ ಹಿಡಿತನಗಳು ಮಕ್ಕಳು ನಾರು ಪಗಲ ಎರಡು ಬಾಲ್ದಾಗಲ ಅಣ್ಣ ಎತ್ತು ಬೆಳೆಸೋದಾಗಲ್ಲ ನಾರಿ ನಡಿಗುತ್ತದಾಗಲ್ಲ ಮಾನಸಿ ಸಾಗುದಾಗಲ್ಲ ಪೆರಮಲ್ ಎರಡು ಬಾಲ್ದಾಗ ಒಟ್ಟು ಬಲಿ ಪೆರಮಲ್ ಪ್ಲೇ ಎರಡು ಬಾಲ್ದಾಗಲ್ಲ ಪೆರಮಲ್ ಪ್ಲೇ ಪೆರಮಲ್ ಎರಡು ಬಾಲ್ದಾಗ ಒಟ್ಟು ಬಲಿನ ಬುಡ್ಡನೆ ಬಲೆ ಲೆತ್ತು ನೀ ಅಣ್ಣ ನಿಂತು ಬೆಳೆಸೋದಾಗಲ್ಲ ನಾರೇ ನಾಡಿ ಗೊತ್ತದಾಗಲ್ಲ ಮಾನುಷಿ ಸಾಗುದಾಗಲ್ಲ ಬಲೆ ಕರೆತ್ತಲ್ಲ ಬಲೆ ಬಲೆ ಹಾ ಪೆರಮಲ್ ಒಟ್ಟು ಬಾಲ್ ಬಣ್ಣ ಎರಡು ಬಾಲ್ದಾಗಲ್ಲ ಒಟ್ಟು ಬಲೆ ಪೆರಮಲ್ ಬಿಟ್ರೆ ನನ್ನ ಎರಡು ಬಾಲ್ದಾಗಲ್ಲ ಒಟ್ಟು ಬಲೆ ಎರಡು ಬಾಲ್ದಾಗಲ್ಲ ಬಿಟ್ರೆ ಎರಡು ಬಾಲ್ದಾಗಲ್ಲ
ಅಣ್ಣ ನಡುದ ನೀಡುತ್ತೀನಿ ಒಂಚೂರು ಪೇರಂತಲಣ್ಣ. ಬಲೆ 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 ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ. ಒಟ್ಟು ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ. ಬಲೆ ಬಲೆ ಇಲ್ಲಿ ಬಲೆ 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 ಲೆತ್ತ ನಿಗಲ್ ಲೆತ್ತ ನೀ ವಿಕ್ರಮಕರ ತಗಲು. ಹೊಸ್ಮಾನ್ ಸೂರ್ಯಸಿ ದಕ್ಕಲು ವೀರಡು ವಿಕ್ರಮಣ ಕಚ್ಚ ಬದವು ಪೆರಂಗಾಲ್ ದಕ್ಕಲು ವೀರಕರತ್ತ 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 ಹೊಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು 11-79-12-04. ನಾರಿ ಗೊತ್ತು ಗೊತ್ತು ಬಯಲು ಸಂತೋಷ್ ರಾಯ್ ಬೋಲಿಯರ್ನ ಅಡ್ಡಪಾಲದ ಹೊತ್ತಿರಲು ವಿಕ್ರಮ ಕೆರೆಟುಲ್ಲ. ನಾನು ಹೊತ್ತಿರಲು ತಡಮಲ್ ಪ್ರೀಜಿ
ಅಣ್ಣ ಒತ್ತೆ ಕೂಡ ಅವನಾಗ್ಲಿ ಬಿಡ್ತೀರಿ ನಾರ್ಯ ಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಳಿಯಾರ್ ಅಡ್ಡಪಳದ ಒತ್ತೇರ್ಲು ನಾರ್ಯ ಗುತ್ತು ಕುವೆತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಪಲ ಇದ ಒತ್ತೇರ್ಲು ಒತ್ತಿಗಿಡ ವಿಕ್ರಮಕರ ಕಾಲಿ ಉಂಟು ಬಲೆ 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 ಬಡ್ಕಳ ಪಾಂಡು ಈ ಕಡೆ ಬಿಡೋಣ ಏರ್ ಬರ್ತಾರೆ ಒಸ್ಮಾದು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಡ್ಡಪಲಯದ ಒತ್ತೇರ್ಲು ವೀರ ಕರಿಟುಲ್ಲೆ ಅಣ್ಣ ಒತ್ತೇರ್ಲು ಜಲ್ದಿ ಮಲ್ಪಡು ಹಲೋ ಓ ಬಲ್ಲದಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆಗಿಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ ಒಂಜಿನ ನಂಬರ್ ತೆರಲೆಗಿಲ್ಲ ವೀರಕರೆ 80 ಬಡಗಬೆಟ್ಟದಕ್ಲೆ ವಿಕ್ರಮಕರೆ ಬೆಳವಾಯಿ ದಕ್ಲೆಗೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ 2 ನಂಬರ್ ತೆರಲೆಗಿಲ್ಲ ಶಿಬರೂರು ಮುಟ್ಟಿಕಲು ಕೀರ್ತನ್ ರಾಜೇಶ್ ಪಾಣಾರ್ರೆಗಿಲ್ಲ ವೀರಕರೆ ಬೊಮ್ಮರಬೆಟ್ಟು ಬೀಗ ವಿಕ್ರಮಕರೆ ಶಿಬರೂರು ದಕ್ಲೆಗೆ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ರೆಗಿಲ್ಲ ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರ್ರೆಗಿಲ್ಲ ವಿಕ್ರಮಕರೆ ಮಿಯಾರು ಮಂಜಮನೆ ದಾಖಲೆ ವೀರಕರೆ ಕುದ್ರಿಪದವು ಭಂಡಾರದ ಮನೆ ದಾಖಲೆ ಲೊಲೆಟೋ ಮಹಲ್ ತೋಟ ಆನ್ಯ ಅವಿಲ್ ಮಿನಾಜ್ ಹೆಸರೆಗಿಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನು ನಂಬರ್ ತೆರಲೆಗಿಲ್ಲ ವಿಕ್ರಮಕರೆ ಲೊಲೆಟೋ ವೀರಕರೆ ಬೊಮ್ಮರ ಬೆಟ್ಟು ಹೇಗ್ ಒತ್ತೇರ್ಲು ಜಲ್ದಿ ಮಲ್ಪಡು ಒತ್ತೇರ್ಲು ದುಮ್ಮಿ ಬೇರೆ ಕೊಡೋರೆ ಉಂಡಾ ಅಡೇ ಸರಿ ಬಲ್ತು ಬನ್ನಿ ಬಿಡ್ತೀರಿ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ ಅಡ್ಡಪಲದ ಒತ್ತೇರ್ಲು ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಡ್ಡಬಲ ಇದ್ದ ಒತ್ತೇರ್ಲು ಸುಧನ ಅವು ಸಮಯ ಸೆನ್ಸರ್ದ ಸಮಯ ಪಾಡ್ದೇರಾ ಪಾಡ್ದಿದ್ದೀರು ಒಂಚೂರು ಪಾಡು ಹುಡುಗಿ ಪಾಡ್ರಿ ಬನ್ನಿ ಅವು
ಅಡೆ ಬತ್ತೇರು ಓ ಅಡೆಗೆ ಬತ್ತೇರು ಅಡೆಗೆ ಬತ್ತದ ಹುಡುಗಿ ಇದನ್ನ ಸರಿಮಲ್ಪಲಿ ಅಡಿಗೆ ಅಣ್ಣ ವಿಕ್ರಮ ಕರೆಕ್ಟ್ ಬಲೆ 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 ಒತ್ತೆ ಗಿಡ ಅವನಾಗಲು ಬಲೆ ಸರಿಮಲ್ತು ಪನ್ನೆ ಅಡಿಗೆ ಸರಿಮಲ್ತು ಪನ್ನೆ ದುಂಬಿ ಬಿರಕೊಂಡು ರೇಜಿ ಸುಧನ ಓ ಸೆನ್ಸರ್ ಸರಿ ಅಂడి ಬಿಡ್ಬಲೆ ಬಿಡ್ತಾರೆ ರಾಜ್ ಶೀತಲಾಗರಿ ರೂಪಾರಾಜ ಶೆಟ್ಟರ್ನ ಅಡ್ಡಬಲಲ್ಲಿ ಒತ್ತಿರ್ಲು ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ನ ಅಡ್ಡಬಲ ಇದ ಒತ್ತೇರ್ಲು ಅಣ್ಣ ನಾವರ್ದ ಸಾಲ್ದಾಗ ಬಲೆ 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 13:50 ನಾರಿ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕ ಎರ್ನೇರ್ಲು ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ ಮಾನಿಶ್ರೀ ಸಾಗು ರಾಚಿವಿ ಸಂಜೀವ ಶೆಟ್ಟರ್ನ ಅಡ್ಡನ ಮರದಿರ್ಲಿಲ್ಲ ಬಡ್ಕಳ ಪಾಂಡು ಅಣ್ಣ ಬರ್ಬೇಕಣ್ಣ ಬಡ್ಕಳ ಪಾಂಡು नार पकड़ ले
ಬಲೆ ಬಲೆ ರೆಡ್ ಬಾಲ್ ಒಟ್ಟು ಬಲೆನಾ ಅಣ್ಣ ಇದು ಬೆಳೆಸೋದಾಗಲ್ಲ ಶ್ರೀಬೊಮ್ಮಯ್ಯ ಕಲ್ಲ ಹಿಡ್ದಾಗಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಾಗಲ್ಲ ತಾರ್ದು ಪುಡಣ ಇದು ಬರೀಕ್ ಬಳುದು ಗೊತ್ತು ಮಾನಸಿ ಸಾಗು ನಿಗಲ ತಾರ್ದು ಪುಡಣ ನಾಬರದ ಮಲ್ಲ ಇರಲ್ಲ ಸಾಲದ ಬರೀಕ್ ಬಲ್ಲದ ಮಲ್ಲ ಇರಲ್ಲ ಸಾಲ ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲ್ಲ ತಾರ್ದು ಪುಡಣ ಬಲ್ಲುದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲ್ಲ ನಾವರದ ಮಲ್ಲ ಇರಲ್ಲ ಸಾಲದ ಬೆರಟಿ ನಿಗಲ ಸಾಲು ನಂದಲಿಕ್ಕೆ ಎ ಕೂಳೂರು ಪೊಯ್ಯಲು ವೇಣೂರು ಗುಂಡೂರಿ ಮಾಳ ಆನಂದ ನಿಲಯ ಕೊಳಕ್ಕೆ ರೊತ್ತೂರು ನಂದಲಿಕ್ಕೆ ಬಿ ಕುರ್ನಾಡು ಗುತ್ತು ಬಣ್ಣರದ ಮನೆ ಮೋರ್ಲ ಪ್ರಾಪ್ತಿ ತಾರದು ಪುಡಣ ಗಂತಿಡು ಅಂತಲೇ ರೆಡ್ ಬಾಲ್ దగ్గర ಗಂತಿಡು ಅಂತಲೇ ಮೆಲಾನೆ ಬಿಡಿ ಬಿಡ್ರಿ ರೆಡ್ ಬಾಲ್ దగ్గర ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ನಾರಿಯ ನಡಿಗುತ್ತದಾಗಲು ವಿಕ್ರಮಡ್ ಮಾಣಿಶ್ರೀ ಬಿ ವೀರಕರೆ ವೀರಕರೆತ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ 2 ನಂಬರ್ದಲ್ಲೂ 12-30-13-03 ಒತ್ತಿರು ಜಲ್ದಿ ಮಾಡ್ಬಿಡೋಣ ನಾಟ ಬಲದಾಗಲು
ಬಲೆ ಬಲೆ ಅಡ್ಡ ಬಲೆ ತಗಲ್ ಬಲೆ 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 ನಾರಾವಿ ಯುವರಾಜ್ ಜನರನ್ನ ಅಡ್ಡ ಬಲದ ಒತ್ತಿರ್ಲು ವೀರ ಕೆರೆಟುಳ್ಳೇರು ಶ್ರೀ ಮಮ್ಮಯ್ಯ ಕಲ್ಲೇಡ್ದಾಗಲ್ಲ ಮಿಜಾರು ಹರಿಮ್ನಾಕ್ಷಿ ದೊಡ್ಡದಾಗಲ್ಲ ಬಲೆ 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 ಉಳ್ಳರ ಕರೆತಲೆ ಬಲೆನಾ ಮಿಜಾರು ಹರಿಮ್ನಾಕ್ಷಿ ದೊಡ್ಡದಾಗಲ್ಲ ಬರೋಣ ಅದೇ ಬರೀ ಬೋಳದು ಗೊತ್ತು ಬರ್ತೀರಿ ನಾರಾವಿ ಯುವರಾಜ್ ಜನರ ಅಡ್ಡ ಬಲದ ಒತ್ತಿರ್ಲು ನಾರಾವಿ ಯುವರಾಜೇಂದ್ರನ ಅಡ್ಡಬಲಾಯದ ಓದ್ತಾ ಇರ್ಲು 1292 ಬಲೆ ಅಡ್ಡ ಬಲೆ ಒತ್ತದ ಬಲೆ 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 ಅಡ್ಡ ಬಲೆ ಒತ್ತದ ಬಲೆ ಗಂಟು ಬಲೆ ಅಣ್ಣ ಸಾಲದಾಗಲಿ ಶ್ರೀ ಮೊಮ್ಮಯ್ಯ ಕಲ್ಲೇಡ್ದಾಗಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಾಗಲ್ಲ ಬಲೆ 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 ಕರೆತ್ತಲೆ ಬಲೆ ಬೋಳದು ಗೊತ್ತು ಏ ಮಾನಸಿ ಸಾಗುದಾಗಲು ನಿಗಳ್ತಾ ಇರ್ದು ಪಡೋಣ ಅದು ಬೇರೆ ಬರಲ್ಲ ಮಲ್ಲ ಎಲ್ಲ ಸಾಲು ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಅಡ್ಡಪರದ ಒತ್ತಿರ್ಲು ವೀರ ಕಿರೀಟೋಲಿರು ಪಿತೃಡು ಕೆಲಬೇಲು ಶಿವನ್ ಚೇತನ್ ಸುವರ್ಣನ ಅಡ್ಡಪಲದ ಒತ್ತಿರ್ಲು ವಿಕ್ರಮ ಕಿರೀಟುಲ್ಲ ಒತ್ತಿರ್ಲು ತುಂಬಿ ಮಲ್ಪರಿ ಜಾಡಿ ಸರಿ ಮಲ್ತ ಪನ್ನೋಡು ಶ್ರೀ ಮೊಮ್ಮಯ್ಯ ಕಲ್ಲೇಡ್ದಾಗಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಬಲೆ ಬಲೆ ಕರುತ್ತಲ್ಲ ಬಲೆ ಅಣ್ಣ ಬೋಳ ಗೊತ್ತದಾಗಲ್ಲ ಮಾನಸಿ ಸಾಗುದಾಗಲ್ಲ ನಿಗ್ಲತಾ ಇರ್ದು ಪುಡಣ ಬರ್ತೀರಿ ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಅಡ್ಡಪಲದ ಒತ್ತಿರ್ಲು ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಅಡ್ಡಬಲಾಯದ ಒತ್ತೆಯರ್ಲು 1226 ಬಿಡ್ತೀರಿ ಪಿತ್ರೋಡಿ ಕಲಾಯಿಬೈಲು ಶಿವಾನ್ಸ್ ಚೇತನ್ ಸುವರ್ಣ ಅಡ್ಡಪಲದ ಒತ್ತಿರ್ಲು ಪಿತ್ರೋಡಿ ಕಲಾಯಿಬೈಲು ಶಿವಾಂಶ್ ಚೇತನ್ ಸುವರ್ಣನ ಅಡ್ಡಬಲಾಯದ ಒತ್ತೆಯರ್ಲು 1361
ಶ್ರೀ ಮಮ್ಮಯ್ಯ ಕಲ್ಲೇರಿ ಪಂಜುಕುಡಿಯಲು ಗೊತ್ತು ನಾರಾಯಣ್ ಪೂಜಾರ್ ನೇರ್ಲು ವಿಕ್ರಮ ಕಿರೆಟ್ಟುಲ್ಲ ವೀರ ಕಿರೆಟ್ ಮಿಜಾರೋ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರ ನೇರ್ಲುಲ್ಲ ಅನ್ನತ್ತೆ ಬೇಯಿಸಲ್ದಾಗಲ್ಲ ಬೋಳೋದು ಗೊತ್ತದಾಗಲ್ಲ ಮಾನಸಿ ಸಾಗೋದಾಗಲ್ಲ ತಯಾರದುಪ್ಪಡನ అయితే బరికి బల్లద మల్ల ఎర్రన సాలు అన్న బల్లద మల్ల ఎర్రన యజమానరాగలు नार पकड़ ले रेड बॉल तगला ಅಣ್ಣ ಬೋಳು ಗೊತ್ತದಾಗಲ್ಲ ಮಾನಸಿ ಸಾಗುದಾಗಲ್ಲ ಬಲೆ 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 ಕರುತ್ತಲ್ಲ ಬಲೆ ಅಣ್ಣ ಬೋಳು ಗೊತ್ತದಾಗಲ್ಲ ಮಾನಸಿ ಸಾಗುದಾಗಲ್ಲ ಅಣ್ಣ ಬಲೆ ಬಲೆ ಕರುತ್ತಲೆ ಬಲೆ ಪಿರಮಲ್ ಪ್ಲೇನ್ ರೆಡ್ ಬಾಲ್ ತಗಲ ಪಿರಮಲ್ ಬಿಟ್ರೆ ರೆಡ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ಅಲ್ಪ ಒತ್ತುಕೊಂಡು ಆಪುಂಡ ವಿಕ್ರಮ ಕಿರೆಟ್ ಶ್ರೀ ಮಮ್ಮಯ್ಯ ಕಲ್ಲೇರಿ ಪಂಜು ಕುಡಿಯಲು ಗೊತ್ತು ನಾರಾಯಣ್ ಪೂಜಾರಿ ನಾವರದ ಮಲ್ಲ ಇರ್ಲಿಲ್ಲ ವೀರ ಕಿರೆಟ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ ನಾವರದ ಮಲ್ಲ ಇರ್ಲಿಲ್ಲ ಪಿರಮಲ್ ಪ್ಲೇ ಅರೆ ಗುಂತವರಾ ಅಣ್ಣ ಬೋಳು ಗೊತ್ತದಾಗಲ್ಲ ಮಾನಿಸಿ ಸಾಗುದಾಗಲ್ಲ ಬಲೇನಾ ಕರುತ್ತಲ್ಲ ಬಲೆ ಅಡೆ ಗುಂತವರಾ ಬಲೆ ನಿಖಿಲ್ ಬಿಟ್ರೆ ಬಲೆ ಬಲೆ ಲೆತ್ತೋನಿ ವಿಕ್ರಮ ಕಿರೆಟ್ ಬಲೆ ಲೆತ್ತೋನಿ ಬಿಟ್ರೆ ರೆಡ್ ಬಾಲ್ ತಗಲ್ಲ
ಉಂತಲೆ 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 ಪೆರುಮಲ್ ನಾಪಜಿ ಅಡಿ ಪೆರುಮಲ್ ಗಂಟೆ ಉಂತಲೆ ರೆಡ್ ಬಾಲ್ ಆಗಲ್ಲ ಗಂಟೆ ಉಂಟಲ್ಲ ರೆಡ್ ಬಾಲ್ ಆಗಲ್ಲ ಗಂಟೆ ಉಂಟಲ್ಲಣ್ಣ तू गंटे तू रेड बाल गंटे उंतले दొంబి फिर फोन చెప్పు రెడ్ బాల్ ఉంతలే ఉంతలే ಅಣ್ಣ ಬೋಳು ಗೊತ್ತದಾಗಲ್ಲ ಮಾನುಷಿ ಸಾಗೋದಾಗಲ್ಲ ಬಲೆ ನಾ ಕರುತ್ತಲೆ ಬಲೆ ಲೆತ್ತು ರೆಡ್ ಬಾಲ್ ತಗಲ ಬಲೆ ಬಿಡ್ರಿ तुका पेरुमल प्ले रेड बाल तगला पेरुमल प्ले
ಕಡೆ ಗಂಟೆ ಉಂತಲ್ಲ ರೆಡ್ ಬಾಲ್ ತಗಲ అన్న రెడ్ బాల్ తగల అచ్చా పతోందే పోండి ఆపండా నిఖిల బ్రేవల్ ప్లే ఇత పుట్టండి రెడ్ బాల్ తగల ఇత పుట్టండి పొడతాండు ಹಲೋ ಓ ತಡ ಇದ್ಯಾ ತಡ ಮಲ್ತೇರ್ ಮಗಳು ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ ರಡ್ಡು ಪಾಲ್ದಾಗಲ್ಲ ದಾದ ದುಮ್ಮ ಬೀರ ಪೋಂದೆ ಅಪ್ಪನ ಬನ್ನಿ ಲೆತ್ತೇನೆ ರಡ್ಡು ಪಾಲ್ದಾಗಲ್ಲ ನಿಗಳು ಹೊರಾಂಡಲ ಏರನ್ನು ಉಂತದು ಕೊರಿಯಾರ ನಿಗಳು
ಅಡೆಗಂತಲಣ್ಣ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ದಕ್ಲು ವಿಕ್ರಮ ಕರೆಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ದಕ್ಲು ವೀರ ಕರೆಟ್ ವಿಕ್ರಮ ಕರೆತ್ತ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಗುಡೇಲು ಗುತ್ತು ನಾರಾಯಣ ಪೂಜಾರಿ ನೆರಳು 12/03/1254 ಆಕರೆ ಜಾಕರೆಜ್ಜೆ ಆಕರೆಜ್ಜದ ಮುಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನ ಅಡ್ಡಫಲದ ಒತ್ತೇರ್ಲು ವಿಕ್ರಮ ಕರೆಟ್ಟುಲ್ಲ ಮುಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನ ಅಡ್ಡಫಲದ ಒತ್ತೇರ್ಲು ಮುಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನ ಅಡ್ಡಫಲಾಯದ ಒತ್ತೇರ್ಲು 14/62 ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಮುಂಜೆ ನಂಬರ್ ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ ಮಾನ್ಯಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ ಮುಂಜೆ ನಂಬರ್ ಇರಲಿಲ್ಲ ಬಲ್ಲದ ಮಲ್ಲೇರ್ಲು ಬತ್ತಾನ ಬೆರಿತ ಸಾಲೇರ್ನ ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲಿ ನಂದಳಿಕೆಯೇ ಕುಳೂರು ಪೊಯ್ಯಲು ವೇಣೂರು ಗುಂಡೂರಿ ಮಾಳ ಆನಂದ ನಿಲಯ ಕೊಳಕಿ 20 ನಂದಳಿಕೆ ಬಿ ಕುರ್ನಾಡುಗುತ್ತು ಮೋರ್ಲ ಕುರ್ನಾಡುಗುತ್ತು ಬಂಡಾರದವನೆ ಮೋರ್ಲ 4ನೇ ಸಾಲಿಗೆ ಕೊಳಕಿ 20 ನಂದಳಿಕೆ ಬಿ 3ನೇ ಸಾಲಿಗೆ ಕುರ್ನಾಡುಗುತ್ತು ಮೋರ್ಲ ನಾರ್ಪಗರ್ಲಿ ವೀರ ಕೆರೆಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ ಉಜನಮರದ ನಾವರದ ಮಲ್ಲ ಇರಲಿಲ್ಲ ವಿಕ್ರಮ ಕೆರೆಟ್ ಮಾನ್ಯಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ ಉಜನಮರದ ನಾವರದ ಮಲ್ಲ ಇರಲಿಲ್ಲ
नार पकड़ ले ಅಣ್ಣ ನಂದಲಿಕದಾಗಲ ಕುಳ್ಳೂರು ಪೈಲ್ದಾಗಲು ನಂದಲಿಕದಾಗಲು ಬರ ಕರೆತೊಲೆ ಬಲೆ Perumal play. Perumal double the road to Bali. Perumal play. ಬಲೆ ಬಲೆ ಹುಟ್ಟು ಬಲೆ ರೆಡ್ ಬಾಲ್ ತಗಲ ಪಡ್ಕೆ ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆನಾ ಬಿಟ್ಟನೆ आप जरा के पेरुमल प्ले
ಬಲೆ ಬಲೆ ಎತ್ತನು ಬಿಡ್ರನೆ ಬಿಡ್ರನೆ పెరుమాళ గంటడు రెడ్ బాల్ దగ్గర ಒಟ್ಟುಬಳಿ ರೆಡ್ ಬಾಲ್ దగ్గర ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಬಲೆ ಬಲೆ ಲೆತ್ತುನಿ ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ
ಲೆತ್ತುನಿ ಲೆತ್ತುನಿ ಲೆತ್ತುನಿ ಲೆತ್ತುನಿ ಪುರ್ತಾನ ನಾನು ರೆಡ್ ಬಾಲ್ ದಾಗಿಲ್ಲ ಸಾಕಾರ ಕೋಡ್ ರೆಡ್ ಬಾಲ್ ದಾಗಿಲ್ಲ ಬುಳದ್ ಗೊತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರ್ದರ್ಲು ವೀರ ಕೆರೆಟ್ ವಿಕ್ರಮ ಕೆರೆಟ್ ಮಾನ್ಯಶ್ರೀ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟರ್ ಒಂಜಿ ನಂಬರ್ದರ್ಲು ಅಣ್ಣ ರೆಡ್ ಬಾಲ್ ದಾಗಿರುತ್ತೆ ಬಿಟ್ರೇನೆ ಬನ್ನಿ ಬನ್ನಿ ಲೆತ್ತುನಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದಿನ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ ಒಂದಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂದಿನ ನಂಬರ್ದಲ್ಲೂ ಬೋಳದ ಗುತ್ತು
ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲು 11871202. ನಂದಲಿಕ್ಕೆ ತಗಲು ಬಲೆ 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 ಅಣ್ಣ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದಿಲ್ಲ ಅಣ್ಣ ಬರೋಡು ಹಲೋ ನಾವಿರದ ಮಲ್ಲ ವಿಭಾಗೋಡು 28 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲೂ ಕೂಟೋಡೋರಿದ ಸೆಮಿಫೈನಲ್ ಕರೆಗೆ ಪೆರೆ ಹೊಸ್ಮಾರ್ ಸೂರಿ ಶ್ರೀ ರತ್ನ ಸದಾಶಿವ ಶೆಟ್ರ್ ಮಾಣಿ ಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ರನ ಬಿಎಲ್ನ ಪರವಾದ ಮಾಣಿ ಶ್ರೀ ದಕ್ಲು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೇಲ್ ಗುತ್ತು ನಾರಾಯಣ ಪೂಜಾರ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಏಲಿನ ಪರವಾದ ಬೋಳದ ಗುತ್ತು ದಕ್ಲು ಬರಡು ಆಕರಿಜ್ಜಿ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರ ವಿಜಯನಂಬರದಲ್ಲೂ ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ ಕೊಳ್ಳೂರಪ್ಪಯ್ಯಲು PR ಶೆಟ್ಟರ್ನ ಇರಲಿಲ್ಲ ಅಣ್ಣ ನೆತ್ತ ಬೆಳೆಸಲ್ದಾಗಲ್ಲ ವೇಣೂರು ಗುಂಡು ಹಿಡ್ದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಅಣ್ಣ ಬರಡು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಒಂದು ನಂಬರ್ದಲ್ಲೂ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕುಳೂರು ಪೊಯ್ಯಲು PR ಶೆಟ್ಟರ್ನರ್ಲು ಬಲ್ಲದ ಮಲ್ಲೇರ್ಲಿನ ಕ್ವಾರ್ಟರ್ ಫೈನಲ್ ಸುರುತ್ತ ಸಾಲು ಬೆರೀಕ ವೇಣೂರು ಗುಂಡೂರು ದಕ್ಕುಲ್ಲ ಮಾಳ ದಕ್ಕುಲ್ಲ ಇತ್ತ ಬೆರೀಕ ಕುರ್ನಾಡು ಗುತ್ತು ದಕ್ಕುಲ್ಲ ಮೋಳ ದಕ್ಕುಲ್ಲ ಪ್ಯಾರಾವುಡು ಬಲ್ ಬಿಚ್ಚು ಕೊರ್ಲೇನ ಬಲ್ ಬಿಚ್ಚು ಕೊರ್ಲೆ ಅಣ್ಣ ನೆತ್ತ ಬೇಸಲ್ದಾಗಲ್ಲ ವೇಣೂರು ಗುಂಡು ಹಿಡ್ದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಬಲೆ ನಾ ಕರತ್ತಲ್ಲ ಬಲೆ ಬೆರೀಕ್ ಕುರ್ನಾಡು ಗುತ್ತು ಬಂಡಾರ ಮರತ್ತಾಗಲ್ಲ ಮೋರ್ಲದಾಗಲ್ಲ ನಿಗಲ ತಾಯದ ಪುಡನ
ಅಣ್ಣ ವೇಣೂರು ಗುಂಡೂರ್ದಾಗಲ ಮಾಳ ಆನಂದನದಾಗಲ ಬರ್ತಾರ ಬಲೆ ಬಲೆ ಕರೆತಲ್ಲ ಬಲೆ ಅಣ್ಣ ವೇಣೂರು ಗುಂಡೂರ್ದಾಗಲ ಮಾಳ ಆನಂದನದಾಗಲ ಮಾಳದಾಗಲ ಬರ್ತೀರಿ ವೇಣೂರು ಗುಂಡೂರ್ದಾಗಲ ಬರೋಣ ಬಿಡ್ರಿ ನಾನು ಅರಡ್ ಬಾಲ್ದಾಗಲ್ಲ ನಮ್ಮ ಮಾಡಿದ ಕುಲ್ಬಲ್ಲಿ ಅಡೆ ಉಂತವ್ರಾ ಪಿರಮಲ್ಪ್ಲೆ ಲೆತ್ತು ನೀ ಗಂಟೆ ಅಂತ ಕನ್ನಡ ಬಲ್ದಗಳ ಗಂಟೆ ಅಂತಲೇ ಪೆರುಮಾಳ್ಪಳೆನಾ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ನಂಬರ್ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕುಳೂರು ಬಯಲ್ ಬಿ ಆರ್ ಚಟನರ್ಲು ವೀರ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ನಂಬರ್ದಲ್ಲೂ 12-06-1346 ಅಣ್ಣ ವೇಣೂರು ಗುಂಡೂರ್ದಾಗ ಬರ್ತಾರ ಮಾಳದಾಗ ಬಲೆ ನಾ ಕರುತ್ತಲ್ಲ ಬಲೆ ಅಣ್ಣ ವೇಣೂರು ಗುಂಡೇರಿ ವಾಮಾಜದಾಗಲ ಬರುಡೆ ಇದೇ ಜವಾಬ್ದಾರಿ ಉಂಟು ಬರ್ತಾರ ಹಲೋ ಓ ನಾವಿರ್ದ ಮಲ್ಲೇರಿನ ಸೆಮಿಫೈನಲ್ ಕರೆಗೆ ಎಂಚ ಹೊಸ್ಮಾರ್ ಸೂರಿ ಶ್ರೀ ರತ್ನ ಸದಾಶಿವ ಶೆಟ್ಟನರ್ಲೆ ವೀರಕರೆ
ಮಾಣಿಶ್ರೀ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ದಿವಂಗತ ನಾರಾಯಣ ಪೂಜಾರನೆಲ್ಲದರಲ್ಲಿ ವೀರ ಕರೆ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆ. ಬತ್ತರ ವೇಣೂರು ಗುಂಡಿಡ್ದಾರು ಅಣ್ಣ ಬರೋಡು. ನಾ ಮಾಡದಾಗ ಬಲೆ ನಾ ಕರೆತುಲ್ಲ ಬಲೆ. ಅಣ್ಣ ವೇಣೂರು ಗುಂಡಿಡ್ದಾರು ಮಾಡದಾಗ್ಲಿಲ್ಲಣ್ಣ. ವೇಣೂರು ಗುಂಡೂರಿ ಓಮಾಜೆ ಮುಕ್ತ ಜಾನೇಶ್ ರಮೇಶ್ ಪೂಜಾರ್ ನಿರ್ಲು ಅಣ್ಣ ಬರಡು. ಬಿರಿಕು ಕುರ್ನಾಡು ಗೊತ್ತು ಬನ್ನಾಡು ಮಾಡ್ತಾಗಲ್ಲ ಮೋರ್ಲದಾಗಲ್ಲ. ಹಲೋ ವೇಣೂರು ಗುಂಡೂರಿದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲತೆ ಅಂದ್ ವೇಣೂರು ಗುಂಡೂರಿದಾಗಲು ಬರಡು ಬೈಜರ ಇಜ್ಜಿ ಅಣ್ಣ ವೇಣೂರು ಗುಂಡೂರಿದಾಗಲೇ ಮಾಳದಾಗಲು ಕರೆಕ್ಟ್ ಕಾತುನ್ನಲ್ಲೇರಣ್ಣ. ಯಶವಂತ್ರೆ ಬಲ್ಲದ ಮಲ್ಲೆಲಿನ ಸಾಲದ ಬೆರಿಕ ನಾವೇರ್ದ ಎಲ್ಲಿಯಲ್ಲಿನ ಸಾಲು ನಾವೇರ್ದ ಎಲ್ಲಿಯಲ್ಲಿನ ಸಾಲದ ಬೆರಿಕ ಬಲ್ಲದ ಎಲ್ಯ ರಡ್ಡು ಸಾಲು ಅಲ್ಪ ಚೂರು ಬರೆಯವನ್ನೇ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರಿಗೆಲ್ಲ ಶಿಬರೂರು ಮುಟ್ಟಿಕಾಲ್ದಾಗಲ್ಲ ಮಿಯರ್ ಮಂಜೆ ಮನೆ ತಗಲ್ಲ ಕುದ್ರಿ ಪದವು ಭಂಡಾರ ಮನೆ ತಗಲ್ಲ ಐನೆ ಬೆರಿಕ್ ಅಡ್ಡ ಪಲಾಯದ ಮೂಜಿ ಸಾಲು ಐನೆ ಬೆರಿಕ್ ಪಿರಪ ಬಲ್ಲದ ಇಲ್ಯ ಒರಿನ ರಡ್ಡು ಸಾಲು ದಯದಿದ್ದು ಬಲ್ಲದ ಎಲ್ಲೆಲ್ಲಿನ ಯಜಮಾನರಾಗಲ್ಲ ಗಮನಿಸಾಲೆ ಅನ್ನ ಆ ಬದಲಾವಣೆ ನಿಗಲು ಗಮನಿಸಾಲೆ ಆ ಬುಜಿಂದ ಇತ್ತೇನೆ ಪಲ್ನೆ ಬಲ್ಲದ ಎಲ್ಲಿಯ ರಡ್ಡು ಸಾಲದ ಮಧ್ಯೋಡು ಅಡ್ಡ ಫಲಯದ ಮೂಜಿ ಸಾಲು ಐನೆ ಬೆರಿಕ್ ಪಿರಪ್ಪ ಒರಿನ ಬಲ್ಲದ ಎಲ್ಲಿಯ ರಡ್ಡು ಸಾಲು ಐನೆ ಬೆರಿಕ್ ನಾವೆರ್ದ ಮಲ್ಲ ಸೆಮಿಫೈನಲ್ ದ ಸಾಲು ಅಣ್ಣ ವೇಣೂರು ಗುಂಡಿನ ವಾಮಾಜದಾಗಲ್ಲ ಅಣ್ಣ ಒಂಜಿ ಗಂಟೆ ದುಂಪಂತನ್ನ ಅಣ್ಣ ನೆತ್ತೆ ಬೀಳ್ಸವ ಕುಡ್ನಾಡು ಗೊತ್ತದಾಗಲ್ಲ ಮೋರ್ಲದಾಗಲ್ಲ ಅಣ್ಣ ತಾರದುಪ್ಪಡು ಅದೇ ಬರೀಕ ಕೊಳಕೆರುತ್ತೂರು ನಂದಲಿಕ್ಕೆ ಬಿ ನಿಗಲ ತಾರದುಪ್ಪಡು ಅದೇ ಬರೀಕ ನಾವರ್ದ ಎಲ್ಲಿ ಇರೋ ಸಾಲು ಅಣ್ಣ ನಾವರ್ದ ಎಲ್ಲಿ ಇರೋ ಯಜಮಾನ್ರಾಗಲು ದಾರಿ ಗಮನಿಸೋದನ್ನ ಬಲ್ಲದ ಮಲ್ಲ ಇರೋ ಸಾಲದ ಬೆರಿಟ್ಟು ನಿಗಲ ಸಾಲು ತಾರದು ಬರಡು
ಒಂದು ತಾದ ಕತೆ ಈ ಪೊರ್ತು ಕರೆಯ ಕಾಲಿದೆ ಅಣ್ಣ ವೇಣೂರು ಕುಂಡಿರಿದಾಗ ಒರಿ ಕರೆತ್ತ ಅಲ್ಪ ಉತ್ತುಲೆ ಪಿದಾಯಿಗ ಮೈಕ ಕೇನು ಜೀನ್ ಪಂತ ಎಕಾಡ್ ಬಂತ ಬತ್ತಾರ ಅಣ್ಣ 2 ನಿಮಿಷ ಕಾಪು ಅದೇ ಗಮನಿಸಲೇ. ಹಲೋ ವೇಣೂರು ಗುಂಡೂರು ವಾಮಾಜದಾಗಲೇ ಬಾರಿ ತುರಾತುರುಡೆ ಅಂಚಿ ಬರುಂದಿ ಪುಣ ತೋಜುಂಡೆ ಯಾರ ಬತ್ತರಾಗ ತೋಲಿಚೂರು ಬತ್ತಾರ ಈ ಕಂಬಲಾಡ ಅಗಲೇ ಜವಾಬ್ದಾರಿ ಉಂಡು ಚೂರು ಮಸ್ತ್ ಜವಾಬ್ದಾರಿ ಉಂಡು. ಇತ ಬತ್ತೇರ ಅಲ್ಪ ತುಲೆ ಬತ್ತರಿಗೆ ಕುರ್ನಾಡು ಗೊತ್ತು ತಗಲು ಅಣ್ಣ ಕುರ್ನಾಡು ಗೊತ್ತು ಮೋರ್ಲ ತಗಲು ಬಲೆ ಬಲೆ ತಾರದುಪ್ಪಳು ಕುರ್ನಾಡು ಗೊತ್ತು ತಗಲ ಮೋರ್ಲ ತಗಲ್ಲ ಬಲಿ ಬಿಚ್ಚ ಕೊರ್ಲೆ ಬಲಿ ಬಿಚ್ಚ ಕೊರ್ಲೆ ಅಣ್ಣ ಕುರ್ನಾಡು ಗೊತ್ತಾಗಲ್ಲ ಮೋರ್ಲಾದಾಗ ಬಲೆನ ಬಲೆ ಬಲೆ ಕರೆತ್ತಲೆ ಬಲೆ ಕುರ್ನಾಡು ಗೊತ್ತು ಬಣ್ಣಾರದ ಮನದಾಗಲ್ಲ ಮೋರ್ಲಾದಾಗಲ್ಲ ರೆಬರಿಕ ಕೊಳಕೆ ಹೊತ್ತಿರೋದಾಗಲ್ಲ ನಂದಳಿಕೆ ಬಿ ಬಲ್ಲ ಬಿಚ್ಚು ಕೊರ್ಲಿ ಅಣ್ಣ ಕುರ್ನಾಡು ಗೊತ್ತಾಗಲ್ಲ ಮೋರ್ಲಾದಾಗಲ್ಲ ಬತ್ತಾರ ಬಲೆ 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 ಕರತ್ತಲ ಬಲೆ ಹಲೋ ಓ ಬಲ್ಲ ಬಗರಿಯರ ಬಲ್ಲ ಬಿಚ್ಚ ಕೊಡದ ಒಂಜಿ ಪಾಲದಾಗ ಸಂದರ್ಭ ಬಡೋಲ್ಲೇರಿ ವೀರ ಕರೆಟ್ ಮಾಳ ಆನಂದ ಶೇಖರ ಯಶನ ಬಲ್ಲದ ಮಲ್ಲ ಒಂಜಿ ನಂಬರ್ದೆಲ್ಲೂ ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರು ವಾಮಾಜ ಮುಕ್ತ ಜ್ಞಾನೇಶ್ ರಮೇಶ್ ಪೂಜಾರನೆರ್ಲು ಈ ಸಾಲದ ಬೇರೆ ಕುರ್ನಾಡು ಕುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ ತಯಾರಿ ಪಡ ನಾನ ಬರೋಡು ಬರೋಡಾಗಲ್ಲ ಕುರ್ನಾಡದಾಗಲ್ಲ ಮೋರ್ಲದಾಗಲ್ಲ ಬರೋಡಣ್ಣ ವೇಣೂರು ಗುಂಡೂರಿ ವಾಮಜ ಮುಕ್ತ ಜ್ಞಾನೇಶ್ ರಮೇಶ್ ಪೂಜಾರ್ನಿರ್ಲು ವಿಕ್ರಮ ಕಿರೀಟುಲ್ಲ ವೀರ ಕಿರೀಟ ಮಾಳ ಆನಂದಿನ ಶೇಖರ ಎ ಶೆಟ್ಟರ ಒಂಜಿ ನಂಬರ್ದಿರ್ಲಿಲ್ಲ
ಅಡಿಗೆ ಉಂತವರಾ ಮೋರ್ಲದಲ್ಲಿ ಬರ್ತೀರಾ ಕುರ್ನಾಡ್ ಗುತ್ತದಾಗ್ಲು ಬರೋಣ ಉಂತವರಾ ಬಿಡ್ರೆ ನನ್ನ ರೆಡ್ ಬಾಲ್ದಾಗಲ್ಲ ಲಿತ್ತುನಿ ಬಲಿ ಲಿತ್ತುನಿ ಬಿಟ್ರೆ ರೆಡ್ ಬಾಲ್ದಾಗಲ್ಲ ನಾ ಕುರ್ನಾಡ ಗೊತ್ತು ಬಂದಾಡದ ಮರ್ತಾಗಲ್ಲ ಬರ್ತಾರಾ ನಾ ಕೊಳಕಿರೋ ವಸ್ತುದಾಗಲ್ಲ ನಂದಲೆ ಕೆಬ್ಬಿ ಪಡ್ತಾ ಇರೋದು ಪಡೋಣ ಬಲಿ ರೆಡ್ ಬಾಲ್ದಾಗಲ್ಲ ಬಿಟ್ರೆ ಲೆತ್ತುನಿ ವೀರಕರಡಿ ಮಾಳ ಆನಂದ ನಿಲ್ಲದಾಗಲೇ ವಿಕ್ರಮ ಕರಡಿ ಬೇಣೂರು ಗುಂಡೂರಿದಾಗಲೇ ವೀರಕರೆತ್ತ ಅಣ್ಣ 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 ವೀರಕರಡಿ ಬತ್ತನ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ 1187 1351 ಮೂರನೇದಾಗಲ್ಲ ಬರ್ತಾರ ಕುರ್ನಾಡ್ ಗೊತ್ತು ಬನ್ನಾಡದ ಮನೆಯಾಗಲ್ಲ ಬಲೆ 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 ಮೂರನೇದಾಗಲ್ಲ ಬರ್ತಾರ ಕುರ್ನಾಡ್ ಗೊತ್ತು ಬನ್ನಾಡ ಅಂತಾಗ್ಲ ಬಲಿ ಒಳ್ಳೆ ಇರುವಲ್ಲ ಯಶವಂತರೇ ಒಳ್ಳೆಯರು ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ಲ
ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ ಅಣ್ಣ ಈ ಸಾಲದ ಬೇರೆ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ ಸುಬ್ಬಾಯಿ ಕೋಟೆ ಅಂಡ್ರಲ್ಲ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 2ನೇ ನಂಬರ್ದಲ್ಲೂ ತಯಾರಿ ಪಡನೆ ಇರುವತ್ತೂರು ನಂದಳಿಕೆ ಮಗಲು ಗೇಡದಲ್ಪನೆ ಉಳ್ಳಂದ್ ಮನೋಣ ಯಶವಂತ್ರೆ ಮೂರದಾಗ್ಲು ಬಲ್ಲೆ ನಾ ಕರೆತಲೆ ಮೂರದಾಗ್ಲು ಉಳ್ಳೇರು ಕುರ್ನಾಡು ಗೊತ್ತದಾಗ್ಲು ಮುಲ್ಪ ಬರೊಂದುಳ್ಳೇರು ಬಲೆ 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 ಕರೆತಲೆ ಬಲೆ ಅಣ್ಣ ಕೊಳಕಿರೋ ತುರದಾಗ್ಲು ಬರೋಣ ಎತ್ತು ಬೆರಿಕೆ ನಾವರದಲ್ಲಿ ಇರಲ್ಲ ಸಾಲು ಅಣ್ಣ ನಾವರದ ಎಲ್ಲಿ ಇರಲ್ಲ ಯಜಮಾನ್ರಾಗ್ಲು ಬಳ್ಳೂರು ಮಠ ಇದು ಹರಿಪ್ರಿಯ ನಿಲಯ ಮುನಿಯಾಲು ಶ್ರೀಶಂಕರ ಮುಡುಪಿರಾರ ಉಡುಪಿ ಕಕ್ಕುಂಜೆ ರಾಧ ನಿಲಯ ಬ್ರಹ್ಮವರ ಹಂದಾಡಿ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಪನೋಲಿ ಬೈಲು ಬಂಡಾರದ ಮನೆ ತಯಾರದ ಪುಡಣ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ ನಿರ್ಲು ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಲ್ವೇರ್ ನಿರ್ಲುಲ್ಲ ಅಣ್ಣ ಕೊಳಕಿರೋ ತುರದಾಗ್ಲು ಬರೋಣ ಅಣ್ಣ ಕೊಳಕಿರೋ ತುರದಾಗ್ಲು ಬರೋಣ ಅಣ್ಣ ನಾವರದಲ್ಲಿ ಸಾಲದಾಗ್ಲು ನಾವರದಲ್ಲಿ ಯಜಮಾನ್ರಾಗ ಗಮನಿಸೋಣ ಬಲ್ಲದ ಮಲೈಬೋಡು ಅಕಿರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬೈಟಿ ನಿಗಲ ಸಾಲು ಬಲ್ ಬಿಚ್ಚ ಕೊರ್ಲಿ ಬಲ್ ಬಿಚ್ಚ ಕೊರ್ಲಿ ಸಂದರ್ಭ ಬಿಡೋಲ್ಲರ
ವೀರಕೆರೆಟ್ಟು ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲ್ಲದ ಮಲ್ಲ ಇಟ್ಲುಲ್ಲ ವಿಕ್ರಮ ಕೆರೆಟ್ಟು ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಲ್ವೇರ್ನ ಬಲ್ಲದ ಮಲ್ಲ ಇಟ್ಲುಲ್ಲ ಪುರ ತಯಾರ ಒಂಜಿ ಪಾಲದಾಗಲು ಬಲ್ಲ ಬಿಚ್ಚ ಕೊರಿಯರು ಕುಡೊಂಜಿ ಪಾಲದಾಗಲು ಬಲ್ಲ ಬಿಚ್ಚ ಕೊರಂದುಲೇರು ಬನ್ನಗನೆ ತಡಾತ ಯಶವಂತರ ದಾದ ಸಂದರ್ಭ ಬರುತ್ತೇರಿ ತಮಟ ಅಂಚ ಒಂಚೂರು ತಡಾನ್ ಈ ಸಾಲದ ಬೆರಿಕು ಕೊಳಕೆ ಇರುವ ತುರ್ದಾಗಲ್ಲ ನಂದಳಿಗೆ ಪಾಲದಾಗಲೇರು ಅದು ಬರೀಕ ನಾವರದಲ್ಲಿ ತಯಾರಾದ ಬಾಡು ಅಣ್ಣ ನಾವೇರ್ದಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಬಳ್ಳೂರು ಮಾಡೋದಾಗಲ್ಲ ಇದು ಹರಿಪ್ರಿಯದಾಗಲ್ಲ ಮುನಿಯಾಲ್ದಾಗಲ್ಲ ಶ್ರೀ ಶಂಕರ ಮೂಡು ಪೆರಾರದಾಗಲ್ಲ ಅಣ್ಣ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ನಿಗಲ್ ತಯಾರಿ ಬೋಡು ಉಡುಪಿ ಕಕ್ಕುಂಜೆ ಬ್ರಹ್ಮವರ ಅಂದಡಿ ಉಳಪಡಿ ಪುಲ್ಲೋಡು ಬಿಡು ಪನೋಲಿ ಬೈಲು ಬಂಡಾರದ ಮನೆ ಬೆರಿಕ ಬಲ್ಲದ ಎಲ್ಲೇ ಈ ಭಾಗದ ರಡ್ಡು ಸಾಲು ಅಣ್ಣ ಅಡ್ಡಪಲಯದಲ್ಲಿ ಯಜಮಾನಗಳು ಗಮನಿಸಲಿ ಬದಲಾವಣೆಯನ್ನು ಗಮನಿಸಲಿ ಬಲ್ಲದ ಎಲ್ಲಿ ರಡ್ಡು ಸಾಲದ ಬೆರಿಕೆ ನಾವೇ ಅಡ್ಡಪಲಯದ ಮೂಜಿ ಸಾಲು ದಯದಿದ ಅಡ್ಡಪಲಯದಲ್ಲಿ ಯಜಮಾನರಾಗಲಿ ಬದಲಾವಣೆಯನ್ನು ಗಮನಿಸಲಿ ಬಲ್ಲದ ಎಲ್ಲಿ ರಡ್ಡು ಸಾಲದ ಬೆರೆಟ್ಟು ಅಡ್ಡಪಲಯದ ಮೂಜಿ ಸಾಲು ಮಗಳು ಅಂತಿದ್ದೀರ ನಮ್ಮಲ್ಲಿ ಬಲಿ ಬಲಿ ಬುಡ್ಡನೆ ಬುಡ್ಡನೆ ಬಲಿ ಬಲಿ ಲೆತ್ತು ಲೆತ್ತು ನೀ ಬುಡ್ಡನೆ ಬುಡ್ಡನೆ ರೆಡ್ ಬಾಲ್ದಾಗಲ್ಲ ಗಂಟೆಡು ಅಂತಲ್ಲ ಅಣ್ಣ ಗಂಟೆಡು ಅಂತಲ್ಲಿ ಉಂಟಲ್ಲ ಉಂಟಲ್ಲ ಅಂಚ 11 ಪೌಂಡ್ ಆಪುಡ ಪ್ರಿಮಲ್ ಪ್ಲೇ ಮುಳ್ಳು ಗಂಟೆ ಅಂತಲೇ ಉಂತವರಾ ಲೆತ್ತುನಿ ವೀರಕರ ತಗಲು ಬಲೆ ಬಲೆ
ಕುರ್ನಾಡು ಗುತ್ತು ಬಂಡಾರ ಮನೆ ತಗಲಿ ವಿಕ್ರಮ ಕರೆಕ್ಟ್ ಮೋರ್ಲ ತಗಲೆ ವೀರ ಕರೆತ ಬತ್ತನ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನೇರ್ಲು 1280 1295 ಗಂಟು ಬಲೆ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೇರ್ಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲಿಲ್ಲ ವೀರಕೆರೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಿನ ಬಲ್ಲದ ಮಲ್ಲಲ್ಲಿಗೆ ವಿಕ್ರಮಕೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲ್ಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಅಣ್ಣ ಈ ಸಾಲದ ಬೇರೆ ನಾವೆರ್ದು ಎಲ್ಲ ಸಾಲದಿರ್ಲು ಬೊಳ್ಳೂರು ಮಠ ಇದು ಹರಿಪ್ರಿಯ ನಿಲಯ ಓ ಮುನಿಯಾಲು ಶ್ರೀ ಶಂಕರ ಮುಡುಪೆರಾರ ಉಡುಪಿ ಕಕ್ಕುಂಜೆ ಬ್ರಹ್ಮವರ ಅಂದಾಡಿ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಪನೋಲಿ ಬೈಲು ಬಂಡಾರದ ಮನೆ ಅಣ್ಣ ಬರಡು ತಾರದ ಬರಡು ಅಣ್ಣ ಬಲ್ಲದ ಎಲ್ಲಿ ಇರಲಿ ಯಜಮಾನ ದಯಗಣಿಸೋಣ ನಾವೆರ್ದು ಎಲ್ಲಿ ಇರಲಿ ಸಾಲದ ಬೇರಿಟ್ಟು ಬಲ್ಲದ ಎಲ್ಲಿಯ 2 ಸಾಲು ಬೊಂಬರ ಬೆಟ್ಟು ಶಿವರೂರು ಮುಟ್ಟಿಕಲ್ಲು ಮಿಯಾರ್ ಮಂಜಮನೆ ಕುದ್ರಪದ ಬಣ್ಣಾರದ ಮನೆ ಐನ ಬೆರಿಕನ್ನ ಅಡ್ಡಪಾಲಯದ ಮೂಜಿ ಸಾಲು ರಾಯ್ ಶೀತಲ ಪಿತ್ರೋಡಿ ಕಲಾಯ ಬಯಲು ನಾರಾವಿ ನಾರಾಯಣ್ ಗುತ್ತು ಕುವೆತ್ತ ಬಯಲು ಗುತ್ತು ಮೂಲ್ಕಿ ಅಂಗಾರ ಗುಡ್ಡೆ ಐನ ಬೆರಿಕೆ ಬಿರಪ್ಪ ಊರಿನ ಬಲ್ಲದ ಎಲ್ಲಿ 2 ಸಾಲು ಐನ ಬೆರಿಕೆ ನಾವೆರ್ದ ಮಲ್ಲರಿನ ಸೆಮಿಫೈನಲ್ ಸಾಲು ವೀರ ಕೆರೆಟ್ಟು ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲ್ಲದ ಮಲ್ಲ ಇರಲಿಲ್ಲ ವಿಕ್ರಮ ಕೆರೆಟ್ಟು ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ ಬಲ್ಲ ಬಿಚ್ಚ ಕೊರಿಯರ ಸಂದರ್ಭಗಳು ಒಂಜಿ ಪಾಲ್ದಾಗಲು ವೀರಕೆರೆ ಕೊಳಕೆ ಇರುವತ್ತವರೆಗೂ ವಿಕ್ರಮಕೆರೆ ನಂದಳಿಕೆ
ಬಲ ಬಿಚ್ಚ ಕೊರ್ಲಿ ಅಣ್ಣ ನಾವರ್ದಲ್ಲ ಸಾಲದಾಗಲು ಬಳ್ಳೂರು ಮಠ ಇದು ಹರಿಪ್ರಿಯ ನೀಲದಾಗಲು ಬಲೆ ಕರುತ್ತಲ್ಲ ಬಲೆ ಬಳ್ಳೂರು ಮಠದಾಗಲು ಅಣ್ಣ ಇದು ಹರಿಪ್ರಿಯ ನೀಲದಾಗಲು ಅಣ್ಣ ಬರೋಡು ಮುನಿಯಾಲು ಶ್ರೀಶಂಕರ ಮುಡುಪಿರಾರ ನಿಗಳ ತಾರದಪ್ಪಡಣ ಉಡುಪಿ ಕಕ್ಕುಂಜ ರಾಧ ನಿಲಯ ಬ್ರಹ್ಮವರ ಅಂದಾಡಿ ಉಲಪಡಿ ಪುಲ್ಲೋಡು ಬಿಡು ಪನೋಲಿ ಬೈಲು ಬಂಡಾರದವನೇ ಬಲೆ ಕರುತ್ತಲ್ಲ ಬಲೆ ಪೆರಮಲ್ಪಳೆ ಪೆರಮಲ್ ತರಟಬಲ್ದಾಗ ಒಟ್ಟು ಬಲೆ ಪೆರಮಲ್ ತರಟಬಲ್ದಾಗ ಬಿಡ್ರನೆ ಅಣ್ಣ ಬಳ್ಳೂರು ಮಠದಾಗಲ ಇದು ಹರಿಪ್ರಿಯ ನೀಲದಾಗಲ ಬಲೆ ಕರೆತ್ತಲ್ಲ ಬಲೆ ಅಣ್ಣ ಬಳ್ಳೂರು ಮಠದಾಗಲು ಬರೋಡು ಬಿಡ್ರ ಲೆತ್ತು ನೀ ಪಿರಮಲ್ ಪ್ಲೇ ತೋ ಗಂಟೆಡು ಅಂತಲ್ಲ ರೆಡ್ ಬಾಲ್ದಾಗಲ ಗಂಟೆಡು ಅಂತಲ್ಲ ఉంతవరా
ಅಡೆಗುಂತವರಾ ಕಂಬಳದ ವ್ಯವಸ್ಥಾಪಕ ಆಂಬ್ಯುಲೆನ್ಸ್ ತಗೊಳ್ಳೇರ ಜೋರು ಬೋಡಿತ್ತು ನನಗೆ ಪೆರುಮಲ್ಪ್ಲೆ ಬಲೆ ಲೆತ್ತು ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ್ಲ ಪ್ರಥಮ ಚಿಕಿತ್ಸೆ ತಗೊಳ್ಳುವುಲ್ಲರ ಎರಡ್ಲ ಓ ಪ್ರಥಮ ಚಿಕಿತ್ಸೆ ಉಳ್ಳೇರ ಅಲ್ಪ ಎಲ್ಲ ಕೇಳಲಿಕ್ಕೆ ಅವರೆಲ್ಲ ಜನಾರ್ದನ್ ನಾಯ್ಕ ಇರ್ದ ಆಂಬುಲೆನ್ಸ್ ಉಂಡಿಗೆ ಸುಧನ್ನ ಅಲ್ಪ ಉಳ್ಳೇರ ಅಲ್ಪನೇ ಉಳ್ಳೇರಿ ಸ್ಟೇಜ್ ಅಲ್ಪ ಉಳ್ಳೇರಿಗೆ ಅವು ಗಾಡಿ ಉಂಡು ಅಕುಲ ಇಟ್ಟು ತೋಜ್ಜೇರು ನಂಚ ಗಾಡಿದಲ್ಲ ಇಜ್ಜರ ಇಜ್ಜೇರು ಅಂದ ಉಳ್ಳೇರಿಗೆ ಸಂದೀಪನ್ನೇ ಪಣಂದುಳ್ಳೇರು ಮಲ್ಪ ಸುಧನ್ನ ಉಳ್ಳೇರಿಗೆ ಅಲ್ಪ ಹಾ ಅಡೆಗೆ ಉಂತವ್ರಾ ಹಾ ಬಲ್ಲಿ ಲೆತ್ತು ನೀ ವಿಕ್ರಮ ಕಡೆ ತಗಲ್ ಬಲೆ ಲೆತ್ತು ನೀವು ಲೆತ್ತು ನನ್ನ ಬುಡ್ಡನೆ ಲೆತ್ತು ನೀ ಗಂಟೆ ಲೆತ್ತು
ಪ್ರೇಮಲ್ ಪ್ಲೇ ಅಣ್ಣ ರಡ್ಡಪಾಲ್ ತಗಲ ಸಾಕರ ಕೊರಡು ರಡ್ಡಪಾಲ್ ತಗಲ tu gantadu antale tuka gantadu antale ಅಡಿಗುಂತಲೆ ಅಡಿಗೆ ಸರಿ ಮಲ್ತುಂತಲೆ ಅಡಿಗೆ ಸರಿ ಮಲ್ತುಂತಲೆ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಣ್ಣ ರಡ್ಡು ಪಾಲ್ ತಗಲ ಪೊರ್ತಾನ್ ರಡ್ಡು ಪಾಲ್ ತಗಲ ಸಾಕರ ಕೊರಡು ತೂ ಗಂಟೆಡು ಅಂತಲೆ ತೂಕ ರಡ್ಡು ಪಾಲ್ ತಗಲ ಗಂಟೆಡು ಅಂತಲೆ ಅಡಿಗೆ ಸರಿ ಮಲ್ತ ಉಂತಲೆನ ಅಡಿಗೆ ಉಂತಲೆ
ಲೆತ್ತುನಿ Primal play. ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಪ್ರಿಮಲ್ ಪ್ಲೇ ಪೊಡ್ತಾನೆ ರೆಡ್ ಬಾಲ್ ತಗಲ್ಲ ಗಂಟೆ ಅಂತ ರೆಡ್ ಬಾಲ್ ತಗಲ್ಲ
ಅಂಚೆ ದುಮ್ ದುಮ್ ಪತೋ ಒಂದೇ ಪೋಂಡ ಆಪುಂಡ ಪಿರಮಲ್ ಪ್ಲೇ ಲೆತ್ತನಿ ಗಂಟೆ ಅಂತಲೇ ಗಿಡ ಗಂಟೆ ತಡೆ ಅಂತಲೇ కొಳకేరువత్తూరు భాస్కర్ సుబ్బయ్య కోట నెర్లు వీరకరెడ్డి విక్రమకరెడ్డి నందలికి శ్రీకాంత్ భట్ ఉన్నారు 2 నంబర్ దేర్లు ವೀರಕರೆತ್ತ ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೆರ್ಲು 11-83-13-05 ಅಣ್ಣ ಬಳ್ಳೂರು ಮಠದಾಗಲ ಇದು ಹರಿಪ್ರಿಯದಾಗಲ ಅಣ್ಣ ಬಳ್ಳೂರು ಮಠದಾಗಲ ಇದು ಹರಿಪ್ರಿಯದಾಗಲ ಹಲೋ ಬಲ್ಲಮಲ್ಲ ವಿಭಾಗದ 16 ಜೊತೆ ಕೂಟೋಡು ಭಾಗವಹಿಸದ 4 ಜೊತೆ ಕೂಟೋರು ಓದಿದ ಸೆಮಿಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಏರ್ಲೇನ ಪರವಾದ ನಂದಳಿಕೆ ದಕ್ಕಲು ವೇಣೂರು ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ನ ಏರ್ಲೇನ ಪರವಾದ ಮಾಳ ಆನಂದ ನಿಲಯ ದಕ್ಕಲು ಕೊಳಕೇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರು ಕುರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕೇರು ಬರಡು ಗಂಟೆ ಬಲೆ
ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ನೀರ್ಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಹೀದು ಹರಿಪ್ರೇಣಿರ ಗೋಪಾಲ್ ದೇವ ಅಡಿಗಾರ ನೀರ್ಲು ಅಣ್ಣ ಇವತ್ತು ಬೇಯಿಸಲ್ದಾಗಲ ಮುನಿಯಾಲ್ದಾಗಲ ಶ್ರೀಶಂಕರ ಮುಡುಪೆರದಾಗಲ್ಲ ಬಲೆ ಬಲೆ ಕರುತ್ತಲ್ಲ ಬಲೆನ ಉಡುಪಿ ಕಕ್ಕುಂಜದಾಗಲ ಬ್ರಹ್ಮಾರ 12 ಉಳಪಡೆ ಪುಲ್ಲೋಡಿ ಬೀಡು ಪನೋಲ್ ಬೈಲು ಬನ್ನಾರ್ದ ಮನೆ ತಾರ್ದ ಪಡೋಣ ನಾರ್ಪಗಲ್ಲಿ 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 ಬೀಳ್ಸಲ್ದಾಗಲ ಮುನಿಯಾಲ್ದಾಗಲ್ಲ ಶ್ರೀಶಂಕರ ಮುಡುಪೆರದಾಗಲ್ಲ ಬತ್ತಾರ ಬಲೆ ಬಲೆ ಕರುತ್ತಲ್ಲ ಬಲೆ ಬಿಡ್ರಿ ನನ್ನ ರೆಡ್ ಬಾಲ್ದಾಗಲ್ಲ ಅಣ್ಣ ಮುನಿಯಾಲ್ದಾಗಲ್ಲ ಶ್ರೀಶಂಕರ ಮುಡುಪೆರದಾಗಲ್ಲ ಬಲೆ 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 ಕರುತ್ತಲೆ ಬಲೆನ ಉಡುಪಿ ಕಕ್ಕುಂಜೆ ಬ್ರಹ್ಮವರ ಅಂದಾಡಿ ಉಳುಪಾಡಿ ಪುಲ್ಲೋಡಿ ಬೀಡು ಪನೋಲಿ ಬೈಲು ಬನ್ನಾರದ ಮನೆ
ಪಿರಮಲ್ ಪ್ಲೇ ಪೊರ್ತಾನ ರೆಡ್ ಬಾಲ್ ತಗಲ್ಲ ಅಣ್ಣ ಮುನಿಯಾಲ್ ತಗಲ್ಲ ಶಿವಶಂಕರ ಮುಡುಪೇರ ತಗಲ್ಲ ಉಳ್ಳರ ಹಾ ಬಲೆ ಕರೆಕ್ಟಲ್ಲ ಬಲೆ ಅಣ್ಣ ಚೂರು ಕಟ್ಟಿ ಬಲ್ತ ನೋಡು ಗಂಟು ಬನ್ನಾಗ ಬಳ್ಳೂರು ಮಠದಗಳು ವೀರ ಕರೆಟ್, ಇದು ಹರಿಪ್ರಿಯದಗಳು ವಿಕ್ರಮ ಕರೆಟ್. ವೀರಕರೆತ್ತ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆರ್ಲು, ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆರ್ಲು 12/29/1269. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಉಜನಂಬರದಲ್ಲೂ ವೀರ ಕೆರೆಟ್ಟುಲ್ಲ, ವಿಕ್ರಮ ಕೆರೆಟ್ ಶ್ರೀಶಂಕರ ಮುಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೇರ್ಲುಲ್ಲ. ಅಣ್ಣ ಉಡುಪಿ ಕಕ್ಕುಂಜದಾಗಲ ಬ್ರಹ್ಮಾರ 12 ಬಲೆ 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 ಅಣ್ಣ ಬಲ್ಲದಲ್ಲಿ ಯಜಮಾನ್ರಾಗಲ ನಾವರದಲ್ಲಿ ಬೋಗಡು ಮೂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪನು ರಿಬರಿಟ್ಟೆ ಬಲ್ಲದಲ್ಲಿ ಇರಲನ 2 ಸಾಲು ಬೊಂಬರ್ ಬಟ್ಟು ಯುವ ಬಾಂಧವರ 2 ನಂಬರ್ದಲ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ಲ, ಮಿಯಾರ ಮಂಜ ಮನೆ ಆನಂದ ಶೆಟ್ಟರ್ಲ, ಕುದ್ರಿಪದವ ಬಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರ್ಲ ಅಣ್ಣ ತಾರದಪ್ಪಡು. ನಾರು ಪಗಲಿ ಅಣ್ಣ ಉಡುಪಿ ಕಕ್ಕುಂಜದಾಗಲ ಬ್ರಹ್ಮ 12 ಬರ್ತಾರ ಬೆಲೆ ಬೆಲೆ ಕರೆತೊಳೆ ಬೆಲೆನ
ನಾರ್ ಪಕರ್ಲೆ ಪೆರುಮಾಳ್ ಒಟ್ಟು ಬಲೆ ಬುಟ್ಟನೆ ಬಲೆ ಮೂಲು ಮಾಳದ ಕಾತೊಂದುಲ್ಲೇರು ಬಲೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಮುಂಜಾನೆ ಮಾಡಿದಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ ಶ್ರೀಶಂಕರ ಮುಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನಿರ್ಲುಲ್ಲ ಬಲೆ ಒಟ್ಟು ಬಲೆ ಎರಡು ಬಲ್ ತಗಲ ಬುಟ್ಟನೆ ಮುನಿಯಾಲದ ಕುಲು ವೀರ ಕರೆಟ್ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆದ ಕುಲು ವಿಕ್ರಮ ಕರೆಟ್ ವೀರ ಕರೆತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಒಂಜಿ ನಂಬರ್ದರ್ಲು 11:75 13:21 ಬಜುಗೋಲ್ ಸತೀಶರ್ ಈ ಕರೆಕ್ಟ್ ಬೌಡನ ಉಡುಪಿ ಕಕ್ಕುಂಜೆ ರಾಧನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೇರ್ಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ ಬ್ರಹ್ಮವರ ಹಂದಾಡಿ ಶೇಖರ್ ಪೂಜಾರ್ ನೇರ್ಲು ಬಜ್ಜೋಗೋಲಿ ಸತೀಶರ್ ಅಣ್ಣ ಎರ್ಲು ಕರೆಕ್ಟುಲ್ಲ ಬರೋಡು ಬಜುಗೋಲಿ ಸತೀಶರ್ ಇರ್ನ ಅಗತ್ಯ ಉಂಡಣ ಹಿರೇಬೆಟ್ಟು ಆಕಾಶ್ ಈಗ ಬಿಡೋಣ
ಹಿರೇಬೆಟ್ಟು ಆಕಾಶ್ ಅಣ್ಣ ಎರಡು ಕರೆಕ್ಟ್ ಅಲ್ಲ ಬರೋಡು ಹಿರೇಬೆಟ್ಟು ಆಕಾಶ್. ಹಲೋ ಓ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಕರೆಗಿತ್ತು ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆ, ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ನ 1 ನಂಬರ್ದಲ್ಲಿ ವೀರ ಕರೆ, ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ವಿಕ್ರಮ ಕರೆ, ಕುರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರಲ್ಲಿ ವೀರ ಕರೆ. ಬರ್ತೀರಾ ಆಕಾಶ್ ಬರ್ತೀರಾ? ಹಿರೇಬೆಟ್ಟು ಆಕಾಶ್ ಅಣ್ಣ ಬಲ್ಲದೆ ಎಲ್ಲಿ ಇರಲಿ ಯಜಮಾನ್ರಾಗ್ಲಿ. ವೀರಕರೆಟ್ಟಿ ಉಡುಪಿಕ ಕೊಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನಿರ್ಲುಲ್ಲ, ವಿಕ್ರಮಗರೆಟ್ಟಿ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರ್ ನಿರ್ಲುಲ್ಲ. ಬೆರಿತ ಸಾಲದಾಗ ಉಲೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಒಂಜಿನ ಮದ್ದಲ್ಲ ಪನೋಲಿ ಬೈಲ್ ಭಂಡಾರ ಮನೆ ತಗರು. ಹಲೋ ಓ ಬೆರಿತ ಸಾಲದಾಗ ತಯಾರಿಲ್ಲ ಕಣ, ಬೆರಿತ ಸಾಲದಾಗ ಉಲ್ಲರ ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಹಾ ಅಣ್ಣ ಉಡುಪಾಡಿ ಪುಳ್ಳಿ ಉಡುಪಿಡಿದ ಪನ್ನೋಲಿ ಬೈಲಿ ಬಣ್ಣದ ಮನೆ ತಗಲ ಬಲೆ ಬಲೆ ಕರುತ್ತಲೆ ಬಲೆ ಅಣ್ಣ. ನಾವೆರ್ದ ಎಲ್ಲಿ ವಿಭಾಗಗಳು ಒಂಜಿ ಸಾಲು ಬಾಕಿ ಪುನಃ ಐತ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ 2 ಸಾಲು ಐತ ಬೆರಿಕೆ ಅಡ್ಡಪಲಾಯ್ದ ವಿಭಾಗದ ಸಾಲು బొమ్మరబెట్టి యువ బాంధవేన రడ్డ నంబర్దేలుల శిబిరూరు ముట్టిగాల్ కీర్తన్ రాజేష్ పాణారులు తయారది. ఇప్పుడు మియారు మంజ ಮನೆ ಆನಂದ ಸೆಟ್ಟಲ ಕುದ್ರಿಪದಾವು ಬಂಡಾರದ ಮನೆ ಪ್ರೇಮ ಸೀನ ಗುರಿಕರ್ಲ ಆಯ್ತ ಬೆರಿಕೆ ಅಡ್ಡಪಲಾಯ್ದ ವಿಭಾಗದ 3 ಸಾಲು ಆಯ್ತ ಬೆರಿಕೆ ಒರಿದಿನ ಬಲ್ಲುದ ಇಲ್ಲ ವಿಭಾಗದ 2 ಸಾಲು. ಪೆರುಮಾಳ್ ಪ್ಲೇ ರೆಡ್ ಬಾಲ್ ತಗಲ ಗಂಟೆ ಅಂತಲೇ ಉಂತಲೆ ಅಡಿಗೆ ಉಂತಲೆ ಅಡೆಗೆ 19 போயார் ಕೂಡಲ ಉಂತವರಾ ಗಂಟೆ ಅಂತಲೇ ರೆಡ್ ಬಾಲ್ ತಗಲ ಗಂಟೆ ಅಂತಲೇ ಉಳುಪಾಡಿ ಪುಲ್ಲೋಡಿ ಬಿಡ ತಗಲ ಪನೋಲಿ ಬಂಡಾರದ ಮನೆ ತಗಲ ಕರೆ ತೊಲೆ ಬಲನ ಬಲೆ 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 ಎಂಚ ಬೊಲ್ಪ ಅಣದಿದ್ಯ ಅದೇ
ಲೆತ್ತುನಿ ಲೈಟ್ ದೆಪ್ಪೊಡ್ದು ಮುಂದೆ 2 ಸಾಲ ಮುಗ್ಗಿ ಹೊಡಿತೆ ಆತ ಬಾರಿ ತರಮಲ್ಪರ ಬಲ್ಲಿ ಇಜ್ಜಪ್ಪ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರರು ವೀರ ಕರೆಟ್ ಬ್ರಹ್ಮವರ ಅಂದಾಡಿ ಶೇಖರ ಪೂಜಾರರು ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ ಬ್ರಹ್ಮವರ ಅಂದಾಡಿ ಶೇಖರ್ ಪೂಜಾರನ ವಿಕ್ರಮ ಕರೆಟ್ ಪತ್ರ 12:06 12:55 ಉಳಿಪಾಡಿ ಪುಲ್ಲಡಿ ಬಿಡದಾಗಲ್ಲ ಉಳ್ಳಾರಣ ಪನೋಲಿ ಬೈಲಿ ಬಣ್ಣಾಡ ಮನ ತಗಲು ಅಣ್ಣ ಬಲಿ ಎಕಡೆ ಪಂತ ಜಾಗಲೆ ಬೇರಿತ ಸಾಲದಾಗಲು ಬರೋಡು ಬಂತನ್ ಬೊಕ ಉಳ್ಳಾರ ಪನೋಲಿ ಬೈಲಿ ಬಣ್ಣಾಡ ಮನ ತಗಲು ಅಣ್ಣ ಬಲ್ಲದ ಎಲ್ಲಿ ಯಜಮಾನ್ರಾಗಲು ಎತ್ತ ಬರೀಕಿನಿಗೆಲ್ಲ ಸಾಲು ಬೊಮ್ಮರಬೆಟ್ಟು ಬಾಂಧವರ್ಲ ಬರಡು ಮಿಯಾರ ಮಂಜ ಮನೆ ಬಂಡಾರದ ಮನೆ ಬರಡು ಅದೇ ಬರೀ ಕಡ್ಡಬಲದ ಸಾಲು ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ರಿಗಳ ಪಿತ್ರೋಡಿ ಕಲಾಬೈಲ್ ಸಿಗನ್ಸ್ ಚೇತನ್ ಸುವರ್ಣರಿಗಳ ನಾರಾವ್ ಯುವರಾಜ್ ಜನರಲ್ಲ ನಾರೇ ಗೊತ್ತು ಕೊಯ್ತು ಬೈಲು ಸಂತೋಷ್ ರಾಯ್ ಬೋಲಿಯಾರ್ರಿಗಳ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರಿಗಳ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರಿ ಬರ್ತಾರೆ ರಡ್ ಬಾಲ್ದಾಗ ಬರ್ತಾರೆ ಉಲೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ ವಜನ ಮರದಿರಲು ವಿಕ್ರಮ ಕೆರೆಟ್ಟುಲ್ಲ ನೂರ ಕೆರೆಟ್ಟು ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ನೇರ್ಲಿಲ್ಲ ಬಲೆ ರಡ್ ಬಾಲ್ದಾಗ ಗಂಟ ಬಲೆನಾ नार पकड़ ली
ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ವಜನ ಮಾಡದಿರ್ಲಿಡ ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ಸಾಲ ಪತ್ತ ನೀಡಿದವರ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ವಜನ ಮಾಡದಿರ್ಲೇನೆ ಗಿಡೊಂದು ಬರ್ಪೇರು ಅಂದ ಏರ್ ಸಾಲ ಬತ್ತು ಜೇರಿ ಪನ್ನೋಲ್ ಬೈಲ್ದಾಗಲ ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ಸಾಲ ಪತ್ತ ನೀಡಿದವರ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ವಜನ ಮಾಡದಿರ್ಲೇನೆ ಗಿಡೊಂದು ಬರ್ಪೇರು ವಿಕ್ರಮ ಕರಟಿಪ್ನ ಉಲೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟನ ಒಂಜಿ ನಂಬರ್ಲೆಡ ಪನೋಳಿ ಬೈಲು ಬಂಡಾರ ಮನೆ ಪುನೀತ್ ಕುಮಾರ್ ಸಾಲು ಪತ್ತನ ಹತ್ರ ಉಲೆಪಾಡಿದಾಗಲು ಗಿಡ ಒಂದು ಬರ್ಪೇರು ತಡ ಮಲ್ಪರ ಇಜ್ಜಿ ಬಿಡ್ತೀರಿ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ವಜನ ಮಾಡದಿರ್ಲು ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟನ ಒಂಜಿ ನಂಬರ್ ತೆರ್ಲು ವಿಕ್ರಮ ಕರೆಕ್ಟ್ ಪನೋಲು ಬೈಲ್ದಾಗಲು ಸಾಲು ಪತ್ತನ ಹತ್ರ 12:25. ಬಲ್ಲದಿಲ್ಲ ಸಾಲ್ದಾಗ್ಲಿ ಬಲೆ ಪನೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರನ ಪನೋಲಿ ಬೈಲ್ ಬಂಡಾರ ಮನೆ ಪುನೀತ್ ಕುಮಾರನ ವೀರಕರಟ ಬರ್ತಮನಿರ್ಲು ಪನೋಲಿ ಬೈಲ್ ಬಂಡಾರದ ಮನೆ ಪುನೀತ್ ಕುಮಾರನ 12:57. ಅಣ್ಣ ಬಲೆ ಬೊಮ್ಮರ ಬೆಟ್ಟ ಬಾಂಧವ ರೆಡ್ಡ ನಂಬರ್ದಿರಲ್ಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣೇರಲ್ಲ ಬತ್ತಾರ ಅಣ್ಣ ಬಲೆ ಸಾಲದಾಗ್ಲಿ ಬತ್ತಜಾರ ತನಿಗ್ಲೆ ಬರೋಡು ಬರೋಡು ನಾವೆಲ್ಲ ಎಲ್ಲೇ ಈ ಬಾಗೋಡು ಮೂಜನೇ ವರ್ಷದ ಕೊಡಂಗೆ ವೀರ ವಿಕ್ರಮ ಜೋಡು ಕಾರ್ಯಕ್ರಮ ಕೊಟ್ಟೋಡು 22 ಜತೆಯರ್ಲು ಕೂಟೋಡು ಪಾಲ್ಪಡ ಇತ್ತೀರಿ 4 ಜತೆಯರ್ಲು ಕೂಟೋಡು ಊರಿದ್ರು ಸೆಮಿಫೈನಲ್ ದ ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಮುನಿಯಾಲ್ ದಕ್ಲು ಬ್ರಹ್ಮಾರು ಅಂದಾಡಿ ಶೇಖರ ಪೂಜಾರರು ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಉಳೆಪ್ಪಾಡಿದಾಗಲು ನಾವಿರ್ದ ಎಲ್ಲೇ ವಿಭಾಗದ ಎರಲಿನ ಕರ ನಿರ್ಣಯ ಮಲ್ಪರ ಕೂಡ್ಲಿ ಇತ್ತಾರೆ ಬರೋಡು ಬೆಳ್ಳೂರು ಮಠ ತಕಲು ಮುನಿಯಾಲ್ ದಕ್ಲು ಬ್ರಹ್ಮಾರು ಹಂದಾಡಿ ದಕ್ಲು ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡಿದಾಗಲು ದಯದಿದ್ದು ಬಲೆ ಅಣ್ಣ ಬೊಮ್ಮರ ಬೆಟ್ಟದಾಗಲ ಶಿವರೂರು ಮುಟ್ಟಿಕಲ್ ದಕ್ಕಲ ಹೊರ ಬರ್ಪಾರ ಕರೆ ಕಾಲ ದೀಪ ಸರಿಯತ್ತೊಂದು ಸರಿಯತ್ತೆ ಸುಮಾರು ಬರ್ತು ತುಂಬಲೆತ್ತು ಬಂತ ಅಣ್ಣ ಬಲ್ಲುದಲ್ಲಿ ವಿಭಾಗದ ಇರ್ಲು ನಿಕಲ ಸಾಲು ಪ್ರಾರಂಭ ಆತು ಮೀಯಾರ್ ಮಂಜ ಮನೆ ತಕ್ಕಲ ಕುದುರೆ ಪದವ ಬಂಡಾರದ ಮನೆ ತಕ್ಕಲ ಬರೋಡು ಆಯ್ತಾ ಬರೀ ಕಡ್ಡಬಲ ಇದಕ್ಕಲ ಬರೋಡು ರಾಯಿ ಶೀತಲಗರಿ ರೂಪ ರಾಜೇಶ್ ಶೆಟ್ಟನಿರಲ್ಲ ಪಿತ್ರೋಳಿ ಕಲಾಯ ಬೈಲು ಶಿವನ್ ಶೇತನ್ ಸುವರ್ಣಿರಲ್ಲ ನಾರಾಯ್ ಯುವರಾಜ್ ಜೈನ್ರಲ್ಲ ನಾರೇ ಗೊತ್ತು ಕೋಯತ ಬೈಲು ಸಂತೋಷ್ ರೈ ಬೋಲ್ಯಾರಲ್ಲ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ರಲ್ಲ ಮುಳುಕಿ ಅಂಗರಗುಡ್ಡೆ ಸಂತು ಸಾಹಿಬ್ ಇರಲ್ಲ ಆಯ್ತಾ ಬಿರಿಕೆ ಲೊರಟ್ಟ ಮಹಾಲ್ ತೋಟದಕ್ಕೆಲ್ಲ ಬೊಮ್ಮರ ಬೆಟ್ಟು 80 ಬಡಗ ಬೆಟ್ಟು ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಅವು ಮಾತ ಅಂದೆ ಕರೆಕಾಲಿದಾನೆ ಒಂಜಿ ಬಾಲ್ ದಾಖಲೆ ಬರ್ತೀರಿ ಬರ್ತಾರ ಇಂಚಿನ ಮಾತ ಅಡ್ಜಸ್ಟ್ಮೆಂಟ್ ಮಕ್ಕಳಿಗೋಸ್ಕರ ಮಲ್ಪು ಅಂದು ಸುಮಾರು ಪೊರ್ತು ದುಂಬುಲೆತ್ತು ಮತ್ತೆ ಪನ್ಪನಮ ಎದಾಗ ಸಾಲಂದು ಬೊಮ್ಮರ ಬೆಟ್ಟ ದಾಖಲೆ ಬರ್ತೀರಿ ಬರ್ತೇರಿ ಶಿವರೂರು ಮುಟ್ಟಿಕಲ್ಲ ದಾಖಲೆ ಬರೋಡು ಅಡ್ಡ ಪಾಲ ಬಾರಿ ಸರ್ವಿಸ್ ತಗುಲು ಬೊಮ್ಮರ ಬೆಟ್ಟಿಯೋ ಬಾಂಧವರ್ನೆಲ್ಲು ರಡ್ಡ ನಂಬರ್ಲು ವೀರ ಕರೆಕ್ ವಿಕ್ರಮ ಕರೆಕ್ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ನೆಲ್ಲು ತಡಮಲ್ಪಂದೆ ಬರೋಡು
ಕಡಂದಲ ಮುಡ ಬಿಟ್ಟದ ಟೀಮು ತಡಮಲ್ಪನಗುಲು ಹತ್ತು ದಾಯ ತಡಮಲ್ತಾರೆ ಗೊತ್ತಿದ್ದಿ ಬರಡು ಕರ್ಪೆ ಜನಾರ್ದನ್ ನಾಯ್ಕರು ಈ ತಾರೀಕು ಬರಡು ಇತ್ತ ಬೆರೀತ ಸಾಲ್ಗೆ ಮೀಯಾರು ಮಂಜೆ ಮನೆ ಆನಂದ ಸೆಟ್ಟಲ ಕುದ್ರಿಪದಾವು ಪಾಡ್ಯಾರ ಮನೆ ಮನೆ ಕುಮಾರ್ ಜೈನ್ ಸೀನಗುರಿ ತಯಾರ ನಿಪ್ಪುಡು ಆಯ್ತು ಬೆರಿಕ ಅಡ್ಡಪಲ ಇದು ವಿಭಾಗದ ಸಾಲ್ದರ್ಲು ಅಣ್ಣ ಶಿಬರೂರು ಮುಟ್ಟಿಕಲ್ ದಕ್ಕಲು ಶಿಬರೂರು ಮುಟ್ಟಿಕಲ್ಲು ಒಂದು ದಾದ ಕತೆ ಇಡಿಕಲ್ನ ಸೋಜ್ಯರ ಹೆಜ್ಜಿ ಸುಮಾರು ಜನ ಉಳ್ಳೆ ರೈಟ್ ಊರಿ ಆಗ್ಲಿಕ್ಕೆ ಏನುಜ ಅಣ್ಣ ಸಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಫಾಣರ್ ಬರೋಡ್ ನಿಕಲ್ ತಡ ಮಲ್ಪರೇಜಿ ನಿಕಲ್ ನೂತ್ತ 32 ಜತೆಯರ್ಲಿನ ಭಾಗವಹಿಸಿದ್ದು ಕೋಡೆ ಬಲ್ಪು ಪ್ರಾರಂಭ ಆಯ್ನ ಮೂಜನೇ ವರ್ಷದ ಕೊಡಂಗಿದ ವೀರವಿಕ್ರಮ ಜೂಡು ಕಾರ್ಯಕ್ರಮಗಳ ಕೂಟ ಇನ್ನು ಮಾತಾ ವಿಭಾಗದಿರ್ಲ ಸೆಮಿಫೈನಲ್ ಪ್ರವೇಶ ಮಲ್ಪನ ಹೊರತು ಅಡ್ಡಪಲಾಯ್ದ ಮೂಜಿ ಸಾಲ ಮುಗಿಂದಂಡ ಬಲ್ಲುದ ಎಲ್ಲೇ ವಿಭಾಗದಿರ್ಲಿನ ಈ ಸಾಲ ಮುಗಿಂದಂಡ ಮಾತಾ ವಿಭಾಗದಿರ್ಲ ಸೆಮಿಫೈನಲ್ ಪ್ರವೇಶ ಅಪ ಬಾರಿ ತಡಲತ್ತು ಬಾರಿ ಬೇಗಲತ್ತು ಬಾರಿ ದುಂಬು ಮಾತಾ ಇರ್ಲಿನಗುಲು ಸಾಕಾರಗೊಂಡ ಒಂಜಿ ಹಂತೋಡು ಕಂಬಳ ಮುಗಿಪರಾಪಡು ಇಂಚ ಮಲ್ತ ಅಡ್ಡ ಮಾತ್ರ ಒಂದು ಬರೋದಿಲ್ಲರಾ ಹಲೋ ದೇ ಇತ್ತ ಬಾತದ ಮರ ಬೆಂಡ ಆತಂದ ಬಣ್ಣದಲ್ಲೇರು ಆಪಣವು ಇತ್ತ ಬಂಡ ಆಪಣ ವ್ಯವಸ್ಥಾಪಕರೇ 3 ನಿಮಿಷ ಕಾಪ ಕರಡಿತನೆಲ್ಲ ಮುಡ್ಬ ಒಂದು ಮನ್ಪೇರು ಆಯ್ತಾ ಬೆರಿಕ ಅಣ್ಣ ಮಿಯರ್ ಮಂಜ ಮನೆ ತಕ್ಕಲ ಕುದುರೆ ಪದ ಬಂಡಾರ ಮನೆ ತಕ್ಕಲ ಉಳ್ಳಾರ ಮಿಯರ್ ಮಂಜ ಮನೆ ತಕ್ಕಲ ಕುದುರೆ ಪದ ಬಂಡಾರದ ಮನೆ ತಕ್ಕಲು ಕುದುರೆ ಪದ ಬಂಡಾರದ ಮನೆ ತಕ್ಕಲು ಬಲಿ ಅದು ಮುಖ ಎಕ್ಕಡ ಪಂಚಾಯತ್ ಎಕ್ಕಡ ಪಂಚಾಯತ್ ಅಣ್ಣ ಶಿಬರೂರು ಮುಟ್ಟಿ ಕಾಲ ದಾಖಲೆ ನಿಖಲ ಬೇಗ ಬರಡು ದಯಪಂಡ ಮೂಲ ಬೊಮ್ಮರ ಬೆಟ್ಟ ದಾಖಲೆ ಕಾತಂದುಳ್ಳೇರು ನಿಖಲ ಇತ್ತ ಬರ್ತದ ಬಂಡ್ರ ಆಪ ಜಾವು ದಾದ ಮಾತ ಅಡ್ಜಸ್ಟ್ಮೆಂಟ್ ಬೊಕ್ಕ ಬೋರ್ಡ್ ಅಣ್ಣ ಮಿಯರ್ ಮಂಜ ಮನೆ ತಕ್ಕಲ ಕುದುರೆ ಪದ ಬಂಡ ಮನೆ ತಕ್ಕಲಿ ಇತ್ತಾರ ಬಲಿ ಕುದುರೆ ಪದವ ಬಂಡಾರದ ಮನೆ ತಕ್ಕಳುಳ್ಳಾರ ಬಲಿ ಮಿಯಾರ್ ಮಂಜ ಮನೆ ತಕ್ಕಲ ಬಲಿ
ಅಣ್ಣ ವ್ಯವಸ್ಥಾಪಕನಕ್ಕೆ ಪಣಂದುಳ್ಳೇರು ಕರೆಕ್ಟ್ ಇತ್ತಾನೆ ಇರಲಿ ಮೂಜಿ ಹಿಂಸ ಕಾಪು ಬಾಬುಕ ಬುಡ್ಪ ಅಂತ ಪಣಂದುಳ್ಳೇರು ನಿಖಿಲ್ ದಾಯ್ತು ಅಂತ ಬತ್ತ ಪಾನೋಡು ನಿಖಿಲ್ ಶಿಬರು ಮುಟ್ಟಿಕಲ್ ದಕ್ಕಲು ಹಲೋ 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 ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವ್ರು ಈ ತಾರೀಕು ಬರೋಡು ಆಮೇತ ಪಾತ್ರನ ಕೇಂಜಿ ಪಾತೆರ್ದು ಜೊತೆ ಎಲೆಕ್ಟ್ರಿಷಿಯನ್ ಬರೋಡು ಬರೋಡ ಕೇಂಜಿ ಬಂಡ ಅಣ್ಣ ಮಿಯರ್ ಮಂಜಮ್ಮನ ತಕಲ್ಲ ಕುದುರೆ ಬದ ಬಂಡಾರ ಮನ ತಕಲ ಉಳ್ಳಾರ ನಾವಿರ್ದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಎಂಚ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ವೀರಕರ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿಗೆ ವಿಕ್ರಮಕರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಬ್ರಹ್ಮವರ ಅಂದಾಡಿ ಶೇಖರ್ ಪೂಜಾರಿಗಳ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ವೀರಕರ ಬ್ರಹ್ಮವರ ದಕ್ಲಿಗೆ ವಿಕ್ರಮಕರ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ದಕ್ಲಿಗೆ ಹಲೋ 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 ಅಣ್ಣ ಮಿಯರ್ ಮಂಜಮ್ಮನ ತಕಲ್ಲ ಕುದಿಪದ ಭಂಡಾರ ಮನ ತಕಲ ಉಳ್ಳಾರ ತಾರಿತಂಡ ಬಲೆ ಬಲೆ ಸಾಕಾರ ಕೊರ್ಲಿ ಬಲೆ ಎಲ್ಲ ಎಂಚಿನ ಮುಟ್ಟಿಕಲ್ ತಕಲೆ ಮೂಲ ವ್ಯವಸ್ಥಾಪಕರಿಗೆ ಪಣಂದುಳ್ಳೇರು ಕರೆಕ್ಟ್ ಇತ್ತನ ಇರಲಿ ಬುಡುಪೇರಿತ್ತೆ ಅಣ್ಣ ಮಿಯಾರೋ ಮಂಜ ಮನೆ ತಕಲು ಕುದ್ರಿಪದ ಭಂಡಾರದ ಮನೆ ತಕಲಿತ್ತಾರನವರ ಬಲಿ ಅಣ್ಣ ಅಡ್ಡ ಮಳೆ ದಾಖಲಿತ್ತನ ಬಲಿ ರಾಯಿ ಶೀತಲ ಗರಿ ದಾಖಲೆ ಪಿತ್ರೋಡಿ ಕಲೆ ಬೈಲ್ ದಾಖಲೆ ನಾರಾವಿ ದಾಖಲೆ ನಾರೇ ಗೊತ್ತು ಕುವೇತ ಬೈಲ್ ದಾಖಲೆ ಇರುವೇಲ್ ದೊಡ್ಡ ಗೊತ್ತು ದಾಖಲೆ ಮುಲಿಕಿ ಅಂಗರ ಗುಡ್ಡೆ ದಾಖಲೆ ಅಣ್ಣ ಶಿಬರು ಮುಟ್ಟಿ ಕಲ್ಲ ದಾಖಲೆ
ಅಂದ್ರೆ ಬಲ್ಲದಲ್ಲಿ ವಿಭಾಗದಾಗಲ ಮಾತೆಲ್ಲ ತಯಾರಾದ ಇಪ್ಪಡಿತ್ತು ನೆಕಡೆ ತೊಕ್ಕ ಒಂದು ದಾದ ಸಾಲುಗೆ ಬರೋಡ ಸುಮಾರು ಪೊತ್ತು ದುಮ್ಲ ಮಲೆತ್ತು ಪನ್ಪ ಎರೆಗೆ ಎದಾಗ ಸಾಲು ರವೀಂದ್ರಣ್ಣ ಓ ಬಲ್ಲದ ಮಲ್ಲ ವಿಭಾಗದಾಗಲ ಕೇನೊಂದುಲ್ಲೇರು ಸಾಲ್ದೇರು ಕರೆಕ್ ಬತ್ತಿ ಬೊಕ್ಕ ಎಂಕಲ್ ಅಂಚಾಡ್ ಇಂಚಾಡ್ ಬಂಡ ಇಂಚಾಪಡವು ಇಜ್ಜಿ ತಯಾರಿ ಯಾವರ್ಚ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದಾಗಲ ಕೇನೊಂದುಲ್ಲೇರು ಎಂಗ್ಲಿಗೆ ಸಾಲು ನಾಯರ್ದ ಮಲ್ಲ ಸೆಮಿಫೈನಲ್ ದ ಬೆರಿಕ ಅಂದು ಅದೇ ಪನ್ಪೆ ಉಂಟು ಪನ್ಪ కుదిరి పదవా మీర మంజ మనే ఉండారా భలే భలే ಏರಣ್ಣಲ್ಲ ಸಾಲ್ಗ ಹಾಪ್ಲಕ್ಕ ಬರ್ತಾರ ಬಲೆ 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 ಮೀರ್ ಮಂಜ ಮನೆ ತಗೊಳ್ ಬಲೆ ತೋಜುವರ ಹಲೋ ಓ ಮೀರ್ ಮಂಜ ಮನೆ ಆನಂದ ಶೆಟ್ಟಿ ನೇರ್ಲು ವಿಕ್ರಮ ಕರೆಕ್ಟ್ ಕುದ್ರಿ ಪದ ಭಂಡಾರದ ಮನೆ ಪ್ರೇಮ ಶ್ರೀನ ಗುರುಕಾರ ನೇರ್ಲು ವೀರ ಕರೆಕ್ಟ್ ಅಂಗಲೊಂಜಿ ಮಲ್ಲ ಸಾಕಾರ ದಾದಾನಲೊಂಜಿ ಆವಡತಿ ಇಂಚ ಮಾತಾಯ್ತನ್ನ ಕಂಬಳ ಸುಧಾರಕ್ಕೆ ಆಪು పొక్కర్ల ముక్కలు వస్తే సాలు కానక మర బెండ నవ్వు బెండ పన్నెండు ఆపండ ಅವನ ಮತ್ತೆ ಜಾಗ್ರತೆ ಮಲ್ಪಡ ಏರ್ನ ಕರ್ತವ್ಯ ಅದೈತೆ ಬರಂದುಲ್ಲೇರು ಅಕಲ್ಲ ಒಂಜಿ ಸಾಲ್ದೇರು ಕರೆಕ್ಟ್ ಬತ್ತಿರೋಕನ ಮಾಂಚ ಪನ್ಪುನತ್ತು ಐದು ಮತ ದಾದ ಮತ ಸಮ ಉಂಡ ಐಜ್ಜ ದಾದ ತೂರುಂಡಮ್ಮ ಜಾಗ್ರತೆ ಮಲ್ಪಡು ಕರಿಕಟ್ನ ಇರು ಬಾರಿ ಜಾಗ್ರತೆ ಮಲ್ತಲೆ ತವರುಡು ಇತ್ತೇರೇನ್ ಬಿಡ್ಬಾರ ಸುರು ಇತ್ತ ಮೀಯಾರು ಮಂಜ ಮನೆ ತಕ್ಕಲ್ಲ ಕುದ್ರಿ ಬದ ಭಂಡಾರದ ಮನೆ ತಕ್ಕಲ್ಲ ಪ್ರಕಾಶರೇ ಓ ಅಲ್ಪ ನಾವೇರ್ದ ಮಲ್ಲ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲನೆ ಸಾಲು ಐಟ್ ಒಂಜಿ ಅಡ್ಜಸ್ಟ್ಮೆಂಟ್ ಉಂಡು ಗಿಡ್ಪುನಗಲ್ನ ಸಮಸ್ಯೆಗೆ ಬೋಡಾದ ಬರ ನಾವೇರ್ದ ಮಲ್ಲ ಎರಡು ಸಾಲ ಆಯ್ ಕೂಡ್ಲೆ ಬಲ್ಲದ ಮಲ್ಲ ಸುರುತ್ತ ಸೆಮಿಫೈನಲ್ ಕೊರಕ್ಕೆ 20 ಕುರ್ನಾಡು ಗುತ್ತದಾಗಲ್ಲ ತಯಾರಿ ಪೋಡು ಐನೇ ಬೆರಿಕೆ ನಂದಳಿಕೆದಾಗಲ್ಲ ಮಾಡದಾಗಲ್ಲ ದಯದಿ ಗಮನ ಸರಿ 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 ಅಲ್ಪನೆ ಬರೆದ ಕಡಪುರ ನಾಂಡು ಅಲ್ಪ ಬಹುದುನತ ಅಡೆ ಅಲ್ಪ ಬರೆಯವಲ್ನೆ ನನ್ನ ಮಲ್ಲ ಒಂಜಿ ಸುರುತ್ತ ಸಾಲು ನಾಯರ್ದ ಮಲ್ಲ ರಡ್ಡು ಸಾಲ ಆಯ್ ಕೂಡ್ಲೆ ಬಲ್ಲದ ಮಲ್ಲ ರಡ್ನೇ ಸಾಲನು ಸುರು ಮಲ್ತೊಂಡ ಸರಿ ಗಿಡ್ಪನಾಗಲ್ನ ಸಮಸ್ಯೆ ಒಂತೆ ಪರಿಹಾರ ಬಂದೆ ನನ್ನ ಪೂರ ಪರಿಹಾರ ಪರ ಸೆಮಿಫೈನಲ್ ಸಾಲತ್ತೆ ಹನ್ನೊಂದು 5 ಬೊಕ್ಕ ಬಲ್ಲದ ಮಲ್ಲ ಬಿರೊಂಜಿ ಸಾಲು ದಾಯಿ ಪ್ರಕಾಶರೇ ಓ ನಾವೇರ್ದ ಮಲ್ಲ ರಡ್ಡು ಸಾಲು ಕೇಂದ್ರ ಐನೇ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ರಡ್ನೇ ಸಾಲನು ಸುರುಕು ಮಲ್ತದೆ ಸುರುತ ಸಾಲನು ಬೊಕ್ಕ ಮಲ್ಪೋಡು ಬನ್ನಿ ಬೆರಿಕ್ ಸ್ವಸ್ಮಾದ ಸುರೇಶ್ ದೀಪಕ ಮಾಣಿ ಸಾಕದಾಗಲ್ಲ ಒಂಜಿನ ಮಾಮ್ಮಾಯಿ ಕಲ್ಲೇರಿ ಬೋಳದು ಗುತ್ತು 2 ಕೊಳಕೆ 20 ಕುರ್ನಾಡು ಗುತ್ತು 3 ನಂದಳಿಕೆ ಮಾಳಯೆ 4 ನಂಬರ್ ಪಾಡಲ್ನೆ పాడుండు సురుత సాలకు ఉస్మాన్ సురేష్ ఇలా మాని సాగుల రడ్నే సాలకు మామాయి కల్లేరిల బోಳದ ಗುತ್ತು 7 ಮೂಜಿನ ಸಾಲಗೆ ಕೊಳಕೆ 20 ಕುರ್ನಾಡು ಗುತ್ತು ಬಂಡಾರದ ಮನೆಲ
4ನೇ ಸಾಲಿಗೆ ನಂದಲಿಕೆ ಏಲ ಮಾಲ ಆನಂದ ನಿಲಯ ಏಲ ಕರೆಕ್ಟ್ ಬಂಡಾರ್. ಹಲೋ ಓ ವೇದಿಕೆದ ಲೈಟ್ ಬಂದ್ ಮಾಡ್ಕೊಡು ಬೋರ್ಚಾವು ಬೋರ್ಚಿ ಕರೆಕ್ಟ್ ಇಜ್ಜಿ ವೇದಿಕೆ ದಾಯ ಬೊಕ್ಕ ರಾಜದಾರ ಆಯ್ತಾ ಸುತ್ತಿನ ಬಂದ್ ಮಾಡ್ತು ಪೂರ ಲೈಟ್ ದೆಪ್ಪೊಲಿ ವೇದಿಕೆ ಮಾತ್ರ ಆ ಪರ್ನಂಗಾಡಿದೆಲ್ಲ ದೆಪ್ಪೊಲಿ ಇತ್ತ ಮೈಕ ಕೇಂದ್ರಿಗೆ ಮಾತಾ ಕಟ್ಲ ಕೇನುಡ ಅವು ಲೈಟ್ ಬಂದಾಣ ಪೂರ ಕೇನು ಆ ಗುಡ್ಡೇಡ್ ಪೂರ ಲೈಟ್ ಉಂಟು ದೆಪ್ಪಲೈ ಡೀಸೆಲ್ ಕರ್ಪಿದಾಯ ಮಿಯರ್ ಮಂಜಮನೆ ಆನಂದ ಶೆಟ್ಟರ್ನರ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಕುದ್ರಿಪದ ಬಂಡಾರದ ಮನೆ ಪ್ರೇಮಶೀನ ಗುರುಕಾರಣಿರ್ಲು ಇದು ಶಿಬರೂರು ಮುಟ್ಟಿಗಲ್ಲ ಬೊಮ್ಮರ ಬೆಟ್ಟದಾಗ ಖಾತದಲ್ಲೇ ಶಿಬರೂರು ಮುಟ್ಟಿಗಲ್ದಾಗಲ ಬತ್ತೇರ್ ವೀರ ಕರೆಕ್ಟ್ ಕುದ್ರಿಪದ ಬಂಡಾರ ಮನೆ ಪ್ರೇಮ ಸೀನ ಗುರುಕಾರಣಿರ್ಲಿಲ್ಲ ವಿಕ್ರಮ ಕರೆಕ್ಟ್ ಮಿಯಾರು ಮಂಜಿ ಮನೆ ಆನಂದ ಶೆಟ್ಟರ್ನರ್ಲಿಲ್ಲ ತಲಮಲ್ಪನ್ನೆ ಬಿಡೋಡು ಆಯ್ತಾ ಬೆರಿಕ್ ಶಿಬರೂರು ಮುಟ್ಟಿಗಲ್ ಕೀರ್ತನ್ ರಾಜೇಶ್ ಪಾಂಡ್ಯರ್ನ ವಿಕ್ರಮಕರ ವೀರಕರ ಬೊಮ್ಮರ ಬೆಟ್ಟಿಯ ಬಾಂಧವರ್ನ ಗಡ್ಡೆ ನಂಬರ್ಲು ಹಲೋ ಓ ಇತ್ತ ಮಿಯಾರ ಮಂಜ ಮನೆಲ್ಲ ಕುದ್ರಿಪದ ಬಂಡಾದ ಮನೆಲ್ಲ ಆ ವೇದಿಕೆದ ಲೈಟ್ ಒಂದು ದೆಪ್ಪೊಡು ಮುಕ್ಕಳು ಫಾಣೊಂದು ಎಂಕುಲ್ ದೆಪ್ಪರ ದೆಪ್ಪರ ಬಂತ ಬತ್ತೇರು ದೆಪ್ಪರ ಬತ್ತೇರು ಜನ ಬತ್ತ ಸರಿ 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 ಅವು ಸುಚ್ಚಿವರಿ ನಾಡೊಂದಿಲ್ಲರು ಸ್ವಲ್ಪ ಅಂದು ಪಾಡ್ನಾರು ಬೇತೈತೆ ದೆಪ್ಪನಾರು ಬೇತೆ ಅಂತ ಇದು ತಡ ಒಂದೊಂದು ಈ ರಡ್ಡು ಸಾಲದ ಬೆರಿಕೆ ಅಡ್ಡಪಲಾಯ್ದು ವಿಭಾಗದ ಇರ್ಲು ತಯಾರಾದಿಪ್ಪಡು ಬರೋಡು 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 ಹಾಕಲೆ ಬರೋಡು ಬಕ್ಕರಿಕ್ಲೇನು ಕಾಪರಜ್ಜಿ ದಾದಾ ಆತ ಫೋರ್ಲು ಎರ್ಲು ಉಂಟು ಬಾ ಮಾರ ನಿಕ್ಲೆ ಮಿಯಾರು ಮಂಜಮನ ಆನಂದ ಶೆಟ್ಟರ್ಲು ವಿಕ್ರಮ ಕರೆಕ್ಟ್ ಕುದ್ರಿಪದ ಬಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರ ಇಲ್ಲದಲ್ಲೂ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ವಿಕ್ರಮ ಕರೆಕ್ಟ್ ಬತ್ತನ 12:65 13:50 ಬಲೆ ಬೊಮ್ಮರ ಬೆಟ್ಟ ಯುವ ಬಾಂಧವನ ರೆಡ್ಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಶಿವರವರ ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರನೇರ್ಲು ವಿಕ್ರಮ ಕರೆಕ್ಟ್ ಮತ್ತೆ ಬೆರಿಕ ಅಡ್ಡ ಫಲ ಇದೆ ಇರಲು ಬರೋಡು ಅಣ್ಣ ರಾಯಿಸಿ ತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟಿ ನಿರ್ಲೇಗಲ ಪಿತ್ರೋಳು ಕಲೆ ಬಯಲು ಶಿವನ್ ಚೇತನ್ ಸುವರ್ಣ ನಿರ್ಲೇಗಲ ನಾರಾವಿ ಯುವರಾಜ್ ಜೈನರ್ಗಲ ನಾರಿಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಳ್ಯಾರ್ಗಲ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟಿಗಲ ಮುಳಿಕಿ ಅಂಗರಗುಡ್ಡ ಸಂಸಾಯ ಬೇರೆಗಲ ಆಯ್ತಾ ಬೆರಿಕ ಬಲ್ಲುದ ಎಲ್ಲೆ ವಿಭಾಗದ ಒರಿಜಿನ ಲೊರೆಟೋ ಮಹಲ್ ತೋಟದಗುಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ಒಂಜಿನ ನಂಬರ್ದಲ್ಲೂ 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟಿಲ
ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶಪ್ನ ಒಂದಿನ ನಂಬರ್ ತೆರಳು ಬರಡು ಬತ್ತನ್ನ ಮಾತಾ ವಿಭಾಗದಲ್ಲ ಸೆಮಿಫೈನಲ್ ಪ್ರವೇಶ ಎಲ್ಲ ಕಾಪುಂಡು ಅಂಚೆ ಅದು ಬಾರಿ ತಡಮಲ್ಪರ ಬಲ್ಲಿ ವೀರಕರಟೆ ಬೊಮ್ಮರಬೆಟ್ಟಿ ಯುವ ಬಾಂಧವ್ಯನ 2ನೇ ನಂಬರ್ ತೆರಳುಲ್ಲ ವಿಕ್ರಮಕರಟೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ನೇರ್ಲುಲ್ಲ ಬರ್ನಕ ತಡಾತನೆ ಬತ್ತಿ ಬೊಕ್ಕನ ತಡಮಾಲ್ ಪರೆಜ್ಜಿ ಆತಾ ಬಲ್ಬಗರ್ಲಿ ಬೊಮ್ಮರಬೆಟ್ಟದಾಗ ಬತ್ತು ಸುಮಾರು ಪುರ್ತಾತಂದ್ರೆ ತಾಕಲ್ ಸುಮಾರು ಪುರ್ತಾತಂದ್ರೆ ಮೊಗ್ಲು ಬರ್ನಕ ತಡಾತಂದ್ರೆ ಅಂದ್ ನನ್ನ ಸಮಸ್ಯೆ ತಡಾತನ್ ಚೂರು ಮರ ಬೆಂಡಾದು ಅಂಚ ಸಮಸ್ಯೆ ಒಂಚೂರು ತಡ ಅದು ಆ ವಿಷಯ ಪೂರ ಪಟಕ್ಕ ಬಿಡೋಡು ಬೊಮ್ಮರಬೆಟ್ಟಿ ಯುವ ಅಂತ 2ನೇ ನಂಬರ್ದಲ್ಲಿ ವೀರಕರೆಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನೇರ್ಲು ವಿಕ್ರಮಕರೆಟ್ ಅಣ್ಣ ರಾಯಿ ಶಿತ್ತಲಾಗರಿ ದಕ್ಕಲ್ಲ ಪಿತ್ರೋಳಿ ಕಲಾಯಿ ಬೇಲ್ ದಕ್ಕಲ್ಲ ಅಡ್ಡಪಲ್ಲ ವಿಭಾಗದ ಸಾಲ್ ದಕ್ಕಲಿ ಬತೀಜಾರೆ ಬರಡು ನಾರಾವಿ ದಕ್ಕಲಿ ನಾರೆ ಗೊತ್ತು ಕುವೆತ್ತ ಬೈಲ್ ದಕ್ಕಲಿ ಇರುವೇಲ್ ದೊಡ್ಡ ಗೊತ್ತು ಮುಳುಕಿ ಅಂಗರ ಗುಡ್ಡೆ ದಕ್ಕಲಿ ರಾಯಿ ಶಿತ್ತಲಾಗರಿ ದಕ್ಕಲಿ ಪಿತ್ರೋಳಿ ಕಲಾಯಿ ಬೇಲ್ ದಕ್ಕಲ ಬರಡು ನಾರಾವಿ ದಕ್ಕಲ್ಲ ನಾರೆ ಗೊತ್ತು ಕುವೆತ್ತ ಬೈಲ್ ದಕ್ಕಲಿ ನಾರೆ ಗೊತ್ತು ದಕ್ಕಲು ಉಳ್ಳಾರ ಓ ಅಣ್ಣ ಬರಡು ಸಾರ್ವಜನಿಕವಾಗಿ ಈ ರೀತಿಯ ಚಟುವಟಿಕೆ ಸಲ್ಲದು ಕೋಡೆವಂತ ನಿಗ್ಲೇನು ತೂವನ್ನಾಗಲು ಬೇತೇನೆ ಉಳ್ಳೇರಿ ಎಂಕ್ಲತ್ತಾವ ಗೊತ್ತಿಪ್ಪಾಡು ಬಲೆ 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 ಪಿರಬಲೆ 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 ರಡ್ಡ ಬಾಲ್ ದಕ್ಕಲ ಸರಿ ಮಂದ ಬಲಿ ಗಂತ ಬಲಿ ರಡ್ಡ ಬಾಲ್ ದಕ್ಕಲ ಅಣ್ಣ ರಾಯಿ ಶಿತ್ತಾಲ ದಕ್ಕಲ ಪಿತ್ರೋಳಿ ಕಲಾಯಿ ಬೇಲ್ ದಕ್ಕಲ ಬತ್ತಾರ ನವಲೆ ಬಲಿ ನಾರೇ ಗೊತ್ತು ಕುವೆತ್ತ ಬೈಲ್ ದಕ್ಕಲ ಬರೋಂದುಲ್ಲೇರು ನಾರಾವಿ ದಕ್ಕಲ್ಲ ಬರಡು ಬಲಿ ರಡ್ಡ ಬಾಲ್ ದಕ್ಕಲ ಬಲಿ ರಡ್ಡ ಬಾಲ್ ದಕ್ಕಲ ಬಿಡಣ್ಣ ಬಲಿ ಜಾಗ್ರತ ಮಂತೋಲಿ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರ 2ನೇ ನಂಬರ್ದಲ್ಲಿ ವೀರಕರಟೆ ವಿಕ್ರಮಕರಟೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನೇರ್ಲು ರಡ್ಡ ಬಾಲ್ ದಕ್ಕಲ ಬಿಡಣ್ಣ ಬರೋ ಜಾಗ್ರತ ಮಂತ ನೋಡು ಬಲಿ
ಬೊಂಬರ್ಬೆಟ್ಟು ಯುವ ಬಾಂಧವರಿನ 2 ನಂಬರ್ದಲ್ಲಿ ವೀರ ಕರೆಟ್ಟುಲ್ಲ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡರ್ನಲ್ಲಿ ವಿಕ್ರಮ ಕರೆಟ್ಟುಲ್ಲ ಮತ್ತೆ ಬಿಡೋಡು ಬೊಂಬರ್ಬೆಟ್ಟು ಯುವ ಬಾಂಧವರಿನ 2 ನಂಬರ್ದಲ್ಲಿ ವೀರ ಕರೆಟ್ಟು ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡರ್ನಲ್ಲಿ ವಿಕ್ರಮ ಕರೆಟ್ಟು ವಿಕ್ರಮ ಕರೆತ್ತ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡರ್ನ ವಿಕ್ರಮ ಕರೆಟ್ಟು ಬತ್ತನ 12:53 12:92 ಅಣ್ಣ ಬಲೆ ರಾಯಿ ಶೀತಲ್ ಅಗರಿ ದಕ್ಕಲ್ಲ ಪಿತ್ತೋಡಿ ಕಳೆ ಬೇಲ್ ದಕ್ಕಲ್ಲ ಬಲೆ ರಾಯಿ ಶೀತಲ ದಕ್ಕಲೆ ಪಿತ್ತೋಡಿ ಕಳೆ ಬೇಲ್ ದಕ್ಕಲೆ ಅಡ್ಡಬಲದಾಗಲು ಪೂರ ಬತ್ತಿಲೆ ಕಣ್ಣಲ್ಪ ತೋಜರ ಹಾ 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 ಪಿತ್ರೋಡಿ ಕಲಾಯಿ ಬೈಲ್ ದಕ್ಕಲೆ ಒರ ಬಲ ಮಾರೇ ఇక్కడ బత్తి లెక్క తోజిన్ బక ఓడే బైరగలు ವೀರಕರೆಗೆ ರಾಯಿ ಶೀತಲಾಗರ ರೂಪ ರಾಜಶೇಖರ ವಿಕ್ರಮಕರ ಪಿತ್ತೂಡಿ ಕಲಾವಿದ ಶಿವನ್ ಚೇತನ್ ಶಿವನರು ರಾಯಿ ಶೀತಲಾಗಲು ಬರ್ತಾರೆ ಪಿತ್ತೂಡಿ ಕಲಾವಿದಗಳು ಬರಡು ರಾಯಿ ಶೀತಲಾಗರ ರೂಪ ರಾಜಶೇಖರನ ಅಡ್ಡಪಾಳ್ಯ ವೀರಕರೆಟ್ ಪಿತ್ರೋಡಿ ಕಲಾಯ ಬಯಲು ಶಿವನ್ ಚೇತನ್ ಸುವರ್ಣನ ಇರಲು ವಿಕ್ರಮ ಕರೆಟ್ ಈತ ಬೆರಿಕೆ ನಾರಾವಿ ಯುವರಾಜ್ ಜೈನ್ಲ ನಾರಿ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈಕ್ ಬೋಳ್ಯಾರ್ ಅದ ಬೆರಿಕೆ 20 ದೊಡ್ಡ ಗೊತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಲ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ ಐತ ಬೆರಿಕೆ ಬಲದಲ್ಲಿ ವಿಭಾಗದ 2 ಸಾಲು ಲೋರಟ ಮಹಾಲ್ ತೋಟಲ ಬೊಮ್ಮರ ಬೆಟ್ಟು ಎ 80 ಬಡಗ ಬೆಟ್ಟುಲ ಬೆಲುವಾಯಿ ಪೆರಡು ಬುತ್ತಿಗೆ ಗುತ್ತಿಯೇ ಈತ ಸಾರಿ ಪನ್ಪುಂಡು ಈತ ಸಾರಿ ನೆನಪು ಮಲ್ಪುಂಡು ಅತಿ ಅಂದಂದಂದಂದು ಕರ್ತವ್ಯ ನಮ್ಮವು ಕರ್ತವ್ಯ ನಮನ ಅಂದು ಅಕ್ಲೆಗಳ ಕರ್ತವ್ಯ ಉಂಡು ಬರ್ಪುನ ಕರ್ತವ್ಯ ಆಕಲ್ನ ತಾವ್ ಅಂದು ಇದು ಸಾರಿ ಪನಿ ಬೊಕ್ಕ ನೆನಪು ಮಲ್ತಕ್ಕೆ ಬತ್ತಿಗೆಡ್ಡ ಅಕಲ್ನ ಕರ್ತವ್ಯ ಅವು ವಿಮುಖರಾಯ ಲೆಕ್ಕ ಅಂದು ಅದು ಪನೊಂದಿಪ್ಪುವರು ಇಂಗ್ಲೆಂಡ್ನ ಹೊರತು ಕೋಪಂದಿಪ್ಪುರತ್ತು ಅಂದಂದಂದು ಬಂಗಾಡಿ ಸುಲೈಮಾನ್ ಈ ತಾರೀಕು ಬರೋಡಿರು ಮುಲಿಕೇರಿ ಸ್ವಲ್ಪ ಇತ್ತೆಡ್ಡ ಬರೋಡತ ಪಿತ್ರೋಡಿ ಕಲಾವೆಲ್ದಾಗಲು ಬತ್ತಿಜೆ ರಂಜಂಡ ಉಲ್ಲೇರ ಅಂತ ಪಿರ ಉಂಟು ಎದುರ್ಲೆಪ್ಪಿ ಬಲೆ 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 ಗಂತ ಬಲೆ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಅಡ್ಡಪಲ ಇದಿರಲು ವೀರ ಕರೆಟ್ ಪಿತ್ರೋಡಿ ಕಲಾಯ ಬಯಲು ಶಿವನ್ ಚೇತನ್ ಸುವರ್ಣ ಅಡ್ಡಪಲ ಇದಿರಲು ವಿಕ್ರಮ ಕರೆಟ್ ನದ ಬೆರಿಕೆ ನಾರಾವಿ ಯುವರಾಜ್ ಜೈಂಡ್ರನ ಅಡ್ಡಪಲ ಇದಿರ್ಲಿಕ್ಕಿಲ್ಲ ನಾರೇ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಲ್ಯಾರನ ಅಡ್ಡಪಲ ಇದಿರ್ಲಿಕ್ಕಿಲ್ಲ ಆಯ್ತಾ ಬೆರಿಕೆ 20 ದೊಡ್ಡ ಗೊತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಟನ ಇರಲಿಕ್ಕಿಲ್ಲ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರನ ಅಡ್ಡಪಲ ಇದಿರ್ಲಿಕ್ಕಿಲ್ಲ ಆಯ್ತಾ ಬೆರಿಕೆ ಲೊರೆಟ ಮಹಾಲ್ ತೋಟ ಅನಿಲ್ ಮಿನೇಜೇಶ್ವರನ ಇರ್ಲಿಕ್ಕಿಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರು 1 ನಂಬರ್ ಇರ್ಲಿಕ್ಕಿಲ್ಲ 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಇರ್ಲಿಕ್ಕಿಲ್ಲ ಬೆಲುವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 1 ನಂಬರ್ ಇರ್ಲಿಕ್ಕಿಲ್ಲ
ಅಡ್ಡಪಲಯದ ಮೂಜಿ ಸಾಲದ ಆದ್ಯತೆಯಲ್ಲಿ ಯಜಮಾನಗಳು ಉಳ್ಳೇರತ್ತ ಪ್ರಕಾಶರೇ ನಾರೇ ಗೊತ್ತು ಕುವೆತ ಬೆಲ್ದಕ್ಕಲ್ಲ ಉಳ್ಳೇರಲ್ಪ ನಾರೇ ವಿದಕ್ಕಲ್ಲ ಇಪ್ಪೇರು ಒಂಜಿ ಬಾಲ್ದಾಗಲು ಮೂಲ ಉಳ್ಳೇರು ಏರು ಅಂಗರಗುಡ್ಡೆ ಇರುವಲ್ ದೊಡ್ಡ ಗೊತ್ತು ಬತ್ತನ್ನಾಂಡು ಅಡ್ಡಪಲಯದ ಮೂಜಿ ಸಾಲದ ಬೇಕಣ್ಣ ಬಲ್ಲ ಜಿಲ್ಲೆಯ 2 ಸಾಲದ 4 ಜೊತೆಯಲ್ಲಿ ಯಜಮಾನಗಳು ನಿನಗೆಲ್ಲ ತಯಾರಿ ಪಡೋಣ ನಾರೇ ವಿದಕ್ಕಲ್ಲ ಬತ್ತಾಂಡು ನಾರೇ ಗೊತ್ತು ಕುವೆತ ಬೆಲ್ದಕ್ಕಲೆ ಬರಡು ಉಳ್ಳೇರಿಗೆ ಗೇಟ್ ತಲ್ಪ ಉಳ್ಳೇರು ರಾಯಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟಿ ವೀರ ಕರೆಡ್ತಾರ ಒಂದಲ್ಲ ಪಿತ್ರೋಡಿ ಕಲಾಯಿಬೈಲ್ ಶಿವನ್ ಚೇತನ್ ಸುವರ್ಣ ವಿಕ್ರಮ ಕರೆಡ್ತಾರ ಒಂದಲ್ಲ ಬಲೆ ಬಲೆ ಅಡ್ಡಪಲಯದ ಮೂಜಿ ಸಾಲದ ಬೆರಿಕೆ ಬಲ್ಲದೆಲ್ಲೆ ಸಾಲಿಗೆ ಲೊರಟ ಮಹಾಲ್ ತೋಟ ಆನ್ಯ ಅವಿಲ್ ಮಿನೇಜ್ ಸೇರ್ನ ಒಂಜಿನ ನಂಬರ್ ಇರಲಿಲ್ಲ ಬೊಮ್ಮರ್ ಬೆಟ್ಟು ಯೋಬ ಅಂದವೇನ ಒಂಜಿನ ನಂಬರ್ ಇರಲಿಲ್ಲ 80 ಬಡಗು ಬೆಟ್ಟು ಕಲ್ಲಪ್ಪ ಪುಷ್ಟಿಕ ಸಂದೀಪ್ ಶೆಟ್ಟರ್ಲ ಬೆಳುವಾಯಿ ಪೆರಡಿ ಪುತ್ತಿ ಗೊತ್ತು ಕೌಶಿಕ ದಿನಕರ್ ಬಿ ಶೆಟ್ಟರ್ನ ಒಂಜಿನ ನಂಬರ್ ಇರಲಿಲ್ಲ ತಯಾರಿ ಪಡನೆ ಆಯ್ತಾ ಬೆರಿಕೆ ನಾಯಕ ಮಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಅಂದೆ ಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಇರಲಿಲ್ಲ ಮಾನಿಶ್ರೀ ಸಾಗು ರಾಜೀವಿ ಸಂಜು ಶೆಟ್ಟಿ ಅಡ್ಡನೇ ನಂಬರ್ ಇರಲಿಲ್ಲ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರಿಗಳ ಬೋಳದು ಕುಚ್ಚಿ ಜಗದೀಶ್ ಶೆಟ್ಟಿ ಒಂಜಿನ ನಂಬರ್ ಇರಲಿಲ್ಲ ಅಣ್ಣ ದಯದಿದ್ದು ನಾವೇರದ ಮಲ್ಲೆಲ್ಲ ಯಜಮಾನಗಳ ಗಮನಿಸಾಲೆ ಸೆಮಿಫೈನಲ್ ಸ್ಪರ್ಧೆಗೆ ನಿಖಿಲ ತಯಾರಿ ಪಡು ನಾಯಕ ಮಲ್ಲ ವಿಭಾಗದ ಸಾಲದ ಬೇರೆಕ್ ಬಲದ ಮಲ್ಲ ವಿಭಾಗದ ಸಾಲದಾಕಲ್ ತಯಾರಾವಡು ಕೊಳಕವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೊಟ್ಟಿಯಂಡ್ರಲ್ಲ ಕರ್ನಾಟಕ ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಇರ್ಲಿಕ್ಕಿಲ್ಲ ನಂದಲ್ ಕೃಷಿಕಾಂತ ಭಟ್ಟ ಒಂದೇ ನಂಬರ್ ಇರ್ಲಿಕ್ಕಿಲ್ಲ ಮಾಲ ಆನಂದ ಶೇಖರ ಯಶೇಟನ ಒಂದೇ ನಂಬರ್ ಇರ್ಲಿಕ್ಕಿಲ್ಲ ಅಂದ್ ಎಂಚ ಪಂಡ ನಮ್ಮ ಅಂಚೆನೆ ಬರುಡು ಅಂದ್ ಹೌದಾಗಿದ್ ಪಂಡ ನಮನ ಅನುಕೂಲ ಗತ್ತು ಆಗಲ ಗಿಡಪ್ಪನಕಲ ಮಾತ ಅನುಕೂಲಗು ಒಂದು ಸಣ್ಣ ಪುಟ್ಟ ಬದಲಾವಣೆ ಮಾಡ್ತಿದ್ದು ನಮ್ಮ ಸುಮಾರು ಪುರ್ತದ ಮೂಲಕ ಬಂತು ಬಲೆ ಬಲೆ ಫಲಾಯ್ಡ್ ಉಂಟದ ಬಲೆ ಗಮನಕ್ಕೆ ತಂದು ಪೊರ್ತುಗು ಸರಿಯಾದ ಇರ್ಲಿ ಅಂತ ಯಾರು ಮಲ್ತ ಪತಾರುಡು ಇತ ರಾಯಿ ಶೀತಲದಾಗುಲ್ಲ ಪಿತ್ತೂರುಡಿ ಕಲೆ ಬೆಲ್ದಾಗುಲ್ಲ ಆಯ್ನಂತ ಬೇಕು ಬ್ರೋಡು ವೀರ ಕರೆಕ್ಟ್ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟಿ ನೇರ್ಲುಲ್ಲ ವಿಕ್ರಮ ಕರೆಕ್ಟ್ ಪಿತ್ತೂರುಡಿ ಕಲೆ ಬೈಲ್ ಶಿವನ್ ಚೇತನ್ ಸುವರ್ಣ ನೇರ್ಲುಲ್ಲ ಅಡಪಲಾಯ್ದ ವಿಭಾಗಡು 7 ಜೊತೆ ಇರ್ಲು ಹುಟ್ಟುಡು ಪಾಲ್ಪಡೆ ಇರ್ತೀರಿ ಒಂಜಿ ಜೊತೆ ಇರ್ಲಿಕ್ಕೆ ಗೊತ್ತೆ ಆಜಿ ಜೊತೆ ಇರ್ಲಿಕ್ಕೆ ಮೂಜಿ ಸಾಲು ಸುರೂತ ಸಾಲು ರಾಯಿ ಶೀತಲದಾಗಲಿಲ್ಲ ಪಿತ್ತೂರುಡಿ ಕಲೆ ಬೆಲ್ದಾಗ್ಲಿಕ್ಕೆ ಫೋರ್ಚಿ ಉಂತಲೇ
ಸಾಯಿ ಶೀತಲಾಗರಿ ರೂಪರಾಜ ಶೆಟ್ನೇರ್ಲು ವೀರ ಕರೆಟ್ ಪಿತ್ರೋಡಿ ಕಲೆಬೇಲ್ ಶಿವನ್ ಚೇತನ್ ಸುವರ್ಣರಲು ವಿಕ್ರಮ ಕರೆಟ್ ಅಡ್ಡಪಲ್ಲ ಐದು ವಿಭಾಗದಲ್ಲಿನ ಸಾಲು ವಿಕ್ರಮ ಕರೆತ್ತ ಪಿತ್ರೋಡಿ ಕಲೆಬೇಲ್ ಶಿವನ್ ಚೇತನ್ ಸುವರ್ಣರ ವಿಕ್ರಮ ಕರೆಟ್ ಬತ್ತನ 13:38 13:56 ನಾರಾವಿ ಯುವರಾಜ್ ಜೈಂಡಿನ ಅಡ್ಡಬಲದಲ್ಲಿ ವೀರ ಕರೆಟ್ ನಾರೆಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯಾರನ ಅಡ್ಡಬಲದಲ್ಲಿ ವಿಕ್ರಮಕರ ನಾರೆಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯಾರನ ಅಡ್ಡಬಲದಲ್ಲಿಗೆ ವೀರಕರ ನಾರಾವಿ ಯುವರಾಜ್ ಜೈಂಡ್ರನೆಲೆಗೆ ಅಣ್ಣ 20 ತೋಟ ಗುತ್ತದಾಗಲ್ಲ ಮೂಲ್ಕೆ ಅಂಗರ ಗುಡ್ಡೆದಾಗಲ್ಲ ನಿಗಲ್ ಕರೆ ತೊಲೆ ಪರಡನೆ ಅಣ್ಣ ಬಲುದೆಲ್ಲ ಯಜಮಾನರುಗಳು ಗಮನಿಸಾಲೆ ಅಡ್ಡಬಲದಲ್ಲಿ ಸಾಲದ ಬೇರಿಕೆ ನಿಗಲನೆ ಸಾಲೆ ಅಣ್ಣ 20 ದೊಡ್ಡ ಗುರ್ತದಕ್ಕಲ್ಲ ಮುಲ್ಕಿ ಅಂಗರ ಗುಡ್ಡೆದಕ್ಕಲ್ಲ ಬರಡು ಆಯ್ತಾ ಬಿರಿಕೆ ಲೊರೆಟ ಮಾಲ್ ತೋಟದಕ್ಕಲ್ಲ ಬೊಮ್ಮರ ಬೆಟ್ಟು 80 ಬಡಗ ಬೆಟ್ಟು ಕಲ್ಲಪಾಪದಕ್ಕಲ್ಲ ಬೆಲುವಾಯಿ ಪೆರೋಡು ಪುತಿಗೆ ಗುತ್ತಿಯೇ ಬಲೆ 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 ಗಂಧ ಬಲೆ ವೀರಕರೆ ನಾರಾವಿಗೆ ವಿಕ್ರಮಕರೆ ನಾರ್ಯ ಗುತ್ತು ಕುವೆತ್ತು ಬಯಲಿಗೆ ಅಣ್ಣ ಅಲ್ಪ ಡ್ರೆಸ್ ಪಾಡಂದ ನಕಲ್ ಪೂರ ಉಳ್ಳೇರ ಅಲ್ಪ ಮುಲ್ಪ ಹೊರ ಪಂಡ ಕೋಡಬಹುದು ನಗಲ್ ಪೋತು ಜರಾಗಲು ಉಳ್ಳೇರ ನಿಖಲ್ನ ವಾಯಸ್ಸಿಗೆ ಎನ್ನಾಗ ನಿಖಲಿಗೆ ನಾ ಫಟ ತೆಪ್ಪೇರು ಬೊಕ ಅಲ್ಪಾರ್ದೆ ಪತ್ತೊಂದು ಪೋಪೇರು ಒಂಚೂರು ಜಾಗ್ರತೆ ಮಂತೊಳ್ಳಿ ಎಲ್ಲ ನನ್ನ ನೋಟಿಸ್ ಬಂದಾಗನೆ ಗೊತ್ತು ಪಂಡ ಅರ್ಥ ಆಬುಜಿ ವ್ಯವಹಾರ ಮನ್ಪರ ಬಲ್ಲಿ ಬಂಡದ ಬೇನಾರ ಮಂತಂದ ಅಲ್ಪ ಕೋಡಿದ ಕೋಡಿಗೆ ಎಂದೇರು ಅಕಲ್ ಹೋತೇರು ದಾಲ ಇಜ್ಜಿಂದ ಮಣದ ಎಣ್ಣೆ ಉಡ್ಚಿ ಉಳ್ಳೇರು ಅವ್ ನಿಖಲೇ ಗೊತ್ತಾಪು ಜಾತಿ ಅಣ್ಣ 20 ದೊಡ್ಡ ಗುತ್ತದಕ್ಕಲ್ಲ ಮುಲ್ಕಿ ಅಂಗರ ಗುಡ್ಡದಕ್ಕಲ್ಲ ಬಲೆ ಅಡ್ಡ ಬಲೆ ಸಾಲು ಉಲೇ ಬಲೆ ಮುಲ್ಕಿ ಅಂಗರ ಗುಡ್ಡದಕ್ಕಲ್ಲ 20 ದೊಡ್ಡ ಗುತ್ತದಕ್ಕಲ್ಲ ಮತ್ತಿದ್ದೀರಾ ಬೋರ್ಡು ಬೋರ್ಡು ಕರೆತ ಒಳ್ಳೆ ಬೋರ್ಡು ಬಲೆ ಬಲೆ ಪಲಾಡು ಉಂತುಲೆ ದಾತ ನಾರಾವಿ ಯುವರಾಜ್ ಜೈಂಡ್ರನೆರಲು ವೀರ ಕರೆಟ್ ನಾರೆ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯಾರನ ಅಡ್ಡಪಲ್ಯದಲ್ಲಿ ವಿಕ್ರಮ ಕರೆಟ್ ಬುಡ್ರಾನೆ ಬರಂದುಲ್ಲೇರಾ ಅಡ್ಡಪಲ್ಯಡು ಉಂತುದು ಗಂತಗೆ ಬರಂದುಳ್ಳೇರು ಸಾರಿತ್ತನ್ನ ಪಾಲ್ಪುಣ್ಣೆ ದಾದಾ
రెడ్ బాల్ దక్కల పుట్టానే బాడు జాగ్రత్త మంతోడు రెడ్ బాల్ దక్కల పుట్టానే బాడు పొడతాండు రెడ్ బాల్ దక్కల పల్లాడు ఉంటే బరోడు గంత బరలి రెడ్ బాల్ దక్కల ಓ ಓ ಬರ ಉಂತುದು ಪಿರಬೋ ಪೆವಂಡೇರು ಇತ್ತ ಬಿಡ್ರನೆ ಪಕ್ಕ ಆವಡುತ್ತ ವೀರಕರನಾರವಿದಾಗಲೇ ವಿಕ್ರಮಕರನಾರೆ ಗೊತ್ತು ಕೂವತ್ತ ಬಯಲ್ದಾಗಲೇ இந்த பண்ணகன ஓடு பாடு பதந்து மேல தெரியலனு ದಾದೊಂದು ಏತು ಪಡ್ತಾಂಡು ಗಂತಕ್ಕೆ ಬಂದಾಗ ಬರಿ ಕಣ್ಣು ಈತು ಹೋದ ಮನ್ಪರ ಉಂಡ ಪ್ರಕಾಶರೇ ಓ ಗಂತಕ್ಕೆ ಬಂದಾಗ ಬರಿ ಕಣ್ಣು ನಡುಕಾಣು ಅದೇ ಅದು ಗಂತ ಪತೊಂದು ಬಣ್ಣಗ ನಡುಕಾಂಡು ಬರಿ ಕಾಣದು ಬಂದ್ರಾಪಡ ಓಡಿ ಬೋಡಿ ಆಗಲಿ ಪತ್ತೊಂದು ಆಗಲೇ ಬರ್ನತ್ತ ಎಂಚಿನ ಹೊಕ್ಕಲ್ಲ ಈ ಅಡ್ಡ ಬಳೆದಲ್ಲಿ ಈತು ತಡ ಮನ್ಪರವಲ್ಲಿ ಏಪಲ ಹಾ ಸಂದರ್ಭ ಸಂದರ್ಭ ಅಂದ್ ಈತ್ ಬರ್ತಾನಾಗ ಸಂದರ್ಭ ಅಂತ ಕುಲ್ಲುಂಡ ಬಕ್ಕ ಬಲಿ ರೆಡ್ ಬಾಲ್ ದಾಖಲ ಬಲಿ ಒಟ್ಟಿಗೆ ಬಲಿ ರೆಡ್ ಬಾಲ್ ದಾಖಲ ನಾರಾವಿ ಯುವರಾಜ್ ಚಂಡ್ರಿನಲ್ಲೂ ವೀರಕರಟಿ ವಿಕ್ರಮಕರಟಿ ನಾರಿಗುತ್ತು ಕೊವೆತ್ತ ಬೈಲು ಸಂತೋಷ್ ರೈ ಬೋಲಿ ಅರಣ ಅಡ್ಡ ಬಳೆದಿರ್ಲು ಅವಂದ ರೆಡ್ ಪಾಲ್ ದಕ್ಕಲ ಬಿಟ್ರನೆ ಬರುಂದುಳ್ಳಿರು ರೆಡ್ ಪಾಲ್ ದಕ್ಕಲ ಜಾಗ್ರತೆ ಮಂತ ನೋಡು ಒಂಜಿ ಶೇಕಡು ಹುಂತಾದು ಕೊರಡು ಸಾಕಾರ ಮನ್ಪಡು ಮಲ್ಪಡು
ಒಂಜಿ ಎಡ್ಡ ಪಾದಗಳ ಉಂತದು ಕೊರ್ಲೆ ದಾದ ಒಂದು ದುಮ್ಮು ಪೀರ ಅಂದು ಕೋಡೆದು ಬೊಕ್ಕ ಪಣೊಂದುಂಡು ಕೋಡೆ ಪೂರ್ ಪಂತನು ಬೇತಾಗ್ಲಾಗತ್ತೆ ಇತ್ತ ಅಡ್ಡ ಪಲಯದಾಗ್ಲಿ ಇತ್ತೆ ಬನ್ನತನಮ್ಮ ಮಾತೆರೆಗಳ ಕೋಡೆ ಬಂತನು ಮಗಳೇ ಬಂತಾರ ಇದ್ದತ್ತ ಅತ ತಂಚತ್ತು ಮಾದದ ಉಡುಪುನ ಕ್ಲಾಕಲೆತ್ತಿ ಕೋಡೆ ಪಂತನಗಲ್ಲೇ ಪಂತನೇನು ಮಗುಲು ಕೇರ್ ನೋಡದೆ ಅಂದು आणि तरड बाल दाखला पटणे जागता म्हणतो ಪರ್ತಾಂಡ್ ಸಂದರ್ಭ ಇತ್ತಂಡು ಗಟ್ಟಿ ಅನ್ಬಿಳಿ
ಇಂದೇ ಅಕ್ಲೆ ಏತು ಬರ್ತು ಉಂತ ಬೆರ ಉಂತಾಡು ಫ್ಲಾಗ್ ಇಡ್ಲೆ ಕುಲ್ಲೆ ಮುಲ್ಪ ಉಂತಾದ ಕತೆ ಬಿಡ್ರಜ್ಜ ಏನ್ ಬರ್ತಾನೆ ಪೊಕ್ಕಡ್ಲ ಜನಾರ್ದನ್ ನಾಯ್ಕರೇ ಕಡೆಗೆ ಜನಕ್ಕುಲು ವಿಜುಲ್ ಪಾಠ ಶುರು ಮಲ್ತೇರೆ ಪ್ರಕಾಶರೇ ಈತ್ ಸಾಲಡು ಮುಕ್ಲಾನೆ ತಡ ಆಯ್ನ ಕೋಡೆ ಸುರಾಯಿನ ಕಂಬಲಾಡ್ದು ಈದ ಮುಟ್ಟ ಅತೆ ಈತ್ ಸಾಲಡು ಮುಕ್ಲ ಮಾತ್ರ ತಡ ಆಯ್ತಾನ ಅನ್ನ ರಡ್ಡು ಪಾಲ್ ತಗಲೆ ಚೂರು ಸಾಕರ್ ಕೌಡು ವೀರ ಕರೆಕ್ಟ್ ನಾರಾವಿ ತಗಲೆ ವಿಕ್ರಮ್ ಕರೆಕ್ಟ್ ನಾರಿ ಗುತ್ತು ಕುವೆತ್ತ ಮೇಲೆ ತಗಲೆ ಹಾ ಬಲಿ ಬಲಿ ಸರಿ ಪುನಗ ಸಂದರ್ಭ
ವಿದ್ಯಾಧರ್ರೆ ಓ ಅಲ್ಪ ಸಮಯ ತೂತಾರತ್ತ ಇದು 30 ನಿಮಿಷ ದಾಂಟಿದ ಬೊಕ್ಕದ ತೂತುಜ ಅಂದ ಮುಪ್ಪಡ್ದು ಮುಪ್ಪ ಸಮಯ 10 ನಿಮಿಷ ಅಲ್ಲೇ ವೀರ ಕರೆಕ್ಟ್ ನಾರಾವಿ ಯುವ ರಾಜ್ಯದಲ್ಲಿ ವಿಕ್ರಮ ಕರೆಕ್ಟ್ ನಾರಿಗುತ್ತು ಕೂವತ್ತ ಬಲ ಸಂತೋಷ್ ರಾಯ್ ಬೋಲೆ ಆಡ್ರನಿರ್ರು ವಿಕ್ರಮ ಕರೆತ್ತ ಬರ್ತನ ನಾರಿಗುತ್ತು ಕೂವತ್ತ ಬಯಲು ಸಂತೋಷ್ ರಾಯ್ ಬೋಲೆ ಆಡ್ರನಿರ್ಲು 12-02 12-42 ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲಯದಲ್ಲಿ ವೀರ ಕರೆಕ್ಟ್ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಯಿ ಬೇರ್ನಲ್ಲಿ ವಿಕ್ರಮಕರ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಯಿ ಬೇರ್ನಲ್ಲಿ ವೀರಕರ ಇರುವೈಲು ದೊಡ್ಡ ಗುತ್ತುಕು ಜಗದೀಶ್ ಶೆಟ್ಟರ್ನಲ್ಲಿ ನೆತ್ತ ಬೆರಿಕ ಲೊರಟ ಮಹಾಲ್ ತೋಟ ಅನಿಲ್ ಮಿನಜೇಶ್ವರನ ಇರ್ಲಿಗಲ್ಲ ಬೊಮ್ಮರ ಇರ್ಲಿಗಲ್ಲ ಅವೂಲ ಮಲ್ಪರೆಜ್ಜಿ ಅಂದ ಮಹೇಶ್ ಆಯ್ತಾ ಬರೀ 80 ಬಡಗ ಬೆಟ್ಟ ಕಲ್ಲಬಾಪ ಶ್ರೀಕ ಸಂದೀಪ್ ಶೆಟ್ಟಿಗಳ ಬೆಲವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಾಕರ ಬಿ ಶೆಟ್ಟನ ಒಂದೇ ನಂಬರ್ದಲ್ಲಿಗಲ ಬಲ್ಲದಲ್ಲಿ 2 ಸಾಲದಾಕಲು ತಯಾರಾದ ಬಾಳನ್ನ ಅಡ್ಡಪಲಯದ ಕಡೆತ ಸಾಲು ಈ ಸಾಲ ಬರೀಕ ಬಲ್ಲದಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಲೊರಟ ಮಹಾಲ್ ತೋಟ ಅನ್ಯ ಅವಿಲ್ ಮಿನಜೆ ಸೇರ್ಲ ಬೊಮ್ಮರ ಬಿಟ್ಟು ಯುವ ಬಾಂಧವೆಲ್ಲ ತಯಾರಿ ಪಡೋಣ ಐನ ಬರೀಕ 80 ಬಡಗ ಬೆಟ್ಟ ಕಲ್ಲ ಪಾಪದಾಗಲ ಬೆಳವಾಯಿ ಪೆರಡು ಪುತ್ತಿಗೆ ಗೊತ್ತುದಾಗಲ ತಯಾರಿ ಪಡ ರಡ್ಡು ಬಾದಕ್ಲ ಪಿರಬಲೆ ಫಲ ಇಡುಂತು ಬಲೆ ಗಂತ ಬಲೆ ರಡ್ಡು ಬಾದಕ್ಲ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲಯದಿರಲು ವೀರ ಕರೆಕ್ಟ್ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಯಿ ಪೇರ್ನ ಅಡ್ಡಪಲಯದಿರಲು ವಿಕ್ರಮ ಕರೆ ಮುಲ್ಕಿ ಅಂಗರಗುಡ್ಡೆಗೆ ವೀರಕರೆ ಇರುವೈಲು ದೊಡ್ಡ ಗುತ್ತುಗು ಬಲ್ಲದ ಎಲ್ಲಿರ್ಲು ಬತ್ತನ ಪ್ರಕಾಶರ ಕರೆತೊಳೆ ಬೈಜೇರು ಅಲ್ಪ ಉಳ್ಳೆ ರತೆ ಗೇಟದ ಅಲ್ಪ ಉಳ್ಳೇರ ಗೊತ್ತುಜ್ಜಿ ಅನ್ನ ಲೊರೆಟ ಮಹಲ್ ತೋಟದಾಗಲ್ಲ ಬೊಮ್ಮರ ಬೆಟ್ಟದಾಗಲ್ಲ ಲೋರಟ ಮಹಲ್ ತೋಟದಾಗಲ್ಲ ಉಳ್ಳಾರ ಉಳೆ ಬಲೆ ಲೊರಟ ಮಹಾಲ್ ತೋಟದಕ್ಕಲ್ಲ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ದಾಯಗ್ ತಡ
ಅಲ್ಲೇ ವೀರ ಕರಡಿ ಇರುವ ದೊಡ್ಡ ಗುತ್ತು ತಗಲೆ ವಿಕ್ರಮ ಕರಡಿ ಮೂಲ್ಕಿ ಅಂಗರಗುಡ್ಡೆ ತಗಲೆ ವೀರ ಕರೆಟ್ ಬರ್ತನ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ನೆಲ್ಲೋ 12:38 14:75 ಅಡ್ಡಬಲದಿ ವಿಭಾಗದ ಸೆಮಿಫೈನಲ್ ಸಾಲ್ ಬೊಕ್ಕ ಕರೆ ನಿರ್ಣಯ ಮಲ್ಪರ ಹೊಸಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಶೆಟ್ರು ಪಿತ್ರೋಡಿ ಕಲಾಯಬೆಲ್ ಶಿವನ್ ಚೇತನ್ ಸುವರ್ಣರೆ ನಾರಿಗುತ್ತು ಕುವೆತ್ತಬೆಲ್ ಸಂತೋಷ್ ರಾಯ್ ಬೋಲ್ಯಾಳ್ರು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರು ಬರ್ಪರ ಅಣ್ಣಬಲೆ ಲೋರಾಟ ಮಾತಾಡೋದಕ್ಕಲ್ಲ ಬೊಮ್ಮರು ಬಿಡದಕ್ಕಲ್ಲ ಓರ ಬಲೆ ಕರೆಕ್ಕ ಬಲೆ ಲೊರೊಟ್ಟು ಮಾಲ್ ತೋಟದಾಕಲ್ಲ ಕರಿತವಳೆ ಉಳ್ಳೇರು ಅಣ್ಣ ಬೊಮ್ಮರ ಬಿಡದಕ್ಕಲ್ಲ ಬರ್ತಾರ ಬೊಮ್ಮರ ಬಿಟ್ಟು ಬಾಂಧವೇರು ಬಲೆ ಅಣ್ಣ ಬಲೆ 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 ಈ ಸಾಲದ ಬರಿಗೆ 80 ಬಡಗ ಬಿಟ್ಟು ಕಲ್ಲಪಾಪ ತಕ್ಕಲ ಬೆಳುವಾಯಿ ಪೆರಡು ಬುತ್ತಿ ಗುತ್ತು ತಕ್ಕಲ ತಯಾರಿ ಪಡೋಣ ಲೊರೆಟ ಮಹಾಲ್ ತೋಟ ನ್ಯಾವಿಲ್ ಮಿನೇಜಿ ಸರಿನ ಒಂಜಿ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಬೊಮ್ಮರ್ ಬಿಟ್ಟು ಯುವ ಬಾಂಧವರ ಒಂಜಿ ನಂಬರ್ದಲ್ಲಿಗೆ ವೀರಕರೆ ದಯತೀತ ನಾವೇರ್ದ ಮಲ್ಲ ಎಲ್ಲ ಯಜಮಾನ್ ನಗಲು ಸೆಮಿಫೈನಲ್ ಸಾಲ್ಗೆ ತಯಾರಿ ಪ್ಲೇನ ಬಲ್ಲದಲ್ಲಿ 2 ಸಾಲದ ಬರಿಗೆ ಹೊಸಮಾರು ಸುರೇಶ್ ರತ್ನ ಸತಾಶ್ ಶೆಟ್ರಲ ಮಾಣಿಶ್ರೀ ಸಾಗು ರಾಜೀವ್ ಸಂಜು ಶೆಟ್ಟ ತಯಾರಿ ಪಡೋಣ ನಾವೇರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್ಗೆ ಬಲ್ಲದಲ್ಲಿ 2 ಸಾಲದ ಬೆರಿಕೆ ಬಜಗೋಲಿ ಶಂಕರ್ ಉಲ್ಲಾರ ಈ ಮೇಟ್ ಇತ್ತಾರ ಬಲಿ ಲೊರೆಟ ಮಹಾಲ್ ತೋಟ ಅನ್ಯ ಅನಿಲ್ ಮಿನಿಜೇಶ್ವರ್ ನೆರಳು ವಿಕ್ರಮ ಕರೆಟ್ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ ಒಂಜ ನಂಬರ್ದಲ್ಲೂ ವೀರಕರೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ ಬಲ್ಲು ಜಿಲ್ಲೆ ಒಂಜಿನ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಲೊರೆಟೋ ಮಹಾಲ್ ತೋಟ ಅನ್ಯ ಅನಿಲ್ ಮಿನಿಜೇಶ್ವರ್ನ ಬಲ್ಲು ಜಿಲ್ಲೆ ಒಂಜಿನ ನಂಬರ್ದಲ್ಲಿ 80 ಬಡಗ ಬೆಟ್ಟು ಕಲ್ಲಪಾಪದಾಗಲ್ಲ ಬೆಳುವಾಯಿ ಪೆರಡು ಪುತ್ತಿಗೆ ಉತ್ತಾಗಲ್ಲ ಈ ಸಾಲದ ಬೇರಿಕೆ ನಿಗಲ್ ತಯಾರಿ ಪಡೋಣ ನತ ಬರಿಕ 80 ಬಡಗ ಬೆಟ್ಟು ಕಲ್ಲ ಪಾಪದಕಲ್ಲ ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಉತ್ತಕಲ ಬರೋಡು ಆಯ್ತಾ ಬೆರಿಕ ನಾಯರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲು ಒಸ್ಮಾರ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಇರ್ಲೆಗಳ ಮಾಣಿಸಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ 2ನೇ ನಂಬರ್ ದೆಲೆಗಳ
ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿ ಕೊಡಿಯಲು ಗೊತ್ತು ನಾರಾಯಣ ಪೂಜಾರಿ ನಿರ್ಲೆಗಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ನ ಒಂಜೆ ನಂಬರ್ದೇ ಲೆಗಲ ಅನ್ನ ಅಡ್ಡಪಲ ಇದ ಸೆಮಿಫೈನಲ್ ದ ಸಾಲ್ ಬಕ್ಕ ಕರೆ ನೀರಿನ ಮಲ್ಪರ ಬಲೆಣ್ಣ 4 ಬಾಲ್ ತಗಲ ಬಲೆ ಬಲ್ ಪಗರಿ ಪಗರ್ದಾತಂಡು ರಡ್ಡ ಬಾಲ್ ದಾಕಲ್ಲ ಗಂತ ಬತ್ತ ಉಂದು ದೇರೆ ಪಿರಬಹುದು ಬರ್ರಾಣಿ ಅಂದ ಬಲಿ ಬೆರಿತ ಸಾಲದಾಗಲು ಉಲ್ಲೇರ ಪ್ರಕಾಶರ ಬೆರಿತ ಸಾಲದಾಕಲೆ 80 ಬಡಗೆ ಬೆಟ್ಟುಲ್ಲ ಬೆಲುವಾಯಿ ಪೇಡು ಬುತ್ತಿ ಗೊತ್ತು ದಾಕಲು ಉಳ್ಳೇರು ಬೆಲುವಾಯಿ ದಾಕಲು ಉಳ್ಳೇರಿಗೆ ರಡ್ಡ ಬಾಲ್ ದಾಕಲು ಉಳ್ಳೇರು ಉಳ್ಳೇರು ಸರಿ ಅಣ್ಣ ನಾವೇರ್ತ ಮಲ್ಲು ವಿಭಾಗದ ಸ್ಪರ್ಧೆಗೆ ತಯಾರಿ ಪ್ಲೇನ ಬರೋಡಾಕಲ್ಲ ಸುಮಾರು ಸೂರ್ಯಶ್ರೀ ತಕ್ಲ ಬರಡು ಮಾಣಿಶ್ರೀ ಸಾಗು ದಕ್ಲ ಬರಡು ನಾವೇರ್ದ ಮಲ್ಲ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ತಯಾರಿ ಶ್ರೀ ಮಾಮಾಯಿ ಕಲ್ಲೇರಿ ದಕ್ಲ ಬರಡು ಬೋಳದ ಗುತ್ತು ದಕ್ಲ ಬರಡು ಲೊರಟ ಮಹಾಲ್ ತೋಟ ಅನ್ಯ ಅನಿಲ್ ಮಿನಜೇಶ್ವರ ನೇರ್ಲು ವಿಕ್ರಮ ಕ್ರಿಟ್ ಬೊಮ್ಮರ ಬೆಟ್ಟ ವಿಭಾಂತ ವಿವರಣ ಒಂಜ ನಂಬರ್ದಲ್ಲೂ ವೀರ ಕ್ರಿಟ್ ವೀರಕರೆ ಬೊಮ್ಮರ ಬೆಟ್ಟಕ್ಕೆ ವಿಕ್ರಮ ಕರೆ ಲೊರಟ ಮಹಾಲ್ ತೋಟಗೆ
ತೂವನ್ ಬೇರೆ ಮಾರೆ ಅಲೆ ವೀರಕರ ಬೊಮ್ಮರ ಬೆಟ್ಟಗೂ ವಿಕ್ರಮ ಕರಟ ಲೋರಟ್ಟು ಮಹಾಲ್ ತೋಟಗೆ ವಿಕ್ರಮ ಕರೆತ್ತ ಲೊರೆಟ್ಟ ಮಹಲ್ ತೋಟ ಆನ್ಯ ಅವಿಲ್ ಮಿನೇಜರ್ನ ವಂಜನೆ ನಂಬರ್ದಲ್ಲೋ 1164 1258. ಹಲೋ, ಮೂಜಿನೇ ವರ್ಷದ ಸಿದ್ದಕಟ್ಟೆ ಸಿದ್ದಕಟ್ಟೆ ಕೋಡಂಗದ ವೀರ ವಿಕ್ರಮ ಜೋಡ್ಕರೆ ಕಮಲಗುಟ್ಟದ ಅಂತಪಲಾಯದ ವಿಭಾಗದ ಸೆಮಿಫೈನಲ್ ದ ಸಾಲೆ ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ರೆಲ್ಲ ನಾರ್ಯ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾಡ್ರೆಗ್ಲೆ ವೀರಕರೆ ಹೊಸ್ಮಾರು ಸುರೇಶ್ಗೆ ವಿಕ್ರಮ ಕರೆ ನಾರ್ಯ ಗುತ್ತು ಕುವೆತ್ತ ಬೈಲ್ಗು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ರೆಗಳ ಪಿತ್ರೋಡಿ ಕಲಾಯಿ ಬೈಲ್ ಶಿವನ್ ಚೇತನ್ ಸುವರ್ಣರೆಗ್ಲ ವೀರಕರೆ ಪಿತ್ರೋಡಿ ಕಲಾಯಿ ಬೈಲ್ಗು ವಿಕ್ರಮ ಕರೆ ಇರುವೈಲ್ ದೊಡ್ಡ ಗುತ್ತುಗು ನಾಲ್ಪಾಲ್ದಾಗಲೆಲ್ಲ ತಯಾರಿ ಪರಪಂತ ಸುದಿಪೆರೆ ಒಲ್ಲ ಗಿಡ್ಪನಗಲ್ನ ಸಮಸ್ಯೆ ಮತ್ತೆ ಬತ್ತಂಡ ಸಾಲ್ ಅಡ್ಜಸ್ಟ್ಮೆಂಟಿಗೆ ಮಿನಿ ಇಜಿಂದಂಡ ಕ್ರಮ ಪ್ರಕಾರ ಬಾದೆ ಪೋಂದಿ ಪುಡು ಸಾಲು ಸೆಮಿಫೈನಲ್ ದ ಸಾಲು ರೆಡ್ ಬಾಲ್ದಾಗಲ ಬರ್ತೀರಿ ಸುದಿಪೆರೆ ಬರ್ತೀರಿ ವೀರಕರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ಗೆ ವಿಕ್ರಮಕರೆ ಬೆಳವಾಯಿ ಪೆರಡು ಪುತ್ತಿ ಗೊತ್ತು ಕೌಶಿಕ ದಿನಕರ್ ಬಿ ಶೆಟ್ಟರ್ ಬಂಜಿನೇ ನಂಬರ್ದಲ್ಲಿ ಅಣ್ಣ ಈ ಸಾಲ ಬರೀಕ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲದಾಗಲ್ಲ ಅಣ್ಣ ಬಲೆ ಕರಿತಲ್ಲ ಬಲೆ ಹೊಸಮಾರ್ದಾಗಲ್ಲ ಮಾಣಿದಾಗಲಿ ಸುದೀಪರೆ ಅಲ್ಪ ನಮ್ಮ ಪಾಲ್ದಾಗಲಿ ಇತ್ತೇರ್ದಂಡ ಆಗ್ಲಿ ಬಲ್ಪದ ಅನ್ನ ಫಲಾರದ ವ್ಯವಸ್ಥೆ ದಾದಂಡು ನಾವು ವ್ಯವಸ್ಥಾಪಕರು ಮಲ್ತದೇರಿ ವಿಶೇಷ ಒಂದು ಜಾಗ ಆಗಲಿ ಕೋಡೆ ಬೋಲ್ ಗೊತ್ತುಂಡು ಅಲ್ಪ ಆಗಲಿ ಪೋದು ಅವೇನು ಮಲ್ಪೋಡು ಬೋಡು ನನ್ನ ಮಲ್ಪೋಡು ಅನ್ನ ವ್ಯವಸ್ಥೆ ಉಂಡು ಅನ್ನ ನಿಗಲ್ಲ ಐಟ್ ಬರ್ತಾರೆ ನಿಗಲ್ಲ ಈ ರಾತ್ರಿ ಪಾನಿ ಕೊಡ್ಲಿ ಉಂಗ್ ಕೆಲವು ಜನ ಬಿದ್ದಾಡಿರು ಅಂತಿ ಬೋಡು ನನ್ನ ಮಾತತ್ತಿ ನೋಡು ಉಣ್ಣೊಂದು ನಿಮ್ಮನತ್ತದೆ ಉಣ್ಣೊಂದತ್ತೆ ಬೋಡು ದಂಡ ಅಲ್ಲೂ ಬುಲ್ಪುದ ಲಘು ಆವಡು ಅಂಚ ಸುದರ್ಶನ್ ನಾಯಕರು ಈ ತಾರೀಕು ಬತ್ತನಾತಿ ಆ ತಾರೀಕು ಬೇಜಾರ ಸರಿ ಅದೇ ಹಲೋ ಪರ್ಸ್ ತಕ್ಕದ ಎಕಡೆ ಕೋಡೆ ಬಂತೀರ ಮಾರ ಪಂಡ ಕೋಡೆ ಪರ್ಸ್ ತಿಕ್ಕಿನ ಪರಿಸ್ಥಿತಿ ಪಂಡ ಸುದೀಪರೆ ಒಂತ ಕೆಸರು ನೀರು ಪುರೈತನಿಗೆ ಆಯ್ತು ಅದ್ ಕೆಸರು ನಮ್ಮಲ್ಲಿ ಜೇಟು ದುಡ್ಡು ಉಂಡು ಮಾರ ದುಡ್ಡು ಅವತ್ತು ಉಂಗಾಡಂದು ಬಿಡ್ತಾ ಇರ್ತೋ ಜೋಡ್ ಬರ್ವೇರು ಅವು ಇದೇ ಉಂಟಲ್ಲ ನುಂಗುಜ್ಜಿ ಕೆಲವು ಉಣ್ಣ ಒಂದಿಲ್ಲೇರಿ ಪರ್ಸ್ ದಾರ ಒಂಜಿ ಬರೋ ನಾಡು ಪರ್ಸ್ ಉನ್ಗಿ ಜಿಂಡಲ್ಲ ಮಲ್ಲ ನೋಟ್ ಒಂಜಿ ಉಣ್ಗಾಡು ಬೇಗ ಐತೆ ಪರ್ಸ್ ಕೊಡು ಡ್ರೈವಿಂಗ್ ಲೈಸೆನ್ಸ್ ಒಂಜಿ ತಿಕ್ಕದನು ಅಂದ ಸನ್ ಆಫ್ ಸೀನಪ್ಪ ಪುದರ್ ಬಡ್ಚಿ ಅದೇ ಸೀನಪ್ಪರ್ನ ಜೋಕುಳು ಏರಂಡಲ್ಲ ಡ್ರೈವಿಂಗ್ ಲೈಸೆನ್ಸ್ ದಕ್ಕದು ಓದಿತ್ತಂಡ ಗಿಡ ಬರೋಡು ಅಣ್ಣ ಡ್ರೈವಿಂಗ್ ಲೈಸೆನ್ಸ್ ಅಂತ ದಕ್ಕದು పోతారు ಪರ್ಸ್ ದಕ್ಕದಾರೆ ಐಟಿತ ದುಡ್ಡು ದಕ್ಕಾರು ಈ ಭಾರಿ ಬೇಜವಾಬ್ದಾರಿ ಮನುಷ್ಯಂದಂಡು ಕೋಡಿಡ್ದು ಬಕ್ಕಲ್ಲಿ ಎತ್ತು ಬಂದಿಲ್ಲ ಇರಗ್ ಬೋರ್ಡ್ ఉందండ ಅತಿರಗ್ ಬೇಜಾರಾದ ಆ ಪರ್ಸೆ ಬುಡ್ಚಿಂದಂಡ ಬುಡ್ಕ ಉಂಡಲ್ಪ ಎರ್ಲೇನು ಬುಡ್ಬನಲ್ಪದ ಗಂತದ ಕೌಂಟ್ರುಡು ಉಂಡು ಬತ್ತದ ಪತ್ತೊಂದು ಪೋಲೆ
ದೂರೋಡು ಕೊಲೊಂದು ಇಲ್ಲಡು ಕೊಲೊಂದು ಇತ್ತಾರಂದಾಂಡಲ ಈರ್ನ ದೋಸ್ತಿನಾಗ ಲೇರ್ಲ ಇತ್ತನಂದಾಂಡ ಅಗ್ಲೇ ಒಂಜಿ ಫೋನ್ ಮಲ್ತು ಬಲ್ಲೆ ಬೊಕ್ಕೊಂಜಿ ಆಸ್ಪತ್ರೆದ ಒಂಜಿ ಕಾರ್ಡ್ ದಿಕ್ಕದನು ವಿದ್ಯಾಧರ್ರೆ ಆಸ್ಪತ್ರೆದನ ಫಾದರ್ ಮುಲ್ಲಾ ಹಾಸ್ಪಿಟಲ್ ಒಂಜಿ ಕಾರ್ಡ್ ದಿಕ್ಕದನು ಐವನ್ ಬರ್ಬೋಜಾ ಕಾರ್ಡ್ ಬೋರ್ಡ್ ಬರೋಡು ಅಂದ್ ಒಂಜಿ ವರ್ಷದ ಪ್ರಯೋಜನ ಪೂರ ಇಟ್ಟು ಇಪ್ಪುಂಡು ಒಂಜಿ ಹೆಲ್ತ್ ಕಾರ್ಡ್ ತಕ್ಕದ ಪಂಡಾಗಲ್ಲ ತುಲೆ ಸುದಿಪೇರೆ ಕಂಬಳದಲ್ಪ ವಾ ವಸ್ತು ತಿಕ್ಕಂಡಲ್ಲ ಅವೇನು ಅಂಚನೆ ಕಾರ್ದಾಡಿಕ್ ಪಾಡ್ದು ಪೋವಂದೆ ನೀರು ದಕ್ಕದು ಪೋತೇನೆ ఆయనకు కొంచెం ಉಪಯೋಗ ಆವಡು ಒಂದು ಪಂದು ತಿಕ್ಕಿನಾಗಲು ಕೊಣತ್ತು ಕೊರ್ಪೇರು ನಮ್ಮ ಖಾಲಿ ಕಮ್ಮಲಂದು ಬಂಡ ಜಾನಪದ ಕ್ರೀಡೆ ಎರ್ಲು ಬಲ್ಪು ನಂದು ಪಂಡ ಮಾತ್ರ ನೆಟ್ಟು ಬೇತೆ ಬೇತೆ ಸಮಾಜಮುಖಿ ಆಯ್ನ ಚಿತ್ನ ವಿಷಯಲಿಲ್ಲ ಮನುಷ್ಯತ್ವದ ವಿಷಯಲಿಲ್ಲ ಕಂಬಳ ಕೂಟೋಡು ಪಾಲ್ ಪಡೆಯವನ ಎರ್ಲಿನ ಯಜಮಾನ್ರಿಪ್ಪು ಪರಿಚಾರಕ ವರ್ಗದಗಲಿಪ್ಪು ಸತ್ಯವಂತರಿಂದ ಪನ್ಮಣಗಲು ಒಂತೆ ಅಂಡಲ್ಲ ಉಳ್ಳೇರಿಂದ ಪನ್ಮಣ ಚಿತ್ನ ನಿದರ್ಶನ ಬಳಿ 80 ಬಡಗಬೆಟ್ಟು ಕಲಪ ಪೌಷ್ಟಿಕ ಸಂದೀಪ್ ಶೆಟ್ಟರ್ನಲ್ಲಿ ವೀರ ಕರೀಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ವಜನ ನಂಬರದಲ್ಲಿ ವಿಕ್ರಮ ಕರೀಟ್ ವಿಕ್ರಮಕರ ಬೆಳವಾಯಿ ಪೆರಡಿ ಪುತ್ತಿ ಗೊತ್ತುಗು ವೀರಕರ 80 ಬಡಗಬೆಟ್ಟು ಕಲ್ಲ ಪಾಪಗು ಬಲೆ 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 ನೆತಬೇರಿಕೆ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲಾಗಲಿ ದಯವಿಟ್ಟು ಗಮನಿಸಲಣ್ಣ ನಾವೆರ್ದ ಮಲ್ಲ ಸೆಮಿಫೈನಲ್ ಸಾಲಿಗೆ ಹೊಸ್ಮಾರು ಸೂರೇಶಿ ರತ್ನ ಸದಾಶಿವ ಶೆಟ್ರಲ ಮಾಣಿ ಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ರ ತಯಾರಿ ಪಡಣ ಆಯ್ತು ಬೆರಿಕೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ರನ ಒಂಜನ ನಂಬರದಲ್ಲೂ ತಾರಾವಡು ಆಗಲ್ ತಯಾರಾವಡು ಐನ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲಿಗೆ ಇವತ್ತೂರ್ದಾಗೆಲ್ಲ ಕುರ್ನಾಡು ಗುತ್ತದಾಗೆಲ್ಲ ತಯಾರಿ ಪಡು ಆಯ್ತು ಬೆರಿಕೆ ನಂದಲಿಕೆದಾಗೆಲ್ಲ ಮಾಳದಾಗೆಲ್ಲ ತಾರಾವಡು ಅಂದ್ ಬಲೆ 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 ರಟ ಬಲ್ಲಗಳು ಬಿಡ್ರನೆ ಬಲೆ ಅಲ್ಲ ಉಂತಲೆ ಸರಿ ಮಾಡ್ಬಿಡಿ ತಡೆಗೆ ಸರಿ ಮಾಡ್ಬಿಡು ಬಲೆ
ಬಲೆ ಬಲೆ ಆಗ್ಲುತ್ತದ್ರ ಬಲೆ ಉಂತಲೆ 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 ಅಡಿಗೆ ಉಂತಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಿರಬಲೆ ಅಡಿಗೆ ಆಮೇಲೆ ಪಿರಬಲೆ 80 ಬಡಗಬೆಟ್ಟು ಕಲ್ಲಪ್ಪ ಪುಷ್ಟಿಕ ಸಂದೀಪ್ ಶೆಟ್ಟರ್ನಲ್ಲಿ ವೀರ ಕರೀಡ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೀಡ್ ನಾವೇ ಸೆಮಿಫೈನಲ್ ದೇರ್ಲು ಬತ್ತನ ಸುದ್ದಿ ಪೇರೆ ಅವರದ ಮಲ್ಲಗಲ್ ತಯಾರು ಅಡಿ 2 ಪಾಲ್ದಾಗಲು ಉಂತಾಡು ಉಂತಾರ ಬಣ್ಣಲ್ಲಿ ಬಂತಾಡು ಬಲೆ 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 ಇಲ್ಲತ್ತೇನೆ ಬಲೆ ಚೂರು ಗಟ್ಟಿ ಮಲಪಲ್ಲಿ
ನಗ್ರಿ ಶ್ರೀಧರ್ ಕಟ್ಪಾಡಿದಾಗ ಲೆತ್ತೊಂದು ನಗ್ರಿ ಶ್ರೀಧರ್ ಬಲೆ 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 ಆಗುತ್ತದೆ ಬಲೆ రెండు బాల్ దగ్గర కరెక్ట్ మరి పొడతాడు హలో ఓ అంత పొరతా చేస్తుంది పొత్తు మస్తాండు ఎర్లు గంతులు ఉంತು ಅದಲ್ಲ ಸಮಸ್ಯೆ ಬಾರಿ ದಲಜ್ಜಿ ದಾಯಿ ತಡಪಡೊಂದು ಗೊತ್ತಾವಜಿ ಮುಗುಲ್ನ ಮಂಡಿಡಲ್ಲಿ ಈತೆ ಪುರ್ತಾ ಉಂಡದ ಕತ್ತೇರಿ ಗೊತ್ತಾತೆ ಆಲೆ 80 ಬಡಗಬಿಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟನಲ್ಲಿ ವೀರ ಕರೆಕ್ಟ್ ಬೆಳುವಾಯಿ ಪೆರಡಿ ಪುತ್ತಿ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನಲ್ಲೋ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೆಳುವಾಯಿ ಪೆರಡಿ ಪುತ್ತಿ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಂಜಿನ ನಂಬರ್ ತೆರಲೋ 12:42 12:72 ಬಲ್ಲದಲ್ಲಿ ವಿಭಾಗದ ಭಾಗವಹಿಸಿನ ಇರುವ ಜೊತೆ ಇರಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಬೆಳುವಾಯಿ ಪೆರಡಿ ಪುತ್ತಿ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು ಶಿಬ್ರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರು ಮಿಯರ್ ಮಂಜಮನೆ ಆನಂದ ಶೆಟ್ರು ಲೊರಟ ಮಹಾಲ್ ತೋಟ ಆನ್ಯ ಅವಿನ್ ಮಿನೇಜ್ ಹೆಸರು ಸೆಮಿಫೈನಲ್ ದ ಕರಣಿ ನೇಮಲ್ಪರ ಈ ತಾರೀಕು ಬರ್ಪರ ಹಲೋ ಓ ವಿದ್ಯಾರೆ ಓಪನ್ಲೆ ಈ ವಿಕ್ರಮ ಕರೆತ ಈ ಸೈಡ್ ಗಂಟದ ಸೈಡ್ ಒಂಜಿ ಬಡುದಿತ್ತರಿಗೆ ಒಂಜಿ ಬೆತ್ತ ಅವಿತ ಯಾರ ಕೊಣತ್ತೇರಿ ಅವನಂಜಿ ಕೊನತ್ತು ಕೊರೋಡಿಡಿ ಓ ಸುದೀಪ್ರೆ ಕೊಡೋರಪ್ಪಲ್ನೆ ಬಡುವ ಬೆತ್ತ ಮೊಲ್ತು ಕೊಣತ್ತೇರಿ ಯಾರ ಅವನಂಜಿ ಅಣ್ಣ ಒಂಜಿ ಅಲ್ಪ ಗಂತದ ಅಲ್ಪಡ್ದು ಒಂಜಿ ಬೆತ್ತ 11 ಪೊತ್ತಾರಿಗೆ 11 ಪೊತ್ನಾಗಲ್ ದಯದೀದು ಕೂಡ ಕೊಣತ್ತು ಕೊರ್ಲೆ ಬೋಡುಂದತ್ತು ಬೇಕು ಅಂತ ಕೊಂಡದಲ್ಲ ಕೊಡ್ಲಿಕ್ಕೆ ಮನಸ್ಸುಂಟು ಆದ್ರೆ ಹಲೋ ನಾವರಮಲ್ಲ ವಿಭಾಗದ ಭಾಗವಹಿಸನೆ 22 ಜೊತೆ ಇರಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ಕರೆಕ್ಟ್ ತಾರ ಒಂದು ಹೊಸಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲಿ ವೀರ ಕರೆಕ್ಟ್ ಮಾಣಿಸಿ ಸಾಗು ರಾಜೀವಿ ಸಂಜೀವಿ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆ ಮಾಣಿಸಿ ಸಾಗು ರಾಜೀವಿ ಸಂಜೀವಿ ಶೆಟ್ಟನ ನಾವೆರದ ಮಲ್ಲ 2ನೇ ನಂಬರ್ದಲ್ಲಿಗೆ ವೀರ ಕರೆ ಹೊಸಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಇರ್ಲಿ ಬೊಮ್ರಾಣ ಬೈಲು ಒಂದು ಚಿತ್ರ ಹೊಸಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಇರ್ಲಿ ಬೇರೆ
ಸೂರಾಲು ಪ್ರದೀಪ್ ನಾಯ್ಕರು ಮಾಣಿ ಸಾಗು ಶ್ರೀ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟರ ರಣನಂಬರದಲ್ಲಿ ಎಂಗಡಬೇರು ನಾವೆರ್ದ ಮಲ್ಲ ವಿಭಾಗಗಳು ಸಿದ್ದಕಟ್ಟೆ ಕೋಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕುಟ್ಟಾಡು ಬಹುಮಾನದ ಹಂತಗೂ ತೇರ್ಗಡೆ ಆವಡಂದಾಂಡ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರೊಂದಲ್ಲೇರು ವೀರ ಕರೆಕ್ಟ್ ಹೊಸ್ಮಾರ್ದಾಗಲೇ ವಿಕ್ರಮ ಕರೆಕ್ಟ್ ಮಾಣಿದಾಗಲೇ ಸೂರಾಲು ಪ್ರದೀಪರು ಮಾಣಿ ಶ್ರೀ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನೆಲ್ಲ ಗಿಡಿಪುವೇರು ಬಂಬ್ರಾಣ ಬೈಲು ವಂದಿ ಶೆಟ್ರು ಹೊಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲ ಗಿಡಿಪುವೇರು ನಾವೆರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ಅಣ್ಣ ಈ ಸಾಲ ಬೇರಿಕೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಗೋಡಲ್ಲಿ ಗೊತ್ತಾಗಲ್ಲ ಬೋಲ್ದ ಗೊತ್ತಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಹಾ ಕಲ್ಲೇರಿದಾಗಲ್ಲ ಬೋಲ್ದ ಗೊತ್ತಾಗಲ್ಲ ಅದೇ ಬೇರಿಕೆ ಬಲ್ಲದ ಮಲ್ಲ ಸಾಲದಾಗಲ್ಲ ತಾರಾವಳು ಕೊಳಕೆ ರೋತೂರ್ದಾಗಲ್ಲ ಕೋರ್ನಾಡ್ ಗೊತ್ತು ಬಂಡಾರ ಮನೆ ತಗಲಿ ನಂದಲಿಕೆದಾಗಲ್ಲ ಮಾಳದಾಗಲಿ ದಯದಿದ್ದು ಬಲ್ಲದ ಮಲ್ಲ ಯಜಮಾನಾಗ್ಲಿ ಗಮನಿಸಲಿ ನಾವೆರ್ದ ಮಲ್ಲ ಸೆಮಿಫೈನಲ್ ದ ಸಾರದ ಬೆಲಿಕೆ ಬಲ್ಲದ ಮಲ್ಲ ಸೆಮಿಫೈನಲ್ ದ ಸಾಲೆ ಕೊಳಕೆ